ಎಂಚಿನ ಆಯ್ಜ ನೀವು ಅಡಿಗೆ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ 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 ಸರಿ ಮಲ್ಪಲೆ ಅಡಿಗೆ ಫ್ಲಾಗ್ ದಾರ ಎಂಚ ಪನ್ಪು ಎಂಚ ಬನ್ನಿ வா கிரமட்டு பண்ணோடு பொறுத்தே தாண்டு ಮುಂತವ್ರು ಪನ್ನೆಲ್ ಬಂತವಳು ಮುಂತವ್ರು ಪನ್ನೆಲ್ ಬಂತವಳು ಅಡಿಗೆ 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 ಉಂಟಲ್ಲ ಅಡಿಗೆ ತೀರಾ ಪೋಡ್ತಿ ಅಡಿಗೆ ಸರಿ ಮಲ್ತೊಲ್ಲೆ ಎಲ್ಲಿತ್ತದೆ ಅಡಿಗೆ ಸರಿ ಮಲ್ಪಲೆ ಪೆರಿಂಜೆ ಕೊಡಂಗೇರಿ ಹೊಸಮನೆ ಸಚಿನ್ ಸಂದೀಪ್ ಪೂಜಾರ್ನೆಲ್ಲೂ ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತ ಕೌಶಿಕ್ ದಿನಕರ್ ಬಿಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರುತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ಟರ್ನ ಅಡ್ಡ ನಂಬರ್ದ 1198 1286 ಶ್ರೀ ಸ್ವಾಮಿ ಧಾಮ ಒಳಕಟ್ಟು ಕುಂಭಾಶಿದೇರ್ಲು ಕೋಟಿ ಕೆರೆಟ್ಟು ಚೆನ್ನೈ ಕೆರೆಟ್ಟು ಬೊಮ್ಮಾರ ಬೆಟ್ಟು ಯುವ ಬಾಂಧವರ ನೇರ್ಲು ನೆತ್ತಬೇರ್ಗೆ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ಲ ನಕ್ಕರೆ ಯುವ ಬಾಂಧವರಲ್ಲ ಬತ್ತಿಜರತ್ತ ಬತ್ತಿಜರ ನೆತ್ತ ಬೆರ್ತ ಸಾಲ ಅಯ್ಯೋ 10 ಸತ್ತಿ ಲೆತ್ತ ಪಂತನು ಏರ್ ಬತ್ತಿಜರ ಸಾಲದಾಗುಲ್ಲರ ಸಾಲದಾಗಲು ಬತ್ತಿಜರ ನೆತ್ತ ಸಾಲ ಬೆರಿತಾಗಲಿ ಅತ್ತಿ ಇತ್ತೆ ಕರೆಕ್ಟ್ ಇತ್ನಾಗಲು ಸಾಲದಾಗುಲ್ಲರ ಅಕಲುಲ್ಲೇ ಅವಾವು ಬರಿತಾಗಲು ಬರುವೇರು ಬರೋಡೆ ಅತ್ತ ಇತ್ತೆ ನಾವೆರ್ದ ಎಲ್ಲ ವಿಭಾಗಡು 129 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೈತೀರಿ 14 ಜೊತೆಯಲ್ಲಿ ಕೂಟೋಡು ಬರಿದಿರಿ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ ಪರವತ್ತು ಮುನಿಯಾಲ್ ದಾಖಲು ಬಡ್ಕಲ ಎಚ್ ಎನ್ ನಿವಾಸ ಪಿನ್ನುಪಾಲೇರ್ನ ಒಂಜಿನೇ ಬೊಕ್ಕಾರ 10 ನಂಬರ್ದಲ್ಲಿ ಪರವಾದ ಬಡ್ಕಲ ದಾಖಲು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿ ದಾಖಲು ಮೂಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ 2 ನಂಬರ್ದಲ್ಲಿ ಪರವಾದ ಮೂಲ್ಕಿ ಪೈಯೊಟ್ಟು ದಾಖಲು ಅಡ್ನಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ಕಲ್ಲೆಮೆತ್ತಬೆಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರು ರೆಂಜಾಳ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ್ ಹೆಗ್ಡೆರ್ನ 2 ನಂಬರ್ದಲ್ಲಿ ಪರವಾದ ರೆಂಜಾಳ ಕುದ್ರಾಡಿ ದಾಖಲು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1 ನಂಬರ್ದಲ್ಲಿ ಪರವಾದ ಮೂಡುಪೆರಾರ ದಾಖಲು ಕಲ್ಕಿ ಫ್ರೆಂಡ್ಸ್ ಸಾಣೂರು ದಾಖಲು ನಲ್ಲೂರು ಫ್ರೆಂಡ್ಸ್ ಬಜಗೋಳಿ ದಾಖಲು ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ ಮಡಿವಾಳ್ರು ಕಡಂದಲೆ ಬಲ್ಲಾಡಿ ವಿಠಲ ಸಪ್ಪಲಿಗೆರೆ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ನ 1 ನಂಬರ್ದಲ್ಲಿ ಪರವಾದ ಮೂಡುಬಿದ್ರೆ ದಾಖಲು ಮುಡಾರು ಮೈಲೊಟ್ಟು ವಿಶ್ರಾಂತ ವಿ ಕೋಟೆ ಅಂಡ್ರೆ ನಾವಿರ್ದ ಎಲ್ಲಿಯ ವಿಭಾಗದ ಎರ್ಲಿನ ಯಜಮಾನರಾಗಲು 14 ಜೊತೆ ಎರ್ಲಿನ ಯಜಮಾನರಾಗಲು ಸಾಲ್ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರೋಡು ಅನ್ನತ್ತೆ ಬೆರಿತ ಸಾಲಾಗ್ಲೆ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ನಕ್ಕರೆ ಯುವ ಬಾಂಧವರಲ್ಲ ಕುದ್ರಿಪದ ಭಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರನ 1 ನಂಬರ್ದಲ್ಲ ಕೆಲ್ಲಬತ್ತಿಗೆ ನಮನ ಯುವ ಬಾಂಧವರಲ್ಲ ಮೂಡಬಿದ್ರಿ ಹೊಸಬೆಟ್ಟ ಏರುಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಾನಿಲ್ಲ 1 ನಂಬರ್ದಲ್ಲ ವೀರಕಂಬ ಶಶಿ ಉದಯ ಹರೀಶ್ ಶೆಟ್ಟರ್ಲ ಅನ್ನ ಬಲೆ ಕರೆಕ್ಟ್ ಇತ್ನ ಇರ್ಲೇನ್ ಬುಡ್ನಾಗ ಆಯ್ತ ಬಿರಿತ ಸಾಲದಿರ್ಲು ಕರೆತೊಲೆ ಬರೋಡು ಅವು ಮತ್ತ ಬಾರಿ ಪೊರ್ಲುದ ಕ್ರಮ ಒಂಜಿ ಸಾಲ ಬುಡ್ದ ಎಡೆ ಬೊಕ್ಕ ಬಾಲ್ದಾಗ ರೆಡಿ ಇತ್ತ ನಾನು ಪೊರ್ಲು ಅಂದೆ ಎರೆ ಮಾತ ದಾದ ಮತ್ತ ಅನುಕೂಲ ಮಲ್ಪಡ ಐಕ್ 1 ಗಂಟೆ ದುಂಬು 1.5 ಗಂಟೆ ದುಂಬು ಲೆತ್ತ ಬನ್ಪನಮ ಸಾಲಡದಲ್ಲ ವ್ಯತ್ಯಾಸ ಇತ್ತಂದ ಅವೇನ್ಲ ಮಲ್ತು ಕೊರ್ಪ ಪೂರ ಆತಂಡು ಈತ ಪೂರ ಮಲ್ಪನಾಗ ಈಗ ಒಂಜಿ ಪೊರ್ಲುದ ಸಾಕಾರ ಕೊರಡು ಬೋಡಿತ್ತಂಡು ಅಗತ್ಯ ಕೊರಿಯರ್ ಡೆಡ್ಡೆ ಸಂತೋಷ ಕೊರಿಯರ್ ಡೆಡ್ ದಾದ ಮಲ್ಪುರು ದಾದ ಮಲ್ಪರಾಪಚಿ ಆತೆ ಕೆಲವರು ಬತ್ತಕ್ಕೆ ಎಂಟ್ರಂಡು ಕೆಲವರು ಫೋನ್ ಮಲ್ತಕ್ಕೆ ಎಂಟ್ರಂಡು ಏತ್ ಬರ್ತು ಮುಗ್ಗಿಯೇ ಕೆಲವರಿನ ಬತ್ತಕ್ಕೆ ಎನ್ನು
ಹಾ ಹಾ ಏತ್ ಬರ್ತಾವ ಇನಿ ಪ್ರಶ್ನೆ ಇರೇ ಗೊತ್ತುಂಡ ಓಹೋ ಗೊತ್ತು ಜತ ಓ ಒಂಜಿ ಅಂದಾಜಿ ಬನೋಲಿಯಾ ಏನ ಏತು ಪೊರ್ತು ಗೊತ್ತಾಂಡೆ ಅಂಡ ಕುಡರಿ ಇಡರಿ ಕೇನು ಅತ ಅಂದಾಜಿ ಬನೋಲಿಯಾ ಅಂದು ಅಂದಾಜ ಏನ್ ಪನ್ ಪೂಜಿ ಸಮ ಪಂಡ್ರೆ ಇರಲ್ಲ ಜ್ಯೋತಿಷ ತಿನ್ಕ ಪನ್ಯಾಪುರ ತಾತದಿನ ಬೊಕ್ಕ ದನ ಪನ್ ಪಂಜಿನ ಓ ಪನ್ಯಾಪುರ ತಾತದಿನ ತಾತದನಾ ಹಾ ಇತೊರ್ತು ಪೂರ ಪನ್ನೆ ತಾತದನೇನಾ ಒಂಜಿಲ ಪಾಸ್ ಆತ ಒಂಜಿಲ ಸರಿ ಪಂಡ್ರೆ ಆಜಿರಿ ಹಿಡ್ದತ ಹಾ ಓ ನನ್ನ ದಾದ ಅಲ್ಮತ್ತೆ ಕಿಸರ್ಗದ್ದ ರಾಗಣ್ಣ ಇದನ್ನ ಭಾರಿ ಅಗತ್ಯ ಉಂಡು ಆರ್ಡಕ್ಕೆ ಏನು ಬರ ಭಾರಿ ಅಗತ್ಯ ಉಂಡು ಭಾರಿ ಬರೋಡ್ಯಾರು ಆರ್ಡ ಒಂಜಿ ಕೇಂತುಲೆಗೆ ಬಲೆ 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 ಅಣ್ಣ ಈ ಸಾಲದ ಬೆರಿತಾಗ್ಲಿ ಇಜ್ಜರ ಜಾದ ಬಾರ್ ಬಜರ ಮಿಯರ್ ಬೋರ್ಕಟ್ಟೆ ನಕ್ರೆ ಹ್ಞೂ ಕುದ್ರಿಪ್ಪದವು ಕೆಲ್ಲಪುತ್ತಿಗೆ ಬರ್ವೇರು ಈ ಸಾಲ ಬುಡ ನಡೆದು ಕಾಪು ಇರೋದನ್ನ ಅವಲೇ ಉಂಟು ಬೊಕ್ಕ ಬರ್ಪಣ ಜಾಗಿದ್ದೆ ಅವಳು ಕರೆಕ್ಟ್ ಉಂಡಪ್ಪ ಕರೆಕ್ಟ್ ಬತ್ತಲಿಕ ತೋಜುಂಡು ಹಾಂ ಒಂಜಿ ಸಾಲದೇರು ಕರೆಕ್ಟ್ ಇಪ್ಪನಾಗ ಓ ಒಂಜಿ ಸಾಲದೇರ್ಲು ಕರೆಕ್ಟ್ ಇಪ್ಪನಾಗ ಬೆರೀತ ಸಾಲದಾಗಲು ಕರೆಕ್ಟ್ ಮತ್ತೆ ಉಂಟು ದಯ ಗೊತ್ತುಂಡಿ ಹಾ ಬೊಕ್ಕ ಸಮಯ ವ್ಯರ್ಥಾಪುಜಿ ಅದೇ ಈ ವಿಶೇಷ ಸಂದರ್ಭ ನಮ್ಮ ದಾನೆ ಬನ್ಪ ಅಪುರ ಒಂಜಿ ಅರ್ಧ ಚಿಮುಗ್ಗಿ ಅಂದ ಇರ್ಲು ನೀರಿಗೆ ಬತ್ತಂಡ ನೀರಿಗೆ ಬತ್ತಿ ಕುಡ್ಲಿ ಅವು ಮತ್ತೆ ಆಪುಂಡು ಅದೇ ಅವು ಸ್ವಾಭಾವಿಕ ಸಂದರ್ಭ ಮತ್ತೆ ಬನ್ಪತ ನಮ್ಮ ಅಂದ ಅಂದ ಅವು ನೀರು ಬತ್ತಂಡ ಆಪುಂಡು ಒಂಚೂರು ಬೇಗ ಆಪುಡು ಬೇಗ ಆಪುಂಡು ಮಿತ್ರದೇ ಇತ್ತು ನಾನು ಬೊಕ್ಕ ಬತ್ತ ಮೂಲ ಕರೆಕ್ಟ್ ಬೊಕ್ಕ ಬತ್ತಿ ಬೊಕ್ಕ ಕೂಡ ಐಕೊಂಜಿ 10 ನಿಮಿಷ ಅಂದ ಅಂದ ಒಂಜಿ ಪನಿಯರೆ ನಮಕೊಂಜಿ ಕೆಲಸ ಐಕಲಿನ ಸಮಯ ಉಂಡತ್ತ ಅಂದು ಪೊರ್ತೊಂದು ಅಂದು ಅವೇನು ಮಾತ ಸರಿ ಮಲ್ಪೊಡ್ದಂಡ ಒಂಚೂರು ಸಾಕಾರ ಕೊರಡು ಹಾ ಕರೆಕ್ಟ್ ಇತ್ನೇರ್ಲು ಪೋಯ್ ಕೂಡ್ಲೆ ಅಲ್ಪ ಇಪ್ಪೋಡು ಅದೇ ಹ್ಞೂ ಬಲೆ ಗಂತು ಬಲೆ ರಡ್ಡು ಬಲ್ದಾಗಲ ಒಟ್ಟುಗ ಬುಡ್ರಗೆ ಬಲೆ ನಂಚೂರು ತಡ ಮಲ್ಪೊಡ್ಚೆ ಸಾಕಾರ ಕೊರದು ಬಲೆ ನಮಕ್ಕೆ ಎಡ್ಡೆ ಬಲೆ ನಮ್ಮ ಏತ್ ಜಲ್ದು ಮಲ್ತು ಬುಡಿಯನ್ನ ಆತ ನಂಗೆ ಎಡ್ಡೆ ಪುದಾರ ಆತ ಕಂಬಳ ನೀ ಮೂಲು ಜನಕ್ಕಲು ಕಮ್ಮಿ ಪರ ಯಾವು ಹಾ ಕೋಡೆ ಬೊಡುತ್ನಾತ್ ಬಂಜಾರ ಜನಕ್ಕಲು ಇತ್ತೇರು ಇತ್ತೇರು ರಾತ್ರಿ 2 ಗಂಟೆ ಬಿಟ್ಟ 1.5 ಗಂಟೆ ಬಿಟ್ಟ ತೂ ಒಂದು ಇತ್ತೇರು ಇತ್ತೇರು ತೂದು ಪೋತೇರು ಹೋತೇರು ಬೊಕ್ಕ ಅಂದಾಜಾತನ ಒಂದು ಕಂಬಳ ಅಂತ ತಡ ಆಪುಂಡು ಎಲ್ಲ ಮುಟ್ಟ ಅಂದು ಆಗ್ಲೇ ಗೊತ್ತು ಅಂಚ ಇನ್ನಿತ್ತೆ ಭಾನುವಾರ ರಜೆ ಉಂಡು ಜೋಕ್ಲೆಗೆ ಸಾಲಲೆಜ್ಜಿ ಮಾಸ್ಟ್ನಗ್ಲೆ ಐದು ತುಂಬಿಜ್ಜಿ ಇಜ್ಜಿ ಆಫೀಸ್ ಬಂದು ಅತ್ತೆ ಅಂಚೆ ಗಣರಾಜ್ಯೋತ್ಸವ ಪೀರಿಯಡ್ ಸಾಲ ಜೋಕ್ಲೆಲ್ಲ ಮಾಸ್ಟ್ನಗ್ಲೆಲ್ಲ ಒಂಜಿ ರಜೆ ಕಮ್ಮಿ ಆತನ ಆತನ್ರಿ ಬೇತೆ ದಿನ ಬೋದು ನಾವು ಒಂಜಿ ಹೆಚ್ಚಿಗೆ ರಜೆ ಇತ್ತು ಅಂದೆ ಭಾನುವಾರ ಬತ್ನಾಯ್ಟ ಒಂಜಿ ಕಮ್ಮಿ ಆಂಡು ಮಲ್ಲಜ್ಜಿ ಆಂಡಲ ಆಂಡಲ ಕಂಬಳ ತುಪ್ಪನ ಮೂಲಿತ್ನಾಗ್ಲು ಮಾತ್ರ ಅತ್ತು ಅಭಿಮತ ಚಾನಲ್ದ ಮುಖಾಂತರ ನೇರ ಪ್ರಸಾರ ಇನಿ ನಮ್ಮ ಕುಡ್ಲ ಟಿವಿದಾಗಲು ವೈಭವ ಚಾನಲ್ದಾಗಲು ತೋಜಪ್ಪ ಒಂದು ಉಲ್ಲೇರು ಅಕ್ಲು ಪೂರ ಕಂಬಳ ತೂಪೇರು ಅತಿ ಅಂದ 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 ಪರ ಊರುಡು ಪರ ದೇಶಡು ಪೂರ ತೂಪೇರು ಅಂದೆ ಅಪೂರ ತೂನಾಗ ಹಾ ಮೂಲು ಏರ್ ತಡ ಮಲ್ತಿರ್ನ ಅಕ್ಲೇ ಇಲ್ಲ ಗೊತ್ತಾಪುಡು ಆ ಮಕ್ಕಳು ಎಂಚಿನ ಮಕ್ಕಳನ್ನ ಕತೆ ಮಾರ ಅಂದ್ ಮಾರಾಯರೆ ಆ ಊರ್ದಾಗ್ಲು ಬತ್ತನಿಜ್ಜಿ ಈ ಊರ್ದಾಗ್ಲು ಊರ್ದ ಪುದಾರ್ ಬಂದೆ ಆಗ್ಲು ಪಾತೇರು ಬುಡ್ಪ ಬುಡ್ನ ಎಡ್ಡೆದೆ ಬುಡ್ಪ ಬುಂಡ ಪರದೇಶ ಬುಡ್ಕ ನಮ್ಮ ಬೊಕ್ಕ ಪರದೇಶ ಹೋಯಿ ಓ ಬುಡ್ದಾಯಿ ಬೊಕ್ಕ ಪರದೇಶ ಹೋಯಿ ಅದೇ ಅಂದ ಇತ್ತೆ ಮೂಲೆ ಕುಳ್ಳುಗ ಇತ್ತೆ ಮೂಲೆ ಇಪ್ಪುಗ ಮೂಲೆ ಇಪ್ಪುಗ ಹಾ ಅಡಿಗೆ ಉಂತಾಡು ಸರಿ ಮಾಡ್ಬೋಡು ಹಾಕೊಡ್ತಿ ತಲೆ ಅಲ್ಲಿ ಕಲ್ಕಿ ಫ್ರೆಂಡ್ಸ್ದಾಗಲು ಬರಡು ನಾವಿರ್ದೆಲ್ಲ ಅಂದ ಸ್ವಾಮಿಧಾಮ ಹೊಳೆಕಟ್ಟಿನವರು ಕರೀರಿ ಕರೀರಿ ಬನ್ರಿ ಬಂದ್ರ ಬರ್ತಾರ ಅವರು ಬಂದಾರು ಮುಲ್ಕಿ ಪೈಯೊಟ್ಟಿನವರು ಅವು ತುಳು ಆತ ನೀವೇ ಮುಲ್ಕಿ ಪೈಯೊಟ್ಟು ನಾವಿಲ್ಲಿ ಕರೆಯಲ್ಲಿದ್ದೇವೆ ಬರ್ತೇವೆ ಮತ್ತೆ ಹಾ ಕರೆಯಲ್ಲಿದ್ದೇವೆ ಬರ್ತೇವೆ ಯಾರು
ಸ್ವಾಮಿಧಾಮವ ನೀವು ಹೇಳಿದವರು ಹೌದು. ಆ ಹೌದು, ಹಾಗಾದ್ರೆ ಬೇಗ ಬಿಡಿ. ಇಲ್ಲಿ ಬಾಕಿ ಅವರು ಬಂದು ಕಾಯ್ತಾ ಇದ್ದಾರೆ. ಅವರು ಕೈ ಎತ್ತಿ ನಾವು ಇಲ್ಲಿ ಹಾಜರಿದ್ದೇವೆ ಅಂತ. ಹಾ, ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಭಾಶಿದಗುಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರು ನೆರಲು ಮಿಯಾರು ಬೋರ್ಕಟ್ಟದಗುಲ್ಲ ನಕ್ರ ಯುವ ಬಾಂಧವ್ಯರು ಬರ್ತಾರಾ? ಒಳ್ಳೆರ ಇದು 2ನೇ ಸಾಲತ್ತ ಅಣ್ಣ ಆಯ್ತು ಬಂದು ಓಲ್ಲ ಎರಲು ನಿಖಿಲ್ನ ರಟ್ಟು ಫಲತಗಳು ಎರಲು ಓಲ್ಲ ಬನ್ನಿ ಬೆಲೆ ಇರಲಿ ಫತ್ತ ಮೇಲೆ ಪಿರಬಲೆ ಪಿರಬಲೆ ಬರ್ತೀಯ ಬಲೆ ಪಿರಬಲೆ ಪಿರಬಲೆ ಗಂತಕ್ಕೆ ಬರಾಡು ಮೂಲೆ ಬಲೆ ಪಿರಬಲೆ ಪಿರಬಲೆ ನಿಖಿಲ್ಲ ರಟ್ಟಿ ಕರೆ ತಕಲ ಬರೋಡು ಪಿರ ಗಂತಗೆ ಗಂತಿರಂತಾಗ ಮೂಡು ಪೆರಾರದಗಳು ಬರಡು ರಡ್ಡು ಪಾಲ್ದಕ್ಕಲ್ಲ ಜಾಗ್ರತೆ ಮಲ್ತೊಂಡು ಇರ್ಲೇನೆ ಅಂತೆ ತಿರ್ಗವರ ಮತ ಉಂಡ ಅರ್ಥ ಮಲ್ಕೊಂಡು ಬಿಡ್ತಿ ಒಂತೆ ಸಾಕಾರಗೊಳ್ಳೆ ಎಲ್ಲಿ ಉಂಟು ಜನ ಜಾಸ್ತಿ ಅಣ್ಣ ಬೊಮ್ಮ ಅಂತ ಉಂಟು ಅಣ್ಣಮ್ಮ ಅಕಲು ಉಂತಾದೇರೆ ನಿಖಿಲ್ ಎತ್ತೋನಿ ಉಂತವ್ರು ಪನ್ನೆಲ್ ಉಂತವಡು ನಿಖಿಲ್ ಉಂತಾಲೆ ಲೆಪ್ಪಡ್ಚಿ ಅಣ್ಣ ಬಲೆ ಬಲೆ ಉಂತಾಲೆ ಮೆಲ್ಲ ಉಂತವ್ರು ಪನ್ನೆಲ್ ಉಂತಾಲೆ ವಾ ಉಂತಾಲೆ ಪಕ್ಕ ಉಂತಾಲೆ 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 ಉಂತಲೆ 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 ಅಡೆ ಉಂತಲೆ ಅಂತಾಳೆ ಅಡೆ ಉಂತಲೆ ಉಂತಲೆ ಆಪುಜಿ ಅಲ್ಲಿ ಬಲೆ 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 ಫಿರ ಬಲೆ ಫಿರ ಬಲೆ ಬಾರಿ ತಡ ಮಾಡ್ತಾರೆ ಅವೇ ಉಂತ ಬರ ಈಗ ಸ್ವಾಮಿಧಾಮದವರು ಅರ್ಜೆಂಟ್ ಆಗಿ ಇಲ್ಲಿ ಬೇಕು ಬೇಗ ಅಲ್ಲಿ ಬಿಡ್ಬೇಕು ಬಿಂದು ಇಲ್ಲಿ ಬರಬೇಕು ಈಗ ನೋಡಿ ಈಗ ಒಂದ್ ನಿಮಿಷ ಇಲ್ಲಿ ಬರ್ತಾರೆ ಹಾ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಭಾಶಿದಗುಲು ಕೋಟಿ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಬೊಮ್ಮರಬೆಟ್ಟು ಬಾಂಧವ್ಯರನ್ನ 12:56 12:62 ಪಟ್ಟೆ ಗುರುಚರಣ್ ಅನ್ನ ಇರಿನ ಅಗತ್ಯತೆ ಉಂಡು ಮಸ್ತ್ ಆಗತ್ತುಂಡು ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಸೆಟ್ರ್ ನೆರಲು ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ ನಕ್ರೆ ಯುವ ಬಾಂಧವ್ಯರ ನೆರಲು ಬತ್ತೀರಾ
ಕೋಟಿ ಕರೆಟೆ ನಕ್ರೆ ಯುವ ಬಾಂಧವೇರು ಚೆನ್ನೈ ಕರೆಟೆ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟಿ ನೆರಳುಲ್ಲ ಐತ ಬೆರೀತ ಸಾಲು ಕುದ್ರಿ ಪದವು ಬಂಡಾರ ಮನೆ ಪ್ರೇಮ ಶ್ರೀನಗುರಿಕಾರನ ಒಂದಿನ ಬದಲಿಗಳ ಕೆಲ್ಲಪೊತ್ತಿಗೆ ನಮ್ಮನ ಯುವ ಬಾಂಧವೇರ್ನಗಳು ರವೀಂದ್ರಣ್ಣ ಓ ಕೆಸರು ಗದ್ದೆ ರಾಗುಲ್ಯರಲ್ಪ ರಾಘವ ಅಂದ್ ಮುಲ್ಪಜ್ಜೇರಿ ಕರೆಕ್ಟ್ ನೀರ್ ದೇವಸ್ಥಾನ ಒಂಚೂರು ಆವಡು ಅವರಲ್ಲ ಕೆಸರು ಗದ್ದೆಗೆ ಹೋಗ್ತೀರಾ ಅಲ್ಪ ಏರ್ಲೆ ಉಳ್ಳೇರ ಗೋಪಾಲನ ಉಳ್ಳೇರ ಗೋಪಾಲನ್ನ ಎಕಡಿತ್ತೀರಿ ಸುವಾನ್ ಉಳ್ಳೇರ ಏರೆ ಸೋನು ಸೋನು ಅಣ್ಣ ಸೋನು ಗೋಪಾಲಣ್ಣೆ ರಾಗಣ್ಣೆ ಏರ್ಲ ಹೊರಬಲೆ ಉಡೆಬರಡಗಲು ಓ ನೀರಾ ಅಂದ್ ಕರೆಕ್ಟ್ ನೀರ್ಲ ಆವಡು ಹಾಂ ಮುಲ್ಪ ಒಂಚೂರು ಪೊಯ್ಯ ಒಂಚೂರು ಗೆಪ್ಪೆರೆ ಉಂಡು ಒಂಚೂರು ಬದಿಕೆ ಪಟ್ರೆ ಉಂಡು ಆ ತಾರೀಕು ಬರೋಡ ಅಂದ್ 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 ಅಣ್ಣ ಸ್ವಾಮಿ ಧಾಮದವರು ತೊಂಬರೋಡು ಇತ್ತ ಒಂಜಿ ಕೊಟ್ರೆ ಒಂಜಿ ಜನ ಆತ ಅಂದ್ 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 ಒಕ್ಕ ನೀರಿದ ಪಂಪ್ ಚಾಲು ಮಲ್ಪೋಡು ಅಂದ್ ಕರೆಕ್ ಹಾ ಕರೆಕ್ಟ ನೀರಿದ ವ್ಯವಸ್ಥೆದಾರ ಹಾಗೂ ಕೆಸರು ಗದ್ದೆ ಅಥವಾ ಇತರರು ಯಾರು ಇದ್ರೆ ಒಂಚೂರು ವ್ಯವಸ್ಥೆ ಮಲ್ಪೋಡು ಕೊಟ್ರೆಲ್ಲ ಜನ ಎಲ್ಲ ಬತ್ತನ ಆ ತಾರೀಕು ಅವೇ ಬತ್ತನ ಮಾರ್ನಾಡು ರಾಜೇಶ್ವರ್ ಹಾಂ ಈ ಕರೆಕ್ಟ್ ಬರೋಡು ಬಲ್ಲ ಬಿಚ್ಚು ಕೊರ್ಲಿ ಮಿಯಾರ್ ಬೋರ್ಕಟ್ಟೆದಾಗಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಕ್ರೆ ಯುವ ಬಾಂಧವೇರ್ನಗಳು ಬಲ್ಲ ಬಿಚ್ಚು ಕೊರ್ಲೇನ ಏರ್ ಬರಲ್ಯಾರ ಏರ್ ಬರ್ರೆ ಏರ್ ಬತ್ತೀರಾ ಬತ್ತಾರ ಬರೋ ಬರ್ಪನಾಗಲೇ ಕಾತೊಂದುಲ್ಲೇರಿ ಆತ ಒಂದೊಂದು ಸಮಸ್ಯೆ ಆಣತ್ತೆ ಹೊಸತ್ತ ತಂದು ಇನ್ನು ಇಂಚಿನ ಸಮಸ್ಯೆ ಸುಮಾರು ಆಣ್ ಮಾರ್ರೆ ಅಂದ್ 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 ಅದನ್ನ ಕತೆ ಗೊತ್ತಾಜತ್ತೊಂದು ಸಮ ಬಲ್ಪ ಆಯ್ಬೇಕಲ್ಲ ಬರ್ಪಜೇರ್ ಬಂಡ ಅದ ದೂರ ಓದ್ತೀರಿ ಮಗಳು ಬತ್ತೀರ್ ಬರ್ತೀರಾ ಹ್ಮ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟಿ ನೇರ್ಲು ಚೆನ್ನೈ ಕಿರಟೋಲ ಕೋಟಿ ಕಿರಟ ನಕ್ರೆ ಯುವ ಬಾಂಧವರ ನೇರ್ಲುಲ್ಲ ಬೆರಿತ ಸಾಲದಾಗಲು ತೋಜುವರ ಅಲ್ಪ ಉಳ್ಳೇರು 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 ಉಳ್ಳೇರಾ ತಯಾರು ಉಳ್ಳೇರು ಹಾಂ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ನೆಲು ಚೆನ್ನೈ ಕರೆಟುಲ್ಲ ನಕ್ರೆ ಯುವ ಬಾಂಧವರಲ್ಲೂ ಕೋಟಿ ಕರೆಟ್ ಬಿರಿತ್ತು ಸಾಲು ಕುದ್ರಿ ಪದವು ದಕ್ಕಲಿಲ್ಲ ಕೆಲ್ಲ ಪುತ್ತಿಗೆ ನಮ್ಮನ ಯುವ ಬಾಂಧವರಿಗೆ ಹಲೋ ಓ ಓ ದಾನೆ ಮತ್ತಾಂಡ ಬಲ್ಲ ಬಿಚ್ಚ ಕೊರಿ ಎರಡು ಬಲ್ದಾಗಲ್ಲ ಆತ ಇತ ಪಿರ ಬುಡ್ಡು ಬಿಡ್ರಿ ಇರ್ಲಿ ಪ್ಲಾಗ್ಡ್ ಸಿದ್ಧಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕಿರಿ ಹಾಂ ಮರುಡಿ ಶ್ರೀಧರ್
ಈ ಕರೆಕ್ಟ್ ಬಿಡೋಣ ಬಲಿ ಬಲಿ ಬಿಡ್ರಿ ಬಿಡ್ರಿ ರೆಡ್ ಬಾಲ್ ತಗಲ ಸಾಕರ್ ಕೊಡೋಣ ಉಂತಲಿ ಅಡಿಗೆ ಸರ್ ಮಲ್ಪಲಿ ಪ್ರೇಮಲ್ ಗಂಟೆ ರೆಡ್ ಬಾಲ್ ತಗಲ ಲೆತ್ತುನ್ ಮಿಯಾರ್ ಬೋರ್ ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ ನೆರಲು ಚೆನ್ನೈ ಕರೆಕ್ಟ್ ನಕ್ರ ಯುವ ಬಾಂಧವರೆರಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ನಕ್ರೆ ಯುವ ಬಾಂಧವರನ್ನ 13-11-13-51 ಕರೆಕ್ ನೀರು ಪಾಡಿನ ವ್ಯವಸ್ಥೆದಾಗಲೂ ಒಂಚೂರು ಕರೆಕ್ ನೀರು ಪಾಡೋಣ ರಾಗಣ್ಣೆ ಇಚ್ಚಡ್ಡ ರಾಗಣ್ಣೆ ಇಜ್ಜಡ್ಡ ಬೇತಿರಲ್ಲ ಅವು ಪಂಪ್ ಚಾಲ್ ಮಲ್ತದ ಕರೆಕ್ ನೀರು ಪಾಡುವಂತೆ ಮುಡುಬುದ್ರೆ ಹೊಸಬೆಟ್ಟು ಏರುಮಾರು ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನ್ನಿಧರ ವಿಜಯ ನಂಬರ್ ದೊರಲು ಚೆನ್ನೈ ಕಿರೀಟೋಲ ಕೋಟೆ ಕಿರೀಟ ವೀರಕಂಬ ಶಶಿ ಉದಯ್ ಹರೀಶ್ ಶೆಟ್ಟರ್ ನೇರ್ಲೋಲ ಹಲೋ ಆಹಾ ಕುದುರೆ ಪದವದಾಗಲ ಕೆಲ ಪತ್ತಿಗೆದಾಗಲ ಆತಾ ಕುದುರೆ ಪದವ ಬಂಡಾದ ಮನೆ ಪ್ರೇಮ ಶೀನ ಗುರಿಕಾರನ ವಿಜಯ ನಂಬರ್ ದೊರಲು ಚೆನ್ನೈ ಕಿರೀಟೋಲ ಅಂದು ಕೋಟೆ ಕಿರೀಟ ಕೆಲ್ಲ ಪತ್ತಿಗೆ ನಮ್ಮನ ಯುವ ಬಾಂಧವರ ನೇರ್ಲೋಲ ಆಯ್ತ ಬೆರಿಕೆ ಮೂಡು ಬಿದ್ರಲ್ಲ ವೀರಕಂಬ ತಕಲು ಬಲಬಿಚ್ಚ ಕುದ್ರಿ ಪದವ ಬಂಡಾರ ಮನೆ ಪ್ರೇಮ ಶೀನ ಗುರಿಕಾರನ ಒಂಜಿನ ನಂಬದಲ್ಲೂ ಚೆನ್ನೈ ಕರೆಕ್ಟ್ ಕೆಲ್ಲ ಪುತ್ತಿಗೆ ನಮ್ಮನ ಯುವ ಬಾಂಧವರಲ್ಲೂ ಕೋಟಿ ಕರೆಕ್ಟ್ ತಿರುಮಲ ರೆಡ್ ಬಾಲ್ ಒಟ್ಟು ಬಲ್ಲೇನ ಬಿಡ್ರಿ ನಿಗ್ರು ಉಂತವ್ರ ಕೂಟಿ ಕರ್ತಾಗಲ ಅಡಿಗೆ ಉಂತವ್ರ ಬಲಿ ನಿಗ್ಲೆತ್ತು ನಾನು ಚೆನ್ನೈ ಕರ್ತಾಗಲೆತ್ತು ನೀ ಬಲಿ
ಉಂತಲೆ ತುಕ ರಡ್ಡು ಬಲ್ದ ಗಂಟೆ ನಿಂತಲ್ಲ ತುಕ ಒಟ್ಟು ಬಲೆ ರಡ್ಡು ಬಲ್ದ ಒಟ್ಟು ಬಲೆ ಉಂತಲೆ ಅಡಿಗೆ ಉಂತಲೆ ನಿಗ್ಲೆತ್ತ ನನ್ನ ಹಲೋ ಓ ದಾಲಾಜಿ ಒಟ್ಟು ಬಲೆ ರಡ್ಡು ಬಲ್ದಾಗಲ್ಲ ಬಿಡ್ತೇರೆ ಕುದುರೆ ಪದವ ಬಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರನ ಒಂಜಿ ನಮ್ಮದೆಲ್ಲ ಚೆನ್ನೈ ಕರೆಕ್ಟ್ ಕೆಲ ಹೊತ್ತಿಗೆ ನಮ್ಮನ ಯುವ ಬಾಂಧವರೆಲ್ಲ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೆಲ್ಲ ಪುತ್ತಿಗೆ ನಮ್ಮನ ಯುವ ಬಾಂಧವರನ್ನ ಕೋಟಿ ಕರೆಕ್ಟ್ ಬತ್ತನ 13:34 13:65 ಮೂಡುಬಿದಿರೆ ಹೊಸಬಟ್ಟಿ ಏರುಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಧರ ವಜರಂಬರದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಹಾ ಕೋಟಿ ಕೆರೆಟ್ಟು ವೀರಕಂಬ ಶಶಿ ಉದಯ್ ಹರೀಶ್ ಶೆಟ್ಟ ನೇರ್ಲುಲ್ಲ ಇದು ಬರೀಕ್ ಮೂಡುಬಿದಿರೆ ಹೊಸಬಟ್ಟಿ ಏರುಮಾರು ಬರ್ಕೆದಾಗಲ್ಲ ಸುರತ್ಕಲ್ ಪಾಂಚಚನ್ಯದಾಗಲ್ಲ ತಯಾರದು ಪಡೋಣ ಮೂಡುಬಿದಿರೆದಾಗಲ ವೀರಕಂಬದಾಗಲತಾ ಅಲ್ಲ ರವೀಂದ್ರಣ್ಣ ಓ ಕರೆಕ್ ನೀರು ಪಾಟ್ರೆ ಬಂತನೆ ಊರಿ ಬತ್ತೆರ ಆ ತಾರೀಕು ಅತ್ತ ಮುಲ್ಪದ ವ್ಯವಸ್ಥೆ ಆವೊಂದುಂಡು ಕರೆಕ್ ನೀರು ಪಾಡೋಡತ್ತಿ ಅತ್ತ ಅರಡನೆ ಪಂಡು ಆ ಒಂಜಿ ರಡ್ಡು ಸರಿ ಪಂತೆ ಆ ದಂಡ ವ್ಯವಸ್ಥೆ ಆ ಒಂದು ನಿರೀಕ್ಷೆಡುಲ್ಲ ನಮ್ಮ ಮಸ್ತ್ ಕಮ್ಮಿ ಉಂಡು ಆತ ಆ
ಮೂಡುಬಿದ್ದೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ಲೇರ್ನ ಒಂಜಿ ನಂಬದಲ್ಲೂ ಚೆನ್ನೈ ಕರೆಕ್ಟ್ ವೀರಕಂಬ ಶಶಿ ಉದಯ್ ಹರೀಶ್ ಶೆಟ್ಟಿನೇಲು ಕೋಟಿ ಕರೆಕ್ಟ್ ಆಯ್ತಾ ಬೆರೀತ ಸಾಲ್ಗೆ ಮೂಡುಬಿದ್ರೆ ಹೊಸಬೆಟ್ಟು ಬಿ ಸುರತ್ಕಲ್ ಪಾಂಚಜನ್ಯ ಹಲೋ ಓ ಓ ದಾಲ ಸುದ್ದಿ ಇದಾದ ಕತೆ ಅಂದು ಒಂಚೂರು ಕರೆ ರಿಪೇರಿ ಮಲ್ತೊಂದುಲ್ಲ ಅಂದ ಪೊಯ್ಯನ್ ಒಂಚೂರು ಸರಿ ಮಲ್ತೊಂದುಲ್ಲ ಒಂದ್ ಸೈಡ್ಗೆ ಒಂದು ದಿನ ಒಂದು ದೊನ್ ಪೊಯ್ಯ ಬಾರಿ ಜಾಗ್ರತೆ ಮಲ್ಪೋಡು ಬಾರಿ ರೇಟ್ ಉಂಡತೆ ಅತೆ ಹಾಳಾರ ಬಲ್ಲಿ ಹಾ ಅವಳ ತಿಕ್ಕು ಜತೈತೆ ತಿಕ್ಕುಜಿ ಬಾರಿ ತಿಕ್ಕಂದಲ್ಲ ಕನತ್ತಂದಲ್ಲ ಅಡ್ಡವಾಡುವರು ಓ ಪತಾರ್ನಗಲ ಬಾರಿ ಜಾಗ್ರತೆ ಬೋಡುಂದು ಅತೆ ನೀರ್ ದಾರೋಂಚಿ ಬೇರ ಬತ್ತೆರಡೆ ಅತ್ತ ನೀರ್ ಪಾಡೋಡ್ತ ಕರೆಕೊಂತೆ ರಾಗು ಉಂದುಲೆತ್ತನಮ್ಮ ಅವ್ರ ಕೆಸರು ಗದ್ದೆಗೆ ಪೋದು ಬರ್ಕೊಂಡು ಬೇರೆ ಗೊತ್ತುಜಿ ರಂಜಿತ್ ಅನ್ನಡ ಪಂಡು ಹಾ ಹಾ ವ್ಯವಸ್ಥೆ ಮಲ್ಪೆ ಬಂಡಿರು ಆ ತಣ್ಣಾಂಡು ಮಲ್ಪೇರು ವ್ಯವಸಾಯ ನಕ್ಕನೆ ಆಯ್ಲೆಕ್ಕನೆ ರಂಜಿತ ನಡ ಪಂಡ ಊಲ ಆಯ್ಲೆಕ್ಕನೆ ಆಜಿ ಬಂದಿಜ್ಜಿ ಎತೋ ದಿನತ್ತ ಶ್ರಮ ಉಂಡು ಆರ್ನ ನೆಟ್ಟು ಖಂಡಿತ ಆರ್ನ ಬೊಕ್ಕ ತಂಡದಕಲ ಅಂದನ್ನ ಎತೋ ದಿನತ್ತ ಶ್ರಮ ಉಂಡು ಈತ ಮಾತ ವ್ಯವಸ್ಥೆಯಲ್ಲಿ ಕಂಬಡ ಆವಡ್ದಂಡ ರಂಜಿತ್ ಪೂಜಾರಿ ಬೊಕ್ಕಾರ್ನ ಮಲ್ಲ ಒಂಜಿ ತಂಡ ಉಂಡು ಮೂಲು ಉಮನತ ಕೋಟೆ ಅಂಡ ಒಟ್ಟು ಕುಂತುದು ಈ ಕಂಬಳದ ವ್ಯವಸ್ಥೆ ಮತ ಇಂಚ ಮಲ್ಪೊಡು ಯಾಕೆ ದಾನ ಮತ ಜನ ಮಾನಿ ಆವಡು ಬಾರಿಯಾತ ದಿನತ್ತ ದುಂಬು ಪ್ರಾರಂಭ ಮಲ್ತಿನ ಮತ ವ್ಯವಸ್ಥೆಲು ಪ್ರಭಾಕರ್ ಬೊಕ ಪ್ರದೀಪ್ ಮುಲ್ಪ ಬಾರಿ ವ್ಯವಸ್ಥೆ ಬೇಲೆ ಮಲ್ತೊಂದುಲ್ಲೇರು ಆತ ಮೂರು ದಾಯ ಪಂಡ ಅಕ್ಕಲಕ್ಕಲ ಬೇಲೆ ಅಕ್ಕಲಕ್ಕಲ ಮಲ್ತಂಡ ಬಾರಿ ಮಲ್ಲ ಸಮಸ್ಯೆ ಇಜ್ಜಿ ಅಂಚಿನ ಒಂಜಿ ಶ್ರಮಿಕ ವರ್ಗ ಕೆಲಸ ಮಲ್ಪನಗಳು ಮುಲ್ಪ ಇತ್ತನೇಟ್ ಹತ್ರ ಈತ್ ವರ್ಷ ಈತ್ ಪೊರ್ಲುಡು ಕಂಬಳ ಮಲ್ಪ ರ್ಯಾಂಡ್ ನನ್ನ ಮಿತ್ತುಕಲ ಅಂಚಿನ ಆವಡು ಅಕ್ಲಿಗೆ ದೇವರನ ಅನುಗ್ರಹ ಇಪ್ಪಡು ಅಕುಲ್ ಮಲ್ಪನ ಕೆಲಸಡು ಶ್ರದ್ಧೆ ಭಕ್ತಿ ಇಪ್ಪಡು ಅವು ಕಂಬಳದ ಯಶಸ್ಸಿ ಕಾರಣ ಆವಡು ನಮ್ಮನ ಹಾರೈಕೆ ಆತ ಮಹಾವೀರ ಏರ್ ಮಹಾವೀರ್ ವೇಣೂರು ಕಜ ಮಹಾವೀರ್ ಜೈನ್ ಮುಲ್ಪುಲ್ಲಿರಿ ಹಾ ಕೂಡ್ಲೆ ಬರೋಡು ತುರ್ತು ಅಗತ್ಯ ಉಂಡು ಗುಣಪಾಲ ಕಡಮರಿಗೆ ಏನೊಂದುಲ್ಲೇರಿ ಮಂಜೋಟಿ ದಾಡಿ ಕೂಡ್ಲೆ ಬರೋಡು ಹಾ ಪ್ಲಾಕಟ್ರ ವಿಶೇಷವಾಯಿನ ದಿನ ಪ್ರಜಾಪ್ರಭುತ್ವ ದಿನತ್ತ ಆಚರಣೆ ಉಂಡು ಕಂಬಳದಲ್ಪಲ ಉಲ್ಲೇರತ ಮಾವೀರ ಅಲ್ಪ ಹಾ ಹಾ
ಆಂಡ ಮತ್ತ ಬಿಟ್ರಿಗೆ ಬರೋದಿಲ್ಲ ರೀ ಹಾಂ ಬಿಡ್ತೇರೆ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲರ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ವೀರಕಂಬ ಸಸಿ ಉದಯ ಹರೀಶ್ ಶೆಟ್ಟರ್ನಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ವೀರಕಂಬ ಸಸಿ ಉದಯ್ ಹರೀಶ್ ಶೆಟ್ಟರ್ನ ಕೋಟಿ ಕರೆಕ್ಟ್ ಬರ್ತನ 12-80-13-35 ಮುಡುಬಿದ್ರದಾಗಲ ಸುರತ್ಕಲ್ ಪಾಂಚಜನ್ಯದಾಗಲ ಬಲೆ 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 ಸುರತ್ಕಲ್ ಪಾಂಚಜನ್ಯದಾಗಲ ಬಲಿ ಸುರತ್ಕಲ್ ಪಾಂಚಜನ್ಯದಾಗಲೂಲರ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೇರ್ಲು ನಲ್ಲೂರು ಬಜುಗಳಿದಾಗಲ ಸುರತ್ಕಲ್ ಕಂಡೆಗಿದಾಗಲ್ಲ ಬೆಳುವಾಯಿ ಒಮ್ಮನೊಟ್ಟದಾಗಲ ಬೆಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ ಇದೆ ಸುರತ್ಕಲ್ದಾಗಲ ಮುಡುಬಿದ್ರೆ ಬಿಯ ಅಂದ ಹಾ ನಾ ಸುರತ್ಕಲ್ದಾಗಲ ಬರೋದಿಲ್ಲ ರೀ ಬಲೆ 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 ಬರ್ತೀರಾ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಾಗಲ ಬಲೆ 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 ಬರೋದಿಲ್ಲ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲಿರ ರಡ್ಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲುಲ್ಲ ಆಯ್ತಾ ಬೆರಿಕೆ ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ್ಲ ಸುರತ್ಕಲ್ ಕಣ್ಣಿಗೆ ದೇವಕಿ ಈಶ್ವರ ಪೂಜಾರ್ ನೆರ್ಲು ಆಯ್ತಾ ಬೆರಿಕೆ ಬೆಳುವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಒಂಜಿ ನಮ್ಮ ಮದ್ದೆಲ್ಲು ಆಯ್ತಾ ಬೆರಿಕೆ ನಾವೇರ್ದ ಮಲ್ಲ ವಿಭಾಗದ ಎರಲೆ ಯಜಮಾನರುಗಳು ಗಮನಿಸೋಣ ಅಣ್ಣ ನಾ ಬರ್ದ ಮಲ್ಲ ಇರ್ಲ ಯಜಮಾನರಾಗಲೇ ಬಲ್ಲುದ ಎಲ್ಲಿ ವಿಭಾಗದ ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ಕೇರಿದ ಆಯ್ತಾ ಬೆರಿಕೆ ನಾವೇರ್ದ ಮಲ್ಲ ವಿಭಾಗದ ಎಲ್ಲರ ಸಾಲು ತಯಾರಾದ ಬರಡು ಸುರೂತ ಸಾಲ್ಗು ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಲ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕೇರಿ ಬಾರಾಡಿ ಬೀಡು ನಿಯಾಲ್ ಜೆ ಬಲ್ಲಾಡ್ರ ಅಡ್ಡ ನಂಬರ್ದಿರ್ಲ ಇರುವೇಲ್ ಪಾಣಿಲ ಬಾಡ ಪೂಜಾರ್ನ ಅಡ್ಡ ನಂಬರ್ದಿರ್ಲ ನೀರೇ ಭದ್ರಗುತ್ತು ಸುಂದರ್ ಶೆಟ್ಟಲ ತೋಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ಲ ಮರಡು ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ್ನ ಅಡ್ಡ ನಂಬರ್ದಿರ್ಲ ಬೆಳಿಪ್ಪಡೆ ಕೈಪ ಯಶವಂತ್ ಸಂದೇಶ್ ಭಂಡಾರ್ಲ ಕಕ್ಕೆಪ ದೌಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ಲ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಡನ ಒಂಜಿ ನಂಬರ್ದರ್ಲು ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರ್ಲ ಮಗುರು ಸಂಕೇಶ ಸಂಪಾಜ್ ಜಯರಾಮ್ ಸಾಮಾನ್ರಿರ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ್ನ ಒಂಜಿ ನಂಬರ್ದೆಲ್ಲ ಸಿದ್ದಕಟ್ಟೆ ಪಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದೆಲ್ಲು ಇರುವೇಲ್ ಪಾಣಿಲ ಬಾಡ ಪೂಜಾರ್ನ ವಿಜಯ ನಂಬರ್ದಿರ್ಲ ಸಾನೂರು ಸೇನೆ ಬೆಟ್ಟ ತ್ರಿಶಾಲ್ ಜಗದೀಶ್ ಪೂಜಾರ್ಲ ತಯಾರಾದ ಮತ ಬರೋಡು ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲಿನ ಫ್ರೀ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ತೇರಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿ ಒಂಜಿ ನಂಬರ್ದಲ್ಲಿಗಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿಗೆ ಕೋಟಿಕರೆ ಮುನಿಯಾಲ್ ದಕ್ಲೆಗ್ ಚೆನ್ನೈ ಕರೆ ಶ್ರೀ ಸ್ವಾಮಿಧಾಮ ದಕ್ಲೆಗ್ ಬಡ್ಕಲ ಎಚ್.ಎನ್.ನಿವಾಸ ಪಿನ್ನುಪಾಲ್ಯರ್ನ ರಡ್ಡ ನಂಬರ್ದಲ್ಲಿಗಲ ಕಡಂದಲೆ ಬಲ್ಲಾಡಿ ವಿಠಲ ಸಪಾಲಿಗೆರಿಗೆ ಕೋಟಿಕರೆ ಕಡಂದಲೆಗ್ ಚೆನ್ನೈ ಕರೆ ಬಡ್ಕಲ ಎಚ್.ಎನ್.ನಿವಾಸ ಬೀಗ್ ನಲ್ಲೂರು ಫ್ರೆಂಡ್ಸ್ ಬಜಗೋಲ್ದ ಒಂಜಿ ನಂಬರ್ದಲ್ಲಿಗಲ ಶ್ರೀಶಂಕರ ಮುಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಒಂಜಿ ನಂಬರ್ದಲ್ಲಿಗೆ ಕೋಟಿಕರೆ ನಲ್ಲೂರು ಫ್ರೆಂಡ್ಸ್ ಏಗ್ ಚೆನ್ನೈ ಕರೆ ಶ್ರೀಶಂಕರ ಮೂಡುಪೆರರ ದಕ್ಲೆಗೆ ಕಲ್ಕಿ ಫ್ರೆಂಡ್ಸ್ ಸಾನೂರು ದಕ್ಲೆಲ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ನ ಒಂಜಿ ನಂಬರ್ದಲ್ಲಿಗೆ ಕೋಟಿಕರೆ ಮೂಡುಬಿದ್ರೆ ಏಗ್ ಚೆನ್ನೈ ಕರೆ ಕಲ್ಕಿ ಫ್ರೆಂಡ್ಸ್ ದಕ್ಲೆಗೆ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರಿಗಳ ಅರ್ಜುಲು ಕುಂಜಾಲು ರತ್ನಶ್ರೀ ಹರೀಶ್ ನಾಯ್ಕೆರೆ ಕೋಟಿಕರೆ ಕಲ್ಯಮಿತ್ತ ಬೆಟ್ಟು ದಕ್ಲಿಗೆ ಚೆನ್ನೈ ಕರೆ ಅರ್ಜುಲು ಕುಂಜಾಲ್ ದಕ್ಲಿಗೆ ಮುಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ ಅಡ್ಡ ನಂಬರ್ದಲ್ಲಿಗಲ ಮುಡಾರು ಮೈಲೊಟ್ಟು ವಿಶ್ರಾಂತ ವಿ ಕೋಟಿ ಆಂಡ್ರೆಗಲ ಕೋಟಿಕರೆ ಮುಲ್ಕಿ ಪೈಯೊಟ್ಟು ದಕ್ಲಿಗೆ ಚೆನ್ನೈ ಕರೆ ಮುಡಾರು ಮೈಲೊಟ್ಟು ದಕ್ಲಿಗೆ ಅನಂತಾಡಿ ಸುಮಿತ್ರಾ ವೈಭವ ಮಡಿವಾಳ್ರೆಗಲ ರೆಂಜಾಲ ಕುದ್ರಾಡಿ ಶಿವಕರಪ್ಪ ವಿದ್ಯಾನಂದ್ ಹೆಗ್ಡೇರ್ನ ಅಡ್ಡ ನಂಬರ್ದಲ್ಲಿಗೆ ಕೋಟಿಕರೆ ರೆಂಜಾಲ ಕುದ್ರಾಡಿದಾಗಲಿಗೆ ಚೆನ್ನೈ ಕರೆ ಅನಂತಾಡಿ ಸುಮಿತ್ರಾ ವೈಭವ ಮಡಿವಾಳ್ರೆಗೆ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಂಡಿ ಸೇರ್ಲ ಬಡ್ಕಲ ಎಚ್.ಎನ್.ನಿವಾಸ ಪಿನ್ನು ಪಲ್ಲರ್ನ ಒಂಜಿ ನಂಬರ್ದಲ್ಲಿಗೆ ಕೋಟಿಕರೆ ಮುಡಾರು ಹಚ್ಚೊಟ್ಟು ದಗ್ಲಿಗೆ ಚೆನ್ನೈ ಕರೆ ಬಡ್ಕಲ ಎಚ್.ಎನ್.ನಿವಾಸ ದಗ್ಲಿಗೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ 4 ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ 4 ಸಾಲು ಅಜ್ಬಕ ಬಲ್ಲುದ ಮಲ್ಲ ವಿಭಾಗದ ಕೂಡ 4 ಸಾಲ ಐದ ಬೆರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ ಕೂಡ 4 ಸಾಲು
ಬಲದ ಮಲ್ಲ ಸಾಲ್ 4 ಸಾಲ ಆದ ಅಂದ ಮಾತೆರೆಗ್ಲ ಗಣರಾಜ್ಯೋತ್ಸವದ ಶುಭಾಶಯಗಳು. ಆ, ಕಂಬ್ಳಟ್ಲ ಧ್ವಜಾರೋಹಣ ಮಲ್ಪನಂಚಿನ ಸೌಭಾಗ್ಯ ಹೊರ ಕುಡ್ಲದ ಕಂಬ್ಳಡ್ ಮಲ್ತಂದ್ರೆ ನೆಡ್ದುಂಬು ಮುಲ್ಪಲ ಒಂದು ವರ್ಷ ಧ್ವಜಾರೋಹಣ ಮಲ್ತಾನೆ ಜನವರಿ 26. ಇನಿ ಕಂಬಳ ಸಮಿತಿದ ಅಧ್ಯಕ್ಷರು ಕ್ಷೇತ್ರದ ಶಾಸಕರು ತಾಲೂಕು ಕೇಂದ್ರದಲ್ಲಿ ಮಾತ್ರ ಧ್ವಜಾರೋಹಣ ಮಲ್ಪರ ಇತ್ತನೆ ಹಿಡಿದಾತ್ರ 7:30 ಗಂಟೆಗೆ ಸರಿಯಾದ ನಮ್ಮನ ಕಂಬಳ ಸ್ಟೇಡಿಯಂದ ಬ್ರೈಟೆ ವೀರರಾಣಿ ಹಬ್ಬಕ್ಕ ಪ್ರತಿಮೆದ ಎದುರುಡು ಹೊಸತ್ತಾದಿ ನಿಂತ ಧ್ವಜಾರೋಹಣಗೋಸ್ಕರವೇ ಧ್ವಜಸ್ತಂಭ ಉತ್ತದನು ತಾತ್ಕಾಲಿಕವಾದ ಐಟ ಧ್ವಜಾರೋಹಣದ ಕಾರ್ಯಕ್ರಮಲ ನಡಪರ ಉಂಡು. ಆ ಪೊರ್ತುಡು ಹಲೋ ಓ ಓ ಧ್ವಜಾರೋಹಣದ ಪೊರ್ತುಡು ಆ, ಕಂಪ್ಲೀಟ್ ವರ ಇರ್ಲೆಲ್ಲ ಉತ್ತವಡು ಮಾತೆರ್ಲ ಕುಲ್ದುನಾಗಲಿ ಪೂರ ಲಕ್ಕದು ಧ್ವಜಕ್ಕೊಂಜಿ ಗೌರವ ಕೊರನಂಚಿನ ದಯಪಂಡ ನಮ್ಮ ಒಂದೊಂದು ಪೂರ ಅವಕಾಶ ನಮಕ್ ತಿಕ್ಕದನಂಚಿನ ಆತ ಅಂದ ಬ್ಯಾಂಡ್ ತಗಲು ಆ ಪೊರ್ತುಡು ಜನಗಣಮನ ಬ್ಯಾಂಡ್ ತಗಲು ರಣ್ಣ ದೇಶಭಕ್ತಿ ಗೀತೆ ಜನಗಣಮನ ಆ ಪೊರ್ತುಡು ರಾಷ್ಟ್ರಗೀತೆ ಆಗಲಿ ಬಾರ್ಸವನಂಚಿನ ಕ್ರಮ ಇತ್ತು ಬ್ಯಾಂಡ್ ತಗಲ ಆ ಪೊರ್ತುಡು ಇತ್ತರಡ ಒಂಚೂರು ರೆಡಿಯಾಲ ನನಗಿಲ್ಲ ಹಾಂ ಬರ್ಸಬೇರು ಆಗಲಿ ಅಭ್ಯಾಸ ಉಂಟು ಎಂಕ್ಲೆಗೆಲ್ಲ ಒಂದೊಂದು ಅಪೂರ್ವ ಕ್ಷಣ. ಇನ್ನಕ್ಕೆ 55 ವರ್ಷ ಪಿರಪ್ಪ 1969 ಇಸ್ವಿಡು ದೆಹಲಿದ ಗಣರಾಜ್ಯೋತ್ಸವ ಪಿರಿಯಡ್ ಭಾಗವಹಿಸೋದನ್ನ ಆ ದಿನಕ್ಕೂ ನೆನಪು ನಂಚಿನಲ್ಲ ಒಂಜಿ ಕ್ಷಣ ಒಂದು ಬ್ಯಾಂಡ್ ತಗಲಣ್ಣ ಅವರ ಒಂಚೂರು ರಾಷ್ಟ್ರಧ್ವಜ ಕಾನಕ ನಿಖಿಲು ಜನಕ್ಕೂ ಬಂಡಿಡಲ್ಲ ನಿಖಿಲು ಬ್ಯಾಂಡ್ ಇಡ್ಲ ಬಾರ್ಸ ಅವರ ಕರೆಕ್ಟ್ ಗೊತ್ತಿತ್ತಂಡ ಮಾತ್ರ ಬನ್ನಿ ಆಯ್ಜಿಂದಂಡ ಬನ್ನಿ ಬಡ್ಚಿ ಬಾರ್ಸ ಆಪೋಸಿಟ್ ಅಡಿಗೆ ಪೆರುಮಲ್ಪಲ್ಲಿ ಆಪೋಸಿಟ್ ಏರುಳರು ಕರೆಕ್ಟ್ ಬನ್ಲೆ ಮೂಡುಬಿದ್ರೆ ಹೊಸಬಟ್ಟಿ ಏರುಮಾರು ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸುನಿಲ್ರ ನಡ್ಡ ನಂಬರ್ ದಿರ್ಲು ಚೆನ್ನೈ ಕಿರೆಟುಲ್ಲ ಹಾಂ ಕೋಟೆ ಕಿರೆಟ್ ಸುರತ್ಕಲ್ ಪಂಚ ಚೆನ್ನೈ ಯೋಗೇಶ್ ಪೂಜಾರ್ ನೇರ್ಲುಲ್ಲ ಹಾಂ ಇರುವೆಲ್ಲ ಸರ್ವಿಸ್ ತಗಲಿ ಅನುಭವ ತಗಲಿ ಅಂದ್ ಬಹುಮಾನ ತೇರ್ನಗಲಿ ಅಂದ್ ತಿರ್ಗದ ಬುಡ್ನಗಲ ಅನುಭವದಾಗಲಿ ಗಿಡಪುನಗಲ ಅನುಭವದಾಗಲಿ ಅಂದ್ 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 ಮಂಜೊಟ್ಟು ಹಿಡಿತನಗಲಂತೂ ಭಾರಿ ಅನುಭವದಾಗಲಿ ಆತ ಅಂದಪ್ಪ ಅನ್ನಿತ ಬೇಸಲ್ದಾಗಲ್ಲ ನಲ್ಲೂರು ಬಜ್ಜುಗಳು ತಗಲ್ಲ ಸುರತ್ಕಲ್ ಕಂಡೆಗೆ ತಗಲ್ಲ ಬಲೆ ಬಲೆ ಕರೆತಲೆ ಬಲೆನ ಉಂತಲೆ ಅಡಿಗೆ ಸರಿ ಮಲ್ಪಲಿ ತುಗ ರಡ್ಡ ಬಲ್ದಾಗಲಿ ಗಂಟೆ ಅಂತೇಳಿ ತುಗ ಗಂಟೆ ಅಂತೇಳಿ ಲೆತ್ತುನ್ ఉంటలే అంచ 19 పౌండ్ ఆపడా
ಮೂಡುಬಿದಿರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ನಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಕೋಟಿ ಕರೆಕ್ಟ್ ಬತ್ತನ 1194 1307 ನಲ್ಲೂರು ಬಜೆಗಳಿದಾಗಲ್ಲ ಸುರತ್ಕಲ್ ಗಂಟೆಗೆ ಇದಾಗಲ್ಲ ಬಲೆ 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 ಗಂತ ಬಲೆ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ನೆರ್ಲು ಚೆನ್ನೈ ಕರೆಕ್ಟ್ ನಲ್ಲೂರು ಬಜೆಗೊಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರ್ಲು ಆಯ್ತಾ ಬಿರೀತ ಸಾಲಿ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೆರೆಗಲ ಬೆಳುವಾಯಿ ಪೆರೋಡಿ ಪಿತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಒಂಜಿಂದ ಬರ್ಲೆಕ್ ನಲ್ಲೂರು ಬಜೆಗೊಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೇರ್ಲು ಚೆನ್ನೈ ಕಿರೀಟುಲ್ಲ ಹಾ ಕೋಟಿ ಕಿರೀಟ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ ನೇರ್ಲುಲ್ಲ ಹಾ ನೈತೆ ಬೀಸಲ್ದಾಗ್ಲ ಬಿಳುವಾಯಿ ಉಮ್ಮನೊಟ್ಟದಾಗಲ ಬಿಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ ಹಾ ಬಲೆ ಬಲೆ ಕರೆತ್ತಲೆ ಬಲನ ಅದು ಬರೀಕ ನಾವರದ ಮಲ್ಲ ಇರಲ್ಲ ಸಾಲು ನಾವರದ ಮಲ್ಲಗಳ ದಾನೆ ಗಟ್ಟೆಗೆ ಮಾಡ್ರಾಗ್ಲ ಒಂಜೆ ಪಾಲ್ದಾಗ್ಲಿ ನಿಗಲ್ ಗೇಟ್ ತಾಲ್ ಪೈಜರಣ ದಾನೆ ಬತ್ತಜೇರು ಬರೋಡತ್ತ ಬರುಡು ಸುರುತ ಸಾಲು ವಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗಲ ನಾರಿಯ ನಡಿಗೊತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ಲ ತಯಾರದು ಪಡಣ ಬಲ ಬೆಚ್ಚ ಕೊರ್ಲಿ ಅರ್ಬಿದೊಟ್ಟು ದಿನೇಶ್ ಏಕರ್ ಬೋರ್ಡನ
ತುಕ ಫಿರಮಲ್ ತೋರ ರಡಬಲ್ದಗಲ ಗಂತು ಅಂತ ತುಕ ಬಲೆ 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 ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಚೆನ್ನೈ ಕೆರೆಟ್ಲ ಕೋಟಿ ಕೆರೆಟ್ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾ ನೆರಲು ಬೆರಿತ ಸಾಧಗಳು ಉಳ್ಳಾರಣ್ಣ ಉಳ್ಳೇರ್ ಉಳ್ಳೇರ್ ಗೇಟ್ ದಲ್ ಪುಳ್ಳೇರ್ ಅಕ್ಲು ನಾವೇರ್ದ ಮಲ್ಲಕ್ಲ ಅಂತ ಅದ ಕತೆ ಬರ್ಪಿರ್ಗಿನ ಬರೋಡತ್ತ ಬರ್ವೀರ್ ಬರ್ವೀರ್ ಬರ್ವೇರತ್ತ ಸಾಲ್ ಉಂಡತ್ತ ಬಾರಿ ಜವಾಬ್ದಾರಿದಗಳು ಮತ್ತ ಬರ್ವೇರಿ ಬರೋಡು ನಾವಿರ್ದ ಮಲ್ಲೇರ್ಲ ಸಾಲದ ಬೆರಿಟಿ ಬಲ್ಲದ ಮಲ್ಲೇರ್ಲ 4 ಸಾಲ ಅದಿ ಅಂದು ಹೆಡ್ಬಕ್ಕ ನಾವಿರ್ದಿಲ್ಲ 4 ಸಾಲ ನಾವೇರ್ದಲ್ಲಿ 4 ಸಾಲು ಅವಿಡಬಕ್ಕ ಬೊಕ್ಕ ಪಿರಪ್ಪ ಬಲ್ಲುದ ಮಲ್ಲ 4 ಸಾಲು ಐತ ಬೆರಿಕೆ ಕೂಡ ನಾವೇರ್ದಲ್ಲಿ 4 ಸಾಲು ಹಾ ಕಂಬಳದ ಪರಿಸರಗಳ ಗಣರಾಜ್ಯೋತ್ಸವ ಧ್ವಜಾರೋಹಣದ ತಯಾರಿ ನಡೆತುಂಡು ನನ್ನ ವಂತ ಪುರ್ತುಡು ಈ ಕಂಬಳದ ಪರಿಸರ ವಿಶೇಷವಾದ 76ನೇ ವರ್ಷದ ಗಣರಾಜ್ಯೋತ್ಸವದ ಧ್ವಜಾರೋಹಣ ಕಾರ್ಯಕ್ರಮ ನಡಪುಡು ಆ ಪುರ್ತುಡು ನಮ್ಮ ಮಾತೆರ್ಲ ರಾಷ್ಟ್ರಧ್ವಜಕ್ಕೂ ಗೌರವ ಸಮರ್ಪಣೆ ಮಲ್ಪ ಮುಖಾಂತರ ರಾಷ್ಟ್ರಭಕ್ತಿದ ಈ ಒಂದು ಕಾರ್ಯಕ್ರಮವನ್ನು ಪಾಲ್ಪಡೆವಡು ಆ ಪುರ್ತುಡು ಒಂಚೂರು ಉಂತಾವಡು ಅಂದು ಇರ್ಲೇನು ಗಿಡ ಪರಜ್ಜಿ ಇಜ್ಜಿ ಇಜ್ಜಿ ಕುಲ್ದು ನಗಲು ಪುರಲ್ಲ ಹಾಕದುಂತೋಡು ಅಂದು ಧ್ವಜವಂದನೆ ಮಲ್ಪೋಡು ನಡತಂ ಪೋಪಿನಾಗಲ್ಲ ಉಂತೋಡು ಹೌದು ನಮ್ಮ ದೇಶ ನಮ್ಮ ಹೆಮ್ಮೆ ಅಂದು ಪ್ರಜಾಪ್ರಭುತ್ವ ದಿನ ನಮಕೊಂಜಿ ಮಲ್ಲ ರಾಷ್ಟ್ರೀಯ ಹಬ್ಬ ಸ್ಮರಣೀಯ ವಿಶೇಷವಾದ ಕಂಬಳದ ಜನಕುಲಿಗೆ ಒಟ್ಟು ಅದು ಸೇರಿ ಒಂದು ಅವಕಾಶ ಸಿಕ್ಕಿದ್ರು ಅದಿ ಶಾಲೆಡು ಕಾಲೇಜಿಡು ಬೇತೆ ಬೇತೆ ಸಂಘ ಸಂಸ್ಥೆಡು ಮಲ್ಪರ ಯಾವು ಅವಂದವ ಅಂಡ ಕಂಬಳೊಡಿತ್ತಿನಂತರ ಮಾತ ಕಂಬಳದ ಬಂಧುಲಿಗೆ ಇಂಚಿನ ಅವಕಾಶ ತಿಕ್ಕುನ ಅಪರೂಪ ಇನ್ನು ತಿಕ್ಕಿದಂಡು ಅಂದ ನಮ್ಮ ಮಾತೆಲ್ಲ ಭಾಗಿಗಳಾವಡು ಅಂದ್ ಮಾನ್ಯ ಶಾಸಕರಾಯನ ಉಮಾನಾಥ ಕೋಟೆಯ ನೇತೃತ್ವಡು ಕಡಂಬೇರು ಗುಣಪಾಲ ಕಡಂಬೇರುಳ್ಳೇರು ಈ ಕಂಬಳ ಸಮಿತ ಮಾತ ಪ್ರಮುಖರ್ನ ಸಮ್ಮುಖಡು ಅಗ್ಲು ಇತ್ತೊಂದು ಈ ಕಾರ್ಯಕ್ರಮ ಐತೆ ನಡಪರುಂಡು ಅವು ನಡಪನಾಗ ಎಂಗ್ಲು ಪನ್ಪ ನಿಕುಲ್ ಅಲ್ಪ ಹೊರ ಉಂತಾವಡು ಇರ್ಲೇನು ಕುಲ್ದಿನಾಗುಲ್ ಹಾಕದುಂತೋಡು ಪನ್ಪ ಹಿಡಿದು ಬೊಕ್ಕ ಅವೇ ಮೊಕ್ಕಲೇನು ಬಿಡ್ಲಿ ಅವು ಮುಗ್ಲು ಬಿಟ್ರಿಗೆ ಬರೋದಿಲ್ಲ ಅವು ಮಾವೀರ್ ಬತ್ತೆರಡೆಗೆ ಆರೇ ಕಡ್ಬೋದಿರಿ ಅಂದ ಅಂದ ಅವು ಮಾಸ್ಟ್ ನಗಲು ಮತ್ತ ಇಂಚಿನೆಂಟು ಬಾರಿ ಅಗತ್ಯ ಬೋಡಾಪುಣು ಓ ಮಾಸ್ಟ್ ನಗಲು ಮತ್ತ ಐತ್ ಮತ್ತ ಕೆಲವು ಕ್ರಮಕ್ಕಳಿಲ್ಲ ಆ ಕ್ರಮಕ್ಕಳೇನು ಪೂರ ಪಂಡುಗುರ್ರೆ ಅವು ಮಾಸ್ಟ್ ನಗಲಿ ಮಸ್ತ್ ಗೊತ್ತಿಪುಣು ನಾವೀ ನಮ್ಮೂರಿ ಬತ್ತಿರುತ್ತೆ ಅನ್ನಂದು ಎರಡು ಮಾಸ್ಟರ್ನಾಗಲು ಒಟ್ಟಾಯಿರ ನಾನು ಸುಮಾರು ಜನ ಉಳ್ಳೇರು ಬ್ಯಾಂಡ್ ದಾಖಲ ತಯಾರಾಯರು ನಿಗಲುಂತವ್ರ ಒಂಜಿ ಸಾಲ್ ತಯಾರಾತ್ನಾಗ ಉಳ್ಳೇರು ಆಗ್ಲೇ ನಂಜಿ ಬಿಡ್ಪ ಐದು ಬೊಕ್ಕ ಈ ಕಾರ್ಯಕ್ರಮ ಮಲ್ಪುಗ ಅವು ಒಂದು ಸಾಲ ಬುಡ್ದ ಆದ ಅಂದಂದು ತಯಾರಾತಿರತ್ತ ಅಂದು ಹಾ ನಾವಿರ್ದೆಲ್ಲ ಕುಡನ್ ಸಾಲ ಲೇಟ್ ಆಪನ್ ಬಂಪ ನೀರು ಬಲ್ಲದೆಲ್ಲ ಓ ಬಲ್ಲದೆಲ್ಲ ಕುಡನ್ ಸಾಲು ಹಾ ಲೇಟ್ ಆಪುಂಡ ಲೇಟ್ ದಾಲಜ್ಜಿ ಹಾ ಒಂದು 2 ಸಾಲ ಆದ ಒಂಜಿ ಸಾಲ ಆದ ಒಂಜಿ ಸಾಲ ತಯಾರಾತ್ನಾಗ್ಲೇ ಬಿಡ್ಲಿ ಹಾ ಒಪ್ಟಾಯ್ ಪಂಡ ಶಾಸಕರಿಗೆ ಬೇತೆ ಬೇತೆ ಕೂಡಿ ಕಾರ್ಯಕ್ರಮ ಪೋರೆಪ್ಪು ಸರಿ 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 ಅಂತ ಮುಗಿತೇನೆ ನಂದ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾ ನಿರ್ಲುಲ್ಲ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಅಣ್ಣ ಸೌಂಡ್ಸ್ ದಾಗಲು ಒಂದು ಕೋಡ್ಲೆಸ್ ಬೋರ್ಡು ಆರ್ಕೆ ದಾಗಲು ಯಾರಲ್ಲ ಉಳ್ಳಾರಣ್ಣ ಇಪ್ಪಡತ್ತ ಅಣ್ಣ ಆರ್ಕೆ ದಾಗಲು ಅರ್ಜೆಂಟ್ ಬರಡು ಒಂಜಿ ಕೋಡ್ಲೆಸ್ ಮೈಕ ಕೂಡ್ಲೆಗ್ ಬೋರ್ಡು ಫ್ಲಾಗ್ ವೈಸ್ಟ್ ಮಲ್ಪನಡೆಗೆ ದಯದೀದಿ ಎರಡು ಬತ್ತಿ ಬೆಕ್ಕ ಇದಕ್ಕೆ ಮಂಜಟ್ಟು ಹಿಡಿತನಾಗಲಿ ಪೂರ ಅಲ್ಪ ಎದುರು ಬತ್ತದು ಉತ್ತುದೊಂದು ಧ್ವಜ ಆರೋಹಣದ ಕಾರ್ಯಕ್ರಮದ ಮಾತಾ ಪಾಲ್ಪಡೆಯುವುದು ಗೌರವಾನ್ವಿತ ಶಾಸಕರೇ ಧ್ವಜಾರೋಹಣ ಮಲ್ಪೇರ ಅವರು ದೂರ ದೂರ ಇತ್ತಿನಾಗಲ್ಲ ಅನ್ನ ಸ್ಟೇಜ್ ಇತ್ತಿನಾಗಲ್ಲ ಒಂಜಿ ಎದುರು ಬಲೆ ಅವರ ಒಂಜಿಗಳಿಗೆ ಈ ಒಂಜಿ ಅವಕಾಶ
ನಮಗೆ ಜೀವಮಾನೋಡು ಕಂಬಳಾಡು ಧ್ವಜ ಅರಳಿಸೋವಂಚಿನ ಅವಕಾಶ ತೀರಾ ಅಪರೂಪ ಎಡ್ದೊಮ್ಮೆ ಒಂಜಿ ಸಂದರ್ಭಡು ಮೂಲೆ ಮಲ್ತದ ಬೊಕ್ಕೊಂಜಿ ಸಂದರ್ಭಡು ಕುಡ್ಲದ ಕಂಬಳದಾನಿ ಮಲ್ತದ ಅಂಚನೆ ಪೂರ ಒಂಚೂರು ಎದುರು ಬತ್ತ ಉತ್ತದು ಆ ರಾಷ್ಟ್ರ ಧ್ವಜಕ್ಕೊಂಜಿ ಗೌರವ ಕೊರನಂಚಿನ ಕೆಲಸ ಮಲ್ಪಗನಮ್ಮ ಈ ಎರಡನೇನಗಲು ಮಾತ್ರ ಉತ್ತಲೈತೆ ಬರತ್ತಿನಗಲು ಬೊಕ್ಕದಗಲು ಪೂರ ದಯದೀದ ಅಡೆಗಬಲೆ ಅಣ್ಣ ಒಂದೊಂಜಿ ಸಾಲ್ ಬಿಡ್ಲಿ ಅವು ಗುಡಿ ಕುಡ್ಲೆಗೆ ಕ್ಯಾಂಟೀನ್ ಇತ್ನಾಗ್ಲು ಅಂಗಡಿ ಇತ್ನಾಗ್ಲು ಮಾತ್ರ ಎಲ್ಲ ಅಂತ ಕೈತಾಲ್ ಬರೋಡು ಕೈತಾಲ್ ಬರ್ರ ರಾಜಡ ಅಲ್ಪ ಇತ್ತಿನ ಅಲ್ಪನೆ ಲಕ್ಕದುಂತೋಡು ದಂಟಿಡಿತ್ನಾಗಲ್ಲ ಲಕ್ಕದುಂತೋಡು ವಿಶೇಷವಾಯಿನ ಒಂದು ಗೌರವ ಸಮರ್ಪಣೆ ರಾಷ್ಟ್ರಧ್ವಜಕ್ಕೆ ಮಲ್ಪರಂಚಿನ ಕಾರ್ಯಕ್ರಮ ಈ ಎರ್ಲು ಬತ್ತಿ ಕೂಡ್ಲೆಗೆ ಧ್ವಜವನ್ನು ನಡಪುಡು ದಯದೀದು ಕಂಬಳಡಿತನ ಮಾತ ಜನಮನಿಂದ ನಕಲು ಗೌರವ ಸಮರ್ಪಣೆ ಮಲ್ಪುಡು ಕಾರ್ಡ್ಲೆಸ್ ಮೈಕ್ ಇಜ್ಜಿಗೆ ಆರ್ಕೆ ತಗಡ ಅಣ್ಣ ಆರ್ಕೆದಾರ್ ಉಲ್ಲರ ತಮ್ಮಲು ಕಾರ್ಡ್ಲೆಸ್ ಮೈಕ್ ಬತ್ತನಾಡೆ 19 ಅಂದು ಹಾ ಬತ್ತರು ಆರ್ಕೆದಾರ್ ಇಪ್ಪುಡು ತಯ್ಯಾರಲ್ಲೋರಿ ವಿಜಯರ ತುಗ ಗಂಟೆ ರಡ್ ಬಲ್ದಾಗ ಗಂಟೆ ತರ ಮಲ್ತಾರ ರಡ್ ಬಲ್ದಾಗ ತಡ ಮಲ್ತಾರ ಹಲೋ ಬೋ ಬೋ ಒಂತ ಜಲ್ದಿ ಮಲ್ಪುಡು ಮೂಲ ಪೂರ ತಾಯರಾತಂದು ಒಂಜಿ ಸಾಲ್ ಮಾತ್ರ ಕಡೆ ತಾಪಂಡ ತಾಯರಾತಿರು ಅವು ಬತ್ತಿ ಕೂಡಲೇ ಒಂದು ಕಾರ್ಯಕ್ರಮ ಮಲ್ಪುಡು ಗೌರವ ಕೊರ್ಪುನ ಒಂಜಿ ಸಂದರ್ಭ ಕಂಬಳದ ಒಟ್ಟು ಕೊರ್ಪುನ ಗೌರವ ನಮಕ್ ಏಪಲ ತಿಕ್ಕುಜಿ ಈ ವರ್ಷ ಹೊಸತ ಅದು ತಿಕ್ಕುದುಂಡು ನಮ್ಮ ಮಾತ್ರ ಒಟ್ಟು ಸೇರ್ದು ವೀರರಾಣಿ ಹಬ್ಬಕ್ಕದ ಎದುರು ಪ್ರತಿಮೆದ ಎದುರು ನಮ್ಮ ರಾಷ್ಟ್ರಗೂ ಗೌರವ ಕೊರ್ಪುನು ಅಂಚನೆ 76ನೇ ವರ್ಷದ ನಮ್ಮನ ದೇಶದ ಗಣರಾಜ್ಯೋತ್ಸವ ಕಾರ್ಯಕ್ರಮವನ್ನು ನಮಲ ಮಂತದ ಬಣ್ಣದು ಬಹುಶಃ ಒಂದೊಂದು ದಾಖಲೆ ಫೋಟೋಟ್ಲ ದಾಖಲೆ ವಿಡಿಯೋಡ್ಲ ದಾಖಲೆ ಪೂರ ವಿಷಯಡ್ಲ ದಾಖಲೆ ಅಂಚಾದಿಪ್ಪನಾಗ ಮಾತೆಲ್ಲ ವೀರರಾಣಿ ಹಬ್ಬಕ್ಕ ಪ್ರತಿಮೆದ ಎದುರು ಬರೋಡು ಅವಳು ಹೊಸತ ಅದು ಧ್ವಜ ಸರಿ ಮಲ್ಪೆ ಅಡಿಗೆ ಸರಿ ಮಲ್ಪೆ ದಿಢೀರಾದು ಅಣ್ಣ ರಡ್ಡು ಪಾಡ್ದಾಗಲ್ಲ ಪೊರ್ತಾಂಡು ದಾದ ದುಂಬಿ ಪುರ ಪೋಂದೆ ಪುನ ರಡ್ಡು ಪಾಡ್ದಾಗಲ್ಲ ಅಣ್ಣ ಕರೆಕ್ಟ್ ಇತ್ನಾಗಲು ಬಿಡೋಡು ಬೇಗ ಬುಡ್ಬಿಚಾರ ನನ್ನ ಮುಲ್ತ ಕಾರ್ಯಕ್ರಮ ಪರ ಮಲ್ಪ ಒಂದು ಸೆಕೆಂಡ್ ಉಂತ ಕೊರ್ಲೆ ರಡ್ಡು ಪಾಡ್ದಾಗಲ್ಲ ಅದು ಕರೆಕ್ಟ್ ಇತ್ತಂಗ ತಡ ಹಾಪುಂಡು ನನ್ನ ಮುಲ್ತ ಕಾರ್ಯಕ್ರಮ ಪರ ಮಲ್ಪ ಎಂಕುಲು ಬುಡ್ಪಾರ ನನ್ನ ರಪ್ಪ ಬಿಡೋಡುತ್ತೆ ಇತ್ತೆ ಬುಡೋಡಿ ಅಂದು ಅಂದು ನೇರವಾದ ವೀರರಾಣಿ ಹಬ್ಬಕ್ಕದ ಪ್ರತಿಮೆದ ಎದುರು ನಿರ್ಮಾಣ ಇಂಚಿನ ಧ್ವಜ ಕಟ್ಟೆಗೆ ಹೋದು ರಾಷ್ಟ್ರ ಧ್ವಜವನ್ನು ಅರಳಿಸುವನ ಕಾರ್ಯಕ್ರಮ ಲೆತ್ತು ನೀ ಸಲ್ಯೂಟ್ ಪನ್ಪ ಮಾತೆಲ್ಲ ಸಲ್ಯೂಟ್ ಕೊರ್ದು ಸಲ್ಯೂಟ್ ರಾಷ್ಟ್ರಗೀತೆ ಬಂತು ರಾಷ್ಟ್ರಗೀತೆ ತಿತ್ತು ಬಿಡ್ಪುನು ಆತೆ ಗೀತೆ ಕಾರ್ಯಕ್ರಮ ಇಪ್ಪುನು ಈ ಕಾರ್ಯಕ್ರಮ ಸುತ್ತಮುತ್ತ ಇತ್ತನಾಗ ಪೂರ ಭಾಗಿಯಾವಳು ಫ್ಲಾಗ್ ಹಾಸ್ಟಿಂಗ್ ಆಯ್ ಒಕ್ಕ ರಡ್ಡು ಪಾತೆರ ಶಾಸಕರಿದ್ದು ರಡ್ಡು ಸಂದೇಶ ಬರ್ಪುನು ಆತೆ ರಡ್ಡು ಮೂಜಿ ಮಿನಿಟದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಗಳು ದೂರ ಇತ್ತನಾಗ ಮಾತೆಲ್ಲ ವೀರರಾಣಿ ಹಬ್ಬಕ್ಕದ ಪ್ರತಿಮೆದ ಎದುರು ಬರೋಡು ಬಹುಶಃ ಪ್ರತಿಮೆದ ಎದುರೇ ಒಂಜಿ ನಮ್ಮ ಗೌರವ ಕೊರ್ಪುನ ನಮ್ಮ ರಾಷ್ಟ್ರಗಾದ ಹೋರಾಡಿನ ತುಳುನಾಡಿನ ವೀರ ಮಹಿಳೆ ವೀರರಾಣಿ ಹಬ್ಬಕ್ಕನ ಪ್ರತಿಮೆದ ಎದುರು ನಮ್ಮ ರಾಷ್ಟ್ರ ಧ್ವಜವನ್ನು ಅರಳಿಸುವ ಮೂಲಕ ಸರಿ ಮಲ್ಪೆ ಅಡಿಗೆ ಸರಿ ಮಲ್ಪೆ ರಡ್ಡು ಪಾಡ್ದಾಗಲ್ಲ ಈ ಒಂಜಿ ವೀರರಾಣಿ ಹಬ್ಬಕ್ಕ ಅಡಿಗೆ ಉಂತಲೆ ಗಂಟೆ ಉಂತಲೆ ರಡ್ಡು ಪಾಡ್ದಾಗಲ್ಲ ಪಿರ ಮಲ್ಪಲೆನ ಕೋಟೆ ಕೆರೆ ತಗಲ್ಲ ಪಿರ ಮಲ್ಪಲೆ ಆಜನೇ ವರ್ಷದ ನಮ್ಮ ಗಣರಾಜ್ಯೋತ್ಸವ ಕಾರ್ಯಕ್ರಮವನ್ನು ಅಣ್ಣ ಬುಡ್ಪಾರ ತರಿಗಳು ಸಂದರ್ಭ ಅಂಜನ ಬೊಕ್ಕ ಬುಡ್ಕನ ಬುಡ್ಜಿ ಜಿತ್ತೆ ಬುಡ್ಪೇರಿ ಒಂಜಿ ಸಂದರ್ಭ ಆಯಿ ಅಂದಂದು ತಾಯರಾತ್ನಾಗ್ಲು ಬರಡಂದು ಅಂದ ಓ
ಗಂತಿರುತ್ತಿದ್ದೀರಿ ಜನಾರ್ದನ್ ನಾಯ್ಕರೇ ಎಂಗ್ಲ ದಾದಂತ ನೋಡಿರ್ತೆ ನಲ್ಲೂರು ಬಜಗಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿಯಲ್ಲೂ ಚೆನ್ನೈ ಕ್ಯಾರೆಟ್ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿಯಲ್ಲೂ ಕೋಟಿ ಕ್ಯಾರೆಟ್ ಕೋಟಿ ಕರೆತ್ತ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನ್ನ ಕೋಟಿ ಕರೆಟ್ ಬತ್ತನ 12:22 12:70 ರಾಷ್ಟ್ರಗೀತೆ ಆನಗ ಏರ್ಲ ಕುಲ್ಲರಜ್ಜಿ ಉಂತುದು ಸಾವುದಾರಡು ಅಟೆನ್ಷನ್ ಉಂತುದು ನಮ್ಮ ಒಂಜಿ ರಾಷ್ಟ್ರಗೂ ನಮ್ಮ ರಾಷ್ಟ್ರ ಧ್ವಜಕ್ಕೂ ಗೌರವ ಕೊರಡು ಓಲ್ಲ ಇಪ್ಲೆ ನಿಗ್ಲು ಏತು ದೂರಲ್ಲ ಇಪ್ಲೆ ಕೈತಲ್ ಬತ್ತಾಡೆ ನಿಗ್ಲು ಇತ್ತು ಅಲ್ಪನೆ ಉಂತೋಡು ನಮ್ಮ ರಾಷ್ಟ್ರ ಧ್ವಜಕ್ಕೆ ಒಂಜಿ ಗೌರವ ಕೊರ್ಪುನ ಕಾರ್ಯಕ್ರಮ ಮಲ್ಪುಗ ಏರ್ಲ ಮೂಮೆಂಟ್ ಅವರಜ್ಜಿ ರಾಷ್ಟ್ರದ ಜಾನಗ ದಯದೀದ ಗಮನಿಸಲೇ ಪಾತೆರಲ್ಲ ಇಚ್ಚಿ ಮಾತಾರೆಲ್ಲ ಗೊತ್ತುಂಡು ಆಂಡ ಇಂಕ್ಲು ನೆನಪು ಮಲ್ಪುನು ಊಲಲು ಉಲ್ಲಾರು ಅವಳು ಉಂತುಂಡಲ್ಲ ಆಪುಂಡು ಅವಕಾಶ ಇತ್ತಗಳು ಕೈತಲ್ ಬಲೆ ಸುರು ಮಲ್ಪುವ ಆವ್ ವರ್ಷದ ನಮ್ಮ ದೇಶದ ಗಣರಾಜ್ಯೋತ್ಸವ ಕಾರ್ಯಕ್ರಮವನ್ನು ನಾವು ಪಾತ ಮಲ್ತೊಂದುಲ್ಲ ನಮ್ಮನ ಕ್ಷೇತ್ರದ ಶಾಸಕರು ಅಂಚನೆ ನಮ್ಮನ ಕಳಕರಿಂದ ಈ ಕೋಟಿ ಚೆನ್ನಯ ಕಮಲ ಸಮಿತಿಯ ಅಧ್ಯಕ್ಷರು ಸ್ವತಃ ಅಧ್ಯಕ್ಷರೇ ಈ ಸಂದರ್ಭದಲ್ಲಿ ಬಂದು ರಾಷ್ಟ್ರ ಧ್ವಜನು ಅರಣಿಸಾದ ಈ ಕಾರ್ಯಕ್ರಮವನ್ನು ನಡೆಪುಗಳ ಕೊರೊಳ್ಳಿ ಬೈದಿನ ಮಾತ್ರ ಇಲ್ಲ ಈ ಒಂದು ಕಾರ್ಯಕ್ರಮವನ್ನು ಬಹಳ ಪ್ರೀತಿಪೂರ್ವಕವಾದ ಮಾತ್ರ ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಮಾನ್ಯ ಶಾಸಕರೇ ಅಂಚನೆ ಗುಣಪಾಲ ಕಡಪೆ 1970 ಇಸವಿ ಡೆಲ್ಲಿ NCC ಡಿಪ್ನಾಗ ಈ ಗಣರಾಜ್ಯೋತ್ಸವ ಕಾರ್ಯಕ್ರಮಗಳು ಪಾಲ್ಪಡೆದು ಭಾರಿ ಸಂತೋಷ ಅಂಚನೆ ಶಾಸಕರಿಂದ ಮಾನ್ಯ ಗುಣಪಾಲ ಕಡಪೆ ಸೇರಲು ಈ ಒಂದು ಯೋಜನಾ ಕಾರ್ಯಕ್ರಮವನ್ನು ನಡೆಪಡಾಕೊಂಡು ಕಂಡು ವಿನಂತಿ ಮತ್ತೊಂದಿಲ್ಲ ಸುನೀಲ್ ಬೊಕ್ಕ ದಿನೇಶ್ ಜೊತೆ ಸೇರೋಡು ಕಂಡು ವಿನಂತಿ ಮತ್ತೊಂದಿಲ್ಲ ಪೂರ್ವದ ಅಟೆನ್ಷನ್ ಜನಗಣ ಮನ ಅಧಿನಾಯಕ ಜಯ ಹೇ ಭಾರತ ಭಾಗ್ಯ ವಿಧಾತ ಪಂಜಾಬ ಸಿಂಧು ಗುಜರಾತ ಮರಾಠ ದ್ರಾವಿಡ ಉತ್ಕಳ ಗಂಗಾ ಯಮುನಾ ಗಂಗಾ ಉತ್ಕಲ ಜಲಧಿ ಗಂಗಾ ತವ ಶುಭ ನಾಮೆ ಜಾಗೆ ತವ ಶುಭಾಶಿಷ ಮಾಗೆ ಗಾಹೆ ತವ ಜಯ ಗಾಥಾ ಜನಗಣ ಮಂಗಳದಾಯಕ ಜಯ ಹೇ ಭಾರತ ಭಾಗ್ಯ ವಿಧಾತ ಜಯ ಹೇ ಜಯ ಹೇ ಜಯ ಹೇ ಜಯ ಜಯ ಹೇ ಆರ್ಡರ್ ಈ ಒಂದು ಶುಭ ಸಂದರ್ಭಗಳು ಮಾನ್ಯ ಶಾಸಕರು बोलो भारत माता के ಮಾನ್ಯ ಶಾಸಕರ ಸಂದೇಶವನ್ನು ಕೊಡೋಣ ವಿನಂತಿ ಮಾಡ್ತಾರೆ. ಎಲ್ಲರಿಗೂ 76ನೇ ಗಣರಾಜ್ಯೋತ್ಸವದ ಈ ಸಂದರ್ಭದಲ್ಲಿ ನಾನು ಶುಭಾಶಯಗಳನ್ನು ಕೋರ್ತಾ ಇದ್ದೇನೆ. ಬಹುಶಃ ನಾವು ಕಳೆದ
7 ವರ್ಷಗಳಲ್ಲಿ 8ನೇ ವರ್ಷ ಬಹುಶಃ 8ನೇ ವರ್ಷಗಳಲ್ಲಿ ನಮಗೆ ಗಣರಾಜ್ಯೋತ್ಸವ ಬಂದದ್ದು ನಾವು ಬಂದ ಮೇಲೆ ಇಲ್ಲಿಗೆ ಬಹುಶಃ ಇದು ಪ್ರಥಮ. ನಮ್ಮ ಹಬ್ಬಕ ಸಂಸ್ಕೃತಿ ಗ್ರಾಮ ಕೊಡಚನೆ ಕಮಲದ ಸಂಕೀರ್ಣದಲ್ಲಿ ಇವತ್ತು ದೇಶಕ್ಕೆ ಗೌರವವನ್ನು ಕೊಡುವುದರ ಮೂಲಕ ಈ ಕಮಲ ಸಮಿತಿ ಮತ್ತು ಕಮಲಕ್ಕೆ ಬಂದಂಥ ಎಲ್ಲ ಕಮಲ ಪ್ರೇಮಿಗಳ ಜೊತೆ ಇವತ್ತು ತ್ರಿವರ್ಣ ಧ್ವಜವನ್ನು ಆರಿಸಿ ಇದಕ್ಕೆ ಗೌರವವನ್ನು ಕೊಟ್ಟು ಇವತ್ತು ಭಾರತ ದೇಶದ ಸಂವಿಧಾನವನ್ನು ಭಾರತ ದೇಶದ ಘನತೆಯನ್ನು ಎತ್ತಿ ಹಿಡಿಯುವಂಥ ಒಂದು ಪುಣ್ಯ ದಿನ. ಆ ದಿನವನ್ನು ಸ್ಮರಿಸುವಂಥ ಒಂದು ಕಾರ್ಯಕ್ರಮ ನಮ್ಮ ಜೊತೆ ಹೇಳಿದರು. 1969 ಅಲ್ಲಿ ದೆಹಲಿಯ ಕೆಂಪುಕೋಟೆಯಲ್ಲಿ NCC ಒಬ್ಬ ಕ್ಯಾಡೆಟ್ ಆಗಿ ನಮ್ಮ ಮೂಡುಬಿದ್ರೆಯಿಂದ ಹೋದಂಥ ಗುಣಪಾಲಗಳು ಇವತ್ತು ನಮ್ಮ ಜೊತೆ ಇದ್ದಾರೆ. ಅದೇ ರೀತಿಯಲ್ಲಿ ನಮ್ಮ ಕ್ಷೇತ್ರದ ಅಧ್ಯಕ್ಷರು ದಿನೇಶ್ ಪುತ್ರನವರು, ಹಾಗೆಯೇ ಜಿಲ್ಲೆಯ ಉಪಾಧ್ಯಕ್ಷರು ನಾಯಕರಾದ ಸುನೀಲ್ ಅವರು, ಹಾಗೆಯೇ ನವೀನ್ ಅಂಬೂರಿಯವರು ಹಾಗೂ ನಾವೆಲ್ಲ ಒಟ್ಟು ಸೇರಿ ಇವತ್ತು ದೇಶಕ್ಕೆ ಗೌರವವನ್ನು, ತ್ರಿವರ್ಣ ಧ್ವಜಕ್ಕೆ ಗೌರವವನ್ನು, ಸಂವಿಧಾನಕ್ಕೆ ಗೌರವವನ್ನು ಕೊಟ್ಟಿದ್ದೇವೆ. ನಮ್ಮ ದೇಶ ನಮಗೆ ಮೊದಲು, ಬಳಿಕ ಏನಿದ್ರು ಮತ್ತೆ ನಾನು ಅನ್ನೋದು ಮತ್ತೆ ದೇಶಕ್ಕಾಗಿ ಎಷ್ಟೋ ಜನ ಇವತ್ತು ಸ್ವತಂತ್ರ ಹೋರಾಟದಲ್ಲಿರ್ಬೋದು ಅಥವಾ ಸೇನೆಯಲ್ಲಿ ಗಡಿ ಕಾಯುವಂಥ ನಮ್ಮ ಯೋಧರಿರ್ಬೋದು, ಎಷ್ಟೋ ಜನ ಬಲಿದಾನ ಆಗಿದ್ದಾರೆ. ಅಂತ ಪುಣ್ಯಾತ್ಮರನ್ನು ಸಹ ಈ ಸಂದರ್ಭದಲ್ಲಿ ಸ್ಮರಿಸುತ್ತಾರೆ ದೇಶಕ್ಕೆ ನಾವು ಗೌರವ ಕೊಡೋಣ, ದೇಶದ ಘನತೆಯನ್ನು ಎತ್ತಿ ಹಿಡಿಯೋಣ. 76ನೇ ಗಣರಾಜ್ಯೋತ್ಸವ ನಾವೆಲ್ಲರಿಗೂ ಒಳ್ಳೆಯದನ್ನು ಮಾಡಿ ಅಂತ ಹೇಳಿಕೊಂಡು ಶುಭವನ್ನು ಸಮರ್ಪಿಸ್ತೇನೆ. ಜೈ ಹಿಂದ್, ಜೈ ಭಾರತ್. നമുക്ക് ಎಡ್ಡೆ ರೀತಿಯ ಸಂದೇಶ ಕೊಟ್ಟು ಶುಭಾಶಯವನ್ನು ವ್ಯಕ್ತಪಡಿಸಿದ ಮಾನ್ಯ ಶಾಸಕರಿಗೆ ಸೊಮ್ಮೆಲ್ ಸಂದಾಯ ಮತ್ತೊಂದು ಮಾನ್ಯ ಗುಣಪಾಲಕರಲ್ಲಿ ಅಂಚನೆ ಗಣ್ಯಮಾನ್ಯರು ಅಂಚನೆ ಇವು ಮಾತ್ರ ಅಪೂರ್ವమైన ಅವಕಾಶಗಳು ಎರಡು ಯಜಮಾನಗಳು ಅಂಚನೆ ರೆಫರಿನಗಳು ಅಂಚನೆ ಪತ್ನಗಳು ಬ್ಯಾಂಕ್ ಸಾರ್ವಜನಿಕರಿಗೆ ಮಾತ್ರ ಇವತ್ತು ಎಡ್ಡೆ ರೀತಿಯ ಕಾರ್ಯಕ್ರಮಗಳು ದೇಶಕ್ಕೆ ಗೌರವ ಕೊಡುವ ಕಾರ್ಯಕ್ರಮವನ್ನು ಪಾಲ್ಪಡಿದ ಮಾತ್ರ ಇಲ್ಲ 76ನೇ ವರ್ಷದ ಗಣರಾಜ್ಯೋತ್ಸವದ ಶುಭಾಶಯವನ್ನು ವ್ಯಕ್ತಪಡಿಸಲಿಕ್ಕೆ ಮಾತ್ರಿಗಳ ಶುಭಾಶಯನ್ನು ವ್ಯಕ್ತಪಡಿಸುವ ರೇಪಲ ನಮ್ಮ ದೇಶಗಳಿಗೆ ಗೌರವ ಕೊಡುವ ಪ್ರತಿದಿನ ನಮ್ಮ ಕಾರ್ಯಕ್ರಮ ಮಲ್ಪುಗ ಪಡೆದು ಕಮ್ಮಳನ್ನು ಮುಂದುವರಿಸುವ ಮಾತ್ರಿಗಳ ಸೊಮ್ಮೆ. ಹಲೋ, ಬೆಳುವಾಯ್ದಕ್ಕಲ್ಲ ಯಾರಾತೀರಾ? ಕೋಟಿಗರಟಿ ಬೆಳುವಾಯಿ ಪೆರೋಡಿ ಪುಟ್ಟಿಗೆ ಹೊತ್ತು ಕೌಶಿಕ ದಿನಕರ್ ಮಿಷನ್ನ ಒಂದು ನಾಮದಲ್ಲೂ ಚೆನ್ನಾಗಿರಟಿ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡೆ ಅನ್ನಲ್ಲ ನಾವೆಲ್ಲ ವಿಭಾಗದಲ್ಲೂ ಈ ಸಾಲದ ಬಳಿಕ ಬರ್ತೀರಾ? ಓ ಇಲ್ಲರ ಇಪ್ಪಡುತ್ತಾ ನಾವೆಲ್ಲ ಮಲ್ಲ ವಿಭಾಗದ ಸಾಲದಿರಲು ಈ ಸಾಲದ ಬಳಿಕ ಬರೋಣ ನಿಕ್ಲಿಗೆ ಸಾಲು ಬಿಳುವಾಯಿ ಒಮ್ಮನೊಟ್ಟು ಶಿವರಾಮ ಹೆಗಡೆ ನೇರು ಚೆನ್ನೈ ಕಿರೀಟೋಲ ಕೋಟಿ ಕಿರೀಟ ಬಿಳುವಾಯಿ ಕೋಟಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಪೀಶೆಟ್ರನ್ನ ವಿಜಯ ನಂಬರ್ ದೇರೋಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ತಗಲ ನಾರ್ಯ ನಡಿಗುತ್ತಗಲ್ಲ ಕೂಡ್ಲೆ ಬರುಡು ಹೊಸ್ಮಾರು ಸೂರ್ಯಶ್ರೀ ತಗಲ ಬರುಡು ನಾರ್ಯ ನಡಿಗುತ್ತದಗಳು ಬೊಲ್ಪು ಕೊಂಚ ಕಾರ್ಡ್ ತಿಕ್ಕದುಂಡು ಎಸೋ ಅಂತಾರೆ ಓ ಒಂಜಿ ಬ್ಯಾಂಕ್ದ ಕಾರ್ಡ್ ತಿಕ್ಕದುಂಡು ಅಂದ ದೊಡ್ಡ ದೆಪ್ಪರಾಪಣ ಇಂಗ್ಲೆ ಗೊತ್ತಿಜ್ಜಿ ನಂಬರ್ ಬಂಡ ನಮಕ್ ಬಿಡ್ಚಾವು ಅಜಯ್ ಕುಮಾರ್ ಪನ ಪುದಾರುಂಡು ಓ ಅರ ಬತ್ತದ ಬೋರ್ಡನ್ ದಂಡ ಕೊನೋಲಿ ಎಂಚ ಪುದರ್ ಎಂಚ ಪುದರ್ ಅಜಯ್ ಕುಮಾರ್ ಒಂದುಂಡು ಬರ ಅಗತ್ಯದ ಕಾರ್ಡ್ ಲೆಕ್ಕ ತೋಜುಂಡು ಅಂದ ಆರ ಅಜಯ್ ಕುಮಾರ್ ಅಂದಡ ಬತ್ಕೊನೋಡು ಆರ ಅಜಯ್ ಕುಮಾರ್ ಪಂಚನಾಯ್ಕಲ್ ಒಂಜಿ ಪುರಾವೆ ಕೊರಡಾಪುಂಡು ಆತ ಬತ್ತನಾರು ಅಂದ ಅಂದ ಇತ್ತ ಮುಲ್ ಸಂಕ ಪನ್ನಡ ಕೊರ್ಪೆ ಕರ್ನಾಟಕ ಬ್ಯಾಂಕ್ದ ಕಾರ್ಡ್ ಪಿರಮಲ್ ಪ್ಲೇ
ಬೆಳುವಾಯಿ ಉಮಾನೊಟ್ಟು ಶಿವರಾಮ್ ಹೆಗ್ಡೇರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳುವಾಯಿ ಪೆರೋಡು ಪಿತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿಂದ ಬರಲಿಲ್ಲ ಪೆರುಮಲ್ ರೆಡ್ ಬಲ್ ಒಟ್ಟು ಬಲೆನ ಓ ಅಡೆಗೆ ಉಂತವ್ರ ನಿಗಲು ಅಣ್ಣ ತಿರ್ಗಿರಿಜಿ ಬಲೆ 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 ಬಲ್ಲುದ ಇಲ್ಲ ಈ ಭಾಗದಲ್ಲಿ ಅಕೀರಿದ ಸಾಲು ಆಯ್ತು ಬೇಕೆ ನಾವೇರ್ದ ಮಲ್ಲಾಕಲು ಬರಡು ಬತ್ತೆರ ಸೂರ್ಯ ಸೀರ್ದಾಗಲು ಬತ್ತೆರ ನಾವೇರ್ದ ಮಲ್ಲಾಗಲು ಬತ್ತೀರಿ ಕಡಂಬೇರೆ ಆ ತಾರೀಕು ಬತ್ತೀರಿ ಇತ್ತೆ ಮಾತಾ ವಿಭಾಗದ ಇರ್ಲು 14 ಉಲ್ಲ ಬಲ್ಲುದ ಎಲ್ಲಿ ಒಂಜಿ ಎಡಮೋ ಬತ್ತ ಇಂಚ ಮಾತಾ ಒಂಜಿ ಹಂತೋಡುಂಡು ಕಂಬಳ ಇತ್ತೆ ನನ ಇಂಚ ಅಂದು ಮುಂದಿನ ನಡೆ ಹೇಗೆ ಮೊಗಲ ಸಾಕಾರ ಬೋಡು ಅಂದು ಬಲೆ ರೆಡ್ ಬಾಲ್ ಒಟ್ಟು ಬಲೆ ಬಿಡನೆ ಕೆಂಪು ಬುಂಡಸ್ತಾರೆ ಬೆತ್ತ ಎದುರು ಕನಪುಡ್ಚಿ ಬೆಳವಾಯಿ ಪೆರೋಡಿ ಈರ್ನ ಬೆತ್ತ ಈರಡೆ ನಿಪ್ಪಡು ದಿನಕರ್ ಬಿ ಶೆಟ್ನೆ ಚೆನ್ನೈ ಕೆರೆಟ್ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಆಗಿಡೇನ ನಾನು ಅಣ್ಣ ದುಮ್ಮೊಂಜಿ ಪೋಡ್ಚಿನ ತೋಲೆ ಅಣ್ಣ ಮೂಲ್ ತೂಲೆ ಕೆರೆ ನೆಡ್ ದುಮ್ ಪೋಡ್ಚಿ ದೈದಿ ಸಾಕಾರ ಕೊರ್ಲೆ ಇಜ್ಜಿ ಲೆತ್ತೊಂಡ್ರೆ ಒಂದು ಹೆಜ್ಜೆ ಒನ್ಲೆ ಇಜ್ಜಿ ನಂಡ ಗೇಟ್ ಓಪನ್ ಮಲ್ಪನ ಸಿಸ್ಟಮ್ ಮಲ್ಪೋಯ್ತೆ ಬಲೆ ಒಂದು ಹೆಜ್ಜೆ ಲೆತ್ತೊಂಡ್ರೆ ಉತ್ತೊನ್ಲೆ ಮತ್ತೆ ಇರೇ ಒಂಜಿ ಕಣ್ಣುಗಿಂಚ ಕೈ ಬತ್ತರ ಕಷ್ಟ ಬಣ ನನಗೆ ದುಂಪೊಡ್ಚಿ ಕೋಟಿ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ಬದಲು ಚೆನ್ನೈ ಕರೆಕ್ಟ್ ಬೆಳುವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ನ ಆಯ್ತು ಬೆರಿಕೆ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿನ ಸಾಲು ಅಣ್ಣ ಗಂಟದ ಒಂಜಿ ಹೆಜ್ಜೆ ಪಿರನೆ ಉತ್ತಲೆ ಪನ್ಪೆ ಹೊಸ್ಮಾರ ಸುರೇಶ್ವರಿ ರತ್ನ ಸದಾಶಿವ ಶೆಟ್ರಿಗಳ ನಾರ್ಯ ನಡಿಗುತ್ತು ವಿಜಯ ವೇಣುಗೋಪಾಲ್ ನಾಯ್ಕ ದುಂಪೋಡ್ಚಿ ಒರ್ಬ ಎಡ್ಮ ಏಳು ಆಜಿ ಐನು ನಾಲು ಮೂಜಿ ರಟ್ಟು ಒಂಜಿ ಸಮಯ ಮುಗ್ಗಿಂಡು
ತಡ ಇದೆ ಒಂದು. ಬೆಳುವಾಯಿ ಉಮನಟು ಶಿವರಾಮ್ ಹೆಗ್ಡೆರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತ ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಬೆಳುವಾಯಿ ಉಮನಟು ಶಿವರಾಮ್ ಹೆಗ್ಡೆರ್ನ ಚೆನ್ನೈ ಕರೆಕ್ಟ್ ಬತ್ತನ 11:68 12:13. ಹಲೋ ಓ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲ ನಾಡ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ ನೀರ್ಲು ಗೆಡ್ದಲ ಕೂಟ ಬರಡು ಇಜ್ಜರಾ ಗೆಡ್ದಲ ಈ ಬತ್ತಿಯರಿ ಬತ್ತೇರು ಬಂದಿರ ಕಡೆ అయిన ಬೆರಿತ ಶಾಲದಾಗಲಿ ಬಾರಾಡಿ ಬೇಡು ನಿಹಾಲ್ಜೆ ಬಳ್ಳಾಲ್ರನ ಬೀರ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ ಬೀಲ ದಾಯ್ದೀದ ನಿಖಲ ಗೆಡ್ದಲ ಕೂಟ ಬರಡು ಅಣ್ಣ ನಾನೇ ನಡಿಗುತ್ತಗಲು ಬಲೆ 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 ಅಣ್ಣ ಆಯ್ತ ಬೇರಿಗೆ ಬಾರಾಡಿ ಬೀಡದಗಲ್ಲ ಇರುವೆಲು ಪಾಂಡ್ಲದಗಲ್ಲ ಆಯ್ತ ಬೇರಿಗೆ ನೀರ ಭದ್ರ ಗುತ್ತಗಲ್ಲ ತೊಡಾರು ಪಂಚಶಕ್ತಿ ದಗಲ್ಲ ಆಯ್ತ ಬೇರಿಗೆ ಮರೋಡಿ ಕೆಳಗೆ ಮನತಗಲ್ಲ ಬೆಳ್ಳಿ ಪಾಡಿ ಕೈಪದಗಲ್ಲ ತಡ ಒಂಜಿ ಮಲ್ಪರಿಜ್ಜಿ ಕರೆಗೆ ಬರ್ನಾಗ ತಯಾರ ಅದು ಬರಡು ಅಣ್ಣ ಆಯ್ತ ಬೇರಿಗೆ ಬಾರಾಡಿ ಬೀಡದಗಲ್ಲ ಇರುವೆಲು ಪಾಂಡ್ಲದಗಲ್ಲ ಗೆಡ್ದೊಲ್ಲೆ ಬಲೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವಟ್ನಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ನಾರ್ಯ ನಡಿಗುತ್ತು ವಿಜಯ್ ವೇಣುಗೋಪಾಲ್ ನಾಯ್ಕರ್ನ ಬತ್ತೇರಾಗಲು ಚೆನ್ನೈ ಕರೆಕ್ಟ್ ಆಗಲು ಬತ್ತೇರಾ ಬತ್ತೇರಾ ಹಾಂ ಅಣ್ಣ ಬಲೆ ಚೆನ್ನೈ ಕರೆಕ್ಟ್ ಬಲೆ ನಾಯರ್ ಪಗರ್ಲಿ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೇರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ನಾರ್ಯ ನಾಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ ನೇರ್ಲು ನೆತ್ತ ಬೆರಿಗೆ ಬಾರಾಡಿ ಬೀಡದಕ್ಕಲ್ಲ ಇರುವೆಲು ಪಾಂಡ್ಲದಕ್ಕಲ್ಲ ಅಂದೆ ಕರೆತೊಲೆ ಬರೋಡಾಗಲು ಬರೋಡು ತಡಾಲ್ಪರೇಜ್ ಬೊಕ್ಕ ದೊಂಬಾಮುಡು ಈತ ಸ್ವಚ್ಛತೆ ತಗುಲಿತ್ತಂಡವರ ಬೋಡಿತ್ತನು ಕರೆತ್ ಸ್ವಚ್ಛತೆದ ಕಾರ್ಯಕರ್ತನಗಳಿತ್ತಂಡ ಆ ಕರೆತ ಆ ಬರಟಿ ತೊಟ್ಟೆ ಮತ್ತೊಂಡು ಸ್ವಾಮಿ ಆ ದೊಂಬು ಬುರಿ ಕುಡ್ಲಿಕ್ಕೆ ತೊಟ್ಟೆ ಬುರ ಈ ಕಾರ್ಯಕ್ಕೆ ಆಗಿಡು ನಮ್ಮ ದಾದ ಬಂತ ಪ್ಲಾಸ್ಟಿಕ್ ಮುಕ್ತ ಅಂತ ಬಂತ ಮೂಲಂತ ಉರಿದಂಡು ಅವು ಈ ತೊಟ್ಟೆ ಮತ್ತೆ ದೊಂಬು ಬುರಿ ಕುಡ್ಲಿಕ್ಕೆ ಕಾರ್ಯಕ್ಕೆ ಆಗಿಂಡತ್ತೆ ಕಡೆ ಮೇರೆ ಬಾರಾಡಿ ಬೀಡು ನಿಹಾಲ್ಜೆ ಬಳ್ಳಾಲ್ರನೆಲ್ಲ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನಕಲ್ಲ ಎರ್ಲು ಗೆಡ್ದಲೆ ಬರೋಡಣ್ಣ ಬರೋಡ್ ನಿಕ್ಲಿ ಬರೋಡು ದೂರೋಡು ತೊನ್ನತ್ತೆ ಒಂಜತೆ ಎರ್ಲು ಗಂತಲು ಸರಿ ಇಪ್ಪನಾಗ ಬುಡ್ಪೇರಿಂದ ನಗರ ಬೆರಿತಾಗಲು ಬತ್ತು ಉತ್ತೋಡು ನಿಗಲೇನು ಬತ್ತು ಕಾಪುರಂಚಿನ ಪರಿಸ್ಥಿತಿ ಯಾರು ಬಲ್ಲಿ ದೈದೀದ ಸಹಕಾರ ಕೊರ್ಲೆ ಬಾರಾಡಿ ಬಿಡ್ದಾಗಲ ಇರುವಾಯಿಲ್ ಪಾಂಡ್ಲದಾಗಲ ಓಲ್ಲರಣ್ಣ ಗೆಡ್ದಲೆ ಬಲೆ ಅಣ್ಣ ನಾಯರ್ ಪಗರ್ಲಿ ಹಲೋ ಬಲದ ಇಲ್ಲಿಯೋ ಬಗಡು 35 ಜತೆಯರು ಕೂಟೋಡು ಪಾಲ್ ಪಡೆದಿದ್ದೇರೆ ಗೆಡಮ ಜತೆಯರು ಕೂಟೋಡು ಹೊಡಿದೇರಿ ಬಲ್ಲದ ಇಲ್ಲೇನ ಕ್ವಾರ್ಟರ್ ಫೈನಲ್ ದ ಸಾಲ್ಬಕ್ ಕರೆ ನಿರ್ಣಯ ಮಲ್ಪರ ಬೆಳುವಾಯಿ ಪೆರಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು ಬೊಮ್ಮರ ಬಿಟ್ಟು ಯೋಬ ಅಂದವೇರೆ ಒಂಚೂರು ಗಂಟೆದ ಪಿರೇವತವನ ಅಭ್ಯಾಸ ಮಲ್ಪಲೆ ನಕ್ಕರೆ ಯೋಬ ಅಂದವೇರೆ ವೀರಕಂಬ ಶಶಿ ಉದಯ ಹರೀಶ್ ಶೆಟ್ರು ಪಿರೇವತನ ಅಭ್ಯಾಸ ಮಲ್ಪಲೆ ಗಂಟುದಡೆ ಬರ್ನೆ ಬಡ್ಚೆ ನಿಗಲಿ
ಕೆಲ್ಲ ಬುತ್ತಿಗೆ ನಮ್ಮನ್ನು ಯುವ ಬಾಂಧವರೇ ಸುರತ್ಕಲ್ ಪಾಂಚಾಜನ್ಯ ಯೋಗೀಶ್ ಪೂಜಾರು, ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರು, ಬೆಳವಾಯಿ ಉಮ್ಮನಟ್ಟು ಶಿವರಾಮ್ ಹೆಗ್ಡೆರಿ ಬಲ್ಲದ ಇಲ್ಲಿ ವಿಭಾಗದ ಎಡ್ಮಜ ತೇರ್ಲನ ಯಜಮಾನರಾಗಲೇ ಕರೆ ಬಕ್ಕ ಸಾಲ್ ನಿರ್ಣಯ ಮಲ್ಪರ ಈ ತಾರೀಕು ಬಲೆ ಅರ್ಥ ಆಗ್ಬಿಡು ಅಂಡ ಗಂಟೆ ದುಂಬದಾಯ ಬಾಯಿ ನಿಗ್ಲಿ ಅವಳು ತೊಂಡು ಅಂಚನತೆ ಮಲ್ಪ ಜನಗಳು ಅಡೆ ಗೊತ್ತಲ್ಲ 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 ಇದು ಮಗುಲ್ ರಡ್ ಪಾಲ್ದಾಗಲ್ಲ ಉಲ್ಲ ರತ್ತೆ ಒಸ್ಮಾರದಾಗಲ್ಲ ನಾರಿನ ನಡಿ ಗುತ್ತದಾಗಲ್ಲ ಅಂದು ನಾರಿನ ನಡಿ ಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ ಒಸ್ಮಾರು ಸೂರೇಶ್ ರತ್ನ ಸದಾಶಿವ ಶೆಟ್ನೆಲ್ ಕೋಟಿ ಕರೆಟುಲ್ಲ ಈ ಸಾಲದ ಬೇರೆ ಬಾರಾಡಿ ಬೀಡುದಾಗಲ್ಲ 20 ಪಾಣಿನ ತಗಲ್ಲ ತಯಾರಿ ಪಡೆನ್ ನಾಯವರದ ಮಲ್ಲ ಸಾಲದ ಬೇರೆ ಬಲ್ಲದ ಮಲ್ಲ 4 ಸಾಲು ಹೊಸಮಾರದಾಗಲಣ್ಣ ನಿಖಿಲ್ ಮೇಟ್ಲದಾಗಲಿ ಗಂಟೆದೊಂದು ಎದುರು ಪಾಪನಂಜಿ ಅವಕಾಶ ಕೊರಡ್ಚಿ ಪಿರಾನೆ ಸಹ ಬಿಡಪ ಬೇರೆ ಹಾ ಮೂಲೆ ಉತ್ತಲೆ ತುಂಬ್ಕೊಂಡು ನೋಡ್ಚಿ ಅರೆಗೆ ಒಲ್ಪ ಬಿಡ್ಪಾಡು ಹೋದ್ಕೊಂಡು ಅಡ್ಬ ಬರಿ ಎರಡು ಸಮಾಯ್ತನ್ನು ಸೈ ನಿಖಿಲ್ ಅಡಿಯಲೆ अच्छा वादी निकल तुम पोड़ चना ना तुम पोड़ चना निकले अड़े के सरी मल तो दुम पोप नत्ते दायक अंतर तुम कोण पर निकले अत दाय निकल गंत्र दुमकोण परपनले अच्छा नीर मूल उतले सेंसर दांटದು ಬಂದುಲ್ಲ ಇರಕಲ ಅಣ್ಣ ಬಲ್ಲುದು ಇಲ್ಲಿ ಎಡಮ ಜೊತೆ ಯಜಮಾನರಾಗಲು ಬಲ್ಲಣ್ಣ अज्जरे आ फ्लैट तुम पार बुडोडची अगले अडे सेंसर क्रॉस आंगुल रगले आता मुळपड दोन हेज्जेला तुम पोडची रे होते और सेंसर क्रॉस आय कुडा ओन समस्या वर कुडा टेक्नॉलॉजी पिरानी पडी इरु समस्या माहिती अटपनिಗೆ ಬಿಡಪಲೆ ಪನ್ಲೆ ಆಗ್ಲೆ ಹಾ ಒಂದ್ ಹೆಜ್ಜೆಲ್ಲ ದುಮ್ಕೊಂಡು ನೋಡ್ಚಣ್ಣ ಇವರು ದುಮ್ಮಲೆ ತಂಬೋಡ್ಚಿ ದುಂಬ ತಂಬೋಡ್ಚಿ ಅಣ್ಣ ಪೆರೋಡಿ ಪುತ್ತಿ ತಗಲು ಬಲ್ಲಣ್ಣ
ಬೆಳುವೆ ಉಮ್ಮನ ಆಗಲ ಬತ್ತೇರು ಅಣ್ಣ ಚೂರು ಅಣ್ಣ ಕರೆತ ಬರಿ ದಾದ ನಿಗಲು ಹೊಸದ ಕಂಬಲ ಬರ್ಬಣ ಎಂಗ್ಲೆಗೆ ಅವಳು ತೂನೋಡು ಮೂಲ್ ತೂನೋಡು ಕೂಡ ನಿಗಲೇನು ತೂನೋಡು ದಯದಿ ಇದು ಅಂಚ ಕರೆಕ್ಟ್ ಸಾಲದಿರಲಿ ಪುನಃ ಕರೆತ ಬರಿ ಬರಡು ಅಲ್ಲೇ ಹೊಸಬಾರು ಸೂರ್ಯ ಎಷ್ಟಿದಾಗಲೂ ಕೋಟಿ ಕರೆಕ್ಟ್ ನಾರ್ಯ ನಡಿ ಗುತ್ತದಾಗಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಬತ್ತನ ಹೊಸಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟನೇರ್ಲು 11:45 12:60 ಏರ್ಪನ್ಲಿ ಒಂದು ಬಾರಾಡಿ ಬಿಡು ನೀ ಹಾಗೆ ಬಳ್ಳಾಲ್ರ 2ನೇ ನಂಬರ್ ತೆರಲ್ಲ 20 ಪಾಂಡ್ಲ ಬಡ ಪೂಜಾರ್ನ ಬೀಲ ಬತ್ತರಾ ಹಾ ಕೋಟಿ ಕರೆಕ್ಟ್ 20 ಪಾಂಡ್ಲ ತಗೊಳ್ಳಿರು ಚೆನ್ನೈ ಕರೆಕ್ಟ್ ಬಾರಾಡಿ ಬಿಡು ತಗೊಳ್ಳಿರು ಅಣ್ಣ ನೆನ್ನೆ ಬೆರೀತಾಗಲೇ ನೀರಭದ್ರ ಗುತ್ತು ತಗಲ್ಲ ತೊಡಾರ್ ಪಂಚಾಯತ್ ಭಾರತೀಯ ತಗಲ್ಲ ಅನ್ನ ತಯಾರಿ ಪಡನ್ನ ಕೆಡದಲೇ ಬರಣ್ಣಿಗೆ ನೀರಭದ್ರ ಗುತ್ತು ತೋಡಾರ್ ಪಂಚಶಕ್ತಿ ಕುಡರಲ್ಲಿ ಪುನಂಚಿನ ಅವಕಾಶ ಕೊಡ್ತಾನ ನಿಗ್ಲಿ ಪೊರ್ತು ಕಂತದಲೇ ಬರಡು ನನ್ನ ಬೆರಿತಿರಲು ಅಂಚನೆ ಮರಡು ಕೆಳಗಿನ ಮನೆ ತಗಲ್ಲ ಬಲಿಪಾಡಿ ಕೈಪದಗಲ್ಲ ತಯಾರೋಡು ನೀರೇ ಭದ್ರ ಗುತ್ತು ತಗಲ್ಲ ತೋಡಾರು ಪಂಚಶಕ್ತಿ ತಗಲ್ಲ ಒಲ್ಲರಣ್ಣ ಈ ಪೊರ್ತುಕು ನಿಖಿಲ ಗೆಡ್ದಲ್ಲ ಬರಡು ಭಟ್ಕಳ ಶಂಕರ್ ಅವರು ಅರ್ಜೆಂಟಿಡೆ ಬರಡು ಅವರಿಗೆ ತುಳು ಅರ್ಥ ಆಗ್ತಾರೆ ಭಟ್ಕಳ ಶಂಕರ್ ನೀವೆಲ್ಲಿದ್ರು ತಕ್ಷಣ ಇಲ್ಲಿ ಬರಬೇಕು ನೆನ್ನೆ ಬೆರೆತು ಸಾಲ್ದಾಗಲೇ ತೋಡಾರು ಪಂಚಶಕ್ತಿ ನೀರ ಭದ್ರ ಗುತ್ತಾಗಲು ಒಲ್ಲರೆ ಯಾನಕ್ಕೇನೊಂದಿತ್ತ ಇಲ್ಲಡಿತ್ತು ಅಣ್ಣ ಬಲ್ಲದೆಲ್ಲಿ ವೀರಕಂಬದ ಬಲೆ ಕರೆಕ್ಟ್ ಬರ್ನಾಗ ವೀರಕಂಬ ಬಲ್ಲದೆಲ್ಲಿ ಆಗಲಿ ಅಣ್ಣ ಬಾಕಿದ ಪೂರ ಬೋದೇರು ವೀರಕಂಬದ ಬರಡು ಬಲೆ ತಾಮಣ್ಣ ಎದುರು ಒಂಜಿ ಹೊರಬಿಡೊಡ್ಚಿ ಪಿರಾವತ್ತಾಡ ಎರಡು ಪಿರಾವತ್ತದ ಅಲ್ತುಡ್ದ ಸಮಾಂತಮ್ಮ ಆಯ್ ಬೊಕ್ಕನೆ ಬಿಡ್ಪಲ್ಲ ತೋಡಾರು ಪಂಚಶಕ್ತಿದಾಗಲ ನೀರ ಭದ್ರ ಗುತ್ತದಾಗಲ ಗೆಡ್ದೊಲಾಯ್ ಬತ್ತಿದ್ದಾರೆ ಭಾರಿ ಜವಾಬ್ದಾರಿದಾಗಲಾಗಲೇ 10 9 8 7 ಪನ್ಪುಣ್ ಬಡ್ಚಿತ್ತೆ ಬರುವೇರು ಆ ಗೆರೆಡ್ದೊಂಜಿ ಎದುರು ಪೋಪನೇ ಮುಡ್ಚಿ ಎಂಚಿನ ಎತ್ತಿನ ಪಿರಾವಡ್ ಮಲ್ಪಲೈತೆ ಕೆಲಸ ಎರ್ಲೆ ನಗಲಿಲ್ಲ ಪನ್ಲೆ ಗಂತಿನೇ ಕಾಪುನ ಬಡ್ಚಿ ಎರ್ಲು ಸಮ ಇತ್ತನಾರ ಅಲ್ಪ ಹಿಡಿದು ಬಿಡುಪ ಬೇರೆ ದಾಮಣ್ಣ ಎರು ಪಿರ ಬರಡು ಸುಡುಕು ಬರಡು ಆವಾವತ್ತೆ ಬರಡು ಗಂತು ದಯ ಎದುರು ಬೋಪರ ಎರ್ಲು ಬುಡ್ಪುನಾರಿಗೆ ನಿಖಿಲ್ ಒಡ್ಡದ ಕೋರ್ನ ಸಮ ಇತ್ತುಂಡ ಗಂತುನೇ ಕಾಪ್ಜೇರಾರು ಅಲ್ಪಡ್ದೆ ಬಿಡ್ಪವೇರು ಎರು ಸಮ ಬೋಡಾತೆ
ನಿಖಿಲ ರೆಡಿ ಬೋರ್ಡ್ ಬಾರಾಡಿ ಬೀಡು ನಿಹಾಲ್ಜೆ ಬಳ್ಳಾಲ್ರನ್ನ 2ನೇ ನಂಬರ್ ತೆರಳುಲ್ಲ ಚೆನ್ನೈ ಕರೆಕ್ಟ್ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರ್ನ 2ನೇ ನಂಬರ್ ತೆರಳುಲ್ಲ ಕೋಟಿ ಕರೆಕ್ಟ್ ದುಂಬು ಪೋಡ್ಚಿ ದಾಯ ಪಾಪರ್ ದುಂಬು ఇరువైలు పానీడ తగులు కోటి కరెక్టు లేరు బారాడి బీడు తగులు చెన్నై కరెక్టు లేరు ಐದು ದುಮ್ಮೊಂಜಿ ಪೋಡ್ಚಣ್ಣ ಭಾರಿ ಸರ್ವಿಸ್ ತಗಲಿ ರಡ್ ಜೊತೆ ಇರ್ಲೇನಾಗಲ್ಲ ಬಹುಮಾನ ಪಡೆದನಾಗಲ್ಲ ಅಣ್ಣ ನೀರಾಗ ಭದ್ರ ಗೊತ್ತಿದಾಗಲ್ಲ ಮಕ್ಕಳು ಬತ್ತಿರತ್ತ ತೋಡಾರ್ ಪಂಚ ಶಕ್ತಿದಾಗಲಿ ದುಂಪೋಡ್ಚಿ ದಾಯಿ ದುಮ್ಕೋಣ ಪರೆ ಉತ್ತಲೆ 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 ಅಲ್ಲೇ ಬಾರಾಡಿ ಬೀಡದಾಗಲು ಚೆನ್ನೈ ಕರೆಕ್ಟ್ ಇರುವಾಯಿಲ್ ಪಾಂಡ್ಯದಾಗಲು ಕೋಟಿ ಕರೆಕ್ಟ್ ಬಿಡ್ತಿದ್ಯಾರಾ ತಾನೇ ಕತೆ ಹಲೋ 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 ದಾನೆ ಬನ್ಪಾರ್ ಬುಡಿ ಇಂದು ಪಂತೇರು ಹಾ ಇತ್ತೆ ದಾನೆ ಬನ್ನೋಡು ಮುಲ್ಲು ಎರ್ಲು ಕೈಟೆ ಬರಿದನು ಹಾ ಇತ್ತ ಮುಲ್ಪ ಬತ್ತನ ಎರುಕು ದಾದ ಬನ್ನೋಡು ಬುಡಿಯಿಂದ ಬನ್ನಿ ಹಿಡ್ಬೇಕು ದಾದ್ರ ತೀರ್ಮಾನ ಕೊರ್ಪರೆ ಇಪ್ಪದ ಎರುಕು ಎತ್ತು ಬನ್ನೋಣತ ಫ್ಲಾಗ್ ದಾರ್ಡಕ್ಕೇನೋನ್ಲೆ ಅದ ಮುಟ್ಟ ಹಲೋ ಓ ಅಕ್ಕಲ ಕೈ ಹಿಡಿದು ಬಿಡ್ತಿದ್ಯಾರು ಬುಡಿ ಇಂದು ಪಂತೇರು ಯಾನು ಮುಳ್ಳ ಹಾ ನಿಖಿಲ್ ಪೂರ ಸರ್ವಿಸ್ ತಗಲೆ ದಾಲ ಮಲ್ಪರ ಆಪ್ಚಿ ಬುಡಿನ ಪನ್ನೆ ಹಿಡಿದ ಬೊಕ್ಕ ಎರಿನ ಕೈಟ್ ಬತ್ತೊಂದು ದಾಲ ಮಲ್ಪರ ಆಪ್ಚಿ ದದೀದು ಸಾಕಾರ ಕೊರ್ಲೆ ಇತ್ತ ಬತ್ತನ ಎರುಕು ಎತ್ತು ಬನ್ನೋಣತ ಪಂಡ ಪನ್ನೆ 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 ಆಯ್ತು ಆಲೋಚನೆ ಮಲ್ಪರಜಿ ಹಾ ಇತ್ತ ಬತ್ತನ ಕೋಟಿ ಕರೆತ ಇರುವೈಲ್ ಪಾಂಡಿಲ ಬಾಡ ಪೂಜೆರಣ 2ನೇ ನಂಬರ್ ತೆರಳು 12:26 అయితే బెరితాగలే ఇతనిగిలు బోడదగలు ఉల్లరు మాత ఉల్లరు యాన్ల మూలు ఉల్లే ఆరు బుడిని పంతేరు మొక్కులు నల్ల జాగ్రత్త ఉండు యాన్ మూలు ఉల్లಣ್ಣ యాన్ ముల్లే ಆಂಡತೆ ನಿಖಿಲ್ ಪೂರಲ್ಲ ನಿಖಿಲ್ ಪನ್ಲೆಕ್ಕನೆ ಮಲ್ ಪರಾಪ್ಚಿ ಒಂದು ಚೂರು ಫ್ಲಾಗಿಗೆ ಸರಿಯಾದ ಎಜಸ್ಟ್ ಆದ ಕೊಡುತ್ತಿರೋ ನಿಖಿಲ್ನಲ್ಲ ಧರ್ಮ ನೆನ್ನೆ ಬೆರೆತೇರಲೆತ್ತೋಣ ಬೆರೆತೇರಲೆತ್ತೋಣ ದಯದೀತ್ ನಿಖಿಲ್ ಸಹಕಾರ ಕೊರಲೆ ನಾನು ಚರ್ಚೆ ಮಲ್ ತೊನ್ಕುಲು ಉಣ್ಬಡ್ಚಿ ಎರ್ಲಿನ ಗಿಡ್ತೊಂದು ಪೋಪನ ಪೊರ್ಲು ಆತ್ಮನ್ ಪ್ಯಾನ್ ಇಂಥದ್ದು ನೋಟು ಶ್ರೇಣಿಕೆರೆ ಹಲೋ ಅಣ್ಣ ಗಂತರು ತುಂಬ್ಕೊಂಡು ಗಂತರು ತುಂಬ್ಕೊಂಡು ಹೋಗ್ತಾರೆ ಎಲ್ಲ ಹೋಗ್ತಾರೆ
ಹಲೋ ಒಂದು ಮಿನಿಟ್ ಬರ್ತೇವೆ ಬಲ್ಲದ ಇಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲು ಹಾ ಬೊಮ್ಮರೊಟ್ಟಿ ಯುವ ಬಾಂಧವರಿಗೆಲ್ಲ ವೀರಕಂಬ ಶಶಿ ಉದಯ ಹರೀಶ್ ಶೆಟ್ರಿಗಳೇ ಚೆನ್ನೈ ಕರೆ ಬೊಮ್ಮರಬೆಟ್ಟಗೂ ಕೋಟಿಕರೆ ವೀರಕಂಬಗ ನಕ್ರ ಯುವ ಬಾಂಧವರಿಗೆಲ್ಲ ಬೆಳವಾಯಿ ಪೇರಡು ಪುತ್ತಿಗುತ್ತು ಕೌಶಿಕ ದಿನಕರ್ ಬಿ ಶೆಟ್ರನ ರನ್ ನಂಬರ್ ದಲ್ಲಿಗಳ ಕೋಟಿಕರೆ ನಕರೆದಗಲಿ ಚೆನ್ನೈ ಕರೆ ಬೆಳವಾಯಿ ಪೇರಡು ಪುತ್ತಿಗುತ್ತು ಸುರತ್ಕಲ್ ಪಂಚಾಯತ್ ಯೋಗೀಶ್ ಪೂಜಾರಿಗೆ ಬೆಳವಾಯಿ ಉಮ್ಮನಟ್ಟು ಶಿವರಾಮ ಹೆಗ್ಡೆರ್ಗಳೇ ಚೆನ್ನೈ ಕರೆ ಸುರತ್ಕಲ್ಗೂ ಕೋಟಿಕರೆ ಬೆಳವಾಯಿಗೆ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿಗಳ ಕೆಲ್ಲ ಪುತ್ತಿಗೆ ನಮನ ಯುವ ಬಾಂಧವರಿಗೆಲ್ಲ ಕೋಟಿಕರೆ ಸುರತ್ಕಲ್ಗೆ ಚೆನ್ನೈ ಕರೆ ಕೆಲ್ಲ ಪುತ್ತಿಗೆ ಬಲ್ಲದ ಮಲ್ಲೆಲೆನ ಸಾಲದ ಮಧ್ಯಡು ನೈವೇದ್ಯ ಸಾಲಪ್ಪ ನೈವೇದ್ಯ ಸಾಲದ ಬೆರಿಗೆ ಬಲ್ಲದೆಲ್ಲೇ ಸಾಲ ನಿಖಿಲ್ ಎರ್ಲೇನಲ್ಪ ಉತ್ತಾರ ಆಪುಚಿ ದಯದಿ ಸಹಕಾರ ಕೊರ್ಲೆ ಕೂಟೊಂಜಿ ನಿಯಮ ಕೂಟ ಒಂಜಿ ಗೌರವ ಕೊರನಂಚಿನ ನಮ್ಮ ಮಾತು ಆಲೋಚನೆ ಮಲ್ಪುಗ ವಾಕಾರನುಳ್ಳ ಡಿಸಿಷನ್ ಬಿರಾಜ್ಯ ಪೂಜಿ ಬುಡಿನ್ ಪನ್ನಗೆ ಅನುಮೂಲ ಓ ಸ್ವಾಮಿ ಆಗಲಿ ಕೇಂದ್ರ ಮೂಲ ಬುಡಿ ಇನ್ ಪಂತರು ಯಾನ್ ಮೂಲ ಉಳ್ಳ ಏಟೇನೆ ఆయన ಹತ್ರ ನಿಖಿಲ್ ಕೂಟೋಡು ದಯದಿದ್ದು ಸಹಕಾರ ಕೊಡೋದು ನಿಖಿಲ ಕೈ ಇಟ್ಕೇನೋನ್ ಬೆಂಗಳೂರು ಎಲ್ಲೇನು ಬಿಡಂದ ಕೈ ಇರ್ತಾನೆ ಇದಕ್ಕೋಸ್ಕರ ಎಂಗ್ಳು ಜವಾಬ್ದಾರ ಹತ್ತು ನಿಖಿಲ್ ಎಂಕ್ಲಿಗೆ ನೆತ್ತ ಬೆರೆತೆ ಇರಲೇನು ಗಿಡ್ಪರ ಅವಕಾಶ ಮಲ್ತು ಕೊರ್ಪರ ಬೋಳದ ಗುದ್ದಾಗಲಿ ನಿಖಿಲ್ ಬಾರಿ ಸರ್ವಿಸ್ ಆಗಲಣ್ಣ ಗೊತ್ತು ನಾನು ಪನ್ಪೆ ಇನಿ ಏರೇ ಅದು ಏರ್ನ ಪುದಾರ್ಡೆ ಇಪ್ಪಡಿ ಎಂಗಿಲ್ಲ ಆ ಪ್ರಶ್ನೆ ಇಜ್ಜಿ ಎಂಗ್ಲಿ ಪುದಾರ್ ಮುಖ್ಯ ಅತ್ತ ಎರು ಎಂಚನ್ನ ಮುಖ್ಯ ಮಾತ್ರ ಅತ್ತಂದೆ ನೆಟ ಪುದಾರ್ ಓಲ ಮುಖ್ಯ ಅತ್ತ ಎಂಗ್ಲಿಗೆ ನಿಗಿಲಿತ್ತೆ ಎಂಗ್ಲಿಗೆ ನನ್ನ ಬೆರಿತಾ ಇರಲಿ ಗಿಡ್ಪರ ಅವಕಾಶ ಮಲ್ತು ಕೊರ್ರ ಆ ಪುಡ ಇಜ್ಜ ಬನ್ನಿ ಒಂಚೂರು ಬರಿ ಕೂತಲ್ಲ ಇರ್ಲೇನೆ ಬರಿ ಕೂತಲ್ಲ ಇರ್ಲೇನು ಬರಿ ಕೂತಲೆ ಅಣ್ಣ ಕಂಬಳ ತಡ ಮಲ್ಪರಾಬ್ಜಿ ಎಂಗ್ಲಿಗೆ ನನ್ನ ಬೆರಿತ ಇರಲೇನು ಉಡುಪವರು ಜಾಗ ಮಲ್ತು ಕೊರಲೆ ತೋಡಾರ್ ಪಂಚ ಶಕ್ತಿದಾರ್ ಬರ ಇಡಿ ಬಲೆ ಅರ್ಜೆಂಟ್ ಅತ್ತ ನಿಖಿಲ್ ದಾಯಗಂದಿಯರು ಇತ್ತದಾರ ಬನ್ನಿ ಎಂಗ್ಲೆ ಕಮಲದ ಮುಂದೋರ್ ಪರ ಅವಕಾಶ ಕೊರ್ಪರ ಜನ ಎಂಗ್ಲ ಇಂಚಿನ ವ್ಯವಸ್ಥೆ ಮಲ್ಪಡ ಪಣ ಇಕ್ಬಿಡ್ತೀನಿ ದಯದಿದ್ದು ಕೈಗಟ್ಟ ನಿಲ್ಬೊಡ್ಚಿ ನಿಖಿಲ ಕೈ ಮುಗಿರಿಕೆ ನೋನ್ಬ ಕಮಲನ ಮುಂದೋರ್ ಪರ ಅವಕಾಶ ಕೊರ್ಲೆ
ಹತ್ತು ಒರ್ಬ ಎಡ್ಮ ಏಳು ಆಜಿ ಐನು ನಾಲು ಮೂಜಿ ರಡ್ಡು ಒಂಜಿ
ಕಮಲಾಭಿಮಾನಿ ಬಂದಲೆ ಒಂದು ಚೂರು ಮುಲ್ಪ ವ್ಯತ್ಯಾಸ ಅದು ಸಮಸ್ಯೆ ಕಾರಣ ಆತನ ఆయన ಹಿಡ್ದ ಹತ್ರ ದಯದೀದು ಮಾತೆಲ್ಲ ಸಹಕಾರ ಕೊಡು ಅಂತ ಪಣದು ಕೈ ಮುಗಿದ್ಕೊಂಡು ಬಾ ನನ್ನ ಬೆರೆತು ಸಾಲದಾಗ್ಲಿ ಬಲ್ಲೇಣ ಅಣ್ಣ ನೀರು ಭದ್ರ ಗೊತ್ತು ಸುಂದರ ಶೆಟ್ಟಲ್ಲ ತೊಡರೋ ಪಂಚಶಕ್ತಿ ಬಾರದಿಲ್ಲದಾಗಿಲ್ಲ ಬಲೆ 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 ಹಗಲು ವರ ಈ ತಾರೀಕು ಬರ್ತೀರಿ ಯಶವಂತ್ರೆ ಅಣ್ಣ ನೀರು ಭದ್ರ ಗೊತ್ತದಾಗಿಲ್ಲ ತೊಡರೋ ಪಂಚಶಕ್ತಿ ಬಾರ ಉಳ್ಳಾರ ಗಿಡ ಬಲೆ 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 ಅಣ್ಣ ಬಲೆ ಸಾಲ್ದೇ ಇರ್ಲು ಬಲೆ ನಾರದ ಮಲ್ಲ ಸಾಲ್ದಗಲು ಅಣ್ಣ ನೀರ ಭದ್ರ ಗೊತ್ತದಾಗಿಲ್ಲ ತೊಡರು ಪಂಚಶಕ್ತಿ ಬಾರದಿಲ್ಲದಾಗಿಲ್ಲ ಅಣ್ಣ ಸಾಲ್ದೇ ಇರ್ಲೇನು ಮಾತ್ರ ಬಿಡ್ಲಿ ಗೇಟ್ ದಲ್ಪ ಅಣ್ಣ ಮರುಡಿದಾಗಿಲ್ಲ ಬೆಳ್ಳಿಪಡಿ ಕೈಪದಾಗಲ್ಲ ಅಗ್ಲೇನ್ ಲೆತ್ತೊನ್ಲಿತ್ತೆ ನೀರೇದಾಗಲ್ಲ ತೊಡರ್ದಾಗಲ್ಲ ವರ ಅಗ್ಲಿ ಗಿಡ್ತೊಂದ್ ಬತ್ತಿರಿತ್ತೆ ಯಶವಂತ್ರೆ ಐಟ್ ಬೆರಿತ ಸಾಲದ ಬೆರಿಕ ಅಗ್ಲೇನ್ ಲೆಪ್ಪುಗ ಕೂಡ ಏನೇನೆ ನೀರೇ ಭದ್ರ ಗುತ್ತದಾಗ್ಲೇನ ತೊಡರ್ದಾಗ್ಲೇನ ಮರೋಡಿ ಕೆಳಗಿನ ಮಕ್ಕ ಮನೆ ಬಕ್ಕ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಸಾಲದ ಬೆರಿಕ ಲೆಪ್ಪುಗ ಸರಿ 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 ಇತ್ತೆ ಮರೋಡಿದಾಗಲ್ಲ ಬೆಳ್ಳಿಪಾಡಿ ಬೆಳ್ಳಿಪಡಿ ಕೈಪದಾಗಲ್ಲ ಬಲೆ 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 ಗಂಟು ಬಲೆ ಬಲೆ ಗಂಟು ಬಲೆ ಗಂಟು ಬಲೆ ಮಕ್ಕಳು ಉಳ್ಳೇರ ರಡ್ ಬಾಲ್ದಾಗಲ್ಲ ಉಳ್ಳೇರು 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 ಕೋಟೆಕರೆ ಮರಳಿ ಕೆಳಗಡೆ ಕೃತೇಶ್ ಅನ್ಯ ಪೂಜಾರ ರಡ್ಡಿ ನಂಬರ್ದಲ್ಲಿಗೆ ಚೆನ್ನೈಕರೆ ಬೆಳ್ಳಿಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರಣ್ಣರ್ಲಿ ಅಣ್ಣ ಗೇಟ್ ದಲ್ಪ ಸಾಲ್ದೇ ಇರ್ಲೇನು ಮಾತ್ರ ಬಿಡೋಡು ಇದು ಮುಟ್ಟ ಬೊಡೈನಾತ್ ಗಿಡ್ಪನಾಗ್ಲಿ ಗಿಡ್ತೇರೆ ಬಲೆ ಸಾಲ್ದಗಲ್ ಬಲೆ ಸಾಲ್ದಗಲ್ ಬಲೆ ಅಣ್ಣ ಮರೋಡಿ ಕೆಳಗಿನ ಮನತಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಅಣ್ಣ ಮರೋಡಿ ಕೆಳಗಿನ ಮನತಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಬಲೆ ಸಾಲ್ದಾಗ್ಲ ಬಲೆ ಬಲೆ ರಡ್ ಪಾಲ್ದಾಗ್ಲ ಮರಡಿ ಕೆಳಗಿನ ಮನತಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಅಣ್ಣ ಬಲೆ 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 ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಸಾಕರ್ ಕೊಡು ಅಣ್ಣ ಮರಡಿ ಕೆಳಗಿನ ಮನೆ ತಗಲ ಅಣ್ಣ ಬಲೆ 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 ಐದು ಬೆರ್ತ ಸಾಲದಾಗಲ್ಲ ನೀರ ಭದ್ರ ಗೊತ್ತದಾಗಲ್ಲ ತೊಡೋರು ಪಂಚಶಕ್ತಿ ಬಾರದಿಲ್ಲದಾಗಲ್ಲ ಕಕ್ಕೆ ಬದ ಪೆರಂಗಾಲ್ದಾಗಲ್ಲ ಬಾರಾಡಿ ಬೀಡುದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ಮೊಗರು ಸಂಕೇಶದಾಗಲ್ಲ ಮರಡಿ ಕೆಳಗಿನ ಮನೆ ಎತ್ತಾಗಲ್ಲ ಸಿದ್ದಕಟ್ಟ ಪುಣಮದಾಗಲ್ಲ ಇರುವೈಲ್ ಪಾನಿಲದಾಗಲ್ಲ ಸಾನೂರು ಸೇನೆಯರು ಬಿಟ್ಟದಾಗಲ್ಲ ತಯಾರು ಪುಡನ ಆಯ್ತು ಬೆರಿಕ್ ಬಲದ ಮಲ್ಲ ಇರಲ್ಲ ಸಾಲು ಅಣ್ಣ 2 ನಿಮಿಷ ಕಾಪಣ ನಾನ ಮರಡಿದಾಗಲ್ಲ ಚೂರು ಸಾಕಾರ ಕೊಡೋಣ ಬತ್ತರ ಮರಡಿದಾಗಲು ಈಗಲ ಸಾಕಾರ ಬೋಡೋಣ ಮರಡಿದಾಗಲು
ಬತ್ತಾರ ಬಲ್ಲಿ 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 ಏರ್ ಬತ್ತೀರಿ ಯಶವಂತರೇ? ಬತ್ತೀರಿ ರೆಡ್ ಬಾಲ್ದಾಗಲ ಬತ್ತೀರಿ ಬೆಳ್ಳಿ ಪಡಿ ಕೈಪದಾಗಲ ಬತ್ತಿರತ್ತ ಅನ್ನ ನೀರೇ ಭದ್ರ ಗೊತ್ತದಾಗಲ್ಲ ತೊಡರ್ ಪಂಚಾಯತ್ ಭಾರತ ನಿಗಲ ತಯಾರಿ ಪಡನ ಭಾರಿ ತಡ ಮಲ್ಪಣತ್ತೆ ಇಜಿ ತಡ ಮಲ್ಪರಿ ಇಜಿ ಈ ಸಾಲದ ತಾರದು ಪೋಡು ಈ ಸಾಲದ ಬೆರಿಕ ತಡ ತಯಾರದ ಬತ್ತಡ ಬಾರಿ ಎಡ್ಡೆ ಅಂದ್ ಬರುಡೆ ಬರಡು ಮರಡು ಕೆಳಗೆ ನಮ್ಮ ಕೃತೇಶ್ ಅಣ್ಣಿ ಪೂಜಾ ರೆಡ್ಡ ನಂಬರ್ ದಿರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆಟ್ಟು ಬೆಳ್ಳಿಪಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರ ನಿರ್ಲೋಲ ಕೋಟಿಕರೆ ಮರುಡಿ ಕೆಳಗಡೆ ಮನೆಗೆ ಚೆನ್ನೈ ಕರೆ ಬೆಳ್ಳಿಪಾಡಿ ಕೈಪಾಗಿ ನಾರ್ ಪಗರ್ಲಿ ಕೋಟಿ ಕೆರೆಟ್ಟು ಬರೋಡಿ ಕೆಳಗಡೆ ಕೃತೇಶ್ ಅಣ್ಣಿ ಪೂಜಾ ರೆಡ್ಡ ನಂಬರ್ ನಾವರದ ಮಲ್ಲ ಇರ್ಲಿಲ್ಲ ಚೆನ್ನೈ ಕೆರೆಟ್ಟು ಬೆಳ್ಳಿಪಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರ ನಾವರದ ಮಲ್ಲ ಇರ್ಲಿಲ್ಲ ಇನ್ನ ಬೆರಿಕ್ ಯಶವಂತ್ರೆ ಕಕ್ಕಬೋದು ಪೆರಂಗಾಲ್ದಾಗಲ್ಲ ಬಾರಾಡಿ ಬೀಡದಾಗಲ್ಲ ಇಪ್ಪೋಡು ಐನೇ ಬೆರಿಕ ನೀರೇ ಭದ್ರ ಗುತ್ತದಾಗಲ್ಲ ತೊಡರದಾಗಲ್ಲ ಬರ್ಪೇರಿಗೆ ಬೊಕ್ಕ ಬರ್ಪೇರಿಗೆನಾ ಅಂದ ಅಗ್ಲವ್ರ ಗಿಡ್ತೊಂದು ಪೋಯರತ್ತೈತೆ ಅಂಚಾದ ಹತ್ರ ಕಕ್ಕೆಬೋದು ಪೆರಂಗಾಲ್ದಾಗಲ್ಲ ಬಾರಾಡಿ ಬೀಡದಾಗಲ್ಲ ಸಾಕರ ಕೊರಡು ಆಗಲ್ ಬರೋಡು ಐನೇ ಬೆರಿಕ ನೀರೇ ಭದ್ರ ಗುತ್ತದಾಗಲ್ಲ ತೊಡಾರ ಪಂಚಶಕ್ತಿ ಬಾರ್ದಿಲ್ಲದಾಗಲ್ಲ ಪಿರಮಲ್ಪಲಿ ಪಿರಮಲ್ಪಲಿ ಕೋಟಿ ಕೆರೆತಗಲಿ ಪಿರಮಲ್ ರೆಡ್ ಬಾಲ್ದಾಗಲ ಹುಟ್ಟು ಬಲೇನಾ ಬಲಿ ಉಂತವರಾ ಅನ್ನ ಬೆಳೆಸೋದಾಗಲ್ಲ ಕಕ್ಕೆ ಪದ ಪರಂಗಾಲ್ದಾಗಲ್ಲ ಬಾರಾಡಿ ಬಿಡೋದಾಗಲ್ಲ ತಯಾರ್ದು ಪುಡೋಣ ಅಣ್ಣ ಬಲಿ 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 ಉಂತವ್ರ ಅಡಗೆ ಉಂತವ್ರ ಕೋಟಿ ಕೆರೆತಗಲು ಉಂತವ್ರ ನಿಗ್ಲೆತ್ತು ನನ್ನ ಚೆನ್ನೈ ಕೆರೆತಗಲು ಬುಡ್ಡನೆ ರೆಡ್ ಬಾಲ್ದಾಗಲ್ಲ ಅಣ್ಣ ಕಕ್ಕೆ ಪದ ಪರಂಗಾಲ್ದಾಗಲ್ಲ ಬಾರಾಡಿ
ಬಾರಾಡಿ ಬಿಡುದಾಗಲ್ಲ. ಕರತೊಲೆ ಬಲ್ಲಣ್ಣ. ಅಣ್ಣ ನೀರ ಭದ್ರ ಗೊತ್ತದಾಗಲ್ಲ ತೊಡರೋದಾಗ. ಅಣ್ಣ ಕಕ್ಕೆ ಬುದ್ಧ ಪರಂಗಾಲದಾಗ ಬರೋಣ. రెడ్ బాల్ తగల పిరుపోరేజీ గంటెడు తోడు ఆపినక్కనే పడు రెడ్ బాల్ తగల ಲೆತ್ತಿನ ಒಟ್ಟು ಬಲ್ಲಿ ರೆಡ್ ಬಾಲ್ ತಗಲ ಕಕ್ಕೆ ಪದ ಪರಂಗಾಲದಾಗ ಬರೋಣ. ಬಲೆ ಬಲೆ ಲೆತ್ತಿನ ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಒಟ್ಟು ಬಲೆನಾ ಉಂತಲೆ ಅಡೈ ಸರಿ ಮಲ್ತು ಉಂತಲೆ ಆಪೋಸಿಟ್ ಆಡಿಗೆ ಪ್ರೇಮಲ್ ಪ್ಲೇ ಮರುಡಿ ಕೆಳಗಡೆ ತಗಲು ಕೋಟಿ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ತಗಲು ಚೆನ್ನೈ ಕರೆಕ್ಟ್ ಅಣ್ಣ ರೆಡ್ ಬಾಲ್ ತಗಲು ಒಂಚೂರು ಸಾಕರ ಕೊಲ್ ಗಂಟೆಡೆ ಒಡಿ ಬೋರ್ಡ್ ಅಡಿಗೆ 19 ರೆಡ್ ಬಾಲ್ ತಗಲ ಉಂಟಲೆ ಅಡಿಗೆ ಉಂಟಲೆ ನಿಗಲ್ ಬಲ್ಲೆನಾ ಚೆನ್ನೈ ಕರೆ ತಗಲ್ ಬಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿಲ ದುಂಬು ಪಿರ ಪೋರೆ ರೆಡ್ ಬಾಲ್ ತಗಲ ನಡುದಂಡ ಹಿಡಿತಿನಗಳು ಒಂಚೂರು ಪಿರ ಅಂತಲೇನಾ ನಡುದಂಡ ಹಿಡಿತಿನಗಳು ಒಂತಿ ಪಿರ ಅಂತಲಿ ಈತ ಆಪಿನ ಕಡೆ ಬರೋ ರೆಡ್ ಬಾಲ್ ತಗಲ ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಲೆತ್ತುನಿ ಬಲೆ
ಅಣ್ಣ ಪ್ರತಿ ಸರ್ತಿಲ್ಲ ದುಮ್ಮಿ ಪಿರಕೊಂಡವ್ರಿ ರಡ್ ಪಾಲ್ ತಗಲ್ಲ ಜಾಪಿನ ಕಡೆ ರಡ್ ಪಾಲ್ ತಗಲ್ಲ ಸಾಕಾರ ಕೊಡೋಣ ಅಣ್ಣ ನಡುದಂಡ ಇಡ್ತೀನಿ ಒಂತೆ ಪಿರಂತಲೇನ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪಿರಬಸೋರಿ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿಲ್ಲ ದುಮ್ಮಿ ಪಿರಕೊಂಡು ಆಪಣೊಂದು ಅಡಿಗೆ ಉಂತವರಾ నీకు లేతున్నా చెన్నై కడితే లేతుని అన్న నడుదండి ఇడితే వంత పేరు అంతలేనా లెత్తుని ರಡ್ಡು ಪಾಲ್ದಾಗಲ್ಲ ಪೊರ್ತಾನ ಕರೆಕ್ ಬರ್ತದು ಗಂಟೆ ರಡ್ಡು ಪಾಲ್ದಾಗಲ್ಲ ಒಟ್ಟು ಬಲೆ ಆಪಿನ ಕಡೆ ಬಲೆ ರಡ್ಡು ಪಾಲ್ದಾಗಲ್ಲ भले भले ले तू मिलाने भले ಗಂತ ಬಣ್ಣಗ ಚೂರಿ ಎಲ್ಲ ಗಟ್ಟಿ ಮಲ್ತು ನೋಡು ಪ್ರತಿ ಸರ್ತಿಲ ಆತ ಜಾತಿಗೆ ಬಂಡ ಆಪಂಡ ಮುಗುಲುಂತ ದೆರ್ಬಲೆ ಲೆತ್ತುನಿ ಉಂತಲಿ ದಾದ ರಡ್ಡು ಪಾಲ್ದಾಗಲ್ಲ ತುಂಬ ಪಿರ ಪೋಂದೆಪ್ಪನ ಬಿಡ್ರಜ್ಜ ಒಂಚೂರು ಸಾಕಾರ ಕೊರ್ಲಿ ರಡ್ಡು ಪಾಲ್ದಾಗಲ್ಲ ಬಿಡ್ರನಿ
ಅಡಿಗೆ ಸರಿ ಮಲ್ಪಲಿ ಪ್ರತಿ ಸರ್ತಿಲ್ಲ ದುಂಬು ಪಿರಾಕೊಂಡು ಪರ್ನಿಗಲ್ ಇತ್ತಿನ ಅಲ್ಪನೆ ಒಂಚೂರು ಸರಿ ಮಲ್ಪದೋಡು ಲೆತ್ತು ಲೆತ್ತು ನೀ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ದಾದಾ ರಡ್ಡು ಪಾಲ್ದಾಗಲೇ ಬಿಡ್ರಿ ಇಜ್ಜ ಇತ್ತ ಆಪಿನ ಕಡೆ ಬರು ರಡ್ಡು ಪಾಲ್ದಾಗಲ್ಲ ಕೋಟಿ ಕರೆಕ್ಟ್ ಮರುಡಿ ತಗಲಿ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪದಾಗಲಿ ಬಲಿ ಒಟ್ಟು ಬಲಿ ಲೆತ್ತು ಒಟ್ಟು ಬಲಿ ಲೆತ್ತು ನಿನಗಿಲ್ಲ ಬಲೆನಾ ಉಂತಲೆ ಅಡಿಗೆ ಉಂತಲೆ ಲೆತ್ತು ನೀ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪಿರ ಮಲ್ಪರಿ ಅಡಿಗೆ ಸರಿ ಮಲ್ಪಲಿ ದುಂಬು ಪತ್ತೊಂದೇ ಪೋಪ ರಡ್ಡು ಪಾಲ್ದಾಗಲ್ಲ ಒಂಜಿ ಸೆಕೆಂಡ್ ಉಂತದ್ದು ಕೊರ್ಲೆ ಅಡೆಗೆ ಉಂತವರಾ ಚೆನ್ನೈ ಕರ್ತಾಗ ಲೆತ್ತು ನಾಗಲ್ಲ ಉಂತದೆ ಬಲೆ ಬಲೆ ಬರಿ ಬಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪ್ರಿಮಲ್ಪಿ ರಡ್ಡು ಪಾಲ್ದಾಗಲ ಸಾಕಾರ ಕೂಡಣ ಕಾರ್ಯಕ್ಕೆ ಬರ್ತದೆ ಮಸ್ತ್ ಪೊಡ್ತಾಂಡು
ದಗಲು ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪದಾಗಲೇ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆಕ್ಟ್ ಬತ್ತನ ಬೆಳ್ಳಿಪ್ಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರನೆರ್ಲು 11:72 11:75 ಬಲೆ ಬಲೆ ಗಂತ ಬಲೆ ಕಕ್ಕಪದ ಪರಂಗಾಲ ಬಾಬು ತನಿಯಪ್ಪ ಗೌಡ ಕೋಟಿ ಕರೆಟ್ ಬಾರಾಡಬೇಡು ನಿಹಾಲ್ ಚೆ ಬಲಾಲ್ರನ ವಂಜನ ನಂಬರ್ದಲ್ಲಿ ಚೆನ್ನೈ ಕರೆಟ್ ಚೆನ್ನೈಕರ ಬಾಲಾಡಿಬಿಟ್ಟು ನಿಹಾಲ್ಜೆ ಬಾಲಾಳ್ರ ಒಂಜಿನ ನಂಬರ್ದರ್ಲೆಗೆ ಕೋಟಿಕರ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ ನೆರ್ಲೆಗೆ ಈ ಸಾಲ ಬೆರಿಕೆ ನೀರೇ ಪದ್ರ ಗುತ್ತದಾಗಲ್ಲ ತೋಡಾರ್ದಾಗಲ್ಲ ತಯಾರಿ ಪಡೋಣ ಅನಾನತ ಬೆರೆತ ಸಾಲದಗಳು ನೇರ ಭದ್ರ ಗುತ್ತು ಸುಂದರ್ ಶೆಟ್ಟಿ ನೆರಳ ತೊಡಾರ್ ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಳು ಅಣ ಬರೋಡ್ ನಿಖಲ್ ನೀರ ಭದ್ರ ಗುತ್ತಗಲ ತೊಡಾರ್ ಪಂಚಶಕ್ತಿಗಳು ಆಯ್ತು ಬರೀಗ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಣ ನಂಬರ್ದಲ್ಲ ಮೊಗರು ಸಾಂಕೇಶ ಸಂಪತ್ ಜಯರಾಮ ಸಾಮಾನ್ಯರಗ್ ಆಯ್ತು ಬರೀಗ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನ ವಂಜಿನ ನಂಬರ್ದಲ್ಲ ಸಿದ್ಧಕಟ್ಟೆ ಪಡಬಹುಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಂಜಿನ ನಂಬರ್ದಲ್ಲ ಇರುವೈಲ್ ಪಾಣೀಲ ಬಾಡ ಪೂಜಾರ್ ರೆಗಲ ಸಾಣೂರು ಸೇನೆ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ ರೆಗಲ ನಾವರ್ದ ಮಲ್ಲ ಸಾಲದ ಬೇರೆ ಬಲ್ಲದ ಮಲ್ಲ ಸಾಲು ಅತ್ತೆ ಓ ಪಲ್ಲೆ ಪಲ್ಲೆ ನಾವರ್ದ ಮಲ್ಲ ಸಾಲದ ಬೇರೆ ಬಲ್ಲದ ಮಲ್ಲ ಸಾಲ ಅತ್ತೆ ನಾವೆರ್ದ ಮಲ್ಲ ಸಾಲದ ಬೆರಿಕ ಬಲ್ಲದ ಮಲ್ಲ ನಾಲ್ ಸಾಲು ನಾಲ್ ಸಾಲದ ಬೆರಿಕ ನಾವೆರ್ದ ಎಲ್ಯ ನಾಲ್ ಸಾಲು ಪಿರಪ್ಪ ಬಲ್ಲದ ಮಲ್ಲ ನಾಲ್ ಸಾಲು ಬುಕ್ಕವ ನಾಯರ್ದ ಎಲ್ಯ ನಾಲ್ ಸಾಲು ಐನ ಬೆರಿಕ ಬಲ್ಲದ ಎಲ್ಲಿರ್ಲೇನ ಸಾಲು ಅಣ್ಣ ನೀರಭದ್ರ ಗುತ್ತಕ್ಲು ಬರ್ತಾರ ನೀರಭದ್ರ ಗುತ್ತು ತೊಡಾರ್ ಪಂಚಶಕ್ತಿ ಬಲೆ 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 ಕರೆಕ್ಟ್ ಬಲೆ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟಿ ನೆಲ ಚೆನ್ನೈ ಕರೆಕ್ಟ್ ಕಕ್ಕಬದ ಪರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೆಲ ಕೋಟಿ ಕರೆಕ್ಟ್ ನೀರ ಬರಾಡಬೇಡು ನಿಹಾಲ್ ಜೆ ಬಲಾಲ್ರನ ವಂಜಿನ ನಂಬರ್ದಲ್ಲೋ ಚೆನ್ನೈ ಕರೆಕ್ಟ್ ಅಣ್ಣ ತೊಡಾರ್ ಪಂಚಶಕ್ತಿ ದಕಲ್ಲ ನೀರೇ ಭದ್ರ ಗುತ್ತಕಲ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ನೀರಭದ್ರ ಗುತ್ತಕಲು ತೊಡಾರ್ ಪಂಚಶಕ್ತಿ ಭಾರತದಗಳು ಬಲೆ ಬಲೆ ನೆತ್ತ ಬ್ರೇಕ್ ನಿಕ್ಲಿಕ್ಕೆ ಸಾಲು ಅಣ್ಣ ತೊಡಾರ್ ಪಂಚಶಕ್ತಿ ಭಾರತದಗಳು ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ
ಅಣ್ಣ ತೊಡರ್ ಪಂಚಶಕ್ತಿದಾಗಲು ಕರೆಕ್ಟ್ ಬಲೆ ಬಲೆ ಪಿರ ಬಲೆ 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 ಲೆಪ್ಲೆ ಏರು ಹಲೋ ಓ ನಿಖಿಲ್ ಅಲ್ಪ ಬರಿಟ್ ஒரு ಕುಲ್ದಿರತ್ತ ಏರ್ ಬನ್ನಿ ಚೇರ್ ಪಾಡ್ದು ಕುಲ್ದಿನಾರು ಎದೂರು ಕುಲ್ದಿರಾರು ಬಾರಿ ಆತು ಇತ್ತ ಸರಿಯಾಂಡಾ ಎಜೆಜಿ ಆ ಪಿರಬೋಡು ಪಿರಬೋಡು ನಲ್ಲ ಪಿರಬೋಡು ಅಕಲ್ ಪಿರಬೋಡು ಯಾವ ಪಿರಬೋಡು ಇತ್ತ ನನ್ನ ಫೋನ್ ಎಂಗ್ಲೇ ಇಲ್ಲ ತೋಜಿತ್ತೆ ಯಾಲ್ನ ಪಿರ ಬೋಡ ಇತ್ತ ಬನ್ನಿ ದಂಡೆಡ್ ಕುಲ್ದ ನಕಲ್ ದಂಡೆಡು ಗುಲ್ದನಾಗಲ ಹಾ ಈ ಬರ್ಪರ್ಸಿ ಈ ದಂಡೆನೆ ದೆಪ್ಪೋಡು ಹಾ ಯಾವ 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 ಒವ್ವೇ ಕಾರಣಕ್ಕೂ ನೀಗಿಲ್ ಪೂರ ಪನ್ನೆಗೆ ನನಗೆ ಎರ್ಲೆಗೆ ತೊಂದರೆ ಆರವಲ್ಲಿ ಹನ್ನೊಂದು ಸರಿ ಎಂಗುಲ್ ಪೂರ ಬರಿಕ್ ಒಂದು ನನ್ನದಾನೆ ಬಲೆ ಪುರಾಣ ಬಲೆ ಕಕ್ಕಬದ ಪರಂಗಾಲ ಬಾಬು ತನಿಯಪ್ಪ ಗೌಡ್ರ ನೆಲವು ಕೋಟಿ ಕರೆಕ್ಟ್ ಬಾರಾಡಿ ಬೀಡು ನಿಹಾಲ್ ಜೇಬಲ್ಲಾಲ್ರನ ವಜನ ಮಡದಲ್ಲೋ ಚೆನ್ನೈ ಕರೆಕ್ಟ್ ಬಲೆ ಬಲೆ ಲೆಪ್ಪಲೆ ಬಲೆ ಅಣ್ಣ ತೊಡರ್ ಪಂಚಶಕ್ತಿ ಬಾರದಿಲ್ಲ ತಗಲು ಕರೆ ತೊಲೆ ಬರಡು ನೀರ ಭದ್ರ ತಗಲು ಕರೆ ತೊಲೆ ಬರಡು ಬಲೆ ನೆತ್ತ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಕರೆಕ್ಟ್ ಬಲೆ ಅಡೆ ಉಂತೋಡು ನಡಪ ಒಂದು ಪರಜಿ ಉಂತವರ ಪರಡೆ ಉಂತವಡು ಲೆತ್ತು ಉಂತಲೆ ನಡಪ ಒಂದು ಪೊರಜ್ಜಿ ಅಣ್ಣ ತೊಡರ್ ಪಂಚಶಕ್ತಿ ಬಲೆ ಕರೆಕ್ಟ್ ಬಲೆ
ಬಲೆ ಬಲೆ ಲೆತ್ತೊಲ್ಲೆ ಬಲೆ ಪುಟ್ರಾಣೆ ಅದಣ್ಣ ಅಣ್ಣ ಒಂಚೂರು ನಿಗಲ್ನ ಭಾರಿ ಎಡ್ಡದ ಬೇಲೆ ಅಣ್ಣ ಒಂದೊಂದು ಸಾಲ ಆವನಡ ಅವಂದೆ ಅಣ್ಣ ಬ್ಯಾರಿಕೇಡ್ದ ಉಲಾಯಡ್ಡಿ ಇತ್ತನ ಕಜ ಅವನು ಬೊಕ್ಕ ಪೆಜ್ಜಿಗ ಪಿದಾಯ್ದಾಯಿನ ಪೆಜ್ಜಿಲೆ ಅಣ್ಣ ಅವಂದೆ ಒಂಚೂರು ಈ ತೊಂದರೆಯಲ್ಲಿ ಏತು ಪೊರ್ತುಗೆ ಎಂಚ ವಾ ರೂಪೋಡು ಬರ್ಬಿಡೊಂದು ಪಂಡ್ರಾಬುಜಿ ದಯದೀತು ಚೂರು ಸಹಕಾರ ಕೊರ್ಲೆ ಬೇಲೆ ಎಡ್ಡೆನೆ ದಯ ಬಣ್ಣಗ ಒಂಜಿ 5 ನಿಮಿಷದ ಪೊರ್ತುಗ ಅವು ಗಾಳಿಗೆ ಕೂಡ ಬತ್ತ ಕರೆಯಕ್ಕೆ ಪೂರ್ವ 5 ದುಂಬೆ ಅಗಲಿ ಪೆಜ್ಜೊಂದುಲ್ಲೆ ರಾಂಡ ದಾನ್ನು ಇತ್ತ ಐಕಲ ಪುರ್ಸೋದ್ದ ಅಂತ ಲೆಕ್ಕ ಆತನು ಬಲೆ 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 ಲೆಪ್ಪಲೆ ಬಲೆ ಉಂತವರ ಪನ್ನೆರಡು ಉಂತವಡು ತಡಮಲ್ ಪರಜ್ಜಿ ರಡ್ಡು ಪಾಲ್ದಕುಲ್ಲ ಜಾಗ್ರತೆ ಮಲ್ತೊಲ್ನೆ ಗಂತಕ್ಕೆ ಬನ್ನಗ ಜಾಗ್ರತೆ ಮಲ್ತೊಲ್ನೆ ಅಡೆ ಉಂತವಡು ಒಂಚೂರು ಗಟ್ಟಿ ಮಲ್ ತುತ್ತವಡು ಗಂತು ಬನ್ನಗ ಕೋಟಿ ಕರೆಕ್ಟ್ ಕಕ್ಕೆ ಬೋದು ಬೆರಂಗಾಲ್ದಾಗಲೇ ಚೆನ್ನೈ ಕರೆಕ್ಟ್ ಬಾರಾಡಿ ಬೀಡದಾಗಲೇ ಯಶವಂತ್ರೆ ಓ ಓ ಓ ಏತು ಪೊರ್ತು ಸಂದರ್ಭ ಬಿಡುತ್ತೇನೆ ಹಾ ಹಾ ಈರುಂಜ್ ಪಾ ನೋಡ್ಚಾವೆ ನನ್ನ ಬಿಡ್ರಾಣಿ ಹಾ ಬಲೆ ಬಲೆ ಲೆಪ್ಪಲೆ ಬಲೆ ಉಂತಲೆ ಉಂತಲೆ ಉಂತವರ ಪನ್ನೆಡೆ ಉಂತಲೆ ಅಡೆ ಉಂತಲೆ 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 ಗಂತಕ್ಕೆ ಬನ್ನಾಗ ಒಂತ ಗಟ್ಟಿ ಮಲ್ ತುತ್ತಲೆ ಅಡೆಗೆ ಅಡೆ ಉಂತಲೆ
ಅಣ್ಣ ರಡ್ಡು ಪಾಲ್ತಕ್ಕಲ ಕರೆಕ್ಟ್ ಬರ್ತದ ಪೊರ್ತಾಂಡು ರಡ್ಡು ಪಾಲ್ತಕ್ಕಲ ನನ್ನ ಬುಡ್ರಾಣೆ ಬರಡು ಪ್ರತಿ ಸರ್ತಿ ದುಮ್ಮ ಬಿರಾಣೆ ಮಲ್ತೊಂದು ಪ್ರತ್ತೊಂದು ಬಲೆ ಬಲೆ ಲೆಪ್ಪಲ ಬಲೆ ಎರ್ಲೆ ಉಂತವರ ಪನ್ನಡೆ ಉಂತದ ಕೊರಡು ರಡ್ಡು ಪಾಲಕಲ ದುಮ್ಮ ದುಮ್ಮ ನಡಪ ಒಂದು ಪೊಬನತ್ತು ಗಂತಕ್ಕೆ ಬನ್ನಗ ಒಂತ ಜಾಗ್ರತೆ ಮಲ್ತೊಂಡು ಅಡೆ ಉಂತಲೆ ತುಕ ಉಂತಲೆ ರಡ್ಡು ಪಾಲಕಲ ಅಡೆ ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ನಡಪ ಒಂದು ಪೊರಜ್ಜಿ ರಡ್ಡು ಕರ್ತಗಲ್ಲ ತುಕ ಅಡೆ ಉಂತಲೆ ತುಕ ಅಡೆ ಉಂತಲೆ ಅಣ್ಣ ರಡ್ಡು ಪಾಲಕಲ ಉಂತವರ ಪನ್ನಡೆ ಉಂತಾವಡು ಉಂತಲೆ ಅಡೆಗೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ತು ಉತ್ತಲೆ ಗಂತಕ್ಕೆ ಬನ್ನಗ ಅಡೆ ಉಂತಲೆ ಉಂತ ಸರಿ ಮಲ್ಪಲೆ ಎರ್ಲೆ ಉಂತ ಸರಿ ಮಲ್ಪಲೆ ನಡಪಂಡ ಆಪಜಿ ಎರ್ಲೆ ಉಂತ ಸರಿ ಮಲ್ಪಲೆ ದಾದಿ ಒಂದು ಪ್ರತಿ ಸರ್ತಿ ದುಮ್ಮು ದುಮ್ಮೆ ಪೊಂಡ ಆಪಣೊಂದು ಇರ್ಲ ಉಂತವರ ಪನ್ನಡೆ ಉಂತದ್ದು ಕೊರಡತ್ತ ಖಾಲಿ ಬೊಬ್ಬೆ ಒಂಜಿ ಬುಡುಂಡ ಆಯ್ಜಿ ಪನ್ಪುರ ಒಂಜಿ ಬುಂಡ ನಿಗಲ್ ಪಂಡಿ ಬಕ್ಕ ಈ ದಂಡೆಡು ಒಂಜೇ ಒಂಜಿ ಅಕಲು ಪಿರ ದುಮ್ಮ ಪಿರಾಣೆ ಮಲ್ತೊಂದಿತ್ತಾರೆ ನಮ್ಮ ದಾದ ಮಲ್ಪರ ಅಪ್ಪಲ್ನಿಗೆ ಅಶ್ವತ್ರೆ ಓ ಅಲ್ಪಡ್ದು ಪಂಡಿ ಬೊಕ್ಕ ಮೂಲಿ ಈ ದಂಡೆಡು ಒಂಜಿ ಕಿಲೆಂಜಿ ಲಗುಲ್ದುಜಿ ಅಂದತೆ ಎಂಗಿಲ್ ಇತ್ತೆ ಉಡ್ಪಾರು ಇತ್ತೆ ಉಡ್ಪಾರು ಅಂತ ಕಾಪು ಪುಟ್ರಾಣೆ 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 ಲೆತ್ತು ಉಂತವಡು ಬುಡ್ರ ಬುಡ್ರಾಣೆ ಬುಡ್ರಾಣೆ ಲೆತ್ತು ಉಂತಲೆ ಲೆತ್ತು ಉಂತಲೆ ಅಡೆ ಉಂತುಡು
ಅಣ್ಣ ಗಂತಕ್ಕೆ ಬಂದಾಗ ರಡ್ಡು ಪಾಲಕಲ್ಲ ಗಟ್ಟಿ ಮಲ್ತ ನೋಡ್ತೇರ್ಲೇನು ದುಮ್ಮ ನಡಪ ಒಂದು ಪಂಡ ಆಪಣ ಒಂದು ಪ್ರತಿ ಸಾರ್ತಿಲ್ಲ ದಾದೆ ಒಂದು ದುಮ್ಮ ಬೇರೆನೆ ಮಲ್ತೊಂದು ಇಪ್ಪಣ ಕರೆಕ್ಟ್ ಬತ್ತದ ಹೊರತೇ ತಾಂಡು ಇರ್ಲೇನು ಉಂತವರಪ್ಪ ನಡೆ ಉಂತದ್ ಕೊರ್ಲಿ ನಡಪ ಒಂದು ಪತ್ತೊಂದು ಪಂಡ ಆಪಜಿ ಇರ್ಲ ಉಂತವರಪ್ಪ ನಡೆ ಉಂತಲೆ ರಡ್ಡು ಪಾಲಕಲ್ಲ ಬಲೆ ಲೆಪ್ಲೆ ಬಲೆ ಅಡೆಗೆ ಕಣ ತುಂತಾವಡು ನಿಕಲು ಮಕ್ಕಳು ಉಂತದಿರು ನಿಕಲು ಅಡೆಗೆ ಕಣ್ ತುಂತಾವಡು ದುಮ್ಮಕೊಂಡು ತುಂತವರಜ್ಜಿ ಉಂತಲೆ ಬಲೆ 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 ಮೆಲಾನ್ ಲೆಪ್ಪಲೆ ಲೆತ್ತು ಉಂತಲೆ ಅಡೆಗೆ ಕಣ್ ತುಂತಾವಡು ನಿಕಲು ಕುಂತವಡು ಗಂತಕ್ಕೆ ಬಂದಾಗ ಒಂತ ಗಟ್ಟಿ ಮಲ್ತೊನ್ಲೆ ಜಾಗ್ರತೆ ಮಲ್ತೊನ್ಲೆ ರಡ್ಡು ಪಾಲ್ತಕೊಲ್ಲ ಲೆತ್ತ ಉಂಟಲ್ಲ ಅಡೆಗೆ ಆಯ್ ಜತೆ ಆಪಜಿ ಗತಿ ಕೋಟಿ ಕರಡಿ ಕಕ್ಕೆ ಪದ ಬೆಂಗಾಲ್ದಾಗ ಚೆನ್ನ ಕರಡಿ ಬಾರಾಡಿ ಬೀಡದಾಗಲ್ಲ ಅನಾರ ಅಡ್ಡು ಪಾಲ್ದಾಗಲ್ಲ ಒಂದು ಸಹಕಾರ ಕೊಲ್ಲೆ ಮಸ್ತ್ ಬರ್ತಾನೆ ಬಲೆ ಲೆತ್ತುಂತಾನೆ ಬಲೆ ಬಲೆ ಇತ್ತ ಬಿಡ್ರಾನಿ ರಡ್ಡು ಪಾಲ್ದಕ್ಕಲ್ಲ ಜಾಗ್ರತೆ ಮಲ್ಪಲೆ ಇತ್ತ ಬಿಡ್ರಾನಿ ನನ್ನ ದುಮ್ಮ ಬೆರಜ್ಜಿ
ರಡ್ ಬಾಲ್ ತಗೊಳ್ಳ ಬಿಡ್ರಾಣಿ ಬಲೆ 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 ಉಂತವರ ಪನ್ನಡೆ ಉಂತವಡು ನಡಪ ಒಂದು ಪೊರಜ್ಜಿ ರಡ್ ಕರ್ ತಗೊಳ್ಳ ನಡಪ ಹೊರ್ಚಿ ಇರ್ಲೇನು ಉಂತಲೆ ಉಂತವರ ಪನ್ನಡೆ ಇರ್ಲೆ ಉಂತಲೆ ನಡಪ ಒಂದು ಪತ್ತೊಂದು ಪೊರ್ಚಿ ಅಡೆ ಉಂತೊಡೆ ಉಂತಲೆ ಅಣ್ಣ ನಿಗಲು ಉಂತಲೆ ನಡಪ ಹೊರ್ಚಿ ಉಂತಲೆ ಅಡೆ ಉಂತಲೆ ಲೆತ್ತು ಉಂತಲೆ ಎಡೆಗೆ ಕೋಟಿ ಕರಡು ಕಕ್ಕೆ ಬದ ಬರಂಗಾಲದಾಗಲು ಚೆನ್ನೈ ಕರೆಕ್ಟ್ ಬಾರಾಡಿ ಬೀಡಿದಾಗಲೇ ಕೋಟಿ ಕರೆಕ್ಟ್ ಬತ್ತನ ಕಕ್ಕೆ ಬದ ಬಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನರ್ಲು 11:76 12:79 ನೇರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನೆಲ್ಲೂ ಚೆನ್ನೈ ಕರೆಕ್ಟ್ ತೊಡಾರ್ ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರನೆಲ್ಲ ಕೋಟಿ ಕರೆಕ್ಟ್ ಅಣ್ಣ ನಿತ್ತ ಬೆರೆತ ಸಾಲಕು ಬಲೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಗಲ ಮಗರು ಸಂಕೇಶ ಸಂಪ ಜಯರಾಮ ಸಾಮಾನ್ಯರಗಲ ಅಣ್ಣ ನಿಗಲ ಬಲೆ ಮಗರು ಸಂಕೇಶ ಸಂಪ ಜಯರಾಮ ಸಾಮಾನ್ಯರನ್ನೆಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಬಲೆ ಆಯ್ತು ಬರೀಕ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ವಂಜಿನ ನಂಬರ್ದಲ್ಲ ಸಿದ್ದಕಟ್ಟೆ ಪಡುವ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಂಜಿನ ನಂಬರ್ದಲ್ಲೂ ತಯಾರದ ಬಲೆ ಆಯ್ತು ಬರೀಕ ಇರುವಾಲ್ಪಾಣಿಲ ಬಾಡ ಪೂಜಾರನ ವಂಜಿನ ನಂಬರ್ದಲ್ಲ ಸಾಣರು ಸೇಣರ ಬೆಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನೆರ್ಲು ನಿಗಲ ಬಲೆ ಅಣ್ಣ ಮಗರು ಸಾಂಕೇಶ ಸಂಪ ಜಯರಾಮ ಸಾಮಾನ್ಯರ್ನೆರ್ಲು ನಿಗಲ್ ಬಲೈ ಕರೆಕ್ಟ್ ಬಲೈ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ನಿಗಲ್ ಬಲೈ ಆಯ್ತು ಬರೀಕ ಮರೋಡಿ ಕೆಳಗಿನ ಮನೆ ಏ ಸಿದ್ದಕಟ್ಟೆ ಪಡಮ್ಮ ಏ ಕೋಟಿ ಕರಡಿ ತೋಡಾರ ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೀರಲು ಚೆನ್ನೈ ಕರಟಿ ನೀರೇ ಭದ್ರ ಗುತ್ತು ಸುಂದರ್ ಶೆಟ್ ನೀರಲ್ಲ ಇತ ಬೆರೀತ ಸಾಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ್ಡೆ ನಂಬರ್ ದಿಲ್ಲಿಗಲ ಮಗರು ಸಂಕೇಶ ಸಂಪ ಜಯರಾಮ ಸಾಮಾನ್ಯರಿಗೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಒಂಜಿನ ನಂಬರ್ ದಿಲ್ಲಿಗಲ ಸಿದ್ದಕಟ್ಟೆ ಕುಟುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ ದಿಲ್ಲಿಗೆ ಇರುವಾಯಿಲ್ ಪಾಡಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ದಿಲ್ಲಿಗಲ ಸಾಣೂರು ಶೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ರಿಗೆ ಇತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೆ ನಗಲು ತಯಾರಾದ ಬರಡು 4 ಸಾಲದಗಲು ಸುರೂತ 4 ಸಾಲ್ಗೆ ತಯಾರಾದ ಬರಡು ಮೂಡುಬಿದ್ರೆ ಹೊಸಬೆಟ್ಟದಗಲು ನಂದಳಿಕೆ ಶ್ರೀಕಾಂತ್ ಭಟ್ಟ ಮೂಜಿ ನಮ್ಮದೆರ್ಲು ಮಾಳ ನಂದಲಯ ಎ ನಂದಳಿಕೆ ಎ ಬಂಗಾಡಿ ದೇವುಪಾಲು ಹರೆಕಳ ಕೈಡೇಲು ಗುತ್ತು ಎ ನೂಜಿಪಾಡಿ ಕಕ್ಕೆ ಪದೋ ಕಲೆತ್ಯಾರು ದಾದನಿಗಳು ಇರುವೆರ್ಲ ಬರ್ತಾರೆ ರತ್ನಾಕರ್ಲ ಉದಯಲ ಆಗ್ಲೇ ಒಂತೆ ದೊಂಬತ್ತು ನಿತ್ಯ ಅಲ್ಪ ಅಂದ ಆಯ್ಕೆ 3 ಜನಲ ಅಲ್ತ್ ಪಿದಾಡಿರಪ್ಪ ದೂರ ಗೊತ್ತುಂಜಿ ಸ್ಕೈ ವ್ಯೂ ರತ್ನಾಕರ್ ಕರಿನ 16 ವರ್ಷದಲಾಗಾಯ್ತು ಕಂಬಳ ಕ್ಷೇತ್ರದ ಒಂಜಿ ತೀರ್ಪುಗಾರಿಕೆಗೆ ವಿಶೇಷವಾಯಿನ ಟೆಕ್ನಾಲಜಿನ ತಯಾರು ಮಾಡ್ತದೆ ತೀರ್ಪುಗಾರಿಕೆಗೆ ನಿಂದು ವ್ಯವಸ್ಥೆಯನ್ನು ಮಲ್ತನಾಗಲು ಕೈ ವ್ಯೂ ರತ್ನಾಕರ್ ಖಂಡಿತ ಪ್ರಾರಂಭದ ದಿನಕ್ಕೂ ಅಕಾಡೆಮಿದ ಮುಖಾಂತರ ಪ್ರಯೋಗನ ಮಲ್ತದೆ ಆ ಪ್ರಯೋಗನು ಕಂಬ್ಳೋಡು ಪ್ರಯೋಗ ಮಲ್ತದೆ ಇನಿ ನಿರಂತರವಾದ 16ನೇ ವರ್ಷೋಡು ಮಂಜಟ್ಟಿ ತಲ್ಪ ಗಂತದಲ್ಪ ರಡ್ಡು ಕಡಿಟ್ಲ ಸೆನ್ಸಾರ್ದ ವ್ಯವಸ್ಥೆ ಮಲ್ತದೆ ಒಂಜಿ ಸ್ಪಷ್ಟವಾಯಿನ ಬೊಕ್ಕ ನಿಕಟವಾಯಿನ ಒಂಜಿ ಫಲಿತಾಂಶವನ್ನು ಕೊರ್ಪುನಲ್ಪ ವಿಶೇಷವಾಯಿನ ಒಂಜಿ ಪ್ರಯತ್ನ ಅಣ್ಣ ಬಲೆ ಬೋಳದ ಗುತ್ತು ತಕಲ್ಲ ಮಗರು ಸಾಂಕೇಶ ತಕಲ್ ಬಲೆ ಮಗರು ಸಾಂಕೇಶ ಬೋಳದ ಗುತ್ತು ಬಿ
ಬಲೆ ಬಲೆ ಕರೆಕ್ಟ್ ಬಲೆ ಮುಗ್ಗರು ದಕ್ಕಲು ಬತ್ತೀರಿ ಬತ್ತಾರಾ ಬೋರ್ದು ಗುತ್ತಕಲು ಬಲೆ ಹಾ ಆಯ್ತು ಬರೀಕ ಮರೋಡಿ ಕೆಳಗೆ ನಮ್ಮನ್ನ ತಕ್ಕಲ ಸಿದ್ಧ ಕಟ್ಟಿ ಪಡ ತಕ್ಕಲು ತಯಾರಾವಡು ಆಕಳು ಬತ್ತದ ಪೋಯರವೇ ಏರು ಆಕಳು 3 ಜನ ಬತ್ತೇರು ಬಂಡೆತ ಆ ಆಗ್ಲೇ ಬೋಡಪ್ಪನ ಸುತ್ತುನು ಬತ್ತೊಂದು ಪೋಯರ್ ಅಂದ ನಾನು ಸ್ವಲ್ಪ ದುಮ್ಮು ಕಮ್ಮಿ ಅಂಡ ದೊಂಬೂ ಜೋರುಂಡು ಅತ್ತ ಇತ್ತಂತೆ ಆಗ್ಲಿಗೆ ಹೆಚ್ಚಾಪಣವು ಅತ್ತ ಮತ್ತೆ ಆಗ್ಲಿ ಕಮ್ಮಿ ಅಮ್ಮಣ ಇಂಚಿಂಚಿ ಬರ್ಪಣವು ಉತ್ತರಾಯಣ ದಕ್ಷಿಣಾಯನೋಡು ಮತ್ತು ಬದಲಾವಣೆ ಆಪಣವು ನಲ್ಲಜಿ ಇತ್ತೆ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಳು ಕೋಟಿ ಕರೆಕ್ಟ್ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್ ರಡ್ಡ ಪಾಲಕಲ ಬಿಡ್ರನೆ ಬರ್ರ ತಡಮಲ್ ಪರಜಿ ಸಾಲು ತಡ ಅವರಜ್ಜಿ ಏಕಡವರ ಸಾಲಗಿಂದ ಬತ್ತಿತ್ತೇರು ಆ ಅನಿವಾರ್ಯ ಕಾರಣ ಗಿಡ ತೊಂಬತ್ತೇರು ಅಂದು ಅಂಚವರ ಗಂತಗೆ ಬತ್ನಾಡ್ ಹತ್ರ ಇತ್ತೆ ಬತ್ತನಾಗುಲ್ ತಡಮಲ್ಪರಜ್ಜಿ ತಡಮಲ್ ಪರಜ್ಜಿ ಬಲ್ಲಿ ಇತ್ತ ಬುಡ್ರಾಣಿ ಅಂದು ಸುಮಾರು ಜನ ಕಾತೊಂದುಲ್ಲೇರು ಅತ್ತ ಮುಲ್ಪ ಜನ ಕಮ್ಮಿ ಇಪ್ಪರೆ ಯಾವ ದುಮ್ಮುಂಡು ಬಣದು ಪರವರುಡು ಪರದೇಶುಡು ತೂ ಒಂದುಲ್ಲೇರು ಕಂಬಳ ತೂ ಒಂದುಲೇರು ಅವದೇ ಬಣ್ಣ ಮೂಡುಬಿದ್ರದ ಕಂಬಳ ಬಂಡ ಒಂಜಿ ಆತು ಬಾರಿ ಜನಕ್ಕೆ ಒಂಜಿ ಮೋಕೆದ ಕಂಬಳ ಅಭಿಮಾನದ ಕಂಬಳ 22ನೇ ವರ್ಷ ನಡತೊಂದುಂಡು ಅಂದು ಅಂಚ ಬಾರಿ ಜನ ಅಭಿಮಾನಿಗಳು ಪರವರುಡ್ಲ ಪರದೇಶುಡ್ಲ ಉಳ್ಳೇರು ಹಾ ಅವು ನಮ್ಮ ಕುಡ್ಲ ಚಾನಲ್ದ ಮುಖಾಂತರ ಇಪ್ಪು ಅಭಿಮತ ಚಾನಲ್ದ ಮುಖಾಂತರ ಇಪ್ಪು ಅಥವಾ ವೈಭವ ಚಾನಲ್ದ ಮುಖಾಂತರ ನೇರ ಪ್ರಸಾರ ತೂ ಒಂದು ಕೆಲವು ಸರ್ತಿ ಎಂಚಂದ ಬಂಡ ನಮಕ್ ಗೊತ್ತಾ ಅನ್ನೋ ವಿಷಯ ಎಲ್ಲ ಹಾಕ್ಲಿ ಗೊತ್ತಾಪುಂಡು ಆ ವೇಣೂರದ ಕಂಬಳ ಒಂದ್ಸರಿ ಅಂಚ ಆಂಡು ಅತ್ತ ಒಂಜಿ ಫೋನ್ ಮಲ್ತ ಬಂಡೇರು ಓ ಅಲ್ಪ ಸುದತ್ತ ಬರಿಟ್ಟು ಇಂಚ ಮಲ್ತೊಂದುಲ್ಲೇರು ಇರ್ಲಿಕ್ಕೆ ಮತ್ತ ಅಂದು ಎಂಕ್ಲೇ ಗೊತ್ತಾತ ಜಾಗ್ಲೇ ಗೊತ್ತಾತ ನಾವು ಅತ್ತ ಆ ರೀತಿ ಮತ್ತ ವ್ಯವಸ್ಥೆಯಲ್ಲಿ ಇತ್ತೆ ಆತಂಡು ಆ ಬಲೆ ಬಲೆ ಬುಡ್ರನೆ ಬಲೆ ರಡ್ಡ ಪಾಲಕಲ ಉಂತವರ ಪನ್ನೆಡ ಉಂತವಡು ಬಲೆ ಲೆಪ್ಪಲು ಬಲೆ ನೀರೇ ಭದ್ರಗುತ್ತು ಸುಂದರ್ ಶೆಟ್ಟಿ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ತೊಡಾರು ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಳು ಅಡ ಉಂತವರ ಪನ್ನೆಡ ಉಂತವಡು ನಡಪ ಉಂದೈ ಅಡೆ ಉಂತಲೆ ತುಕ ರಡ್ಡ ಪಾಲಕಲು ಉಂತವರ ಪನ್ನೆಡ ಉಂತಲೆ ದುಂಬು ಪತ್ತೊಂದು ಬರಜ್ಜಿ ಅಡೆ ಉಂತಲೆ ಉಂತ ಗಟ್ಟಿ ಮಲ್ ತುತ್ತಲೆ ಗಂತಕ್ಕೆ ಬನ್ನಗ ನಡೆ ಉಂತಲೆ ನಡಪ ಒಂದು ಪೋರ್ಚಿ ಉಂತಲೆ ಅಡೆಗೆ ಬಲೆ ಬಲೆ ಲೆಪ್ಪಲೆ ಅಡೆ ಉಂತೊಡೆ ಉಂತಲೆ ನಡಪ ವರಜ್ಜಿ ಬಣ್ಣ ನಡಪ ವರಜ್ಜಿ ಉಂತ ಹೊಡತಾ ಅಡೆ ಉಂತವರ ಅಡೆ ಉಂತವಡು ಪೋರಜ್ಜಿ ಪತ್ತೊಂದು ಪೋರಜ್ಜಿ ಉಂತದ್ದು ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಉಂತವಡು ನಡಪ್ಪ ಅವ್ರಚಿ ಉಂತಲೆಡೆಗೆ
ಅಡೆಗೆ ಉಂತಲೆ ನಿಖಿಲ್ ನಡಪ್ಪ ವರ್ಚಿ ಉಂತಲೆ ಒಂಚೂರು ಉಂತಲೆ ಉಂತ ಸರಿ ಮಲ್ಪಡು ಅಡೆ ಉಂತೊಡೆ ಅಡೆ ಉಂತೊಡೆ ಅಡೆ ಉಂತಲೆ ಅಲ್ಲೇ ತೋಡಾರು ಪಂಚಶಕ್ತಿ ಭಾರತೀಯ ಶ್ಲೋಕ್ ರಂಜಿತ್ ಪೂಜಾರ್ನೆಲ್ಲೂ ಕೋಟಿ ಕ್ಯಾರೆಟ್ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟಿನಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕರೆತ್ತ ತೋಡಾರು ಪಂಚಶಕ್ತಿ ಭಾರತೀಯ ಶ್ಲೋಕ್ ರಂಜಿತ್ ಪೂಜಾರನ ಕೋಟಿ ಕ್ಯಾರೆಟ್ ಬತ್ತನ 1187 1311 ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಕೋಟಿ ಕ್ಯಾರೆಟ್ ಮೊಗರು ಸಂಕೇಶ ಸಂಪ ಜಯರಾಮ ಸಾಮಾನ್ಯರ್ನೆರಲು ಚೆನ್ನೈ ಕ್ಯಾರೆಟ್ ಅಣ್ಣ ಏರೋ ಅವಳು ಗಂತು ಬಲೆ ನಾರ್ಪಗರ್ಲೆ ಕೋಟಿ ಚೆನ್ನಯ್ಯ ಜೋಡಕರೆ ಕಂಬಳಕ್ಕೆ ಆಗಮಿಸಿರುವಂತಹ ಅಶ್ವಿನ್ ಪಿರೇರ ಇವರನ್ನು ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಮರಡಿ ಕೆಳಗಿನ ಮನೆಯೇ ಸಿದ್ದಕಟ್ಟೆ ಪಡಮಯೇ ಬಲೆ ಬಲೆ ಏರೋ ಅಣ್ಣ ಶಂಕರ ಓ ಅತ್ತದ್ದು ಬೇತ ವಿಷಯ ಅಂದ ಪುದರೆಡ್ಡು ಓ ಪುದರ್ ಸರಿ ಬಂಡಾರು ಪುದರ್ ಸರಿ ಉಂಡು ಆಯ್ತಾ ನಂದು ಪುದರ್ ಸರಿ ಉಂಡು ವಿಷಯ ಬೇತ ಉಂಡು ಗೊತ್ತಾಂಡು ಕೋಟಿ ಕ್ಯಾರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಮಗರು ಸಂಕೇಶ ಸಂಪ ಜಯರಾಮ್ ಸಾಮಾನ್ಯರ್ನ ಆಯ್ತಾ ಬೆರೀತ ಸಾಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಣ್ಣಿ ಪೂಜಾರ್ನ 1 ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಪುಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ ಸೆಟ್ನ 1 ನಂಬರ್ದಲ್ಲಿ ಅಡ ಮರೋಡಿ ಕೆಳಗಿನ ಮನೆ ತಗೊಳ್ಳ ಬಲೆ ಕರೆಕ್ಟ್ ಬಲೆ ಆಯ್ತಾ ಬೆರಿಕೆ 20 ಪಾಣಿಲ ತಗೊಳ್ಳ ಸಾಣೂರು ಶೇಣರ್ ಬಿಟ್ಟು ತಗೊಳ್ಳು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾಂಡಗಳು ದಯದಿದ್ದು ಗಮನಿಸೋಡು ನಾವೇರ್ದ ಮಲ್ಲ ವಿಭಾಗಗಳು ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ಕರೆಕ್ಟ್ ಇತ್ನ ಎರಲು ಸೇರ್ದು ಮೂಜಿ ಸಾಲೆ ಬಲ್ಲದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರುಗಳು 4 ಸಾಲದ ಸುರುತ 4 ಸಾಲದ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟ 1 ನಂಬರ್ದಿರಲ್ಲ ನಂದಲ್ಕೆ ಶ್ರೀಕಾಂತ್ ಭಟ್ಟನ 3 ನಂಬರ್ದಿರಲು ಮಾಳ ಆನಂದನಿಲಯ ಶೇಖರಿಯ ಶೆಟ್ನ 1 ನಂಬರ್ದಿರಲ್ಲ ನಂದಲ್ಕೆ ಶ್ರೀಕಾಂತ್ ಭಟ್ಟನ 1 ನಂಬರ್ದಿರಲು ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜ್ಯರ್ಲ ಹರೆಕಳ ಕೈಡೇಲುಗುತ್ತು ಮಿಥುನ್ ಎಂ ರೈಕಲ 1 ನಂಬರ್ದಿರಲು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ಲ ಕಕ್ಕೆಪದವ ಕಲೆಕ್ಟರ್ ಭವಾನಿ ದೇಜಾನ ಶೆಟ್ರು ಆಯ್ತಾ ಬೆರಿಕೆ ನಾವೇರ್ದ ಎಲ್ಲೆ ವಿಭಾಗದ 4 ಸಾಲು ಆಯ್ತಾ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಕೂಡ 4 ಸಾಲು ಆಯ್ತಾ ಬೆರಿಕೆ ನಾವೇರ್ದ ಎಲ್ಲೆ ವಿಭಾಗದ ಕೂಡ 4 ಸಾಲು ಐದು ಬೊಕ್ಕ ಬಲ್ಲುದ ಎಲ್ಲೆ ವಿಭಾಗದ ಎಲ್ಲೇನ ಸಾಲು ಇರ್ನುತ್ತ 44 ಜೊತೆ ಇರ್ಲೇನ ಭಾಗವಹಿಸಿ ಕೊಡ ಬಲ್ಪುಗೆ ಪ್ರಾರಂಭ ಆತನ 22ನೇ ವರ್ಷದ ಮೂಡುಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಎಡಮಡಲ್ಲ ನನ್ನ 2 ಸಾಲ ಮುಗ್ಗಿಂಡ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ಎಡಮೋ ಬರ್ಪ ಅಣ್ಣ ನಾವರ್ದ ಮಲ್ಲ ಸಾಲದ ಬೇರೆ ಬಲ್ಲದ ಮಲ್ಲ ಸಾಲಗಳು ಬಲ್ಲದ ಮಲ್ಲ ವಿಭಾಗದಲ್ಲಿ 14 ನಾವೇರ್ದ ಎಲ್ಲಿ ವಿಭಾಗದಲ್ಲಿ 14 ಮೂಡಬಿದ್ರೆ ಹೊಸಬೆಟ್ಟೆ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ 1 ನಂಬರ್ದಲ್ಲೋ ನನ್ನಾಳಕ್ಕೆ ಶ್ರೀಕಾಂತ್ ಭಟ್ರನ 3 ನಂಬರ್ದಲ್ಲೋ ಮಾಳ ಆನಂದನಿಲಯ ಶೇಖರ ಶೆಟ್ಟರ್ನ 1 ನಂಬರ್ದಲ್ಲಗಲ ನನ್ನಾಳಕ್ಕೆ ಶ್ರೀಕಾಂತ್ ಭಟ್ರನ 1 ನಂಬರ್ದಲ್ಲಗಲ ಸಿದ್ದಕಟ್ಟೆ ಕರ್ಪ ಜಯರಾಮ್ ನಾಯ್ಕರ್ ಕೊಂಚ ಕಾಲದ ವೇಗದ ಓಟಗಾರರು ಜೂನಿಯರ್ದ ವಿಭಾಗಗಳ ಸೀನಿಯರ್ದ ವಿಭಾಗಗಳ ಇರ್ಲಿನ ಗಿಡತ್ತದ ಬಹುಮಾನ ಪಡೆಯಿನ ಸಿದ್ದಕಟ್ಟೆ ಕರ್ಪೆ ಜಯರಾಮ್ ನಾಯ್ಕರಿ ಪುರ್ತೂರು ನಮ್ಮಡಪ್ಪ ಕಂಬಳೋಡು ಪಾಲ್ ಪಡೆದಿರು ಲೆತ್ತುಂತಲೆ ಅಡೆಗೆ ನಡಪ ಹೊರ್ಚಿ ಲೆತ್ತುಂತಲೆ ನಡಪ ಒಂದು ಪೊರ್ಚಿ ಅಡೆ ಉಂತಲೆ
నీకు లడే ఉంతలే నీకు లేపులానా లెత్తుంటాడు ఉంతలే ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ರೆಡ್ಡಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಗರು ಸಂಕೇಶ ಸಂಪ ಜಯರಾಮ ಸಾಮಾನ್ಯರಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಬತ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ರೆಡ್ಡಿ ನಂಬರ್ದ ಕೋಟಿ ಕರೆಕ್ಟ್ ಬತ್ತನೇರ್ಲು 1176 1224 1176 ಮರವಡಿ ಕೆಳಗಿನ ಮನೆ ಕೃತ್ಯ ಶಣ್ಯ ಪೂಜಾರನ ವಂಜನ ನಂಬರದಲ್ಲೂ ಚೆನ್ನೈ ಕರೆಕ್ಟ್ ಸಿದ್ದಕಟ್ಟಪಡ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಂಜನ ನಂಬರದಲ್ಲೂ ಕೋಟಿ ಕರೆಕ್ಟ್ ನೆತ್ತ ಬರಿತ ಸಾಲುಗಳನ್ನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ವಂಜನ ನಂಬರದಲ್ಲೂ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನೆಲ್ಲೋ ಬಲೆ ಬಲೆ ಆಯ್ತು ಬರೀಕ ಬಲದ ಮನ ಸಾಲಗಳು ನಾವ್ರದ್ದು ಮಲ್ಲ ಈ ಸಾಲ ಬಿಡ್ದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ಅಂದೆ ಬಲದಾಗಲು ಬತ್ತಾರ ಬಲದ ಮನ ಸಾಲದಕ್ಕಲು ಒಂಜಿ ಬಾಲದಕ್ಕಲು ತೋಜಾರ್ ನಿಗಲು ಬಾರಿ ಅಂತ ಪಡ್ದು ತುಂಬ ಎತ್ತು ಪನೊಂದು ನಿಗ್ಲಿಗೆ ಮೋಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ವಂಜನ ನಂಬರದಲ್ಲಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರದಲ್ಲಗಲ ಮಾಳ ಆನಂದ ನಳೆಯ ಶೇಖರೇಶ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ವಂಜನ ನಂಬರದಲ್ಲಗಲ ಬಂಗಾಡಿ ದೇವಪಾಲ್ ದಿನಕ ರಾಜರಗಲ ಹರೇಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂಬ್ರಕಲ ವಂಜನ ನಂಬರದಲ್ಲಗಲ ನೋಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರಗಲ ಕಕ್ಕಬದವ್ ಕಲೆತ್ಯಾರ್ ಬಾಬಾನಿ ದೇಜನ ಶೆಟ್ರಗಲ ಹಣ ಬಲದ ಮಲ್ಲ ಸಾಲದಗಲ ನಾವರ್ದ ಮಲ್ಲ ವಿಭಾಗಡೆ ಈ ಸಾಲ ಬಿಡ್ದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ಸುರೂತ ಸಾಲದಗಳು ತಯಾರಾದ ಬಲೆ ಕೋಟಿ ಕರೆಕ್ಟ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲ ಚೆನ್ನೈ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೃತ್ಯ ಸಣ್ಣಿ ಪೂಜಾರನ ಒಂಜಿನ ನಂಬರ್ದೆಲ್ಲ ಆಯ್ತಾ ಬೆರೀತ ಸಾಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದೆಲ್ಲ ಸಾಡೂರು ಸೇಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರೆ ಬರಡು ಬೆರಿಕ್ ಬಲ್ಲುದ ಮಲ್ಲ ಹಾಕಲು ತಯಾರಾದ ಬರಡು ಬರಡು ಕೊಂಬು ಕೇನಡು ಬರ್ವೇರು ಬರಂದ ಕುಲ್ಲಾಯರು ಅಂದು ಸುಮಾರು ಪೊರ್ತುದು ಮುಲೆತ್ ಬಂತ ಗುಣಿಸಿದ ಭಾಗಾಕಾರ ಮಲ್ತದ ದಾದಾ ಲೆಕ್ಕಾಚಾರ ಮಲ್ತದ ಸುರೇಶ್ ಅಣ್ಣೆ ಪಾತ್ರ ರಕ ಬನ್ನೊಂದುಲ್ಲೇರು ಎಂಚಾಂಡಲ ಮಲ್ತದ ಎಂಚಾಂಡಲ ಮಲ್ತದ ಎಂಚಾಂಡಲ ಮಲ್ತದ ಒಂಜಿ 5:30 ಗಂಟೆಗೆ ಕುಡರ ಲೈಟ್ ಬಾಡನ್ ಲೆಕ್ಕ ಒಂಜಿ ಮುಗಿಪ್ಪು ಲೆಕ್ಕ ಮಾತ ಎರ್ಲೆನ ಯಜಮಾನರಗಳು ವಿಶೇಷವಾದ ಮಾದ ಉಡುಪುನಗಳು ಸಾಕಾರ ಕೊರಿಯರ್ನಾಂಡ ಒಂಜಿ ನಿರೀಕ್ಷೆ ಉಂಡು ಖಂಡಿತ ಅಂದು ನಿರೀಕ್ಷೆ ದಿವಂದ ಆಯ್ತಾ ಒಟ್ಟು ಕೊಂಚ ದೈವ ದೇವರಂಗಳ ಅನುಗ್ರಹ ನನ್ನ ಓಲು ಅಡಚಣೆಲು ಬರನ್ ಲೆಕ್ಕ ನನ್ನ ಒರಿದ್ನ ಪೊರ್ತು ಪೊರ್ಲುಡ ಆದು ಮಾತೆಲ್ಲ ಒಂಜಿ ಕ್ರೀಡಾ ಮನೋಭಾವನೆಗೆ ತಂದು ಖಂಡಿತ ಆತಾ ಒಂಜಿ ಸಾಂಸ್ಕೃತಿಕ ಕ್ರೀಡೆ ಒಂಜಿ ಆರಾಧನೆ ಸ್ವರೂಪದ ಕ್ರೀಡೆ ಈ ಕ್ರೀಡೆ ನಮ್ಮ ಕ್ರೀಡೆಯಿಂದಗೆ ನೋಡು ಬುಂಡ ಬೇತದಾಲ ಎನ್ಯರೆ ಬಲ್ಲಿ ಕ್ರೀಡೆ ಪಂಡ ಇಂಚನ್ ಪಂಡ ಸೋಲು ಗೆಲುವು ಸಮಾನವಾಗಿ ಸ್ವೀಕಾರ ಮಾಡೋದು ಅವು ಮಾತೆಲ್ಲ ಗೊತ್ತುಂಟು ಅವೇನು ಪೂರ ನಮ್ಮ ಮಲ್ತೊಂದಂಡ ಮನಸ್ಸು ನಿರ್ಮಲ ಇಪ್ಪೋಡು ನಂಬಿಕೆ ಇಪ್ಪೋಡು ಪರಸ್ಪರ ನಂಬಿಕೆ ಇಪ್ಪೋಡು ಜಪವರ ಇತ್ತಂದಂಡ ಪುರ್ಲಾವು ಪುರ್ಲು ಮಲ್ಪೋಡು ಪುರ್ಲು ಮಲ್ಪರ ಮಾತೆರ ಸಾಕಾರ ಬೋಡು ಬಲೆ ತರಡೆ ಪದಕ ಬಿಡ್ರಣ್ಣ ಬಲೆ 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 ಅಣ್ಣ ನೆತ್ತ ಬರಿತ ಸಾಲಗಳು ಬತ್ತಿಯಾರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ವಂಜನ ನಂಬರದಲ್ಲ ಸಾಣೂರು ಸೇನದ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನೆಲ್ಲೋ ಕರೆತಲ ಬರೋಡ್ ನಿಗಲೆ ಬಲೆ ಬಲೆ ರಡ್ಡ ಬಲ್ಲಗಳು ಬಲೆ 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 ಕರೆಕ್ ಬಲೆ ಆಯ್ತು ಬರೀಕ ಬಲದ ಮಲ್ಲ ಸಾಲದಗಳು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರದಲ್ಲ ಮೋಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ವಂಜನ ನಂಬರದಲ್ಲೋ ನಿಕಲ ಬಲೆನ ಬಲೆ ಬಲೆ ಬಲೆ
ಮರೋಡಿ ಕೆಳಗಿನ ಮೇಲೆ ಕೃತ್ಯ ಸಣ್ಣಿ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿನಿರ್ಲು ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಎತ್ತ ಬೆರಿಕೆ 25 ದಕುಲ ಸಾಣೂರು ಸೆಂಡರ್ ಬೆಟ್ಟ ದಕುಲು ಎತ್ತ ಬೆರಿಕೆ ಬಲ್ಲುದ ಮಲ್ಲಕ್ಕಲು ಬರಡು ಬಲ್ಲುದ ಮಲ್ಲ 4 ಸಾಲ ಐನ ಬೆರಿಕೆ ನಾವಿರ್ದೆ ಇಲ್ಲೇ 4 ಸಾಲ ದಕುಲು ಬರಡು ಐತ ಬೆರಿಕೆ ಕೂಡ ಬಲ್ಲುದ ಮಲ್ಲ 4 ಸಾಲ ದಕುಲು ಬರಡು ಖಂಡಿತ ಐತ ಬೆರಿಕೆ ಒರಿದಿನ ನಾವಿರ್ದ 4 ಸಾಲ ಆಯ್ಕಿನಿ ಬಲ್ಲುದ ಎಲ್ಲಿ ವಿಭಾಗದಕ್ಲಿಗೆ ಸಾಲು ಮರೋಡಿ ಕೆಳಗಿನ ಮನಕತ್ತೆ ಸಣ್ಣಿ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಮರೋಡಿ ಕೆಳಗಿನ ಮನಕತ್ತೆ ಸಣ್ಣಿ ಪೂಜಾರನ ಒಂಜಿನ ನಂಬರ್ದ ಚೆನ್ನೈ ಕರೆಕ್ಟ್ ಬತ್ತನ 1163 1267 ಅಣ್ಣ ಸಾಣೂರು ಸೈನೂರು ಬೆಟ್ಟ ತಗಲು ಬಲೆ ಕರೆಕ್ಟ್ ಬಲೆ ಅಣ್ಣ ಸಾಣೂರು ಸೇನರ ಬೆಟ್ಟ ತಗಲು ಬತ್ತಜಾರ ನಿಗಲು ದಾನೆ ಬತ್ತಜೇರಿ ಕರೆಕ್ಟ್ ಬಲೆ ಅಣ್ಣ ಬಲೆನ್ನ ಅಣ್ಣ ಬಲದ ಮಲ್ಲ ಸಾಲ ದಕಲು ಒಂಜಿ ಪಾಲ್ ದಕಲು ತೋಜ್ಜಾರ ನಿಗಲು ಇಜರ ಇಜ್ಜಿ ಈ ಸಾಲ ಬ್ರೇಕ್ ನಿಗಲಿಗೆ ಸಾಲು ಕೊಂಬೋಲ್ ಕೇನಿಬೇಕು ಮನೊಂದುಂಡು ಓ ಮುಲ್ಪ ಕೊಂಬುಗೆ ನಂದಲಿಕ್ಕೆ ತಗಲ್ಲ ಅತಿ ಬರಡು ನಾವರ್ತ ಮಲ್ಲ ವಿಭಾಗಡು ಒಂಜಿ ಸಾಲು ಮಾತ್ರ ಬಾಕಿ ಪುಣು ಅಂದಿ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನೆಲ್ಲ ಕೋಟಿ ಕರೆಕ್ಟ್ ನಾನು ಸುರುತ ಸಾಲದಾಗಲು ಬಲ್ಲದ ಮಲ್ಲಾಗಲು ತಾರಿಪ್ಪೋಡು ಬರಡು ಗೋಪಾಲ್ ಕೃಷ್ಣ ಭಟ್ರು ಶ್ರೀಕಾಂತ ಭಟ್ರು ಅಂದು ನಾನು ಬಲೆ ಗಂತ ಬಲೆ ಇರುವಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ಲ ಕೋಟಿ ಕರೆಕ್ಟ್ ಸಾಣೂರು ಸೇನರ್ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನೆಲ್ಲ ಬತ್ತಾರಾ ಗಂತ ಬಲೆ ನೇರ ಪಗರ್ಲಿ ಕರೆಕ್ ಪುರ್ತುಗು ಬತ್ತು ಒಂಜಿ ಸಾಕಾರ ಕರೆಕ್ ಬತ್ತಿ ಬೊಕ್ಕ ಸಾಧ್ಯತ್ನ ಅದು ಬೇಗ ಬಿಡುಪುನ ಒಂಜಿ ಸಾಕಾರ ಇಂಚ ಪೂರ ಒಂಚೂರು ಮಲ್ಲ ಮನಸ್ಸು ಮಲ್ತಂಡ ಈ ಸಮಿತಿದ ಮತ್ತ ಪ್ರಮುಖರ ನಕಲು ಕೊಲ್ದೊಂಜಿ ಎಲ್ಲಿ ಪಾತಿರೊಂದುಲ್ಲೇರು ದದಾಂಡಲ ಒಂಜಿ ಕೊಂಚ ಪೂರಕವಾದ ಮಾತೆಲ್ಲ ಸಾಕಾರ ಮಲ್ತಂಡ ನೇರ ಪಕರ್ಲಿ ಮೂಡು ಬಿದ್ರೆ ತಗುಲ ನಂದಲ್ಕೆ ತಗುಲು ಬತ್ತಾರ ತೋಜ್ಜರತೆ ಅಣ್ಣ ನಂದಳಿಕೆ ತಗುಲ್ಲ ಮೂಡು ಬಿದ್ರೆ ಬೆರಿಕೆ ಸಾಲು ನಂದಳಿಕೆ ಸಿ ಮೂಡುಬಿದ್ರೆ ಹೊಸಬೆಟ್ಟು
ನಂದಳಿಕೆ ದಕ್ಕಲು ಬತ್ತೇರು ಬರ್ತಾರಾ ಆ ಹೊಸಪೇಟೆ ತಗೊಳ್ ಬರುವೇರು ಬರ್ವೇರು ಆತಾ ಬರೋಡೆ ತೆಪ್ಪಿದಾಡ್ ದಿಪ್ಪೇರು ಆತಾ ಮುಲ್ಪ ಅಂತ ಕೈತಲ್ಲ ತಗ್ಲಿ ಕಾಯ್ತಲತೆ ಬರೋಲಿ ரெண்டு பதக்க புட்றானே ಓ ரெண்டு பதக்கல புட்றானே ಎಂದು புட்றானே ಬರೋಡು ನೆಡ್ದುಂಬುದ 2-3 ಸಾಲ್ ಬಾರಿ ಪೊರ್ಲೋಡ್ ಬಿಡ್ತಾರ ಅವ ಅನ್ನಂದು ಬೇಗ ಬಿಡ್ತಾರ ಅಂದು ನಲ್ಲ ಅಂಚನೆ ತಡ ಬಂದೆ ಐದು ದಾಲ ಎಂಗಲ ತಕರಾರಿಜ್ಜಿ ಸರಿಯಾದ ಸಮಯಗೂ ಕರೆಕ್ಟ್ ಬರ್ನಗ ತಡ ಅವರಜ್ಜಿ ಅಂದು ಸಾಲು ಬಿಟ್ನಗಲ ತಡ ಅವರಜ್ಜಿ ಇಜ್ಜಿಡೆ ಮಲ್ತಂಡ ನಮ್ಮ ಎಣ್ಣಿನ ಟೈಮ್ಗೂ ಕಂಬಳ ಮುಗಿಪಲ್ಲಿ ಅಂದು ಅವಳೊಂದು ಮಹಿಳೆಯರಿಗೆ ಮಾತ್ರ ಅಂದು ಬೋರ್ಡ್ ಬಾರ್ದಿರು ಅವಳೊಂದು ಬೋರ್ಡ್ ಉಂಡು ಮಾತ್ರ ಮಿತ್ತದ ಆ ಒಂಜಿ ಜಾಗ ಮಹಿಳೆಯರಿಗೆ ಮಾತ್ರ ಅವೆ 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 ಇರುಂತಂದು ನಾನು ಅವೆ ಮೆಲಾನೆ ಇರುವೆಲ್ ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ಮೊದಲು ಚೆನ್ನೈ ಕರೆಕ್ಟ್ ಸಾಣೂರು ಶರಣರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರ್ನೆಲ್ಲ ಕೋಟಿ ಕರೆಕ್ಟ್ ದಾನೆ ಮತ್ತಾಂಡ ಬುಡ್ಪುನ ಹಂತೋಡಿ ಇತ್ತು ಏರೊಂದು ಪಾತ್ರೆ ಯಾರು ಏರು ಅಲ್ಕಡ್ಡು ಬೋಡು ಒಂದೇ ಮೂಡುಬಿದ್ರೆ ಹೊಸಪೇಟೆ ತಗೊಳ್ಳ ಬರ್ತಾರ ಅದೇ ಹಲೋ ಓ ಓ ಬರ್ತಾರಾ ನಂದಳಿಕೆ ತಗೊಳ್ಳು ತೋಜ್ಬೇರು ಹೊಸಪೇಟೆ ತಗೊಳ್ಳ ಬರ್ತಾರಣ್ಣ ಬರ್ತಾರಾ ಉಳ್ಳೇರು ಹಾಂ ಒಂತಲೆ
ಶ್ರೀಧರ್ ಅಚ್ಚಾರ್ ಬಾರಿ ಅಪರೂಪ ಆಗ್ತೀರಿ ಸರಿ. ಬಲೆ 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 ಲೆತ್ತೊಲ್ಲಿ ಅವು ಮಹಿಳೆಯರಿಗೆ ಕಾದಿರಿಸಿದ ಜಾಗ ಅಂತ ಪಂಡ ಸುಮಾರು ಜನಕ್ಕೆ ಅರ್ಥ ಏನಾಗ್ಲು ಪೋಯರು ತಿರ್ತು ಜೋಕ್ಲಿಪ್ಪೊಲಿ ಮಲ್ಲಜ್ಜಿ ನಾನು ಒಂತ ಜನ ಅಡ್ಜನಕ್ಳು ಉಲ್ಲರು ನಾನು ಒಂತ ಪುರ್ತಾನಾಗ ಒಂತ ಜನ ಜಾಸ್ತಿ ಪುಂಜನಕ್ಳು ಬರ್ವೀರಿ ರಜೆ ಉಂಡಿನಿ ಅಂಚ ಆಗ್ಲೇ ಕೊಂಚ ಜಾಗದ ಅವಕಾಶ ಮಲ್ತು ಕೊರ್ಕ ಅಂಜನಕ್ಳು ಓಲ್ಲ ಉಂತಲಿ ಒಲ್ಪಲ ತೂವಲಿ ಎಂಚಲ ಕಂಬಳ ತೂವಲಿ ಅಂಚ ಮಿತ್ತದ ಜಾಗನಾಗ್ಲಿ ಒಂಜಿ ತೆರ ಮಲ್ತು ಕೊರಿಯಡ್ಡ ಅನುಕೂಲ ಅವು ಒಂಜಿ ವಿನಂತಿ ಅಲ್ಪ ಅಂತ ದುಮ್ಮುಂತನ ಜವಣರಿಗೆ ಎಂಕ್ಲು ಬನ್ನಿ ಊಲ ಗೊತ್ತಾವು ಜಂದು ಕಪ್ಪಂಗಿದಾರು ಹಾಂ ಅಂದ ನಿಕ್ಲಿಗೆ ಬನ್ನಿ ಹಾಂ ಅವರ ಫಟಕೆತ್ತು ಬರ್ಪಾರ ತಿರ್ತು ಹಾಂ ನಂದು ಕೈಟೊಂಜಿ ಮೊಬೈಲ್ ಇತ್ತಿನ ಏರಿನ ಪಾತ್ರೆನ ಗೊತ್ತಾವಜಿ ಉಂತಲೆ ಬಿಡ್ತಾರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸಾಣೂರು ಶೇಣರಬೇಡು ತ್ರಿಶಾಲ್ ಜಗದೀಶ್ ಪೂಜಾರನಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆಕ್ಟ್ ಬತ್ತನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ 1172 1202 ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರ್ಗ ಗೋಪಾಲಕೃಷ್ಣ ಭಟ್ನ ಒಂಜಿನ ನಂಬರ್ದರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ನ ಮೂಜಿನ ನಂಬರ್ದರ್ಲು ಬತ್ತರ್ ಅಣ್ಣ ನೆತ್ತ ಬೆರೀಕ್ ನಂದಳಿಕೆದ ಕುಳ್ಳ ಮಾಳದ ಕುಳ್ಳ ಬಲೆ ನಾವೇರ್ದ ಮಲ್ಲ ವಿಭಾಗಡು 37 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರು ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಓರಿದರು ಕರ ನಿರ್ಣಯ ಮಲ್ಪರ ಸಾಲ ನಿರ್ಣಯ ಮಲ್ಪರ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ಬೊಕ್ಕ ಅಡ್ಡ ನಂಬರ್ ಪರವಾದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಇಲ್ಲದ ಅಕಲು ತೊಡಾರ್ ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರರು ಕಕ್ಕೆಪದವ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರು ಬೋಳದಗುತ್ತು ಸತೀಶ್ ಶೆಟ್ರನ ರಡ್ಡ ನಂಬರ್ದಲ್ಲಿ ಬೋಳದಗುತ್ತು ಸತೀಶ್ ಶೆಟ್ರು ಬೆಳ್ಳಿಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರ್ ಮರೋಡಿ ಕೆಳಗಿನ ಮನೆ ಕೃತ್ಯ ಸಣ್ಣಿ ಪೂಜಾರನ ಒಂಜಿನ ನಂಬರ್ದೆಲ್ಲ ಪರವಾದ ಮರೋಡಿ ಕೆಳಗಿನ ಮನೆ ತಗಲು ಎಡಮ ಜೊತೆ ಇರ್ಲೇನ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನರಾಗಲು ಕರ ನಿರ್ಣಯ ಮಲ್ಪಲ್ಲ ಸಾಲ ನಿರ್ಣಯ ಮಲ್ಪಲ್ಲ ಈ ತಾರೀಕು ಬರೋಡು ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನರಾಗಲು ಬಲಿ ಇರುವತ್ತ ಮೂಜಿ ಜೊತೆಯಲ್ಲೂ ಬಲದ ಮಲ್ಲ ವಿಭಾಗದ ಭಾಗವಹಿಸಿತ್ತ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸುರುತ ಸುತ್ತದ ಸಾಲಡು
ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಐತ ಬೆರೀತ ಸಾಲ ಮಾಳ ಆನಂದಲಯ ಶೇಖರಿಯ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿ ನಂಬರ್ದಲ್ಲಿಗೆ ಐತ ಬೆರಿಗೆ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರಿಗಳ ಹರೆಕಳ ಕೈಡೆಲುಗುತ್ತು ಮಿಥುನಿ ಅಮ್ರೈಕಲ ಒಂಜಿ ನಂಬರ್ದಲ್ಲಿಗೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರಿಗಳ ಕಕ್ಕೆಮದ ಕಲೆಕ್ಟರ್ ಭವಾನಿ ದೇಜನ್ನ ಶೆಟ್ರಿಗೆ ಐತ ಬೆರಿಕೆ ನಾವಿರ್ದ ಎಲ್ಯ ವಿಭಾಗದ 4 ಸಾಲು ಐತ ಬೆರಿಕ್ ಕೂಡ ಬಲ್ಲುದ ಮಲ್ಲ ವಿಭಾಗದ ಸಾಲು ಐತ ಬೆರಿಕ್ ಒರಿದಿನ ನಾವಿರ್ದ ಎಲ್ಯ 4 ಸಾಲು ಬಲ್ಲುದ ಮಲ್ಲ ವಿಭಾಗದ 4 ಸಾಲದ ಬೆರಿಕ್ ಸ್ವಾಮಿಧಾಮ ಹೊಳೆಕಟ್ಟು ಮುನಿಯಾಲ್ ದಕಲು ಬಡ್ಕಲ ಎಚ್ಚ ನಿವಾಸಲ ಕಡಂದಲ ಬೆಲ್ಲಾಡಿ ದಕಲು ನಲ್ಲೂರು ಪ್ರಣಸ್ದಗಲು ಶ್ರೀ ಶಂಕರ ಮುಡುಪೆರಾರ ಈಶ್ವರ ಕಟ್ಟೆದಗಲು ಕಲ್ಕಿ ಫ್ರೆಂಡ್ಸ್ ಸಾಣೂರ್ದಗುಲ ಮೂಡುಬಿದ್ದರೆ ನೀವು ಪಡಿವಲ್ಸ್ದಾಗಲು ಬಲ್ಲುದ ಮಲ್ಲ ವಿಭಾಗದ 4 ಸಾಲದ ಬೆರಿಕೆ ತಾರಿಪ್ಪೋಡು ಬೆಳುವಾಯಿದ ಶ್ರೀಧರ ಮೊಗೇರ ಈರ ಮೆರೆಗೆ ತಿಕ್ಕೊಂದಿದ್ದಾರೆ ಈರಬುದರ ಸಾಧು ಮೆರೆಗೆ ಶ್ರೀಧರ ಮೊಗೇರ ತಿಕ್ಕೋಡು ಈರ ಈತ ಮಲ್ಲ ಸಭೆದಾಲಜಿ ತಪಾಡ್ಬೋರ ಬೆಳುವಾಯಿಲ ಬೆದ್ರಲ ಬಾರಿ ಕೈತಲುಂಡು ಅಂಚದಲ ತಪಾಡ್ಬೋಯರು ಈರದಲ ಪೊಡಿ ಹಚ್ಚಿ ಆಂಡಲ ಬೆಳುವಾಯಿದ ಶ್ರೀಧರಣ್ಣೆ ಮೇರೆಗೊರ ತಿಕ್ಕಲೆ ಇರೆಗೆ ಒಲ್ಪ ತಿಕ್ಕೊಡಿತೆ ಓಲ್ ತಿಕ್ಕೊಡಿ ಇರೆಗೆ ಇಡೆಗೆ ಇರ್ಪಾರ ಇಡೆಗೆ ಬರಡ ಇರು ಮೂಲೆ ಇಪ್ಪಾರ ಓಲ್ಪ ಒಂತೆ ಬರ್ತು ಕೊಲ್ಲಿ ಬತ್ತೆಡ್ಡ ಬರ್ಪೇರಿ ಶ್ರೀಧರಣ್ಣೆ ನಂದು ಒಟ್ಟು ಬೋದ್ನಾಗ್ಲು ಒಟ್ಟಿಗೆ ಪೋಡು ಒಟ್ಟಿಗೆ ಇಪ್ಪೋಡು ತಪಾಡ್ಬೋದು ನಂಜಿ ಪೋಡ್ಗೆ ಊರು ಪರವರತ್ತು ಬಲೆ ಲೆತ್ತೊಲಿ ಬಲೆ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ
ಹಲೋ ಹಲೋ ಓ ಓ ಓ. ಅಣ್ಣ ಎರು ಪತ್ತನಕ್ಕಲ್ಲ ಗಿಡಪ್ಪನಾರು 2 ಜನ ಬಂಡುಂಡಾರು ಮಾತೆಲ್ಲ ಆತಜಿ ಪೋತುಜಿ ದೀತಿ ಎತ್ತಜಿಂದ ಬಂದರಜ್ಜಿ ಅವು ಏರ್ ಪಂಡಿರಿಂದ ಗೊತ್ತಾಬಜಿ ಬೊಕ್ಕ ಅಂದೆ ಪೆರ್ಂಗಾಲ್ ದಕಲು ಇರುವೈಲ್ ದಕಲು ತೋಡಾರ್ ಪಂಚಶಕ್ತಿ ದಕಲು ನಾವಿರ್ದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪರ ಬರಡು ಬೋಳದ ಗುತ್ತಗಳು ಬಲೆ ಬಲೆ ಬೂಟ್ರಾಗಿ 2 ಬಾಲ್ ದಕ್ಕಲ್ಲ ಜಾಗ್ರತೆ ಮಲ್ಪಡುತ್ತೆ ಪೊರ್ತು ಸುಮಾರು ಅಂಡು ಬಲೆ ಬಲೆ ಲೆತ್ತುನಿ ಮೂಡುಬಿದಿರೆ ಹೊಸಬೆಟ್ಟು ಯರಿಮಾರು ಗೋಪಾಲ್ ಕೃಷ್ಣ ಭಟ್ರ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಬರ್ತನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜಿನ ನಂಬರ್ದಲ್ಲೂ 12-03 12-21 ಬಲೆ ಬಲೆ ನಂದಲಿಕೆ ತಗೊಳ್ ಬಲೆ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಲ್ಲಿ ಕೂಡ್ಲೆ ಬರಡು ನಂದಲಿಕೆ ತಗೊಳ್ ಬಲೆ ಕೋಟಿಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಲ್ಲಿ ಚೆನ್ನೈಕರ ಮಾಳ ಆನಂದಲಯ ಶೇಖರ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿ ಒರ್ಮ ಎಡ್ಮ ಏಳು ಆಜಿ ಐನು ನಾಲು ಮೂಜಿ ರಡ್ಡು ಒಂಜಿ ಏಕಾಡ್ಬಿಡ್ತೀರಿ ಹಾ 22ನೇ ವರ್ಷದ ಈ ಕಮಲಾಕೂಟಗೂ ಬೆಳವಾಯ್ದ ಹಿರಿಯರಾಯನ ದಿನಕರ್ ಶೆಟ್ಟರು ಬೈದಿರ ಅರೆಗೆ ಈ ಕಮಲಾಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಬೊಡ್ಚಿ ವಿಜಯರ ಕೋಟಿಗರ ನಂದಲ್ಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಮಾಳ ಆನಂದಲಯ ಶೇಖರ್ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ
ಆಯ್ತಾ ಬೆರೀತ ಸಾಲ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜ್ಯರಿಗಳ ಹರೆಕಳ ಕೈಡಿಯಲು ಗುತ್ತು ಮಿಥುನಿ ಅಮ್ರೈಕಲ ಒಂಜಿ ನಂಬರ್ದಲ್ಲಿಗೆ ಆಯ್ತಾ ಬೆರಿಕ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ಲ ಕಕ್ಕೆ ಬದವ ಕಲೆಕ್ಟರ್ ಭವಾನಿ ದೇಜನ್ನ ಶೆಟ್ಲ ಅಣ್ಣ ನಾವೇರ್ದ ಎಲ್ಲೇ ವಿಭಾಗದ 4 ಸಾಲದಾಗಲು ಬಲ್ಲು ಮಲ್ಲ ವಿಭಾಗದ 4 ಸಾಲದ ಬೆರಿಕ್ ತಾರಾದ ಬರೋಣ ಬಂತ ತಾರಾದಿಪ್ಪೋಡು ಸ್ವಾಮಿ ದಾಮದ ಹೊಳೆಕಟ್ಟದಾಗಲು ಮುನಿಯಾಲು ಉದಯ ಕುಮಾರ್ ಶೆಟ್ರ್ ಬಡ್ಕಲ ಎಚ್ ನಿವಾಸದಾಗಲು ಕಡಂದಲ ಬಲ್ಲಾಡಿದಾಗಲು ನಲ್ಲೂರು ಫ್ರೆಂಡ್ಸ್ದಾಗಲು ಶ್ರೀ ಶಂಕರ ಮುಡುಪೆರಾರ್ದಾಗಲು ಕಲ್ಕಿ ಫ್ರೆಂಡ್ಸ್ ಆಣೂರ್ದಾಗಲು ಮೂಡುಬಿದ್ರಿ ನೀವು ಪಡಿವಾಲ್ಸ್ದಾಗಲು ಬಲ್ಲುದ ಮಲ್ಲ ವಿಭಾಗದ 4 ಸಾಲದ ಬೆರಿಕೆ ತಾರಿಪ್ಪುಡು ನೇ ವರ್ಷದ ಈ ಕಮಲಾ ಕೂಟಗೂ ನಮ್ಮ ಮೂಡುಬಿದ್ರೆದ ಪುರಸಭೆದ ಮುಖ್ಯಾಧಿಕಾರಿ ಶ್ರೀಮತಿ ಇಂದು ಮೇಡಮ್ ಬೈದೇರ್ ಆರೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬೆರೀತ ಸಾಲದಕ್ಕಲು ಬೈಜರ್ ಬಲೆ ಕರೆತಡೆ ಬಲೆ ಬಂಗಾಡಿ ದೇವಪಾಲ್ ದಕ್ಕುಲ್ಲ ಹರೇಕಳ ಕೈಡಿಯಲ್ಲಿ ಗುತ್ತು ದಕ್ಕುಲ್ಲ ಬಲೆ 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 ಪಿರಮಲ್ ಅಡ್ಡು ಬಾಲ್ ದಕ್ಕಲು ಒಟ್ಟಿಗೆ ಬಲೆ ಜೋರ್ ದಜ್ಜ ಬಲೆ ಮಾಳ ಆನಂದ ನಿಲಯ ಶೇಖರ್ ಎಸೆಟ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ. ಹಲೋ ಓ ಏಕರ್ದ ತಡ ಆತುಜಿ ಓ ಏಕರ್ದ ಬೇಗ ಬಿಡ್ತಾರ ಇತ್ತ ತಡಾಪುಣ ಪನ್ನೈರು ಅದಕ್ಕೇನ್ ಎಂಜಿನ ದಾದಗತ್ತೆ ಅದು ಗಂತಗೆ ಬತ್ತದ ಇತ್ತೇರಪ್ಪ ಚಡ್ಡೆ ಒಂಚೂರು ಸಂದರ್ಭ ತೆಗೆದು ಬೋರಿ ಅದೇ ಹಾ ಅಣ್ಣ ಬಂಗಾರದ ಕುಲ್ಲ ಬೆಲೆ ಹಲೋ ಒಂದು ನಿಮಿಷ ಓ
ಆನಂದಲಯ ಶೇಖರ ಸೇಟ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನಂದಳಕ್ಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಲ್ಲೂ 11:56 13:11. ಬಂಗಾರ ದೇವ ಪಾಲಕಲು ఏ పొంచి లెప్ప ఒంజి పాలకులు బత ఉంటున్నట్ల నిగులు బర్రేచి ఒక ఇంచిన అర్థం నెక్ ఎంచ కంబళ సుధారణ పను భలే ಹಲೋ, ಓ 22ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಕೂಟಾಡು ನಾವೆರದ ಮಲ್ಲ ವಿಭಾಗದ 30 ಎಡಮ್ಮ ಜತೆಯರ್ಲು ಪಾಲು ಪಡೆದಿದ್ದಾರಣ. ಎಡಮ್ಮ ಜತೆಯರ್ಲು ಕೂಟೋರಿದ್ದಾರೆ. ಕ್ವಾರ್ಟರ್ ಫೈನಲ್ದ ಸಾಲು 20 ಪಾಂಡಿಲ ಬಾಡ ಪೂಜಾರ 2ನೇ ನಂಬರ್ದಾರೆಗ್ಲ ತೊಡಾರ್ ಪಂಚಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರೆಗ್ಲ ಕೋಟಿಕರೆ ತೊಡಾರ್ ಪಂಚಕ್ತಿಗೆ ಚೆನ್ನೈ ಕರೆ 20 ಪಾಂಡಿಲ ಬೀಗ್ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರೆಗ್ಲ ಬೆಳ್ಳಿಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರ್ರೆಗ್ಲ ಕೋಟಿಕರೆ ಹೊಸ್ಮಾರ್ದಾಗಲಿಗೆ ಚೆನ್ನೈ ಕರೆ ಬೆಳ್ಳಿಪಾಡಿ ಕೈಪದಾಗಲಿಗೆ ಮರೋಡಿ ಕೆಳಗಿನ ಮನೆ ಕೃತೇಶಾನಿ ಪೂಜಾರನ 1 ನಂಬರ್ದಾರ್ಲೆಗ್ಲ 20 ಪಾಂಡಿಲ ಬಾಡ ಪೂಜಾರನ 1ನೇ ನಂಬರ್ದಾರ್ಲೆಗ್ಲ ಕೋಟಿಕರೆ 20 ಏಗ್ ಚೆನ್ನೈ ಕರೆ ಮರೋಡಿ ಕೆಳಗಿನ ಮನೆ ಏ ಇರ್ಲೆಗ್ ಕಕ್ಕೆವದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರೆಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ರ 2ನೇ ನಂಬರ್ದಾರ್ಲೆಗ್ಲ ಕೋಟಿಕರೆ ಕಕ್ಕೆಪದವು ಪೆರಂಗಾಲ್ಗೆ ಚೆನ್ನೈ ಕರೆ ಬೋಳದ ಗುತ್ತು ಬೀಗ್ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲೆರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ್ ಬಲ್ಬಗರಿ ತುಕರ ಅಡ್ ಬಲ್ದಕುಲ ಬಲ್ಬಗರಿ ನತೆ ಬೆರಿತ ಸಾಲದಾರ್ಲು ನೂಜಿ ಪಾಡಿದಕುಲ ಕಕ್ಕೆಪದವು ಕಲೆತ್ತಾರ್ದಕುಲ ಬತ್ತಾರ ಕರೆಕ್ ಬಲೆ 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 ಬೆರಿತ ಸಾಲದಕುಲು ಬಲೆ ಈತ ನೀರೆಲ್ ಮಲ್ತ ಕೊಡ್ತೇರ್ ಮೂಲು ಹಲೋ, 22ನೇ ವರ್ಷದ ಮೂಡಬಿದಿರದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟಡ ಅಡ್ಡಬಾಳ ವಿಭಾಗದ ಆಜಿ ಜತೆಯಲ್ಲಿ ಕೂಟದ ಭಾಗವಹಿಸಿದರೆ ಸುರೂತ ಸರ್ತಿದ ಸಾಲುಬೊಕ್ಕ ಕರಣಿನೇ ಮಲ್ಪರ ಬೈಕ್ ಕೀತಿಗದೆ ನನ್ನ ಬತ್ತನ ದಕ್ಕನ ಪೋಯ್ನಾಕು ಬತ್ತೊಂದು ಪೋಲಿ ಅಡ್ಡಬಾಳ ವಿಭಾಗದ ಸುರೂತ ಸರ್ತಿದ ಸಾಲುಬೊಕ್ಕ ಕರಣಿನೇ ಮಲ್ಪರ ಕುಳೂರು ಪೈಯಲು PR ಶೆಟ್ರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಎ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಬೀರ್ಲನ್ನ ಪರವಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನಾರೆಗುತ್ತು ಕುವೆತ್ತಬೆಲ್ಲು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ನಾರಾಬಿ ಯುವರಾಜ್ ಜೈಂಡ್ರನ ಎ ನಾರಾಬಿ ಯುವರಾಜ್ ಜೈಂಡ್ರನ BL ಬರಬಾದ್ ನಾರಾಬಿ ಯುವರಾಜ್ ಜೈಂಡ್ರ ಮೂಡುಬಿದ್ದರಿದ ಕಂಬ್ಲಡೆ ವಿಶೇಷ ಪಂಡ ಬಲೆ ಪ್ರತಿ ವಿಭಾಗಟ್ಲ ಗೆಂದಿನ 1ನೇ ಬೊಕ್ಕ 2ನೇ ಬಹುಮಾನ ಪಡೆಯಿನ ಇರ್ಲಿನ ಗಿಡ್ತನಾಗ್ಲಿಕ್ಕಿಲ್ಲ ಪ್ರತಿವರೆಯಾಗ ಕಾಲ್ ಪವನ 1ನೇ ಬೊಕ್ಕ 2ನೇ ಬಹುಮಾನ ಪಡೆಯಿನ ಇರ್ಲಿನ ಗಿಡ್ತನಾಗ್ಲಿಕ್ಕೆ ಪ್ರತಿವರೆಯಾಗಲ್ಲ ಕಾಲ್ ಪವನದ ಬಹುಮಾನ ಮೂಲ ಮಾತ್ರ ಮೂಜಿ ಭವನ ಆಪುಣಣ್ಣ ಪದ್ರಾಡು ಕಾಲ್ ಅವಡು ಮೂಜಿ ಭವನ ಆಪುಣ ಅಂಚೆನೆ ತಂಡಗೂ 1,000 ರೂಪಾಯಿ ಗೆಂಜಿನ ಬೊಕ್ಕ 2ನೇದ ತಂಡಗೂ 1,000 ರೂಪಾಯಿ ಒಂದು ಕರೆನ 22 ವರ್ಷದ 21 ವರ್ಷದ ಬೊಕ್ಕಲ್ ನಡ್ತೊಂದು ಬತ್ತನ ಅಂಚಿನ ಸಂಪ್ರದಾಯ ಬಲೆ ಹೊರ ಉಂತಲೆ 2 ಬಲ್ದಕುಲು ಉಂತಲೆ ಬಲೆ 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 ಅಣ್ಣ ಬೆರಿತ ಸಾಲ್ದಾರ್ಲು ನೂಜಿಪ್ಪಾಡಿದ ಕುಲ್ಲ ಕಕ್ಕೆ ಪದವು ಕಲೆತ್ತಿ ಅರ್ಧ ಕುಲ್ಲ ಬಲೆ ಬಂಗಾಡಿ ದೇವಪಾಲ್ ದಿನಕರಾಜರ್ ನೆರಳು ಕೋಟಿ ಕರೆಕ್ಟ್ ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆ ಹರೇಕಳ ಕೈಡೆಯಲ್ಲಿ ಗೊತ್ತು ದಗಲಿಗೆ ಕೋಟಿ ಕರೆ ಬಂಗಾಡಿ ದೇವಪಾಲ್ ದಗಲಿಗೆ ನೆತ್ತ ಬೆರಿಕೆ ನೂಜಿಪಾಡ್ದಾಗಲ ಕಕ್ಕೆ ಪದವು ಕಲೆತ್ತಾಡ್ದಾಗಲ ತಯಾರಾವಡನ
ಬಲದಮಲ ವಿಭಾಗದ ಸಾಲ್ದ ಬೆರಿಕೆ ನಾವೆರ್ದಲ್ ವಿಭಾಗದ 4 ಸಾಲ್ದಾಗಲಿ ತಯಾರಾಡು ಶ್ರೀ ಸ್ವಾಮಿ ತಮ್ಮ ಹೊಳೆಕಟ್ಟು ಕುಂಬಾಶಿ ಎ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟನ ಎ ಬಡ್ಕಲೆಚ್ಚ ನಿವಾಸ ಪಿನ್ನು ಬಾಲ್ರೆಡ ಬಿ ಕಡಂದಲೆ ಬಲ್ಲಾಡಿ ವಿಠಲ ಸಪಾಲಿಗೆರೆ ನಲ್ಲೂರು ಫ್ರೆಂಡ್ಸ್ ಬಜಗೋಳಿ ಎ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಣ ಎ ಕಲ್ಕಿ ಫ್ರೆಂಡ್ಸ್ ಸಾನೂರ್ದಾಗಲ್ಲ ಮುಡಬಿದಿರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ರೆಡ ವಜನ ನಬರದೆಲ್ಲ ತಯಾರಾಡು ಪಿರಮಲ್ತಲೆತ್ತೋನಿ ರಡ್ಡು ಬಾಲ್ ದಕ್ಕಲ್ಲ ಬುಡ್ರೆಗಿ ಬಲೆ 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 ನೇ ವರ್ಷದ ಕಂಬಳದ ನೇರ ಪ್ರಸಾರ ಕಾರ್ಯಕ್ರಮ ಒಂಜಿ ನಮ್ಮ ಕುಡ್ಡ ತಂಡೋಡ್ದು ಬೊಕ್ಕೊಂಜಿ ಅಭಿಮತ ಚಾನಲ್ದಾಗಲ ಬೊಕ್ಕೊಂಜಿ ವೈಭವ್ ಚಾನಲ್ ಮೂಜಿ ಚಾನಲ್ದಲ ನೇರ ಪ್ರಸಾರ ಕಾರ್ಯಕ್ರಮ ನಡತೊಂದುಂಡು ಕೊಡೆ ಬಾರಿ ಪೊರ್ಲುದು ಸಭೆ ಇತ್ತೆ ಕೂಡ ಜನಕ್ಕಲು ಬರ್ರ ಸುರಾತೇರು ಕೂಡ ಗಂತರಿ ಉಂತಿಲ್ಲ ಎರಡು ಬಾಲ್ದಕ್ಕಲ್ಲ ಉಂತರ ಬಣ್ಣ ಅಲ್ಪನೇ ಉಂತಲೆ ಬಕ್ಕಾದ ಪಾಯರಬಲ್ಲಿ ಉಂತಲೆ ಬಲೆ ಲೆತ್ತೋನಿ ಬಲೆ ನಿಖುಲ್ ಬಲೆ ಬಲೆ ಅಣ್ಣ ಕಪ್ಪು ಟೀ ಶರ್ಟ್ ದಾರೆ ಕನ್ನಡಕನ ಮಂಡ್ಯಡ್ದಿ ಒಂದರತೆ ಒಂಜ ಟಿ ಶರ್ಟ್ ದಿ ಒಂದ ದಾಂಡ ತಿರ್ಗನಾಗ ಇರಿ ಅವು ರಿಫ್ಲೆಕ್ಟ್ ಆದ ಇರ್ಲೇನ ಕಣ್ಣಿಗೆ ತಾಗುಣು ಉಂತಲೆ ಬೇಜಾರು ಮಾಡ್ಕೊಂಡು ಸರಿ ಮಲ್ತೋನಿ ಉಂತಲೆ ಬಂಗಾಡಿ ತಗಲಿ ಕೋಟಿ ಕರೆಕ್ಟ್ ಹರೇಕಳ ಕೈಡಿಯಲ್ಲಿ ಗುತ್ತು ತಗಲಿ ಚೆನ್ನೈ ಕರೆಕ್ಟ್ ಅವಳು ಅಂತಲೇ ಗಂತಲು ಅಂತಲೇ ದುಃಖ ಎರಡು ಬಾಲ್ ತಗೊಳ್ಳ ಆತು ದುಂಬರ್ ಪರ 22ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕ್ಕೆ ಆಗಮಿಸಿರುವಂಥ ಮಂಗಳೂರಿನ ಉದ್ಯಮಿಯಾಗಿರುವಂಥ ಆಲಿಯಾಸ್ ಇವರನ್ನು ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅಣ್ಣ ನಾರಾವಿ ದಗ್ಲ ಬರೋಡಣ್ಣ ಉಂತಲೆ
ಅಣ್ಣ ನೂಜಿ ಪಾಡಿದಕ್ಕಳು ಬಲೆ ಬಂಗಾಡಿದಾಗಲೇ ಕೋಟಿ ಕರೆಕ್ಟ್, ಹರೇಕಳ ಕೈಡಿಯಲ್ಲಿ ಗುರ್ತಾಗಲಿ ಚೆನ್ನೈ ಕರೆಕ್ಟ್. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನೆಲ್ಲ ಕೋಟಿ ಕರೆಕ್ಟ್, ಹರೇಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಳ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆತ್ತ ಹರೇಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಳ ಒಂಜಿನ ನಂಬರ್ದಲ್ಲೂ, ಹರೇಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಳ ಒಂಜಿನ ನಂಬರ್ದ 11.99 14.00 ಕೋಟಿ ಕರೆತ್ತ. ಅಣ್ಣ ನೂಜಿ ಪಾಡಿದಾಕಲು ಬತ್ತೇರು ಏರ್ ಬತ್ತೀರಿ ಕರೆಕ್ಟ್ ಮಲ್ಲೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಂಡಲ್ ಚೆನ್ನೈ ಕರೆಕ್ಟ್. ಕೆಪದವು ಕಲೆತ್ಯಾರು ಭವಾನಿ ಏರ್ನ ಬತ್ತಿರತ್ತೆ ನಾವೆರ್ದ ಎಲ್ಲಿಯರ್ಲು ಲೆಪ್ಲೆ ಸುದರ್ಶನ ಸ್ವಾಮಿಧಾಮ ಹೊಳಕೊಟ್ಟು ಕುಂಭಾಶಿದಕುಲ್ಲ ಮುನಿಯಾಲದಕುಲ್ಲ ಭಟ್ಕಳ ಎಚ್.ಎನ್. ನಿವಾಸ ಬಿ ಕಡಂದಲ ಬೆಲ್ಲಾಡಿ ನಲ್ಲೂರು ಫ್ರೆಂಡ್ಸ್ ಎ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟದಕುಲು ಕಲ್ಕಿ ಫ್ರೆಂಡ್ಸ್ ಮೂಡುಬಿದ್ರೆ ನೀವು ಪಡಿವಾಳ್ಸ 4 ಸಾಲದ ಹೆಣ್ಮ ಜೊತೆರ್ಲು ಕೂಡ್ಲೆ ತಯಾರತ್ ಬರಲಿಕ್ಕಲು. ಹಲೋ ಅವು 4 ಸಾಲದ ಬೊಕ್ಕ ಕೂಡ ಬಲ್ಲದ ಮಲ್ಲ ಅವು ಇತ್ತೆ ಎದುರು ಭಾಗದಲ್ಲಿರುವಂಥ ಹೆಣ್ಮಕ್ಕಳು ಹೆಂಗಸರು ದಯವಿಟ್ಟು ನಿಮಗೆ ಮೇಲೆ ಜಾಗ ಉಂಟಮ್ಮ, ಹೋಗಿ ಮೇಲೆ ಜಾಗ ಉಂಟು, ಮೇಲೆ ಹೋಗಿ. ಮೇಲೆ ಯಾರಾದರೂ ಗಂಡಸರು ಇದ್ದರೆ ದಯವಿಟ್ಟು ಕೆಳಗಿಳಿಬೇಕು, ಅಲ್ಲಿ ನೀವು ನಿಲ್ಲುವ ಹಾಗಿಲ್ಲ. ನಿಮ್ಮ ಮನೆಯವರೇ ಆದರೂ ಕೂಡ ಇವತ್ತಿನ ಮಟ್ಟಿಗೆ ಒಂದು ಕಂಬಳದ ನಿಯಮವನ್ನು ನೀವು ಗೌರವಿಸಬೇಕಾಗ್ತದೆ ವ್ಯವಸ್ಥೆಯ ದೃಷ್ಟಿಯಿಂದ. ಹಾಗೆ ಹೆಣ್ಣು ಮಕ್ಕಳು ಕೂಡ
ನಿಮಗೆ ಜಾಗ ಉಂಟು ಅಂತೇಳಿ ನಿಮಗೆ ಬೇಗ ಕಾದಿರಿಸ ಬಸ್ಸಿನಲ್ಲಿ ಮಹಿಳೆಯರಿಗೆ ಅಂತ ಬೋರ್ಡ್ ಹಾಕಿರ್ತಾರೆ, ಅಲ್ಲಿ ಕೂತ್ಕೊಳ್ಳೋದಿಲ್ಲ ಅವರು, ಒಬ್ಬರು ಕೂತ್ಕೊಳ್ಳೋದು ಒಂದು ಸೀಟ್ನಲ್ಲಿ, ಉಳಿದವರು ಬಂದು ಮತ್ತೆ ಬೇರೆ ಬೇರೆ ಸೀಟ್ನಲ್ಲಿ ಬದಿಯಲ್ಲಿ ಕೂತ್ಕೊಳ್ಳೋದು. ಹಾಗೆ ಮಾಡಬೇಡಿ. ಕನ್ನಡ ಬರೋದಿಲ್ಲ ತುಳುವ ಅಮ್ಮ ಪೊಂಡ್ಯವು ಬಕ ಜೋಕುಳು ತಿರ್ತಿತ್ತನಾಗಲಿ ನಿಗಲು ಮಿತ್ತು ಪೋಡು ಜಾಗ ಉಂಡು ಮಧ್ಯೋಡು ಆಂಡ್ಯವು ಈ ಉಲ್ಲೇರೆ ಅದಕ್ಕೆ ಅವಕಾಶ ಮುಲಿಜ್ಜಿ ದಯವಿಟ್ಟು ನೆನಪು ಮಾಡಬೇಕು. ನೀವು ಒಂದು ಕಾಲ ಇತ್ತು ಹೆಂಗಸರು ಕಂಬಳ ನೋಡಲಿಕ್ಕೆ ಬಂದರೆ ಜೋಡು ರಂಗಪೂಜೆ ಮಾಡಿಸ್ಬೇಕು ಅಂತ ಇತ್ತು. ಕಾಲ ಬದಲಾಗಿದೆ. 4 ಬೋರ್ಡ್ ಹಾಕಿದೆ, ಅದರಲ್ಲಿ 1 ಬೋರ್ಡು 2 ಬೋರ್ಡು ಕಾಣುವುದಿಲ್ಲ. ಈಗ ಮಹಿಳೆಯರಿಗಾಗಿಯೇ ಮಾತ್ರ ಪ್ರವೇಶ ಅಂತ. 22ನೇ ವರ್ಷದ ಕೋಟಿ ಚೆನ್ನ ಜೋಡುಕರೆ ಕಂಬಳಕ್ಕೆ ಆಗಮಿಸಿರುವಂಥ ಮುಲ್ಕಿ ಮೂಡಬಿದಿರೆ ಮಂಡಲದ ಉಪಾಧ್ಯಕ್ಷರಾಗಿರುವಂಥ ಕೇಶವ್ ಕರ್ಕೇರ ಇವರನ್ನು ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಹಲೋ ಸುಧನ್ನ, 22ನೇ ವರ್ಷದ ಮೂಡಬಿದಿರದ ಕೋಟಿ ಚೆನ್ನ ಜೋಡುಕರೆ ಕಂಬಳ ಕೂಟಡೆ ಅಡ್ಡಬಲದ ವಿಭಾಗದ ಆಜಿಜೆ ತೆಲುಗು ಕೂಟಡು ಭಾಗವಹಿಸಿದಿರಿ. ಅಡ್ಡಬಲದ ವಿಭಾಗದ ಸುರೂತು ಸಪ್ತಿದ ಸಾಲು ರಡ್ಡು ಜೊತೆಲಿಗೆ ಒತ್ತೆ 4 ಜೊತೆಲಿಗೆ 2 ಸಾಲು ಒತ್ತೆ ನಾರಾವಿ ಯುವರಾಜ್ ಜೈಂಡ್ರನ 1ನೇ ನಂಬರ್ದಲ್ಲಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದಲ್ಲಿ ಸಾಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ದಲ್ಲಿ ಕುಳೂರು ಪಯ್ಯಲು PR ಶೆಟ್ಟರ್ಗಳ ನಾರ್ಯಗುತ್ತು ಕುವೆತ್ತ ಬೈಲು ಬೋಲಿಯಾರು ಸಂತೋಷ್ ಕುಮಾರ್ ರೈಕ್ಲೆಗಳ ನಾರಾವಿ ಯುವರಾಜ್ ಜೈಂಡ್ರನ 2ನೇ ನಂಬರ್ದಲ್ಲಿ ಕೋಟಿಕರೆ ಕುಳೂರು ಪಯ್ಯಲ್ದಾಗ್ಲಿಗೆ ಚೆನ್ನೈಕರೆ ಬೋಳಾರದ ಏರ್ಲಿಗೆ ಕೋಟಿಕರೆ ನಾರ್ಯಗುತ್ತು ಕುವೆತ್ತ ಬೈಲು ದಗ್ಲಿಗೆ ಚೆನ್ನೈಕರೆ ನಾರಾವಿದ ಬಿ ಏರ್ಲಿಗೆ ನಾವೇರ್ದಲ್ಲಿ ಇರ್ಲು ಸುರುತ್ತ ಸಾಲ್ದ ಬಲೆ ಕರೆಕ್ ಬಲ್ಲೆ ಅಮ್ಮ, ಹೆಣ್ಣುಮಕ್ಕಳಲ್ಲಿ ನಿಂತಿದ್ದೀರಿ, ನಿಮ್ಮ ಮೊಬೈಲ್ ಸಹಿತ ನೀವು ಮೇಲೆ ಹೋಗಬೇಕು. ಅಲ್ಲಿ ನಿಲ್ಲುವಾಗಿಲ್ಲ. ನಾನೊಂಜಿ ಪ್ರಾಯದ ಪೊಂಡ್ಯವ್ಲು ಒಳ್ಳೆರಿ ದಯದೀತು ನಿಗಲು ಮಿತ್ಪೋಪರಮ್ಮ ನಿಖಿಲಗಿದೀತನ ಜಾಗ ಉಂಡು ಎಂಗ್ಲ ಅಲ್ಪ ಇಜಿಂಡ ಅಲ್ಲಿ ಗಂಡಸರನ್ನು ಎಬ್ಬಿಸಬೇಕಾಗ್ತದೆ. ಪಾಪ ಈಗ ನೀವು 4 ಜನಕ್ಕೋಸ್ಕರ ಅವರನ್ನೆಲ್ಲ ಎಬ್ಬಿಸುವುದಾಗುವುದಿಲ್ಲ. ಹೌದು, ನೀವು ಮೇಲೆ ಹೋಗಿ ದಯವಿಟ್ಟು ಉಳಿದವರನ್ನು ಕರ್ಕೊಂಡೋಗಿ ಹೆಂಗಸರನ್ನು. ಕೆಲವರಿಗೆ ಕಬ್ಬಿಣ ಬಿಟ್ಟು ನಿಲ್ಲಿಕ್ಕಾಗುವುದಿಲ್ಲ. ಅಮ್ಮ ಮಿತ್ತು ಬೋಲೆ ಅಲ್ಪ ಕುಳ್ಳೋಡ್ಚು ಬಾಲೆಲ್ಲ ಎತ್ತೊಂದು ಪೋಲೆ ಅವೇ ಬೇಜಾರು ಮಲ್ಪೊಡ್ಚು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಳ್ಳೆರ್ ನೆರ್ಲು ಚೆನ್ನೈ ಕರೆಡ್ ಕಕ್ಕೆಬದ ಕಳೆತ್ಯಾರು ಭವಾನಿ ದೇಜನ ಶೆಟ್ಟರ್ ನೆರ್ಲು ಕೋಟಿ ಕರೆಡ್ ನಾವೇರ್ದಲ್ಲಿ 4000 ಬೆರಿಕೆ ಬಲ್ಲದ ಮಲ್ಲೇರನ ಸಾಲು ಹಣ ಬಲ್ಲದ ಮಲ್ಲೇರ್ಲು ತಯಾರಾದ ಬರುಂಡಿಕುಲ್ಲ ಮಾಳಾನಂದ ನಿಲಯ ಬೋಳದ ಗೊತ್ತು ಮಿಜಾರು ಪ್ರಸಾದ್ ನಿಲಯ ಬೆಳವಾಯಿ ಹೆಂದೆಟ್ಟು ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಬಿ ಮೂಡುಕೋಣಜೆ ನಂದಳಿಕೆ ಬಿ ಕೊಳಕ್ಕೆ 20 ರುಬ್ಬಿ. ಎಸ್ಕಾರ್ಟಿಂಗ್ ವ್ಯಾನ್ ಬರ್ತದೆ, ಕಾರ್ಲ ಬರ್ತದೆ. ಡಾಕ್ಟರ್ ಮೋಹನ್ ಆಳ್ವಿಯರ್ ಉಳ್ಳೇರೆ, ಡಾಕ್ಟರ್ ಎಂ ಮೋಹನ್ ಆಳ್ವಾಸ್ ಎಜುಕೇಷನ್ ಫೌಂಡೇಶನ್ದ ಚೇರ್ಮನ್ ಬೊಕ್ಕ ಈ ಕಂಬಳದ ಬೆನ್ನೆಲುಬಾದ ತುದು ವೇದಿಕೆದ ಪ್ರತಿ ವರ್ಷ ವಿಧಾನ ಪರಿಷತ್ತಿನ ಗೌರವಾನ್ವಿತ ಅಧ್ಯಕ್ಷರಾದಂಥ ಗೌರವಾನ್ವಿತ ಬಸವರಾಜ ಮೊಹರಟ್ಟಿಯವರು ಈ ಹೊತ್ತಿಗೆ ಆಗಮಿಸ್ತಾ ಇದ್ದಾರೆ. ಅವರನ್ನು ಗೌರವಾದರ ಪೂರ್ವಕವಾಗಿ ಸನ್ಮಾನ್ಯ ಸುಚರಿತ ಶೆಟ್ಟಿಯವರು, ಸನ್ಮಾನ್ಯ ಮೋಹನ್ ಆಳ್ವಾ ಅವರು ಅವರನ್ನು ಗೌರವಾದರ ಪೂರ್ವಕವಾಗಿ ಕಂಬಳದ ವೇದಿಕೆಗೆ ಸ್ವಾಗತಿಸಿ ಕರೆತರ್ತಾ ಇದ್ದಾರೆ. ಅತ್ಯಂತ ಸಂಯಮದ ಹಿರಿಯರಾದಂಥ ಬಸವರಾಜ ಹೊರಟ್ಟಿಯವರು. ನನಗೀಗಲೂ ನೆನಪಿದೆ, ರಾಜ್ಯ ಮಟ್ಟದ ಕಂಬಳ ಸಮಿತಿ ನಿರ್ಮಾಣ ಮಾಡಬೇಕು ಅನ್ನುವಂಥ ಸಂಕಲ್ಪ ವಿಧಾನಸೌಧದಲ್ಲಿ ನಡೆದಾಗ ಗೌರವಾನ್ವಿತ ಬಸವರಾಜ ಹೊರಟ್ಟಿಯವರ ಅಧ್ಯಕ್ಷತೆಯಲ್ಲಿಯೇ ಆ ತುಳುನಾಡಿನ ಸಭೆ ತುಳುನಾಡಿನ
ಈ ಒಂದು ಮೂಡಬಿದ್ರೆಯ ಮಾನ್ಯ ಶಾಸಕರಾದ ಉಮನಾಥ್ ಕೋಟ್ಯಾನ್ರವರ ನೇತೃತ್ವದ ಈ ಸರಕಾರಿ ಕಂಬಳಕ್ಕೆ ನಮ್ಮೆಲ್ಲರ ಹೆಮ್ಮೆಯ ರಾಜ್ಯದ ಸಂಸದರಾಗಿ 7 ಬಾರಿ ವಿಧಾನ ಪರಿಷತ್ ಸದಸ್ಯರಾಗಿದ್ದು 3 ಬಾರಿ ವಿಧಾನ ಪರಿಷತ್ತಿನ ಸಭಾನಾಯಕರಾಗಿರುವ ರಾಜ್ಯ ಕಂಡ ಒಬ್ಬ ಹಿರಿಯ ರಾಜಕಾರಣಿ ಸನ್ಮಾನ್ಯ ಬಸವರಾಜ ಹೊರಟ್ಟಿಯವರು ಬಂದಿದ್ದಾರೆ. ಕಂಬಳ ಸಮಿತಿಯ ಪರವಾಗಿ ಊರಿನ ಎಲ್ಲ ಅಭಿಮಾನಿಗಳ ಪರವಾಗಿ ಅವರಿಗೆ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಸನ್ಮಾನ್ಯ ಉಮನಾಥ್ ಕೋಟ್ಯಾನ್ರ ಪರವಾಗಿ ಕೂಡ ಬಯಸ್ತೇನೆ. ರಾಜ್ಯ ಕಂಡ ಒಬ್ಬ ಹಿರಿಯ ರಾಜಕಾರಣಿ, ರಾಜಕೀಯ ಕ್ಷೇತ್ರಕ್ಕೆ ಗೌರವವನ್ನು, ಒಂದು ರೀತಿಯ ನಾಯಕತ್ವವನ್ನು ಕೊಟ್ಟಂಥ ಹೆಮ್ಮೆಯ ನಾಯಕರವರು. ಅವರನ್ನು ಮಗದೊಮ್ಮೆ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತೇನೆ. ಅವರೊಟ್ಟಿಗೆ ಸನ್ಮಾನ್ಯ ನಮ್ಮೆಲ್ಲರ ಹೆಮ್ಮೆಯ ನಾಯಕರು, ಸಂಸ್ಕೃತಿ, ಶಿಕ್ಷಣ ಎಲ್ಲದರಲ್ಲೂ ಮೂಡಬಿದ್ರೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಗುರುತಿಸಿಕೊಂಡಿರುವಂಥ ನಮ್ಮೆಲ್ಲರ ಮಾರ್ಗದರ್ಶನಕರಾದಂಥ ಡಾಕ್ಟರ್ ಮೋಹನ್ ಆಳ್ವಾರ್ ಅವರು ಇದ್ದಾರೆ. ಅವರಿಗೆ ಕೂಡ ಸ್ವಾಗತವನ್ನು ಬಯಸ್ತೇನೆ. ನಮ್ಮೆಲ್ಲರ ನಾಯಕರು, ರಾಜ್ಯ ಕಂಡಿರುವ ಹಿರಿಯ ನಾಯಕರಾದ ಸನ್ಮಾನ್ಯ ಬಸವರಾಜ ಹೊರಟ್ಟಿ ಅವರಿಗೆ, ಮುಲ್ಕಿ ಮೂಡಬಿದ್ರಿ ಮಂಡಳದ ಗೌರವಾನ್ವಿತ ಅಧ್ಯಕ್ಷರಾದ ದಿನೇಶ್ ಪುತ್ರನರವರು ಗೌರವದ ಶಾಲನ್ನು ಹಾಕಿ, ರಂಜಿತ್ ಈ ಒಂದು ಕಂಬಳದ ಮತ್ತೋರ್ವ ನಾಯಕರಾಗಿರುವಂಥ ರಂಜಿತ್ ಭಂಡಾರಿ ಅವರು ಕಂಬಳದ ಕೋಣದ ಈ ಒಂದು ಬೆತ್ತವನ್ನು ಕೊಟ್ಟು ಅವರನ್ನು ಪ್ರೀತಿಯಿಂದ ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತೇನೆ. ರಂಜಿತ್ ಪೂಜಾರಿ ಅವರು ಈ ಒಂದು ಕಂಬಳ ಇದರ ಸಂಘಟಕರಾಗಿರುವಂಥ ಶ್ರೀ ರಂಜಿತ್ ಪೂಜಾರಿ ಅವರು ಒಂದು ಕಂಬಳ ಕೋಣದ ಆಕರ್ಷಕ ಬೆತ್ತವನ್ನು ನೀಡಿ ಪ್ರೀತಿಯಿಂದ ಈ ಕಂಬಳಕ್ಕೆ ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಕಂಬಳವನ್ನು ವೀಕ್ಷಿಸುವ ಎಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಸ್ವಾಗತ ಬಯಸಿ, ಈ ಒಂದು ಐತಿಹಾಸಿಕ ಕಂಬಳ ಸಂಜೆಯ ತನಕ ಅತ್ಯಂತ ಯಶಸ್ವಿಯಾಗಿ ನಡೆಯುತ್ತದೆ. ನಿಮ್ಮೆಲ್ಲರ ಪ್ರೀತಿಯ ವಿಶ್ವಾಸ ಇರಲಿ. ಕಡಂಬರ ನೇತೃತ್ವದಿಂದ ಇದು ನಡೆಯುತ್ತಾ ಇದೆ. ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನಲ್ಲೂ ಚೆನ್ನಾಗಿ ಕರೆಕ್ಟ್, ಕಕ್ಕಬದ ಕಳೆತ್ಯಾರು ಭವಾನಿ ಧ್ವಜನ ಶೆಟ್ಟರ್ನಲ್ಲೂ ಕೋಟಿ ಕರೆಕ್ಟ್ ಪಾಡಿಯರದ ನಮ್ಮೆಲ್ಲರ ನಾಯಕ, ಮೂಡಬಿದ್ರೆಯ ಸಾಂಸ್ಕೃತಿಕ ಹರಿಕಾರ, ಶಿಕ್ಷಣದ ನಾಯಕರು ಆಗಿರುವ ಅವರಿಗೆ ಕೂಡ ಮತ್ತೊಮ್ಮೆ ಬಯಸ್ತೇನೆ. ದಿನೇಶ್ ಪುತ್ರರವರು ಹಾಕಬೇಕಾಗಿ ವಿನಂತಿಸ್ತೇನೆ. ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 12.37. ಬಲೆ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನಾವೇರ್ದೆಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು. ನಮ್ಮ ಜೊತೆಗೆ ಅರಣ್ಯ ಇಲಾಖೆಯ ಅರಣ್ಯ ಸಂರಕ್ಷಣಾಧಿಕಾರಿಯ ನೆಂಚಿನ ಶ್ರೀಧರ್ ಬೊಕ್ಕ ಕಿರಣ್ ನಮ್ಮ ಜೊತೆ ಆಯ್ತಾರೆ. ಅರೇನೆ ಶಾಲು ಪಾಡ್ದು 22ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕೆರೆ ಕಂಬಳ ಕೂಟಗ ಆತ್ಮೀಯವಾದ ಸ್ವಾಗತ ಮಾಡಿಕೊಡುವುದು ಬಂತ ಏನೊಂದಿಲ್ಲ. ಹಾರಲ್ತ ಪಾರಣೆ ಜಾರಿ ಇಡೀ ಸಂಪೂರ್ಣ ಜವಾಬ್ದಾರಿ ಅಲ್ಪದ ಜೊತೆಗೆ ಪುರಸಭೆ ಮುಖ್ಯಾಧಿಕಾರಿಯ ನೆಂಚಿನ ಶ್ರೀಮತಿ ಇಂಡು ಮೇಡಮ್ ನಮ್ಮೊಟ್ಟಿಗೊಲ್ಲೇರು ಅರೆಗ್ಲ ಈ ಕಂಬಳಗ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕಂಬಳಾಭಿಮಾನಿ ಬಂಧುಗಳೇ, ನಾವೆಲ್ಲ ಹೆಮ್ಮೆ ಪಡುವಂಥದ್ದು ಗಣರಾಜ್ಯೋತ್ಸವದ ಈ ದಿವಸ ಕಂಬಳದ ಪರಿಸರದಲ್ಲಿ ಧ್ವಜಾರೋಹಣ ಕಾರ್ಯಕ್ರಮವನ್ನು ಕೂಡ ನಾವು ನೆರವೇರಿಸಿದ್ದೇವೆ. 7 ಬಾರಿಯ ಶಾಸಕರಾಗಿ ಕೆಲವು ವರ್ಷಗಳಿಂದ ವಿಧಾನ ಪರಿಷತ್ತಿನ ಅಧ್ಯಕ್ಷರಾಗಿ ಸ್ವರ್ಗೀಯ ಆನಂದ ಆಳ್ವಾರ್ ಅವರ 8 ಬಾರಿ ಪ್ರಾಂಶುಪಾಲರಾದ GR ಭಟ್ ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಗೌರವಾದರ ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. 80ರ ದಶಕ
ಮಿಜಾರ್ನಲ್ಲಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ನೆರವೇರಿದಾಗ ಆಗಿನ ಮುಖ್ಯಮಂತ್ರಿಗಳಾಗಿದ್ದಂಥ ಗೌರವಾನ್ವಿತ ಗುಂಡೂರಾವ್ ಅವರು ಹೆಲಿಕಾಪ್ಟರ್ನ ಮೂಲಕ ಗಂಗಾಧರ ಗೌಡರು ಯೂತ್ ಸರ್ವಿಸ್ ಮಂತ್ರಿಗಳಾದಂಥ ಆ ದಿನ ಆ ಸಂದರ್ಭದಲ್ಲಿ ಮಿಜಾರಿನ ಕಂಬಳಕ್ಕೆ ಕೂಡ ನಮ್ಮ ಗೌರವಾನ್ವಿತ ಭಾರಿ ಪ್ರಯಾಣ ಒಂಚೂರು ಬೀಸ ಬರ್ರಿ ಆಪುಜ ಏರು ಬಸವರಾಜ್ ಹೊರಟ್ಟಿ ಅವರು ಆ ಕಂಬಳಕ್ಕೆ ಆಗಮಿಸಿದ್ದಾರೆ. ಅದಕ್ಕಿಂತಲೂ ಒಂದು ಬಹಳ ಮುಖ್ಯವಾದಂಥ ಅಂಶವನ್ನು ನಾನು ಹೇಳಬೇಕು. ರಾಜ್ಯ ಮಟ್ಟದಲ್ಲಿ ವಿಧಾನ ಪರಿಷತ್ತಿನಲ್ಲಿ ಅದರ ಧ್ವನಿ ಎಂದಾಗ, ವಿಧಾನಸಭೆಯಲ್ಲಿ ಬಂದಾಗ ಗೌರವಾನ್ವಿತ ಬಸವರಾಜ್ ಹೊರಟ್ಟಿ ಅವರ ಅಧ್ಯಕ್ಷತೆಯಲ್ಲಿ ಈ ರಾಜ್ಯ ಮಟ್ಟದ ಕಂಬಳ ಅಸೋಸಿಯೇಷನ್ ನಿರ್ಮಾಣ ಮಾಡುವಂಥ ಸಭೆ ಅವರ ಅಧ್ಯಕ್ಷತೆಯಲ್ಲಿ ನಡೆಗಿತ್ತು. ನಮ್ಮ ಎಲ್ಲ ಶಾಸಕರು ಆ ಸಂದರ್ಭದಲ್ಲಿ ಉಪಸ್ಥಿತರಿದ್ದರು ಅನ್ನೋದನ್ನು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ತೇನೆ. ಅವ್ರು ಹೇಳಿದರು ಸಣ್ಣ ಕೋಣ ಎರಡು ನಮ್ಮ ಅಲ್ಲಿ ತಂದಿದ್ದಾರೆ ಅಂತೇಳಿ. ಈಗ ಈ ಸನ್ನಿವೇಶ ನೋಡಿಕೊಂಡು ಅವರಿಗೆ ಕೋಣಗಳವನ್ನು ನೋಡಬೇಕು, ಕೋಣಗಳವರೊಂದಿಗೆ ಮಾತಾಡಬೇಕು ಅನ್ನುವಂಥ ಭಾವನೆ ಕೂಡ ಉಂಟಾಗಿದೆ. ಈ ಮೂಡುಬಿದಿರೆಯ ಕಂಬಳ 21 ವರ್ಷ ಯಶಸ್ವಿಯಾಗಿ ಪೂರೈಸಿ ಪ್ರಾರಂಭದ 15 ವರ್ಷಗಳಲ್ಲಿ ಬೇರಿದ್ರೆ ಮುಂದಿನ ಈಗ 7 ವರ್ಷಗಳಲ್ಲಿ ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ರವರ ಅಧ್ಯಕ್ಷತೆಯಲ್ಲಿ ಅನೇಕ ಪ್ರಗತಿಪರ ಕಾಮಗಾರಿ, ಅದು MRPLನಿಂದ ಈ ಭವ್ಯವಾದಂಥ ಚಾವಡಿ, ಗುತ್ತಿನ ಚಾವಡಿ ಇರ್ಬೋದು, ಅಬ್ಬಕ್ಕ ರಾಣಿಯ ಪ್ರತಿಮೆ ಇರ್ಬೋದು, ಆಮೇಲೆ ಬೇರೆ ಬೇರೆ ಕಾಮಗಾರಿಗಳು ಕೂಡ ಈ ಹಂತದಲ್ಲಿ ನಡೆದು ಈ ಜಿಲ್ಲೆಯಲ್ಲಿಯೇ 224 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಇವತ್ತು ಶ್ರೀ ಸ್ವಾಮಿ ತಮ್ಮ ಹೊಳೆಕಟ್ಟು ಕುಂಭಾಶಿತಗಳು ಚೆನ್ನೈ ಗೌರವಾನ್ವಿತ ಅತಿಥಿ ಕಣಹಳಿಗೆ ವಿಭಾಗದಲ್ಲಿ 13 ಜೊತೆ, ಹಗ್ಗ ಹಿರಿಯ ವಿಭಾಗದಲ್ಲಿ 23 ಜೊತೆ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ 35 ಜೊತೆ, ಅಡ್ಡಹಲಿಗೆ ವಿಭಾಗದಲ್ಲಿ 6 ಜೊತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 38 ಜೊತೆ, ನೇಗಿಲು ಕಿರಿಯ ವಿಭಾಗದಲ್ಲಿ 129 ಜೊತೆ, ಒಟ್ಟು 244 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿ ನಿನ್ನೆ ಬೆಳಿಗ್ಗೆ ಪ್ರಾರಂಭವಾದಂಥ ಕಂಬಳ ಅತ್ಯಂತ ಅಚ್ಚುಕಟ್ಟಾಗಿ ಶಿಸ್ತುಬದ್ಧವಾಗಿ ಸಂಘಟಿಸಲ್ಪಟ್ಟಿದೆ. ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ರವರ ಗೌರವ ಅಧ್ಯಕ್ಷತೆಯಲ್ಲಿ ನಡೀತಾ ಇರುವಂಥ ಕಂಬಳ ಕಳೆದ 22 ವರ್ಷಗಳಿಂದಲೂ ಕೂಡ ವೇದಿಕೆಯ ಬಗ್ಗೆ, ವೇದಿಕೆಯ ಅಲಂಕಾರದ ಬಗ್ಗೆ ಗೌರವಾನ್ವಿತ ಮೋಹನ್ ಆಳ್ವ ಅವರು ಕೈ ಜೋಡಿಸಿದ್ದಾರೆ. ಎಲ್ಲ ಸಂದರ್ಭದಲ್ಲಿಯೂ ಕೂಡ ಅವರ ಸಲಹೆ ಸೂಚನೆಗಳನ್ನು ಗೌರವಿಸಿ ಈ ಕಂಬಳವನ್ನು ಕೂಡ ನಾವು ಮುಂದುವರಿಸ್ತಾ ಇದ್ದೇವೆ. ಮತ್ತೊಮ್ಮೆ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರಿಗೆ, ಗೌರವಾನ್ವಿತ ಹೊರಟ್ಟಿಯವರಿಗೆ, ಯಾಕಂದರೆ ಅವರು ಬಂದದ್ದು ನಮ್ಮೆಲ್ಲರಿಗೂ ಕೂಡ ಒಂದು ಕಂಬಳ ಕ್ಷೇತ್ರಕ್ಕೆ ಒಂದು ಹೊಸ ಅಧ್ಯಾಯ ಪ್ರಾರಂಭ ಆದಾಗೆ ಅಂತ ನಾವು ಭಾವಿಸ್ತಾ, ಮತ್ತೊಮ್ಮೆ ಎಲ್ಲರ ಪರವಾಗಿ ಗೌರವಾನ್ವಿತ ಸಭಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾ ಇರುವಂಥ ಎಲ್ಲರ ಒಂದು ಚಪ್ಪಾಳೆ ಆಧಾರದಿಂದ ಗೌರವಿಸುತ್ತೇವೆ. ಭಟ್ಕಳ ಬಿ ಕಡಂದಲ ಬಲ್ಲಾಡಿ ಬಲೆ ಗುರ್ತಾರೆ ಶ್ರೀ ಸ್ವಾಮಿ ತಮ್ಮ ಹೊಳೆಕಟ್ಟು ಕುಂಭಾಶಿತ ವಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್, ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟನ ವಂಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿ ಕರೆತ್ತ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ವಂಜನ ನಂಬರ್ದಲ್ಲೂ, ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ವಂಜನ ನಂಬರ್ದ 11.52 11.89 ಚೆನ್ನೈ ಕರೆತ್ತ. ಹಲೋ ಸುಧನ, ನಾವಿಡದಲ್ಲಿ ಭಾಗದ ಒರಿದಿನ ಮೋಜಿ ಸಾಲದ ಬೆರಿಕ್ ಅಡ್ಡಬಲದಾಗಲೇ ಒತ್ತೆ ಗಿಡಿ ಅವರನ್ನ ಪುರ್ತುಗಾಗಲಿ ಒತ್ತೆ ಗಿಡಿ ಅವರು ಆಗ್ಲ ಪಂಕ್ತಿನ ಮುಲ್ಪ ತಾಪತ್ರ ಎರಬಲ್ಲಿ ದಾಯಪಣ್ಣ ಕೋಡದ ಲೆಕ್ಕ ಎರಬಲ್ಲಿ ಬೊಕ್ಕ ಅಂಚ ಅವರ ಬಲ್ಲದರ್ಲು ಕರಿಗಟ್ಟದ ಬರ್ಪುನು ಮಗಳು ತಡಮಲ್ಪುನು ಅಂಚಿನ ಮಾತಾಪಣ್ಣ ಬರ್ಚಿ ಬಲ್ಲದರ್ಲೆ ನಾವು ನಡು ಬತ್ತಲೆ ಬರುಡು ಸೀದಾ ಅಡ್ಡಬಲದಾಗಲು ಒತ್ತೆ ಗಿಡಿ ಅವನಾಗ್ಲನ್ನ ನಿಗಲಿ ತಡಮಲ್ ಪಂದಿ ಇರಲಿನ ಗಿಡಿ ಅವಡು ಈ ಮೂಜಿ ಸಾಲದ ಬೆರಿಕೆ ನಿಗಲಿ ಗಿಡ ಅದ ಅವಡು ಬಜಗೋಳಿ ಶಂಕರ್ ಅಣ್ಣಂದಿತ್ತೆ ನಮ್ಮ ಅವೇ ಕಾರ್ಯಕ್ರಮ ಆಪಣ ಒರಿಯೊರಿ ಅನ್ನ ಲೆಪ್ಪನ ಇತೊರ್ತು ಬೋಲ್ಪಾನಗ ಒಂಜಿ ಕಂಬಳ ಮುಗಿದನ್ನ ಮಾತ್ರ ಲೆಪ್ಪರೆ ಮಾತ ಇಜ್ಜಾತ
ನಿಗುಲು ಪೂರ ತಡ ಮಲ್ತಾರೆ ಇತ್ತೆ ನಾನು ಒರಿಯರಿ ಏನಿಲ್ಲ ತೊಂದ್ಕೊಳ್ಳು ಬೈಂಕಲು ಬಸ್ಲೆ ಎತ್ತಲೆಕ್ಕ ಬಲೆ ಗಂತಕ್ಕೆ ಬಲೆ ರಡ್ಡು ಬಾಲ್ದಕ್ಕಲ್ಲ ನಾಬರದಲ್ಲಿ ಸಾಲದ ಬೆರಿಕೆ ಬಳುದಮಳ ವಿಭಾಗದ ಸಾಲದಾಗಲಿ ತಯಾರಾಡೋಣ ಬಡ್ಕಲೆಚ್ಚ ನಿವಾಸ ಪಿನ್ನುಪಾಲ್ರೆನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಾಲಿಗಿರ್ನೆರ್ಲು ಕೋಟಿ ಕರೆಕ್ಟ್ ನೆತ್ತ ಬಿರಿಸ್ ಸಾಲಿಗೆ ನಲ್ಲೂರ್ ಫ್ರೆಂಡ್ಸ್ ಬಜಗೋಳಿದ 1 ನಂಬರ್ದಲ್ಲೂ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 1 ನಂಬರ್ದಲ್ಲೂ ತಯಾರಾಡು ಐತೆ ಬೆರಿಕೆ ಕಲ್ಕೆ ಫ್ರೆಂಡ್ಸ್ ಸಾನ್ನೋಡ್ದಾಗಲ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರ 1 ನಂಬರ್ದಲ್ಲೂ ತಯಾರಾಡು ನಾವೆರದಲ್ಲಿ ಸಾಲದ ಬೆರಿಕೆ ಬಳುದಮಳ ವಿಭಾಗದ ಸಾಲದಾಗಲಿ ತಯಾರಾಡೋಣ ಮಾಳ ಬಿ ಬೋಳದು ಗೊತ್ತು ಒತ್ತಗಿಡ ಯಾರಾಗಲಿ ಬರೋಡೆ ಮೊಗಲ ತಯಾರದಿಪ್ಪೋಡು ಬಲೆ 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 ಗಂತಗೆ ಬಲೆ ನಾಯರ್ ಪಗಾರಗ ಬಲೆ नायर पकड़ लिखुला नायर पकड़ नायर पकड़े नायर पकड़े भले ಅಗ್ಲೊಂತ ಪೇರಿಗೆ ಬಲೆ ನಿಖುಲ್ ಬಲೆ ಜೋರ್ದಜ್ಜ ಬಲೆ ಬಲೆ ಒಂದು ಆಳ್ವೇರು ಬಂದ್ಪೇರಾ ಈ ಒಂದು ತುಳುನಾಡಿನ ಮೂಡಬಿದ್ರೆಯ ಶಾಸಕರ ನೇತೃತ್ವದ ಐತಿಹಾಸಿಕ ಕಂಬಳದಲ್ಲಿ 2ನೇ ದಿನದ ಈ ಒಂದು ಸ್ಪರ್ಧೆಯಲ್ಲಿ ಕೋಣಗಳ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿರುವಂತಹ ಸನ್ಮಾನ್ಯ ವಿಧಾನ ಪರಿಷತ್ತಿನ ಸಭಾಪತಿಗಳಾಗಿ ವಿಧಾನ ಪರಿಷತ್ ಸದಸ್ಯರಾಗಿ ದಾಖಲೆಯನ್ನ ಮಾಡಿರುವಂತ ಹಿರಿಯರಾದ ಬಸವರಾಜ ಹೊರಟ್ಟಿ ಅವರು ಮಾತಾಡ್ತಾರೆ ತಮ್ಮನ್ನು ಉದ್ದೇಶಿಸಿ. ಅದರ ಮೊದಲು ಮೂಡಬಿದ್ರೆಯ ಸಾಂಸ್ಕೃತಿಕ ಶೈಕ್ಷಣಿಕ ನೇತಾರನಾಗಿ ಎಲ್ಲಾ ರೀತಿಯ ಮೂಡಬಿದ್ರೆಯ ಸಂಸ್ಕೃತಿಯ ನಾಯಕನಾಗಿರುವಂತಹ ಡಾಕ್ಟರ್ ಮೋಹನ್ ಆಳ್ವರು ಮಾತನಾಡಬೇಕು. ಸನ್ಮಾನ್ಯ ಮೋಹನ್ ಆಳ್ವರವರು ಎಲ್ರಿಗೂ ಶುಭಾಶಯವನ್ನು ಸಲ್ಲಿಸಿದ್ದಾರೆ. ಸನ್ಮಾನ್ಯ ಸಭಾಪತಿಗಳಾದಂತಹ ವಿಧಾನ ಪರಿಷತ್ತಿನ ಸಭಾಪತಿಗಳಾದ ಸನ್ಮಾನ್ಯ ಬಸವರಾಜ ಹೊರಟ್ಟಿ ಅವರು ಈ ಸಂಭ್ರಮದ ಕಂಬಳದ ಕಾರ್ಯಕ್ರಮದಲ್ಲಿ ಶುಭ ಹಾರೈಸಬೇಕಾಗಿ ನಾನು ಶಾಸಕರ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಮೂಡಬಿದ್ರೆಯ ಜನತೆಯ ಪರವಾಗಿ ಅವರನ್ನು ವಿನಂತಿಸ್ತೇನೆ. ಬಡ್ಕಲೆಚ್ಚ ನಿವಾಸ ಪಿನ್ನುಪಾಲ್ರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್
ಕಡಂದಲ ಬಲ್ಲಾಡಿ ವಿಠಲ ಸಫಾಲಿಗೆ ನೆರಳು ಕೋಟಿ ಕರೆಟ್ ಬಿಡ್ತಾರೆ ಚೆನ್ನೈಕರ ಬಡ್ಕಲ ಚನ್ನಿವಾಸ ಪಿನ್ನುಪಾಲ್ ರಡ್ಡ ನಂಬರ್ದಲ್ಲಿಗೆ ಕೋಟಿಕರ ಕಡಂದಲ ಬಲ್ಲಾಡಿ ವಿಠಲ ಸಫಾಲಿಗೆ ನೆರಳಿಗೆ ಚೆನ್ನೈ ಕರೆತ್ತ ಬಡ್ಕಲ್ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ರನ ರಡನೆ ನಂಬರ್ದಿರ್ಲು ಬಡ್ಕಲ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ರನ ರಡನೆ ನಂಬರ್ದ 11.67 11.95 ಕೋಟಿ ಕರೆತ್ತ ಬರೀಕ್ ಅಡ್ಡ ಬಲ ಇದಾಗಲು ಒತ್ತ ಗಿಡ ಅವನಾಗ್ಲು ಬರೋಡು ಈ ಸಾಲ ಬರೀಕ್ ದಯದಿ ಗಮನಿಸಲಿ ಬೊಕ್ಕ ತಡಮಲ್ತಾರ ನಾ ಬುಜಿ ಬಲ್ಲದೇರ್ಲೆ ತೊಂದ್ಮೇನ್ ವೇದಿಕೆ ಮೇಲೆ ಆಸೀನರಾದಂತೆಲ್ಲ ಗಣ್ಯಮಾನ್ಯರೇ, ಈ ಕಂಬಳವನ್ನು ನಡೆಸುತ್ತಿರುವಂಥ ಎಲ್ಲ ನನ್ನ ಆತ್ಮೀಯ ಬಂಧುಗಳೇ, ನಡೆದಂಥ ಎಲ್ಲ ಬಂಧುಗಳೇ, ಈ ಕೋಣಗಳ ಬಗ್ಗೆ ಅತ್ಯಂತ ಕಾಳಜಿಯನ್ನು ವಹಿಸುತ್ತಿರುವಂಥ ಎಲ್ಲರಿಗೂ ನಿಮಗೆಲ್ಲರಿಗೂ ನನ್ನ ನಮನಗಳನ್ನು ನನ್ನ ಹೃದಯ ತುಂಬಿದ ಅಭಿನಂದನೆಗಳು. ವಿಧಾನ ಪರಿಷತ್ ಸಭಾಪತಿಗಳು ಪಾತಿರೊಂದು ವೇದಿಕೆ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಸಮಿತಿಯವರು ಈ ಕಂಬಳವನ್ನು ನಿನ್ನಿಂದ ಪ್ರಾರಂಭ ಮಾಡಿದ್ದಾರೆ. ನಮಗೆ ಇವನ್ನೆಲ್ಲ ಟಿ ವಿಯಲ್ಲಿ ನೋಡ್ತಿದ್ದೀವಿ ನಾವು, ಇವತ್ತು ಕಣ್ಣಾರೆ ನಾನು ನೋಡಿದ್ದೀನಿ. ಇದೊಂದು ಭಾಳ ಅತ್ಯುತ್ತಮವಾದಂಥ ಕಲೆ. ಇಡೀ ಭಾರತ ದೇಶದಲ್ಲಿ ಎಲ್ಲಿಯೂ ನಡೀಲಾರ್ದಂಥದ್ದು ಮೂಡುಬಿದ್ರೆಯಲ್ಲಿ ನಡೀತದಂತ ಭಾಳ ಹೆಮ್ಮೆ ಪಡುವಂಥ ವಿಷಯ ಅಂತ ನಾನು ಭಾವಿಸಿದ್ದೀನಿ. ಸುಮಾರು 244 ಜೋಡಿ ಕೋಣಗಳಲ್ಲಿ ಕಂಬಳದಲ್ಲಿ ಭಾಗವಹಿಸ್ತವೆ. ನಾನು ಹಿಂದೆ ನನ್ನ ಕಡೆ ಬಂದಿದ್ದರು, ಬೆಂಗಳೂರಲ್ಲಿ ಇದನ್ನು ಮಾಡೋಣ ಅಂತ ತಿಳ್ಕೊಂಡು ಹೇಳಿ, ಬೆಂಗಳೂರಲ್ಲಿ ಸಹಿತ ಇಂಥದ್ದು ಪ್ಯಾಲೇಸ್ ಗ್ರೌಂಡ್ನಲ್ಲಿ ಮಾಡಿ ಅಲ್ಲಿಯೂ ಕಂಬಳವನ್ನು ಮಾಡಲಿಕ್ಕೆ ನಾನು ಅನುಮತಿಯನ್ನು ಕೊಟ್ಟು ಕಂಬಳವನ್ನು ಮಾಡಿ ಅವತ್ತು ಪ್ರಾರಂಭ ಮಾಡಿದ್ವಿ. ಇದು ಎಲ್ಲರಿಗೂ ಸಿಗೋದಿಲ್ಲ. ನಾ ಏನಂತ ಹೇಳಿದ್ನಂದ್ರೆ, ಈ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಸಮಿತಿಯವ್ರಿಗೆ ನೀವ್ಯಾಕೆ ನಮ್ಮ ಉತ್ತರ ಕರ್ನಾಟಕ ಕಡೆ ಒಂದು ಸರಿ ಮಾಡಬಾರ್ದು, ಇವನ್ನ ನಮ್ಮ ಉತ್ತರ ಕರ್ನಾಟಕ ಹುಬ್ಬಳ್ಳಿಯೋ ಎಲ್ಲಾದರೂ ನಾವು ಮಾಡಿದರೆ ಎಲ್ಲ ರೀತಿಯಿಂದ ನಾವು ವ್ಯವಸ್ಥೆ ಮಾಡಿಕೊಡ್ತೀವಿ ನಿಮಗೆ. ನಮ್ಮ ಜನ ನೋಡಲಿ, ಬರೀ ಇದ್ರಾಗ ನೋಡ್ತಾರೆ, ಬರೀ ಟಿ ವ್ಯಾಗ ನೋಡೋದು ಹಂಗೆ. ಈ ನೋಡಿ, ನಾ ಇಲ್ಲಿ ನೋಡಿದಾಗ ಎಷ್ಟು ನನಗೆ ಖುಷಿ ಅನ್ನಿಸ್ತಿದೆ, ಟಿ ವ್ಯಾಗ ನೋಡಿದಾಗ ಅಷ್ಟು ಖುಷಿ ಅನಿಸಂಗಿಲ್ಲ. ಅದಕ್ಕೆ ರಾಜ್ಯದ ತುಂಬ ಇದೊಂದು ಭಾಳ ಅತ್ಯುತ್ತಮವಾದಂಥದ್ದು. ಇದನ್ನು ನಡುವಂದ್ಸರೆ ಪ್ರಾಣಿಗಳಿಗೆ ಹಿಂಸೆ ಕೊಡೋದಾರ ಕ್ವಶನ್ ತೊಗೊಂಬಂದಿದ್ರು. ನಾವು ಅದನ್ನು ರಿಜೆಕ್ಟ್ ಮಾಡಿ ಹೋಗಿದ್ದೀವಿ. ನಾವು ಪ್ರಾಣಿಗಳಿಗೆ ನಾವು ಎತ್ತುಗಳು ಹೂಡ್ತೀವಿ, ಬೇರೆ ಬೇರೆ ಕೆಲಸ ಮಾಡ್ತೀವಿ, ಇಂಥದಕ್ಕೆಲ್ಲ ಇದು ಆಗಂಗಿಲ್ಲ ಅಂತ ತಿಳ್ಕೊಂಡು ನಾವು ಅನುಮತಿಯನ್ನು ಕೊಡಲಿಲ್ಲ. ಇದು ಅತ್ಯಂತ ಶ್ರೇಷ್ಠವಾದಂಥ ಮತ್ತು ಜನರಿಗೆ ಜನಮಾನಸದಲ್ಲಿ ಉಳಿಯುವಂಥ ಕಾರ್ಯಕ್ರಮ. ಇದನ್ನು ನಾನು ಹಿಂದೆ ಗುಂಡೂರಾಯರ ಮುಖ್ಯಮಂತ್ರಿ ಇದ್ದಾಗ ನನ್ನ ಆತ್ಮೀಯರಾದಂಥ ಗಂಗಾಧರ ಗೌಡ ಯೂತ್ ಸರ್ವಿಸ್ ಮಿನಿಸ್ಟರ್ ಇದ್ದರು. ಆವಾಗ ಒಂದು ಸರಿ ನಾನು ಮೊದಲಿಗೆ ಬಂದು 81ನೇ ಇಸ್ವಿಯಾಗ ನೋಡಿದ್ದೆ. ನಾವಿನ್ನೂ ಆವಾಗ ಹುಡುಗರು. ನಮ್ಮ ಗಂಗಾಧರ ಗೌಡರು ಯುವಜನ ಸೇವೆ ಮಂತ್ರಿಗಳಿದ್ದರು ಮತ್ತು ಗುಂಡೂರಾಯರ ಮುಖ್ಯಮಂತ್ರಿ ಇದ್ದರು, ನೋಡಿದ್ದೀವಿ. ಆ ನಂತರ ನಾವೇನಂದ್ರೆ ಇದನ್ನು ಟಿ ವಿ ಒಳಗೆ ಅಲ್ಲಿ ನೋಡ್ತಿದ್ವಿ. ಇವತ್ತು ನಮ್ಮ ಮೋಹನ್ ಆಳ್ವ ಅವರು ನಡೆದಿದೆ ಅಂದರು, ನನಗೆ ಭಾಳ ಖುಷಿ ಅನ್ನಿಸ್ತಿದೆ. ನಮ್ಮ ತೋಟದಿಂದ ಯಾರೋ ಸುಧಾಕರ್ ಶೆಟ್ಟಿ ಅಂತಿದ್ರು, ಅವರು ನಮ್ಮ 2 ಕೋಣಗಳನ್ನು ಕೊಟ್ಟಿದ್ದು ನಾನು. ಅವು ಇದ್ದರು, ಅವರು ನಮ್ಮ ಬೇರೆ ದೇಶದ ಅವೆಲ್ಲ ಮರಿ ಇದ್ದವು. ಆ ಕರುಗಳನ್ನು ಕೊಟ್ಟಿದ್ದೀವಿ ನಾವು. ಸಣ್ಣ ತೊಗೊಂಬಂದಿದ್ರು. ಅವ್ರು ಏನು ಮಾಡಿದ್ರು ನನಗೆ ಗೊತ್ತಾಗಲಿಲ್ಲ. ಬಟ್ ಮುರಾ ಅಂತ ಒಂದು ದ್ಯಾಸಿ ಎಮ್ಮೆಯಲ್ಲಿ, ಆ ಮುರಾ ದ್ಯಾಸಿ ಎಮ್ಮೆಗಳು ಅಲ್ಲಿ ಕೋಣ ಭಾಳ ಗಟ್ಟಿಯಾಗಿದ್ದಾವೆ. ನಮ್ಮಲ್ಲಿ ಅದಾವೆ, ಇನ್ನೂ 2 ಅದಾವೆ. ನಮ್ಮಲ್ಲಿ 20 ಎಮ್ಮೆಗಳದಾವೆ ಮುರಾ ಜಾತಿಯವು. 2 ಕೋಣಗಳದಾವೆ ಮರಿ. ಇಲ್ಲ 2 ಸುಧಾಕರ್ ಶೆಟ್ಟಿ ಕೊಡಿಸಿದ್ದು. ಅವ್ರು ಏನು ಮಾಡಿದ್ರು, ಯಾರು ದೊಡ್ಡವಾದೋ ಗೊತ್ತಿಲ್ಲ. ಈ ಕಂಬಳ ಅಂದ್ರೆ ಅತ್ಯಂತ ಶ್ರೇಷ್ಠವಾದಂಥ ಒಂದು ಕಾರ್ಯಕ್ರಮ. ಇದನ್ನು ನೋಡೋಕೆ ಭಾಳ ಪ್ರೀತಿ. ನೀವೆಲ್ಲ ಮಂಗಳೂರಿಗಂತೂ ನೋಡ್ತೀರಿ, ಮೂಡುಬಿದಿರೆಯವ್ರು ನೋಡ್ತೀರಿ. ಇದನ್ನು ನಾನೇನಂತೀನಿ, ನನ್ನ ವಿನಂತಿ, ನೀವು ನಮ್ಮ ಕಡೆ ಹುಬ್ಬಳ್ಳಿ ಕಡೆ ಒಂದು ಸರಿ ಮಾಡಿರಿ. ಬೆಂಗಳೂರು ಕಡೆ ಮಾಡಿ ಕೊಟ್ಟಿದ್ದೀವಿ ನಾವು. ಮಾಡಿ ಇಂಥದ್ದೆಲ್ಲ ತಯಾರು ಮಾಡಿ ಕೊಟ್ಟಿದ್ದೀವಿ. ಬೆಂಗಳೂರಲ್ಲಿ ಪ್ರಾರಂಭ ಮಾಡಿದ್ದೀವಿ. ನಾನು ಅದರ ಅಧ್ಯಕ್ಷ ಮಾಡಿದ್ದೀನಿ. ಉತ್ತರ ಕರ್ನಾಟಕ ಮಾಡಬೇಕು. ಈ ಕಡೆಯವರು ನಿಮ್ಮ ಹುಬ್ಬಳ್ಳಿ ಧಾರವಾಡದಲ್ಲಿ
ಮಂಗಳೂರವ್ರು ಸುಮಾರು ಒಂಜನೇ ನಂಬರ್ 15-18 ಜನ ಅದಾರ. ಬಜಗೋಳಿದ 15 ಜನ ಅದಕ್ಕೆ ಅಲ್ಲಿ ಒಂದ್ಸರಿ ಮಾಡಿ ಅಂತ ವಿನಂತಿ ಮಾಡ್ಕೊಳ್ತೀನಿ. ಈ ಕಂಬಳವನ್ನು ನೋಡಿ ಬಹಳ ಸಂತೋಷ ಆಗಿದೆ. ಈ ಕಂಬಳ ಇಷ್ಟು ಇನ್ನೂ ಬೆಳೀತಾ ಹೋಗಲಿ. ಭಾಳ ಪ್ರೀತಿ ವಿಶ್ವಾಸದಿಂದ ಈ ಪ್ರಾಣಿಗಳನ್ನು ಜೋಪಾನ ಮಾಡ್ತೀನಿ. ಈ ಹಿನ್ನೆಲೆಯಲ್ಲಿ ಕಂಬಳದಲ್ಲಿ ವಂದನೆಗಳು. ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆತ್ತ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಒಂದನೇ ನಂಬರ್ದಲ್ಲೂ 12.32 ಕೋಟಿ ಕರೆತ್ತ. ಮೂಡಬಿದ್ರಿದ ಐತಿಹಾಸಿಕ ವೀರರಾಣಿ ಅಬ್ಬಕ್ಕ ರಾಣಿ ಸಂಸ್ಕೃತಿ ಗ್ರಾಮದ ತುಳುನಾಡದ ಹೆಮ್ಮೆದ ಕೋಟಿ ಚೆನ್ನಯ್ಯರ್ನ ಪುದರ ನಡಪುನ ಶಾಸಕರ್ನ ನೇತೃತ್ವ ನಡಪುನ ಈ ಒಂಜಿ ಮೂಡಬಿದ್ರಿ ಕಂಬಳ ಸಮಿತಿದ ಪರವಾದ ನಮ್ಮ ಕಂಬಳಗೂ ಶುಭ ಹಾರೈಸಾದ ಈ ಗ್ರಾಮೀಣ ಕಲೆ ಜನಪದ ಕಲೆ ಉತ್ತರ ಕರ್ನಾಟಕಡ್ಲ ಆವಡು ಪಂಪಿನಂಚಿನ ಒಂಜಿ ಮೆಚ್ಚುಗೆಯನ್ನು ಕೊರಿನಂಚಿನ ಸನ್ಮಾನ್ಯ ಬಸವರಾಜ್ ಹೊರಟ್ಟಿ ವಿಧಾನ ಪರಿಷತ್ತಿದ ಗೌರವಾನ್ವಿತ ಸಭಾಧ್ಯಕ್ಷರು ಅರನ್ನ ಅಭಿನಂದಿಸಾದ ಅರೆ ಕೃತಜ್ಞತೆ ಸಲ್ಲಿಸಾವೆ. ಅಂಚನೆ ಕಂಬಳದ ಕೋಣನು ತುವರ ಈ ಸಂದರ್ಭದಲ್ಲಿ ಅವರಿಗೆ ವಿಶೇಷವಾಯಿನ ಅಭಿನಂದನೆ ಸಲ್ಲಿಸಾವೆ. ತುಳುನಾಡದ ಮಣ್ಣದ ಕಲೆ ಉತ್ತರ ಕರ್ನಾಟಕದ ಮಣ್ಣುಗಳ ಪೋಡು ಆ ಮೂಲಕ ಕರುನಾಡದ ಜನಪದೀಯ ಸಂಸ್ಕೃತಿ ಒರಿಯೋಡು ಆ ಮೂಲಕ ಈ ನಿತ್ಯ ಗಣರಾಜ್ಯೋತ್ಸವದ ಈ ಸಂದರ್ಭಗಳು ಕರ್ನಾಟಕದ ಹಿರಿಮೆಲ ತುಳುನಾಡದ ಸಂಸ್ಕೃತಿಲ ಸಮುದಾಯ ಕಂಬಳದ ಮೂಲಕ ಒರಿಯೋಡು ಪಂಪಿನ ಒಂದು ಆಶಯನ ಪನ್ಯ ಸಭಾಧ್ಯಕ್ಷರಿಗೆ ಗೌರವವನ್ನು ಸಲ್ಲಿಸಾದ ಸನ್ಮಾನ್ಯ ಶಾಸಕರನ ಪರವಾದ ಕಂಬಳ ಸಮಿತಿದ ಪರವಾದ ವೀಕ್ಷಣೆ ಮಲ್ಪುನಂಚಿನ ಬಸವರಾಜ್ ಹೊರಟ್ಟಿಗೆ ಶುಭಾಶಯನ್ನು ಸಲ್ಲಿಸಾವೆ. ಮಾಳ ಆನಂದ ನೆಲೆಯಕುಲ್ಲ ಬೋಳದ ಗುತ್ತು ತಕುಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಬೆಳವಾಯಿ ಹೆನ್ಬೆಟ್ಟು ಹರೇಕಳ ಕಡಿಯಲ್ಲಿ ಗೊತ್ತು ಮೂಡುಕೋಣಜೆ ಗುರಿಯನ್ ಬೆಟ್ಟು ನಂದಲಿಕೆ ಬಿ ಕೊಳಕ್ಕೆ 20 ರೂಪಾಯಿ ಬಲೆ ಬಲೆ ಅಣ್ಣ ಡಬಲದ ಒತ್ತ ಗಿಡ ಅವನಾಗ್ಲಿ ನಿಗಲಿ ಇತ್ತ ಗಿಡ ಹುಡು ಯಾಕಡೆ ಪಂತ ನಿಗಲಿದ್ದ ಬಲದ ಮಲ್ಲ ಸಾಲದಾಗ್ಲಿ ಬಲೆನ ಅಣ್ಣ ಬಲದ ಮಲ್ಲ ಸಾಲದಾಗ್ಲಿ ತಯಾರದ ಬಲೆ ಬಲೆ ಬೇಗ ಮಾಳದಾಗಲ್ಲ ಬಳದ ಗೊತ್ತಾಗಲ್ಲ. ಹಲೋ ಓ ಸುಧಾನ ಇರ್ಲೆಂಚಲ ಬತ್ತಜ ನಮಲ ಒಂದು ಚಾವರ ಒಂದು ಬರ್ಕನ ಪೋಯ ಅಂಚನೆ ಪೋಲಿ ಅಂತ ಕಾಕುಲ್ಲೆಪ್ಪಾಡು ಅಣ್ಣ ಅಡ್ಡಬಲ ವಿಭಾಗದಾಗಲಿ ನಿಗ್ಲೆ ಒತ್ತ ಗಿಡ ಅವನು ನನ್ನ ಇತ್ತ ಗಿಡ ಅವಡು ಬೊಕ್ಕ ಬಲದ ಮಲ್ಲ ಸಾಲದ ಬೇರೆ ಆನಾಗ ನಿಗ್ಲೆ ಒತ್ತ ಗಿಡ ಅವಕಾಶ ತಿಕ್ಕಂದೆ ಆಕಳು ಬತ್ತೇರ್ನ ಬೊಕ್ಕ ಖಂಡಿತ ಅವಕಾಶ ಕೊರ್ಪುಜಣ್ಣ ಬಲದ ಮಲ್ಲಕ್ಕಳು ಬತ್ತೇರ್ನ ಕರಿಗಟ್ಟದ ಬರ್ಪುನ ಇರ್ಲು ಒಂಚೂರು ಆಲೋಚನೆ ನೋಡ್ಬಿಡು ಆ ಆಕಳು ಬತ್ತಾಣ ಮಳದಕ್ಕಳು ಬತ್ತಾಣ ಅಣ್ಣ ಬೋಳದಕ್ಕಳು ಬಲೆ ಮಾಳ ಆನಂದ ನಿಲಯದಕ್ಕಳು ಬತ್ತೇರಿ ಬೋಳದಕ್ಕಳು ಬಲೆ ಅಡ್ಡಬಲದ ಒತ್ತ ಗಿಡ ಅವನಾಗ್ಲನ್ನು ಕೂಡ್ಲೆ ಬಲೆ ಬತ್ತ ಜೀರ್ನ ಅವ್ಳು ಕುಲ್ವಾಡಿ ನಾನು ಲೆತ್ತದ ಪಂಡು ಪಂಡು ಸಾಕಾಯ್ಜ ಅಣ್ಣ ಬೋಳದ ಗುತ್ತು ದಕ್ಕಲು ಬಲೆ ಬತ್ತಾರಾ
ಒಂದು ವಾಲಂಟಿಯರ್ ಇಜ್ಜಿ ಬಲೆ ಬಲೆ ಮಾಳದಕ್ಕಲು ಕರೆಕ್ ಬಲೆ ಬಲೆ ಚುನ್ನೀರು ಬಲೆ ಅಣ್ಣ ಬೋಳದ ಗೊತ್ತಾಗಲಿ ಬಲೆ ಮಾಳದಾಗಲಿ ಬಲೆ ಸಾಲದಾಗಲಿ ಬಲೆನಾ ವಿಧಾನ ಪರಿಷತ್ದ ಸಭಾಧ್ಯಕ್ಷರು ಬಸವರಾಜ್ ಹೊರಟ್ಟಿ ಇರ್ಲ ಈ ಭಾಗದ ಒಂದು ಸಾಂಸ್ಕೃತಿಕ ನಗರ ಅಂದು ಪುಟ್ಟುಪಾಡಿನಾರು ಅತ್ತ ಆಳ್ವಾಸ್ ವಿದ್ಯಾಸಂಸ್ಥೆಯನ್ನು ಕಟ್ಟಿದ ವಿಯತ್ತು ಜೋಕ್ಲಿಗೆ ಒಂದು ವಿದ್ಯೆದ ನಿಧಿಯಾದಿಪ್ಪುನಾರು ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರ್ ಜೊತೆಯಾದ ಈ ಕಂಬಳದ ವೀಕ್ಷಣೆಗೆ ಈ ತರ ಹಿಡಿದು ಗಂತರೇ ಬರುಂದುಲ್ಲಿರ್ ಅಣ್ಣ ಕರೆ ಖಾಲಿ ಇತ್ತು ನಕಲು ವೀಕ್ಷಣೆ ಇಂಚಿನ ಬಲೆ ಅತಿ ಅಣ್ಣ ಬೋಳದ ಗೊತ್ತು ದಕ್ಕಳು ಬಲೆ ಒಂಜಿ ಬಾಲ್ ದಕ್ಕಲು ಬತ್ತೇರು ಅಣ್ಣ ಬಲದ ಮಲ ಸಾಲದಾಗ್ಲಿ ಮಾಳ ಆನಂದಲಿಲ್ಲ ಶೇಖರ ಶೆಟ್ಟನ ರಡ ನಂಬರ್ದಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನೆಲ್ಲ ಕೂಡಲೇ ಬರೋಡ್ ನಿಗ್ಲಿ ಮಾಳದಾಗ್ಲಿ ಬತ್ತಿರತ್ತೆ ಸುಧಾನ ಮಾಳದಕ್ಕಲು ಬೋಳದಕ್ಕಲು ಬರೋಡು ಅಣ್ಣ ಬೋಳದ ಗೊತ್ತಾಗ್ಲಿ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಅಣ್ಣ ಗೆಸ್ಟ್ ತಗೊಂದುಲ್ಲೇರ ಅಣ್ಣ ಬೋಳದ ಗೊತ್ತದಾಗ್ಲು ಕರಿ ಕಟ್ಟದ ಬಲೆ ಓ ಸುಧಾನ ಎಲ್ಲೋ ಕರೆಕ್ ಬತ್ತಜ ಅಂಚ ಆಬುಂಡ ಅಡ್ಡ ಬಲ ಇದಕ್ಕಲು ಅಣ್ಣ ಅಲ್ಲಿ ಪೊಂಜಿ ಬಾಲ್ ದಕ್ಕಲು ಇತ್ತಾರ ಬಲೆ ಅಣ್ಣ ಬೋಳದ ಗೊತ್ತದಾಗ್ಲಿ ಎರಲು ಕರೆಕ್ಟ್ ಬಜ್ಜ ನಿಗಲ್ ಬರೋಡು ಮಾಳದಾಗ್ಲಿ ಬತ್ತದ ಉಳ್ಳೇರಿ ಕರೆಕ್ಟ್ ಹಾ ನಿಖಿಲ್ ತಯಾರಲ್ಲಿ ಬಲೆ ಮಾಳದಕ್ಕಲು ತಯಾರಲ್ಲಿ ಬಲೆ ಅವು ಏರ್ಲು ಬರ್ಪು ಜಾಗೆ ಬೊಕ್ಕ ಬರ್ಪೇರಿಗೆ ಆಗ್ಲು ಅಣ್ಣ ಬೆರಿತ ಸಾಲದಕ್ಕಲು ಬಲೆ ತುಕ ಬೆರಿತ ಸಾಲದಕ್ಕಲು ಮಿಜಾರು ಪ್ರಸಾದ್ ನಿಲಯ ಬಿಳುವಾಯಿ ಹೆನ್ಬೆಟ್ಟು ಬಲೆ ಕರೆಕ್ ಬಲೆ ಈ ಸಾಲ ಇತ್ತಾಪುಂಡು ಬಲೆ ಬೆರಿತ ಸಾಲದಕ್ಕಲು ಬಲೆ ಮಿಜಾರ್ ದಕ್ಕಲು ಬಿಳುವಾಯಿ ಹೆನ್ಬೆಟ್ಟು ದಕ್ಕುಲ್ಲ ಹಲೋ ಓ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಎರಡನೇ ನಂಬರ್ದಲ್ಲೆಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಇರಲು ಸಾಲಿಗೆ ಬತ್ತಂದೆ ಅಂತ ಅವ್ರ ಮಾಳದಕ್ಕಲು ಗಿಡ ಒಂದು ಬರ್ಬೇರು ಬೊಕ್ಕ ಗಿಡ ಬೇರು ಹಾ ಅವು ಬೊಕ್ಕಲಿ ಇಂತ ಪಟಕ್ಕ ಬಿಡ್ಬಾವ್ಡು ಬಲ್ಲು ಪಗರ್ ತಾಂಡು ನೆತ್ತ ಬೇರೆ ಮಿಜಾರು ಪ್ರಸಾದ ನಿಲಯದಾಗಲ ಬೆಳವ ಹೆಣ್ಬೆಟ್ಟದಾಗಲನ ಕೂಡ್ಲೆ ತಯಾರದಿಪ್ಪಡು ಆಯ್ತು ಬೇರೆ ಹರೆಕಳ ಕೈಡೇಲ್ ಗೊತ್ತದಾಗಲ್ಲ ಮೂಡು ಕೊಣಜೆ
ಗುರಿಯನ್ ಬೆಟ್ಟು ತಗಲ ತಯಾರವಡು ನಂದಲಿಕೆ ಬಿ ಕೊಳಕಿರಬತ್ತೂರು ಬಿ ಐತ ಬಿರಿತ ಸಾಲಕ್ಕೆ ತಯಾರವಡು ಬರಡು ದಮನ್ ಅಡೇಗೆ ಹೊಂತದ್ದು ಬಿಡ್ಲಾರ ಪೊರ್ಲೋಡು ನಿತ್ಯ ಬಿರಿತ ಸಾಲದಾಗಲ ಕರೆಕಬಲೇನ ಮಿಜಾವರ ಪ್ರಸಾದ್ ನಿಲಯದಾಗಲ ಬೆಳವ ಹೆಣ್ಬೆಟ್ಟದಾಗಲ ಬೋಳ್ತಾರೆ ಮಾಳ ಆನಂದ ನಿಲಯ ಬೋಳದುಕ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಸಾಲಪತ್ತ ನಡೆದವರ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೇನೆ ಕೋಟಿ ಕರೆಕ್ಟ್ ಗಿಡ ಒಂದು ಬತ್ತಿರಿ ಮಾಳ ಬಿ 11.99 ಬೆಳವಾಯಿ ಹೆಣ್ಬೆಟ್ಟು ತಕ್ಕಳು ಬರ್ತಾರೆ ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯ ತಕ್ಕಳು ಬಲಿ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನಲ್ಲೂ ಕೋಟಿ ಕರೆಕ್ಟ್ ಬೆಳವಾ ಹೆಣ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ ನಿಲ್ಲದಿರಲು ಚೆನ್ನೈ ಕರೆಕ್ಟ್ ಮತ್ತೆ ಬರೀ ಹರೇಕಳ ಕಡೆ ಗೊತ್ತದಾಗಲ್ಲ 3 ಕೋಣ ಜದಕ್ಕಲ್ಲ ಬಲೆ ನಾ ತಯಾರತ್ ಬಲಿ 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 ರತ್ನಾಕರ್ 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 ಸ್ಕೈ ವ್ಯೂ ಬಲೆ ಬಲ್ ಬಗರ್ಲಿ ಬಲೆ ಗಂತಕ್ಕೆ ಬಲ್ಲಿ
ಅಣ್ಣ ಒಂಜಿ ವಾಲಂಟಿಯರ್ ಇಂಚಿ ಬಲ್ಲೆ ಮಿಜಾವರ ಪ್ರಸಾದ ನಿಲಯದಾಗಲಿ ಕೋಟಿ ಕರೆಕ್ಟ್, ಬೆಳವಾಯಿ ಹಿಂಡ್ಬೆಟ್ಟದಾಗಲಿ ಚೆನ್ನೈ ಕರೆಕ್ಟ್. ಬಲೆ ಬಲ್ಬಗರಿ ತುಕ ಬಲ್ಬಗರಿ ಕೋಟಿಕರೆ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಇರಲಿಗೆ ಚೆನ್ನೈಕರ ಬೆಳವಾಯಿ ಹಿಂಡ್ಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನ್ರ ನಿಲ್ಲದಿರಲಿ ನಿತ್ಯ ಬರೀ ಸಾಲಿಗೆ ಹರೇಕಾಲ ಕೈಡಿಯಲ್ಲಿ ಗೊತ್ತದಾಗಲ ಮೂಡುಕೊನಜೆ ಗುರಿಯನ್ ಬೆಟ್ಟದಾಗಲ ತಯಾರಾಡು. ಬಲೆ ರಡ್ಡು ಪಲ್ಲಕ್ಕಲು ಬರಡು ಬುಡ್ರೆಗೆ ಬುಡ್ರೆಗೆ ಬಲೆ ಬುಡುಬನ ಹಂತಕ್ಕೆ ಬರ್ತೀರಿ ಸುಧರ್ಣ? ಓ ಬುಡುಬನ ಹಂತಕ್ಕೆ ಬರ್ತೀರಿ? ಬತ್ತೇರು ಬತ್ತೇರು ಬಲೆ ಬುಡ್ರೆಗೆ ಬಲೆ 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 ಬಲೆ
ಮರೋಡಿ ಶ್ರೀಧರ್ ಈ ತಾರೀಕು ಬರೋಡನ್ನ. ಇಪ್ಪತ್ತೆರಡನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸಿದಂತಹ ಕರ್ನಾಟಕ ಸರ್ಕಾರದ ವಿಧಾನ ಪರಿಷತ್ತಿನ ಸಭಾಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಬಸವರಾಜ್ ಹೊರಟ್ಟಿ ಇವರಿಗೆ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಶ್ರೀ ಉಮಾನಾಥ್ ಕೋಟ್ಯಾನ್, ಜನಪ್ರಿಯ ಶಾಸಕರು, ಮೂಡುಬಿದಿರೆ ಮುಲ್ಕಿ ವಿಧಾನಸಭಾ ಕ್ಷೇತ್ರದ, ಇವರಿಂದ ಗೌರವದ ಸನ್ಮಾನ ನಡೀತಿದೆ. ಬಂದಂತಹ ಎಲ್ಲ ಕಂಬಳ ಪ್ರೇಮಿಗಳು ಜೋರಾದಂತಹ ಕೈ ಚಪ್ಪಾಳೆಯೊಂದಿಗೆ ಹಿರಿಯರಾದಂತಹ ಬಸವರಾಜ್ ಹೊರಟ್ಟಿ ಇವರಿಗೆ ತಮ್ಮೆಲ್ಲರ ಅಭಿನಂದನೆಗಳನ್ನು ಸಲ್ಲಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಬಲೆ ಬಲೆ ಬಿಜಾರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನರ್ಲು ಕೋಟಿ ಕರೆಕ್ಟ್ ಬಿಳುವ ಹೆಣ್ಬೆಟ್ಟದ ಮಂಗದ ಬಾಬು ಪೋಸ್ಟ್ ಮ್ಯಾನ್ ನಿಲ್ಲದರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಬಿಳುವ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನರ್ಲು ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 12.72 12.91 ಚೆನ್ನೈ ಕರೆತ್ತ. ಒತ್ತದಾಗ್ಲ ಸುಧಾನ ಡಬಲ್ ಐದು ಒತ್ತದ ಇರ್ಲಿಲ್ಲ ಆಗ್ಲಿ ದಡಫಲ್ ಪರಿಜಾತಿ ಏರ್ ಬರ್ಪಾರ ಡಬಲ್ ಐದು ಬಲೆ ಅಣ್ಣ ಹರೇಕಳದಕ್ಕೆಲ್ಲ 3 ಕೋಣಾಜಿದಕ್ಕಲ್ಲ ಬಲ್ಲದ ಮಲ್ಲ ಬಲೆ ನಂದಳಿಕೆ ಕೊಳಕೆ 20 ಅಣ್ಣ ಒತ್ತಗಿಡ ಅವನಕ್ಕೆ ತಡ ಅಲ್ಪರಜಿ ನಾರೇ ಗುತ್ತುಕೋತ್ತ ಬೈಲು ಬೋಳಿಯಾರು ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಬಲ ಇದ ಒತ್ತೇ ಇರಲು ನಾರೇ ಗುತ್ತುಕೋತ್ತ ಬೈಲು ಬೋಳಿಯಾರು ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಬಲ ಇದ ಒತ್ತೇ ಇರಲು
ಕೋಟಿ ಕರೆಕ್ಟ್ ಬರೋದು ಪಡ ನಾರ್ಯ ಗುತ್ತು ಕುವೆತ್ ಬಾಯ್ಲ್ ಸಂತೋಷ್ ಕುಮಾರ್ ರೈಕಲ್. അതിന് താനെ എന്താ ആത്മക്കാൽ കിടന്ന് പറഞ്ഞാറ് പറാ നെനപ്പല് പുറ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲೇರ್ಲು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಬಲದ ಮಲೆ ವಿಭಾಗದರ್ಲು. ಸಾಲಗಳು ಬರ್ತೀರಿ ಒತ್ತೆದಗಳು ಅಣ್ಣ ಒತ್ತೆದಗಳು ಒಂಚೂರು ಜಲ್ದಿ ಮಲ್ಪಡು ಹರ್ಷಣ್ಣ. ಇಪ್ಪತ್ತೆರಡನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕ್ಕೆ ಆಗಮಿಸಿರುವಂಥ ಪ್ರವಿತಾ ಈಶ್ವರ್ ಕಟೀಲ್ ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅಣ್ಣ ಗೊತ್ತಿರಲಿ ತಡಮಲ್ಪರ ಜನ ಅಡ್ಡಬಲದಾಗಲಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲದ ಒಂಜಿನ ನಂಬರ್ ಒತ್ತೇ ಇರಲು
ಬೋಳಾರ ಅದೇ ರೀತಿಯಾಗಿ ತ್ರಿಶಾಲ್ ಕೆ ಪೂಜಾರನ ವಜನ ನಂಬರ್ ದಂಡ ಬಲದ ಒತ್ತೇರು ಚೆನ್ನೈ ಕಟ್ಟ ಬರೆದು ಪಡ ಬೋಳಾರ ಬೋಳಾರ ಎ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟಿ ಇವರನ್ನು ಕೂಡ ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ನಾನು ಈ ಬಾಲ್ದಕ್ಕಳು ಒತ್ತೆದಕ್ಕಳು ಲೇರ ಆತನ ಬರೋಣ ನಮ್ಮ ಹುಡುಕೋಣ ಜಾಕಳು ನಾರಾವಿದಾಗಲೇ ಅಂದೆ ಅದೇ ರೀತಿಯಾಗಿ ಈ 22ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕ್ಕೆ ಆಗಮಿಸಿರುವಂಥ ಪುತ್ತಿಗೆ ಸೇವಾ ಸಹಕಾರಿ ಬ್ಯಾಂಕಿನ ನಿರ್ದೇಶಕರಾಗಿರುವಂಥ ನೀರಜಾಕ್ಷಿ ಶೆಟ್ಟಿ ಅವರನ್ನು ಕೂಡ ಆತ್ಮೀಯವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ನಮ್ಮ ಹುಡುಕೋಣ ಜಾಕಳು ನನ್ನ ಬಲೆ ಬಲೆ ನಾರಾವಿ ಯುವರಾಜ್ ಜೈನ್ ನಾಟ ಬಲ ಆಯ್ದ ಒಂದಿನ ನಂಬರ್ದ ಒತ್ತೇ ಇರ್ಲು ನಾರಾವಿ ಯುವರಾಜ್ ಜೈನ್ ನಾಟ ಬಲದ ಒಂದಿನ ನಂಬರ್ದ ಒತ್ತೇ ಇರ್ಲು ನಾರಾವಿ ಎ ಅಣ್ಣ ಮೂಡುಕೋಣ ಜಾಕಳು ಬಲೆ ಅದೇ ರೀತಿಯಾಗಿ ಅಂಚನೆ ಬೆರಿತ ಸಾಲದರ್ಲು ನಂದಳಿಕೆ ದಕ್ಕುಲ್ಲ ಕೊಳಕೆ ಉತ್ತರದಕ್ಕುಲ್ಲ ಬರೋಡು ನಾರಾವಿ ಬಿ ದಿನಾಂಕ 18/2/2025 ಮಂಗಳವಾರದಿಂದ ತಾರೀಕು 22/2/2025 ಶನಿವಾರದವರೆಗೆ ನಡೆಯುವಂಥ ಪುನರ್ ಪ್ರತಿಷ್ಠಾ ಮಹೋತ್ಸವ ಹಾಗೂ ನೇಮೋತ್ಸವಕ್ಕೆ ಜನಗಳಿರುವುದು. ಅದಕ್ಕೆ ಎಲ್ಲ ಭಕ್ತಾಭಿಮಾನಿಗಳನ್ನು ಆತ್ಮೀಯವಾಗಿ ಅಪೇಕ್ಷಿಸುವ ಅಧ್ಯಕ್ಷರು, ಪದಾಧಿಕಾರಿಗಳು ಮತ್ತು ಸರ್ವ ಸದಸ್ಯರು, ಪ್ರತಿಷ್ಠಾ ಮಹೋತ್ಸವ ಸಮಿತಿ ಕುಪ್ಪೆಟ್ಟು ಬರ್ಕೆ. ಸಾಲದಾಗ್ಲಿ ಬರ್ತೀರ ಸುಧನ ಒಂಜಿ ಪಾಲ್ದಕ್ಕಲು ಹರೇಕಳ ಕೈಡಿಯಲ್ಲಿ ಗುತ್ತದಕ್ಕಲು ಬಾತ ಸುಮಾರು ಪಡ್ತಾಂಡ ಮೂಡು ಕೊಣಜ ಗುರಿಯನ್ ಬಿಟ್ಟದಾಗ್ಲಿ ನಲ್ಲ ಬೈಜಿರದೆ ಆಕಲು 2 ಮಿನಿಟ್ ಇತ್ತ ಬರ್ಪ ಬಂಡೇರು ಒಂಚೂರು ಮರ ಬೆಂಡಾಂಡಿ 2 ಮಿನಿಟ್ ಅಂತ ಬಂದೇರು ಪಂಡದ 5 ಮಿನಿಟ್ ಅಂಡ್
ಹರೇಕಲ ಕೈಡಿಯಲ್ಲಿ ಗೊತ್ತದಾಗಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ 3 ಕೋಣ ಜೊತೆಗಲಿ ನಿಖಿಲ್ ಬರೋಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ 2ನೇ ನಂಬರ್ ದರ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ 2ನೇ ನಂಬರ್ ದರ್ಲ ಅಣ್ಣ ಕರೆಕ್ ಬೆಲೆ ಅದು ಬರೀಕ್ ನಾವೇದ ಎಲ್ಲಿ 5 ಸಾಲದರ್ಲು ಕಲ್ಯ ಮಿತ್ತಬೆಟ್ಟು ಅರ್ಜಿಲ್ ಕುಂಜಾಲು ಮುಲ್ಕಿ ಪಯ್ಯೊಟ್ಟು ಮುಡಾರು ಮೈಲೊಟ್ಟು ಅನಂತಾಡಿ ರೆಂಜಾಳ ಕುದ್ರಾಡಿ ಮುಡಾರು ಅಚ್ಚೊಟ್ಟು ಭಟ್ಕಳ ಅಚ್ಚ ನಿವಾಸ ಎ ಕಲ್ಕಿ ಫ್ರಾನ್ಸ್ ಮೂಡುಬಿದ್ರೆ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ 3 ಕೋಣಜ ಗುರಿಯನ್ ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಪೂಜಾರ್ನೆಲ್ಲ ಕೋಟಿ ಕರೆಕ್ಟ್ ಪಿರಮಲ್ತಿಲೆ ತೊಳ್ಳೆ ಇಪ್ಪತ್ತೆರಡನೇ ವರ್ಷದ ಜೋಡುಗರೆ ಕಂಬಳದ ಈ ಒಂದು ವೇದಿಕೆಯಲ್ಲಿ ನಮ್ಮ ಚೌಟರ ಸೀಮೆಯ ಅರಸರಾದಂಥ ಕುಲ್ದೀಪ್ ಎಂ ಇದ್ದಾರೆ. ಅವರಿಗೆ ಸಮಿತಿಯ ಪರವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ನಂದಾಳಿಕೆ ಬಳಕೆ 20 ದಕ್ಕಲು ಬಲೆ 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 ಲೆತ್ತೋನ್ ನಿಗುಲ್ ಲೆತ್ತೋನ್ ಬಲೆ ಬಿಡ್ರೆಗೆ 22ನೇ ವರ್ಷದ ಜೋಡುಗರೆ ಕಂಬಳದ ಈ ಒಂದು ವೇದಿಕೆಯಲ್ಲಿ ಶ್ರೀಮತಿ ಅಮರಶ್ರೀ ಇದ್ದಾರೆ. ಅವರಿಗೂ ಕೂಡ ನಮ್ಮ ಸಮಿತಿಯ ಪರವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ನಂದಳಿಕೆ ದಕ್ಕಲು ಬತ್ತೇರು ಕೊಳಕೆ 20 ದಕ್ಕಲು ಬರೋಡು
ಹರೇಕಳ ಕೈಡಿಯಲು ಗೊತ್ತು ಮಿಥುನ್ ಎಂ ರೈಕಳ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. 3 ಕೊನೆಯ ಗುರಿಯನ್ನು ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಬಜಾರ್ನಲ್ಲೂ ಕೋಟಿ ಕರೆಕ್ಟ್. ಒಂಚೂರು ಅಂತಲೇ ಕೊಡ್ತಾರೆ. ಹರೇಕಳ ಕೈಡಿಯಲು ಗೊತ್ತು ಮಿಥುನ್ ಎಂ ರೈಕಳ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. 3 ಕೊನೆಯ ಗುರಿಯನ್ನು ಬಿಟ್ಟು ಪ್ರಿಯಾಂಕಾ ಪರಮೇಶ್ವರ ಬಜಾರ್ನಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಹರೇಕಳ ಕೈಡಿಯಲು ಗೊತ್ತು ಮಿಥುನ್ ಎಂ ರೈಕಳ ರಡನೇ ನಂಬರ್ದಲ್ಲೂ ಹರೇಕಳ ಕೈಡಿಯಲು ಗೊತ್ತು ಮಿಥುನ್ ಎಂ ರೈಕಲ್ನ ರಡನೇ ನಂಬರ್ದ 11.76 12.70 ಕೋಟಿ ಕರೆತ್ತು. ಹಲೋ, ಕಾರ್ಕಳ ಪುರಸಭೆ ಸದಸ್ಯರು ಮೀಯಾರು ಲವಕುಶ ಜೋಡುಕರೆ ಕಮಲದ ಸದಸ್ಯರಾದಿ ಪ್ರೊಂಚನ ಗೌರವಾನ್ವಿತ ಶುಭದ್ರಾವ್ ಈ ಕಮಲಕೂಟಕ್ಕೆ ಆಗಮಿಸಿದ್ದಾರೆ. ಸೇರಿದ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೊಳಕೆರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಡಬಲ್ ಆಯ್ತು ಚೂರು ಜಲ್ದಿ ಮಲ್ಪಡು. ನಾವೇರ್ದು ಎಲ್ಲಿರ್ಲು ಬರೋಡು ಸತೀಶರೇ ಬೈಜಾರ ಅಯ್ಯೋ ಅಣ್ಣ ನಾವೇರ್ದಲ್ಲಿ ಸಾಲದಾಗ್ಲಿ
ತಯಾರಾದ ಪೋಡೋರು ನಿಗಲೆ ಸಹಕಾರ ಕೊರಡು ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನು ಐತೆ ಬೇರೆ ನಿಗಲಿಗೆ ಸಾಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದ ಡಬಲ್ 57 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದ ಅಡ್ಡಬಲ ವಿಭಾಗದ 57 ಕೋಟಿ ಕರೆಕ್ಟ್ ಬರೋದು ಪಡ ಬೋಳಾರ ಬಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರನ 2 ನಂಬರ್ದಲ್ಲೂ ಫ್ರೀ ಕ್ವಾರ್ಟರ್ ಫೈನಲ್ ಬಲ್ಲದ ಮಲ್ಲ ಕೇರಿದ ಸಾಲ ಬೆರೀಕ್ ನಾವರದಲ್ಲಿ ಸಾಲದಾಗ ತಯಾರಾಡು ಬರೋಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರ 2ನೇ ನಂಬರ್ದಿರ್ಲು ಬಲ್ ಕೊರಿಯರೇ ಒಂದು ನಾವೆರ್ದ ಎಲ್ಲಿರ್ಲಿನ ಈ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರ್ಲಿನ 5 ಸಾಲ ಉಂಡು ಅಗಲ ರೆಡಿ ಆವಡಣ ನಾವೆರ್ದ ಎಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲೆರನ ಸಾಲ ನಾವೆರ್ದ ಮಲ್ಲೆರನ ಸಾಲದ ಬೆರಿಕೆ ಅಡ್ಡಬಲ ಇದಿರ್ಲಿನ ಸಾಲ ಕಂಬಳಗೆ ಬತ್ತನ ಮಹಿಳೆಯರ್ನಗಳಿಗೆ ಪ್ರತ್ಯೇಕವಾದ ಒಂಜಿ ಕಂಬಳ ತೂಪುನಂಚಿನ ಅವಕಾಶ ಮಂತ್ ಕೊಡ್ತಾಣ
ಕೆಲವು ಮಾನ್ಯರ್ನಾಗಲಿ ಉಳ್ಳಾರೆ ಬೇಜಾರು ಮಲ್ಪಂದೆ ಎಂಗ್ಲು ಕುಡೋರ ಪಂಡ್ರ ಅವಕಾಶ ಕೊರಂದ್ರೆ ಇಲ್ಲಿ ಇರ್ತು ಬರ್ತಂದೆ ಎಡ್ಡೆ ದೊಂಬುದ ಪೊರ್ತು 22ನೇ ವರ್ಷದ ಗಡ್ಡೆ ಕರೆದ ಬರಲಿಲ್ಲ ಶಾಮಿಯಾನ ಬುಕ ಮರತ ನೀರಿಲ್ಲದ ವ್ಯವಸ್ಥೆ ಉಂಟು. ವಿಜಯ್ ಕುಮಾರ್ ಎನ್ ಕೆ ಬೆಲ್ಲ ಇವರಿಗೆ ನಮ್ಮ ಸ್ವಾಗತ ಸಮಿತಿಯ ಪರವಾಗಿ ಸ್ವಾಗತವನ್ನು ವಹಿಸ್ತಾ ಇದ್ದೇನೆ. ಕೋಟಿಕರೆ ಕೊಳಕಿರುತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರೆ 2 ನಂಬರ್ ಇರ್ಲಿಕ್ಕೆ ಚೆನ್ನೈಕರೆ ನಂದಲಿಕೆ ಶ್ರೀಕಾಂತ ಪಟ್ರ 2 ನಂಬರ್ ಇರ್ಲಿಕ್ಕೆ ಬಲ್ಲುದ ಮಲ್ಲಿರಲಿನ ಕ್ವಾರ್ಟರ್ ಫೈನಲ್ದ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕಡೆ ಸಾಲೆ ವಯರ್ ಮುಟ್ಟೋಡು ಜನ ಅಲ್ಪವೇ ವಯರ್ದ ಬರಿಟ್ ನಿಗ್ಲಿರ್ಲುತ್ತವ್ರು ಬಲ್ಲಿ ತಿರುಮಲ್ಪಿ ಬಲೆ ಬುಡ್ರಗಿಂದ ಬಲೆ 2 ಬಾಲ್ ದಕ್ಕುಲ್ಲ ತಡಮಲ್ಪನಿಗೆ ಅರ್ಥ ಇದ್ದಿ ನಾನು ದೊಂಬುದ ಪೊರ್ತು ಬೇಗ ಬೇಗ ಕಂಬಲ್ ಮುಗಿಡು ನನ್ನ ಪ್ರಯತ್ನ ಬರೆಯತ್ತ ನಮ್ಮ ಮಲ್ತೊಂದಿಲ್ಲ ಬರ್ಪನ ಶನಿವಾರದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡ್ಕರೆ ಕಮಲ ಇನ್ನು ಮಿತ್ತ ಶನಿವಾರದಾನಿ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡ್ಕರೆ ಕಮಲ ಇದು ಮಿತ್ತ ಶನಿವಾರದಾನಿ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಮಲ ಪ್ರತಿ ವಾರಲ್ಲ ಕಂಬಳ ಉಂಡು ಕಂಬಳ ಬೇಗ ಮುಗ್ಗಿಂಡ ಬುಕ್ಕೊಂಜಿ ಕಂಬಳಗಲ ತಯಾರಾದ ಪರಾಬಣು ಬಲೆ 2 ಬಾಲ್ ದಕ್ಕುಲ್ಲ ಬುಡ್ರಗೆ ಬಲೆ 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 ನಿಖಿಲ ಫಿರಮಲ್ಪಲೆ ಒಟ್ಟಿಗೆ ಲೆತ್ತೋನಿ ನಾಳೆಲ್ಲ ಉಂತಾಡು ಒಟ್ಟಿಗೆ ಲೆತ್ತೋನಿ ನಾಳೆ ಒಟ್ಟಿಗೆ ಬಲೆ ಬುಡ್ರಗಿಂದೆ ಬಲೆ ಲೆತ್ತೋನಿ ಜೋರ್ದಜ್ಜ ಬಲೆ ಉಂತಲೆ ನೀಗ ಉಂತಲೆ ಮತ್ತೆ ಬೆರಿಕೆ ನಾವಿರದೆ ಇಲ್ಲಿರಲು ತಯಾರಿ ಪಡೋಣ ನಾವಿರದೆ ಇಲ್ಲಿರನ 5 ಸಾಲಿನತ್ತೆ ಬೆರಿಕೆ ನಾವಿರದ ಎಲ್ಲಿರನ 5 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ್ ಬಲ್ಲುದ ಎಲ್ಲಿರನಾಗೆಲ್ಲ ಈ ಸಾಲದ ಬೆರಿಕೆ ನಿಗ್ಲಿ ಮರಸೊಂದು ತಯಾರಿ ಪಡು ಅಣ್ಣ ನಾವಿರದ ಎಲ್ಲಿರಲು ಸುರುತ ಸಾಲದಕ್ಕೂ ಬಲೆ ಕರೆಕ್ ಬಲೆ ಕಲ್ಯ ಮಿತ್ತ ಬಿಟ್ಟು ಅರ್ಜಿಲು ಗುಂಜಾಲು ಅಂದೆ ಮುಲ್ಕಿ ಪೈಯೊಟ್ಟು ಮುಡಾರು ಮೈಲೊಟ್ಟು ಅನಂತಾಡಿ ರೆಂಜಾಳ ಕುದ್ರಾಡಿ ಮುಡಾರು ಹಚ್ಚೊಟ್ಟು ಬಡ್ಕಳ ಏ ಕಲ್ಕಿ ಫ್ರೆಂಡ್ಸ್ ಮೂಡ್ಬಿದ್ರೆ ನೀವು ಪಡಿವಾಳ್ಸ್ ಸರಿ ಬಲೆ ಕರೆಕ್ ಬಲೆ
ಕೋಟಿಕರೆ ಕೊಳಕ್ಕೆ 20 ಚೆನ್ನೈಕರ್ ನಂದಳಿಕೆ ಬೀಗ. ಕೋಟಿಕರೆ ಕೊಳಕ್ಕೆ 20 ಚೆನ್ನೈಕರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಬೀರ್ಲಿಗೆ ಬಡ್ರನಿ ತಯಾರ ಬರೋಡ ಕಂಬಳ ಬೇಗ ಅಂಡ ಆರೋಗ್ಯ ದೃಷ್ಟಿಲೆಡ್ಡೆ ಒಂಜಿ ಸ್ಪರ್ಧೆ ಮುಗಿದ ಬಲೆ ಬಲೆ 5-10 ನಿಮಿಷ ಬೊಕ್ಕೊಂಜಿ ಸ್ಪರ್ಧೆ ಬತ್ತಂಡ ಪ್ರೇಕ್ಷಕರನಗಳಿಗೆ ಕಂಬಳ ಮುಗಿದೇ ಇಲ್ಲಡೆ ಪೋಯಿಂದ ಅಪನಂಚಿನ ಅವಮೇದಿಪ್ಪುಡು ಬೆದ್ರದ ಈ ಕೋಟಿ ಚೆನ್ನಯ್ಯ ಕಂಬಳ ಕೋಟೋಡು ಪೆಜಮಾಡಿ ಶಂಕರ್ ಟೆಕ್ದ ಮಾಲಕರೇನಂಚಿನ ಶಂಕರ ಮೀನ್ ನಮ್ಮೊಟ್ಟು ಉಳ್ಳೇರು ಅರೆನು ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಕಟೀಲದ ಉದಯನ್ನೇ ನಮ್ಮೊಟ್ಟು ಜೊತೆ ಸೇರಿದೇರಿ ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ ನಾಯರ್ದ ಎಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲೆರನ ಸಾಲ ನಾಯರ್ದ ಮಲ್ಲೆರನ ಸಾಲದ ಬೆರಿಕೆ ಅಡ್ಡ ಪಲಾಯದಿರ್ಲಿನ ಸಾಲ್ ಕೋಟಿ ಕರೆಟೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆಟೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ನಮ್ಮ ಮೂಡು ಬಿದ್ರೆ ನೀವು ಪಡೆಯುವ ಸಕಲು ಬತ್ತೇರು ಬತ್ತೇರಾ ಕಲ್ಕಿ ಫ್ರೆಂಡ್ಸ್ 600 ತಕ್ಕಳು ಬಲೆ ನಿಕುಲ ಬಲೆ ಬತ್ತೆರ ಬರಾಡು ಬತ್ತಿರ್ತಾನೆ ಮೊಗಲಿನ ಬತ್ನಾಗ್ಲಿನ ದಾದಂತ ಕೇನ್ಲೆ ಆಯ್ ಜಡದೆ ಆಯ್ಜಿ ಹಲೋ ಓ ಎಂಚಾವಾ ಸ್ಥಿತಿ ಟುಂಡು ದಾನೆ ಪನ್ಪರ್ ಪ್ರಯತ್ನೋಡುಲ್ಲ ಅದೇ ಪ್ರಯತ್ನೋಡುಲ್ಲ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂಡ್ರೆ 2ನೇ ನಂಬರ್ದಿರ್ಲು ಚೆನ್ನೈ ಕೆರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲಿಗೆ ನಂದಳಿಕೆ ಬಿ ಕೊಳಕೆ 20 ಬಿ ತಿರ್ಗವನ ತಿರ್ಗದಾತನತೆ ತಿರ್ಗೆರೆ ಇಜ್ಜತ್ತ ಇವತ್ತು ಗಂಟಲು ಬತ್ತು ಉತ್ತು ಸುಮಾರು ಸಮಯ ಆಂಡತೆ ಅಪ್ಪನ ದಾದ ಬನ್ಪೇರಿ ತಯಾರು 6 ಅಡಿ ಉಳ್ಳೇರು ಬಲೆ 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 ಬಲೆ
ಬುಡುಪೆರ ಲಕ್ಷಣ ಉಂಟಲೆ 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 20 ಕೊಳಕೆದಗಲುಲ್ಲೇರಿ ಕೋಟಿಕೆರೆ ನಂದಳಿಕೆದಗಳಿಗೆ ಚೆನ್ನೈಕರ್ ಇತ್ತೆ ಬಿಡ್ಪುನ ಅಂದಾಜು ಉಂಡು ಅನ್ಬನ್ನ ಕೊಂಬು ತಗಲಿನ ಪರಿಸ್ಥಿತಿ ಎಂಚ ಉಂಡು ಹಲೋ ಓ ದಾನ ಬುಡ್ಡಡ ತಂಡನೆಗೆಲೆ ಈ ಪೊರ್ತುಡು ಎರಲೇ ನೋಡ್ಡದು ಕೊರಡ್ಚ ಒಂದು ಕೆಲವು ನಿದ್ರೆ ಮಲ್ ತಂದಿತ್ತೀರ ಹಾಗೆ ಲೆಕ್ಕಾಯ್ನಿ ಆತೆ ಬೆದ್ದಲ್ಲ ನಾನು ಅಪ್ಪಣ್ಣೆ ಭಾರಿ ಪ್ರಯತ್ನ ನೋಡುಲ್ಲೇರಿ ಸುಧಾಕರ್ ಶೆಟ್ರು ಎಂಚಾಂಡಲ ಮಲ್ತೋರ ಬುಡ್ಪಾಡೋದುಲ್ಲೇರಿ ಅಣ್ಣ ಅಂಚ ಬುಡ್ಪಾರ ಅಪ್ಪಣ ಎಂಚಾಂಡ ಮಲ್ತದ ಬುಡ್ಪ ಬೊಡ್ಚಿ ಕ್ರಮ ಪ್ರಕಾರ ದಾದ ಬುಡ್ಪೇರಾ ಇತ್ತ ಬುಡ್ರೆಗೆ ಬರ್ಪನು ಬಲೆ ಬುಡ್ರೆಗೆ ಬಲೆ ರಡ್ಡು ಬಾಲ್ ದಕ್ಕುಲ್ಲ ಸುಮಾರು ಸಾರಿ ಅಂಚೆನೆ ಬೌದ್ದೀರಿ ಓ ಸುಮಾರು ಸಾರಿ ಬುಡ್ರ ಅಂದೇ ಬತ್ತೇರ ಕಡೆ ಬುಡ್ರ ಅಂದ್ ಬತ್ತೇರ್ ಬಂಡ ಗಂತಡು ಅಂತ ಅವರ ಅಂಬಿ ಪಾಡ್ನು ಅವರ ಪಡ್ಕೆ ಮೈಪನು ದಾದ ಮಲ್ಪನು ಟೈಮ್ ಒಂದು 5 ಮಿನಿಟ್ ಇಡ್ಬುಂಡ ಪೂರ ಸರಿ ಆಪನು ಬೊಕ್ಕ ಲೇಟ್ ಆಯ್ಕೊಳ್ಳೋ ಒಂದು ಮಾತು ಶುರು ಆಪನು ಬಲೆ ಲೆತ್ತನಿ ಬುಡ್ರೆಗೆ ಜಾಗ್ರತೆ ಮಲ್ಪಲೆ ರಡ್ಡು ಬಾಲ್ ದಕ್ಕುಲ್ಲ ಲೆತ್ತನಿ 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 ಕೊಳಕ್ಕೆ ಬಿ ಕೋಟಿಡು ನಂದಳಿಕೆ ಬಿ ಚೆನ್ನೈ ಹಲೋ ಓ ಇದು ಯಾವ ಕ್ರಮ ಸ್ವಾಮಿ ತಿರ್ಗಾರ ಉಂಡಿ ತಿರ್ಗುನ ತೇರುನು ಕುದು ಬರ್ಪನು ಹಾ ಗಂತಡಿ ಒಂತಂಡಾಪುಂಡು ಅಂದ್ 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 ಗಂತಡು ತುಂಬತ್ತನ್ನ ನೂಕೊಂದು ಬರ್ಪನು ಅಂದ್ ನೇ ಗಂತಡಿ ಒಂತಲ್ಲ ರಡ್ಡು ಬಾಲ್ ದಕ್ಕುಲ್ಲ ದುಮ್ಮು ಬರೋಡ್ಚಿ ಅಂಚ ಮಲ್ಪರಿ ಉಂಡ ಹಲೋ ಓ ಲೆಕ್ಕದೊತ್ತು ನಗಲ್ ಕುಲ್ಲೋಡ ಆ ಕುಲಂಚೂರು ಕುಲ್ಲಾಡು ಬೊಕ್ಕಲಕ್ಕಾಡು ಪುರ್ಸೋತಡು ಅಂದ ಇತ್ತೆ ಪ್ರಶ್ನೆ ಮಾತಿರ್ನ ಎದುರಿಪ್ಪು ಇಂಚಿನ ಗೊತ್ತುಂಡೆ ಏತು ಪುರ್ತುಗು ಮುಗ್ಗಿ ಒಂದು ಉತ್ತರ ಏರು ಕೂರುಡ್ನೆಕ್ ಓ ಮುಲ್ಪದಗಳ ಗಂಡ ಮಲ್ಲಜ್ಜೆ ಕಸು ಬಿಡ್ದು ರಜೆ ಪಾಡ್ದು ಪೂರ ಲಕ್ಷಗಟ್ಟಲೆ ಜನ ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ್ದು ಒಂದುಲ್ಲೇರ ತಣ್ಣ ಅಗನ ಬಗ್ಗೆ ಒಂತೆ ಕರುಣೆ ಇಪ್ಪಡ್ನಿಗಲೇ
ಅಂದ ಐಡ್ದಿಲ್ಲ ಈತು ಸಾವಿರ ಸಾವಿರ ಸಂಖ್ಯೆಡಿ ಈ ಒಂದು ಕಂಬಳದ ಪೊರಲು ತೋಡೊಂದು ಬತ್ತದ ಇತ್ತಿನ ಪ್ರೇಕ್ಷಕ ವರ್ಗ ಉಂಡತೆ ಅಗಲ ಮಿತ್ತಾಂಡ್ಲ ಒಂಜಿ ನಿಖಿಲೆ ಸಹಾನುಭೂತಿ ಇಪ್ಪಡು ಕರುಣ ಇಪ್ಪಡು ಕೊಟ್ಟಿಕ್ಕರೆ ಕೊಳಕೆ ಇರುವತ್ತವರೆಗೂ ಚೆನ್ನಾಗರೆ ನಂದಳಿಕೆಗೆ ಕೋಟಿಗರತ್ತ 11:48 49 11:58 ಕೋಟಿ ಕರೆಕ್ಟ್ ಬತ್ತನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಧ್ರನ ಗಡ್ಡನೆ ನಂಬರ್ದಿರ್ಲು ಏನೆಲ್ಲ ಚಪ್ಪಾಳೆ ಗಿಪ್ಪಾಳೆ ಏರಗಳಿಗೆ ಜೊತೆ ಬುಡ್ಸಿ ಬಿಡಿ ಇತ್ತತ್ತು ಬಲೆ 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 ಕಲ್ಕಿ ಫ್ರೆಂಡ್ಸ್ ಸಾಣೂರು ಮೂಡ್ಬಿದ್ರೆ ನೀವು ಪಡಿವಾಲ್ಸ್ ಅಲ್ಲ ಹಲೋ ಓ 22ನೇ ವರ್ಷದ ಮೂಡಬಿದ್ರಿದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಕೂಟಾಡು ಬಲ್ಲದ ಮಲ ವಿಭಾಗದ 23 ಜತೆಯರು ಭಾಗವಹಿಸದಿದ್ದಾರನ ಎಡಮ ಜತೆಯರು ಕೂಟೋಡರಿದ್ದಾರೆ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏರ್ಲನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಯಮರೈಕಲ್ನ ಎ ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಯಮರೈಕಲ್ನ ಬಿ ಏರ್ಲನ ಪರವಾದ ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಯಮರೈಕಲ್ ಅರ್ಜುನ್ ಕುಂಜಾಲ್ ಬಲೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ ಬಿ ಎಲ್ನ ಪರವಾದ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರೆ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಬಿ ಎಲ್ನ ಪರವಾದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಬಲ್ಲದ ಮಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ದ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರಡು ನಮ್ಮ ಈ ಕಂಬಳ ಕೋಟಡು ಭಾರತೀಯ ಜನತಾ ಪಾರ್ಟಿ ಮುಲ್ಕಿ ಮೂಡಬಿದ್ರೆ ಮಂಡಲದ ಮಹಿಳಾ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಕಲಾ ಜೊತೆಗೂಡಿದ್ದೇರು ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೊಂದಿಲ್ಲ ಬಲೆ ಅರ್ಜುನ್ ಕುಂಜಾಲ್ದ ಕುಳಿಂಚು ಬಲೆ ಬಲೆ ಕಲ್ಯ ಮಿತ್ತ ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರಿನರ್ಲು ಕೋಟಿ ಕರೆಕ್ಟ್ ಮುಡಿಬೇದ್ರಿ ನೀವು ಪಡೆಯಲ್ಸೇನೆ ಗಿಡ ಬೇಡ ಆಕಳು ಬೊಕ್ಕಾಗೆ ಅರ್ಜುನ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನರ್ಲು ಚೆನ್ನೈ ಕರೆಕ್ಟ್ ಬಲೆ ಕಲ್ಯ ಮಿತ್ತ ಬಿಟ್ಟು ಶ್ರೀಧರ ಕರಿಣ ಪೂಜಾರನರು ಕೋಟಿ ಕರೆಕ್ಟ್ ಅರ್ಜಿಲ್ ಕುಂಜಾಲ್ ಧನುಷಿ ಹರೀಶ್ ನಾಯ್ಕರ್ನರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆ ಕಲ್ಯ ಮಿತ್ತ ಬಿಟ್ಟು ಶ್ರೀಧರ ಕರಿಣ ಪೂಜಾರಿಗೆ ಚೆನ್ನೈ ಕರೆ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನರ್ಲಿ ಅದೇ ಅಂದ ನಾಯರ್ ಪಕರಿ ರೆಡ್ ಬಾಲ್ ತಕೊಳ್ಳಲ್ಲ ಆಕುಲ್ ನಾಯರ್ ಪಕರಿ ಪಕರಿ
ಕೋಟಿಕ್ಕರೆ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರೆಯನ ಪೂಜಾರಿಗೆ ಚೆನ್ನೈ ಕರೆ ಅಡ್ಜಿಲ್ ಕುಂಜಲ್ ಧನೇಶಿ ಹರೀಶ್ ನಾಯ್ಕರ್ನಲ್ಲಿ 22ನೇ ವರ್ಷದ ಮೂಡುಬಿದಿರೆದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಕೂಟಡು ನಾವಿರದಲ್ಲಿ ವಿಭಾಗದ 129 ಜತೆ ನಾವಿರದ ಮಲ್ಲ ವಿಭಾಗದ 37 ಜತೆ ಬಲ್ಲದಲ್ಲಿ ವಿಭಾಗದ 35 ಜತೆ ಬಲ್ಲದ ಮಲ್ಲ ವಿಭಾಗದ 23 ಜತೆ ಕನಪ್ಪಲಾಯ್ದ ವಿಭಾಗದ 13 ಜತೆ ಬಹುಶಃ ನಮಗಿನ್ನ ತೂಯಿನ ಮಟ್ಟಡು ಅತ್ಯಂತ ಹೆಚ್ಚಿನ ಸಂಖ್ಯೆಯ ಕನಪ್ಪಲಾಯ್ದ ವಿಭಾಗದ ಭಾಗವಹಿಸಿನ ಕಂಬಳ 22ನೇ ವರ್ಷದ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ 13 ಜತೆ ಇರಲು ಕನಪ್ಪಲಾಯ್ದ ವಿಭಾಗದ ಭಾಗವಹಿಸ ಹೊಂದಿತ್ತೆ. ಇರ್ಲಿನ ಯಜಮಾನಗಳಿಗೆ ಬಲ್ಲದ ಮಲ್ಲ ವಿಭಾಗ ನಾರದ ಮಲ್ಲ ವಿಭಾಗಕ್ಕೆ 2 ಪವನ್ 1 ಪವನ್ದ ಬಹುಮಾನ. ಕನಪ್ಪಲಾಯ್ದ ವಿಭಾಗದ ನಿಶಾನಿಗೆ ನೀರ್ಪಾಡ್ನ್ಯ 7 ಕೂಲ್ದ ನಿಶಾನಿ ನೀರ್ಪಾಂಡ 2 ಪವನ್ 6 ಕೂಲ್ದ ನಿಶಾನಿ ನೀರ್ಪಾಂಡ 1 ಪವನ್ದ ಬಹುಮಾನ. ಇರ್ಲಿನ ಗಿಡತ್ನ ಪ್ರಥಮ ಬೊಕ್ಕ ದ್ವಿತೀಯ ಇರ್ಲಿನ ಗಿಡೈನಗಳಿಗೆಲ್ಲ ಕಾಲ್ ಪವನ್ದ ಬಹುಮಾನ ಪ್ರಪಂಚದ ಕಂಬಳ ನಮ್ಮ ಮೂಡುಬಿದಿರೆದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ. ಉಂಟಲ್ಲಿ 2 ಬಾಲ್ ಅಂಚೆನೆ ಮಾದ ಬುಡುಪನಾಗ್ಲಿಲ್ಲ ತಂಡದಾಗಲಿಲ್ಲ. ಕೋಟಿಕ್ಕರೆ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ ಕರೆಯನ ಪೂಜಾರಿಗೆ ಚೆನ್ನೈ ಕರೆ ಅಡ್ಜಿಲ್ ಕುಂಜಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನಲ್ಲಿಗೆ ಗಂಟಲು ಅಂತಲ್ಲ ದುಃಖ ದಾದ ದುಂಬು 2 ಬಾಲ್ ದಕ್ಕಲ್ಲ ಅರ್ಥ ಜನಕ್ಕೆ ಗಂಟಲು ಅಂತಲ್ಲ ಅವಳು ಪತ್ತೊಂದು ಭೋಪುಲ್ನೇನ ಇರ್ಲೇನೆ
ಕೋಟಿಕರೆ ಕಲ್ಲೆ ಮಿತ್ತು ಬಿಡ್ದಾಗಲಿ ಚೆನ್ನೈ ಕರೆ ಅಡ್ಜಿಲ್ ಕುಂಜಾಲ್ದಾಗಲಿ ಹಲೋ ಬಿಡ್ಪುರ ಅಂತ ಡೊಲ್ಲೇರೆ ಅಲೇ ಕೋಟಿಕರೆ ಕಲ್ಲೆ ಮಿತ್ತು ಬಿಡ್ದಾಗಲಿ ಚೆನ್ನೈ ಕರೆ ಅಡ್ಜಿಲ್ ಕುಂಜಾಲ್ದಾಗಲಿ 22ನೇ ವರ್ಷದ ಜೋಡುಕರೆ ಕಂಬಳಕ್ಕೆ ನಮ್ಮೊಂದಿಗೆ ವೇದಿಕೆಯಲ್ಲಿದ್ದಾರೆ ಬೆಳುವೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದಂಥ ಅವರಿಗೆ ಇವಾಗ ಸ್ವಾಗತವನ್ನು ಬಯಸುತ್ತೇನೆ. ಕೋಟಿಕರತ್ತ ಕಲ್ಲೆ ಮಿತ್ತು ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರಿನರ್ಲು 1183 1217 ಮುಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ ನೆರಳ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮುಡಾರು ಮೈಲೋಟು ವಿಶ್ರಾಂತ್ ವಿ ಕೋಟೆ ಅಂದ್ರಲ್ಲೂ ಚೆನ್ನೈ ಕರೆಕ್ಟ್ ಮುಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ ಡನ್ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟುಳ್ಳೇರು ಮುಡಾರು ಮೈಲೋಟು ವಿಶ್ರಾಂತ್ ವಿ ಕೋಟೆ ಅಂದ್ರಲ್ಲೂ ಚೆನ್ನೈ ಕರೆಕ್ಟುಳ್ಳೇರು ಅಯ್ನ ಬರೀಕ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳಿರಲ್ಲ ರೆಂಜಾಳ ಕುದುರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ ನಡ್ಡನೇ ನಂಬರ್ದಿರಲ್ಲ ಉಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಇರಲ್ಲ ಬಟ್ಕಳೆ ಎಚ್ಚ ನಿವಾಸ ಫಿನ್ನು ಪೌಲೇರ್ನ ಒಂಜನೇ ನಂಬರ್ದಿರಲ್ಲ ತಿರುಮಲ ಪೆರಂಡ ನಿಕ್ಲೆಗೆ ಉಂತಾರ ಬಣ್ಣ ಕಡೆಗೆ ಉಂತಲೆ ಗಂತಡೆ ಬಲೆ ಕೋಟಿಕರೆ ಮುಲ್ಕಿ ಪೈಯೊಟ್ಟು ತಗಲಿಗೆ ಚೆನ್ನೈ ಕರೆ ಮುಡಾರು ಮೈಲೊಟ್ಟು ತಗಲಿಗೆ ಕೊಳಕ್ಕೆ 20 ತಗಲಿ ಬರೋಣ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರನ್ನ ಬಿ ಇರ್ಲಿನ ಪರವಾದ ಕೊಳಕ್ಕೆ 20 ತಗಲಿ ಬರೋಣ ಉಂತಲೆ ಉಂತಲೆ ಅಲೇ ಕೋಟಿಕರೆ ಮುಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ ರಡ್ಡ ನಂಬರ್ದಲ್ಲಿ ಚೆನ್ನೈ ಕರೆ ಮುಡಾರ್ ಮೈಲೊಟ್ಟು ವಿಶ್ರಾಂತ್ ವಿ ಕೋಟೆ ರನ್ನರ್ಲೆಗ್ ಕೋಟಿ ಕರುತ್ತ ಮೂಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ ಎರಡನೇ ನಂಬರ್ದಲ್ಲೂ 1187 1254 ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳ ನೆರಳು ಚೆನ್ನೈ ಕರೆಕ್ಟ್ ರೆಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ ನೆರಳು ಕೋಟಿ ಕರೆಕ್ಟ್ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರ್ ಚೆನ್ನೈ ಕರೆಕ್ಟ್ ರೆಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ ರೆಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಅಯ್ನ ಬರೀಕ ಮುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಇರಲ್ಲ ಬಟ್ಕಳೆ ಎಚ್ ನಿವಾಸ ಪಿನ್ನು ಪಾಲ್ರನ್ನ ಒಂಜನೇ ನಂಬರ್ದಿರಲ್ಲ ಅದು ಬರೀಕ ನಾವೇರ್ದ ಮಲ್ಲೆರ್ಲ ನಾರದ ಮಲ್ಲೆರ್ಲು ಅದು ಬಲ್ಲದಲ್ಲಿ ಬಲ್ಲದಲ್ಲಿಯ ಬಲ್ಲದ ಎಲ್ಲಿಯರ್ಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರಲ್ಲ ಬೀರಕ್ಕಮ್ಮ ಶಶಿ ಉದಯ ಹರಿಶೆಟ್ರಲ್ಲ ನಕ್ರೆ ಯುವ ಬಾಂಧವರಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಎರಡನೇ ನಂಬರ್ದಿರಲ್ಲ ಸುತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರ್ಲ ಬೆಳವಾಯಿ ಹುಮನಟ್ಟು ಶಿವರಾಮ್ ಹೆಗಡೆರ್ಲ ಸುತ್ಕಲ್ ಗಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ಲ ಕೆಲ್ಲ ಪುತ್ತಿಗೆ ನಮನ ಅಯ್ಯೋ ಬಾಂಧವರಲ್ಲ ಓಡೆ ಅಣ್ಣ ನಿಕುಲ್ ಅಡೇಗೆ ಪಿರಮಲ್ತ ನೋಡು ಆಪೆದ ಕರಿ ತಕ್ಲು ಅಕ್ಲು ಅಡೇಗೆ ಉಂತ ಬೇರೆಗೆ
ಕಂಬಳ ಕುಟ್ಟುಡು 244 ಜಾತಿಯರ್ಲು ಪಾಲ್ಪಡಿಕೆದ ಕಂಬಳ. ಈ ವರ್ಷದ ನರಿಂಗಾಣದ ಕಂಬಳ 255 ಜಾತಿಯರ್ಲು ಪಾಲ್ಪಡೆದಿದ್ದಾರೆ. ಕರಿಣಿ ವರ್ಷದ ಮೂಡಬಿದ್ರದ ಕಂಬಳ 272 ಜಾತಿಯರ್ಲು ಕಂಬಳ ಕುಟ್ಟೋಡು ಪಾಲ್ಪಡಿದ್ದಾರೆ. ಇರ್ಲಿನ ಸಾಂಕು ನಂಚಿನ ಉಮೇದುಂಡು, ನಮ್ಮ ಕಂಬಳಾಡು ಪಾಲ್ಪಡೆಯುವುದನ್ನು ಉಮೇದುಂಡು. ಪುರ್ತುಗು ಸರಿಯಾದ ಒಂಜಿ ಕರೆಕ್ ಬತ್ತದು ಒಂಜಿ ಪುರ್ತು ಒಂಜಿ ಹಂತದ ಪೊರ್ತೋಡು 2 ಮಿನಿಟ್ 3 ಮಿನಿಟ್ 4 ಮಿನಿಟ್ದಲ್ಲಿ ಇರ್ಲೇನು ಬುಂಡ ತೂಪನಗಲೆಲ್ಲ ಭಾರಿ ಆತು ಖುಷಿ. ನೇರ ಪ್ರಸಾರಡಿನಿ ಲಕ್ಷಾಂತರ ಮಂದಿ ಕಂಬಳ ತೂವೊಂದುಲ್ಲೆರಂದಾಂಡ ನಮ್ಮ ತುಳುನಾಡದ ಬಂಧುಲು ಒಲೆ ಇತ್ತಂಡಲ್ಲ ಆ ಕಂಬಳನ ಪ್ರೀತಿ ಸಮನಂಚಿನ ತುಳುನಾಡ ಬಂಧುಲು ಬೇತೆ ಬೇತೆ ದೇಶದ ಕುಲ್ಲುದು ಕಂಬಳನ ತೂವೊಂದುಲ್ಲೇರು. ಕಂಬಳ ತಿಕ್ಕುನಂಚಿನ ಖುಷಿ ಬೇತೆ, ಆ ಎರ್ಲು ಪಾರ್ನಂಚಿನ ಆ ಪೊರ್ಲು ಬೇತೆ, ಆ ಸ್ಪರ್ಧೆದ ತೀವ್ರತೆ ತೂನಗ ಬುಕ್ಕಲ ರೋಮಾಂಚನ ಆಪಂಡು. ಇದು ಮಾತ ಇತ್ತಂಡಲ್ಲ ನಮ್ಮ ಊರದ ಬಂಧುಲು ಕರೆತ್ತ ಬರೀಟೇ ಬರ್ತದೆ ಕಂಬಳ ತೂಬನಂಚಿನ ಪ್ರೇಕ್ಷಕ ವರ್ಗ ನಮ್ಮಡ ಪೊಲ್ಲೇರು. ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರನ್ನು ಚೆನ್ನೈ ಕರೆಟ್ ರೆಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ 2ನೇ ನಂಬರ್ದಿರಲು ಕೋಟಿ ಕರೆಟ್. ಕೋಟಿ ಕರೆ ರೆಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ 2 ನಂಬರ್ದಿರಲಿಗೆ ಚೆನ್ನೈ ಕರೆ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರ್ನೆರ್ಲೆ. ಮತ್ತು ಬಿರಿಕೆ ಮುಡಾರ ಹಚ್ಚೊಟ್ಟದಾಗೆಲ್ಲ ಬಟ್ಕಳ ಹೆಚ್ಚನ್ಯ ಮಸಾಯಿ ರೆಡಿ ಇರ್ಲಿರುತ್ತೆ. ಓ ಮತ್ತು ಬಿರಿತೆ ಸಾಲಾಗಿಲ್ಲ ಒಂಜಿ ಬಾಲ್ದಕ್ಕಲು ಉಲ್ಲೇರು ಉಲ್ಲೇರು 2 ಬಾಲ್ದಕ್ಕಲು ಉಲ್ಲೇರು. 22ನೇ ವರ್ಷದ ಕೋಟು ಚೆನ್ನಯ ಜೋಡುಕರೆ ಕಂಬಳಕ್ಕೆ ಆಗಮಿಸಿರುವಂಥ ಬಿಜೆಪಿ ಮುಲ್ಕಿ ಮೂಡಬಿದ್ರಿ ಎಸ್ ಟಿ ಮೋರ್ಚಾದ ಅಧ್ಯಕ್ಷರಾಗಿರುವಂಥ ಅಣ್ಣಪ್ಪ ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರು ಚೆನ್ನೈ ಕರೆಕ್ಟ್ ರೆಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ 2 ನಂಬರ್ದಿರಲು ಕೋಟಿ ಕರೆಕ್ಟ್. ಗಂತುಡು ಉಂತಲೆ ದಾಯೆ ಬೊಕ್ಕ ದುಮ್ಮು ದುಮ್ಮು ಬಾಯರ ಬಲ್ಲಿ ಸರಿ ಮಲ್ತೊಂಡ್ರೆ ಅಪ್ಪ ಚಲ್ಪನೆ ಉಂತಲೆ ಉಂತದು ಸರಿ ಮಲ್ತೊನ್ಲೆ
22ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕ್ಕೆ ಈಗಾಗಲೇ ಬಂಗಾಡಿ ಬಲ್ಲಿ ಮಲ್ಲಿಗೆ ಮನೆ ಇದರ ಅಧ್ಯಕ್ಷರಾಗಿರುವಂಥ ಕಾಸಿಂ ಸಾಹೇಬ್ ನಮ್ಮೊಂದಿಗಿದ್ದಾರೆ. ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಚೆನ್ನೈಕೆರೆ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರಿಗೆ ಕೋಟಿಕೆರೆ ರಿಂಜಾಳ ಕುದುರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ ಎರಡನೇ ನಂಬರ್ದಲ್ಲಿ ಅಣ್ಣ ಪಿರ ಮಲ್ಪಿದಿಕ್ಕುಲ್ಲ ಅಲ್ಪ ಗಂತು ತೋಜುನ ತನಿಕ್ಲೆ ಆ ಗಂತಿಗೆ ಒಂದು ತಲೆ ತುಕ್ಕ ರೆಡ್ ಬಾಲ್ ತಗೊಳ್ಳ ಉಂತು ಬಣ್ಣ ತುಕ್ಕೋರ ಅಡೆಗೆ ಉಂತಲ್ಲಿ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಅವು ತೋಜುನತ್ತ ಹಲೋ ಹಲೋ ಓ ಬುಡ್ಪನ ಅಂತೊಡುಲ್ಲೇರ ಮಿನಿ ಬುಡ್ಪನ ಅಂತೊಡುಲ್ಲೇರೆ ಬುಕ್ಕದ ಆನೆ ಬಸಲದಲ್ಲಿ ಪುಡಿ ಕಂಜಿಲು ನಾಲು ಅದಾ ಪಿಂಟು ನೆಟ್ಟು ತಡೆ ಪೂಜಿ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರನ್ನು ಚೆನ್ನೈ ಕಟ್ಟರೆ ಇಂಜಾಳ ಕುದುರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ ಎರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈಕೆರೆ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರಿಗೆ ಕೋಟಿಕೆರೆ ರೆಂಜಾಲ ಕುದುರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆ ಎರಡನೇ ನಂಬರ್ದಲ್ಲಿ ಚೆನ್ನೈಕೆರೆತ್ತ
ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳರ್ನ 11:72 12:23. ಹಲೋ ಭಾಗವಹಿಸಾಯಿನ 23 ಜೊತೆ ಬಲದ ಮಲ್ಲೆರ್ಲಿಡು 22ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಡಿ ಎಡಮ್ಮ ಜಾತಿಯರ್ಲು ಬಲದ ಮಲ್ಲ ವಿಭಾಗದವರು ಇದಾರಣ್ಣ. ಕ್ವಾರ್ಟರ್ ಫೈನಲ್ದ ಸಾಲ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆಗಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನೇ ನಂಬರ್ ಇರಲಿಲ್ಲ. ಕೋಟಿಕರೆ ನಂದಳಿಕೆ ಏಗ ಚೆನ್ನೈಕರೆ ನೂಜಿಪ್ಪಾಡಿದಾಗಲಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ ಇರಲಿಲ್ಲ. ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಿಲ್ಲ ಭುಜನ ನಂಬರ್ ಇರಲಿಲ್ಲ. ಕೋಟಿಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಏಗ ಚೆನ್ನೈಕರೆ ನಂದಳಿಕೆ ಸೀಗ್ ಕೊಳಕೀರ್ವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ 2ನೇ ನಂಬರ್ ಇರಲಿಲ್ಲ. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಇರಲಿಲ್ಲ. ಕೋಟಿಕರೆ ಮಿಜಾರ್ದಾಗಲಿಗೆ ಚೆನ್ನೈಕರೆ ಕೊಳಕೀರ್ವತ್ತೂರ್ದಾಗಲಿಗೆ ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ. ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಿಲ್ಲ 2ನೇ ನಂಬರ್ ಇರಲಿಲ್ಲ. ಕೋಟಿಕರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಬೀಗ್ ಚೆನ್ನೈಕರೆ ಮಾಳಾನಂದ ನಿಲಯ ಬೀಗ್. ಹಲೋ ಓ ಮಿತ್ತದ ಬುಡ್ಪಪ್ಪ ಮೂಡುಬಿದ್ರೆ ನೀವು ಪಡಿವಾಳ್ ಸಾರಥಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ 1 ನಂಬರ್ ದಲ್ಲೇಡ ಕಲ್ಕಿ ಫ್ರೆಂಡ್ 600 ಸಾಲ್ಗೆ ಬತ್ತಂದ ನಡೆದವರ ಮುಗಿಲ್ ಗಿಡ ಒಂದು ಬೇಗ ಬರೋಡು ಬತ್ತನ ಬಿದ್ದಾಡಿ ನಾವಿರ್ದ ಎಲ್ಲಿರನ ಸಾಲದ ಬೆರೀಕ್ ಬಲ್ಲುದ ಎಲ್ಲಿರನ ಸಾಲ್ ಬಲ್ಲುದ ಎಲ್ಲಿರನ ಸಾಲದ ಮೂಡಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ 1 ನಂಬರ್ ದರ್ಲೇಡ ಕಲ್ಕಿ ಫ್ರೆಂಡ್ಸ್ 600 ಸಾಲ್ಗೆ ಪತ್ತಂತ ನಡೆದ ಹತ್ರ ಮೂಡಬಿದ್ರಿ ನ್ಯೂ ಪಡಿವಾಳ್ಸ್ ಗಿಡ ಒಂದು ಬರೋದಿಲ್ಲ. 11:79 11:79. ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲೆರನ ಸಾಲ್ ನಾವಿರ್ದ ಮಲ್ಲೆರನ ಸಾಲದ ಬೆರಿಕೆ ಅಡ್ಡಪಲಾಯ್ದಿರ್ಲಿನ ಸಾಲ್ ಅಡ್ಡಪಲಾಯ್ದಿರ್ಲಿನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರ್ಲಿನ 2 ಸಾಲ್. ಕಲ್ಕಿ ಫ್ರೆಂಡ್ಸ್ ಸಾಣೂರು ಕಲ್ಕಿ ಫ್ರೆಂಡ್ಸ್ ಸಾಣೂರ್ದಾಗಲ್ಲ ಮರೋಡಿ ಶ್ರೀಧರ್ ಈ ತಾರೀಕು ಬರೋಡು. ಹಲೋ ಓ ಅಲ್ಪ ಸಮಯ ಬಾಡ್ದಿತ್ತಾರೆ ಇಪ್ಪತ್ತ ಕರೆತ ಚೆನ್ನೈ ಕರೆತ ಅಂದ ಪಂಡತೆ 11:79 ಇತ್ತೆ ಚೆನ್ನೈ ಕರೆತ 12:57 ಇತ್ತದೈತಾನ 12:57. ಭಟ್ಕಳ HN ನಿವಾಸ ಪಿನ್ನುಪಾಲ್ರನ್ನ 1 ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್. ಮುಡಾರ್ ಹಚ್ಚೋಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಸರ್ನೆರ್ಲು ಕೋಟಿ ಕರೆಕ್ಟ್. ನಾವಿರ್ದಲ್ಲಿ ನಾಕೇರಿದ್ರಾಲ ನಂತ ಬರೀಕ್ ಬಲ್ಲದ ಎಲ್ಲಿರ್ಲು ಅಣ್ಣ ಬೊಮ್ಮರ ಬೆಟ್ಟದಕ್ಕೂ ಉಳ್ಳೇರು ವೀರಕಂಬದಕ್ಕೂ ಅಲ್ಲರು ಬೊಮ್ಮರ ಬೆಟ್ಟದಕ್ಕೂ ಕರೆಕ್ಟ್ ಉಳ್ಳೇರು ವೀರಕಂಬದಕ್ಕೂ ಬರಡು ఆయన ಬರೀಕ್ ನಕ್ರೆ ಯುವ ಬಾಂಧವರೆಲ್ಲ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದೆಲ್ಲ ತಯಾರವ್ರು. ಹಲೋ ಬಲ್ಯತಾವು ಓ ನೀಡಿದ ಇರಿ ಸಾಲು ಬಲ್ಲದ ಎಲ್ಲಿಯ ಪಂತನ ತಾಕ್ಲಿಗೆ ಪಂತನು ಒಂಜಿ ಬಾಲ್ದಕ್ಕಳು ಬರ್ತದ ಕರೆಕ್ಟ್ ಉಳ್ಳೇರು ಬೊಮ್ಮರ ಬೆಟ್ಟದಕ್ಕಳು ಗೊತ್ತಾತನಂದಾಂಡೆ ಗೊತ್ತಾತನಪ್ಪ ಯಾಕಡೆ ಬಂತನು ಬುಟ್ಟಗೆ ಬರಡು 2 ಬಾಲ್ದಕ್ಕಳು ಬುಟ್ಟಗೆ ಹಲೋ ಓ 22ನೇ ವರ್ಷದ ಕೂಟೋಡು ಬೆದರದ ಕಂಬಳಡು ಇರ್ಲಿನ ಗಿಡ ಏನಕ್ಲೆಗಿಲ್ಲ ಒಂದು ಕಾಲ್ ಪವನ್ ಕೋರ್ಪು ನಂಚಿನ ಕಾರ್ಯಕ್ರಮ ಮಲ್ದಿರಿ ಬಹುಮಾನ ವಿಜೇತ ಇರ್ಲಿನ ಗಿಡ ಏನಕ್ಲೆ ಬಹುಮಾನ ವಿಜೇತರಿಗೆ ఒక పూరకులే పవన్ ఇప్పుడు తీర్పన్న గంచాని అది పన్న అర్థం అవుతున్నాడు
ಮಾತಾರಿಗೆ ಅರ್ಥ ಅವಡೆ ಇತ್ತೆ ನಮ್ಮ ಒಂದು ಬೇಡಿಕೆ ಉಂಟು ಇಂಜಿನ ಗೊತ್ತುಂಡ ಓ ಆ 1,000 ಕೊರ್ಪುನ ಆಣಿ 21 ವರ್ಷ ದುಂಬು ಶುರುವಾತಿ ನಾವು ಅಂದ್ 22 ವರ್ಷ ಅಂಡು ಅಂದ್ ಐನೊಂದು ಹೆಚ್ಚಿಗೆ ಮಲ್ತಂಡ ದಾನೆ ಎಂದು ಅವು ಒಂಜೆತ್ತೆ ಉಂಡು ಒಂಚೂರು ಹೆಚ್ಚಿಗೆ ಮಲ್ತಂದೆಟ್ಟೆ ಅದು ಕಡಿಮೆ ಯಾನಕೇನು ಅವು ಬೇರೆಗೆ ಅವ ಒಂಸಾರ ಅನ್ನವೇ ಆ 1,000 ಬಂಡ ಅವು ಎಂಚಿನ ಮಲ್ಪಿರ ಅವಾಗಲೇ ಬುಡ್ ನಾವು ಅತ್ತ ಅವು ಏರೆಗೆ ಕೊರ್ಪುನು ಆಯ್ತಾ ತಂಡದೊಟ್ಟಿಗೆ ಏರುಪೇರು ಹಾಕ್ಲಿ ಅವು ಎಡ್ಡೆ ಸುಧಾರಣೆ ಮಲ್ತಿದೆ ಕಂಬಳಿ ಏರು ಬುಡ್ಪುನ ಹಾಕ್ಲಿ ಕೊರ್ಪುನ ಅನ್ನೋರ ನಿಗಂಡು ಮಲ್ತಲೆಗೆ ಉಂಡು ಅನ್ನೋದಿಟ್ಟು ಸುಧಾರಣೆ ಕೆಲವರು ಆತಿಜಿ ಇರುತ್ತನಲ್ಲ ಅತ್ತ ಅಂಡಲ್ಲ ಈ ದುಡ್ಡು ದಾಂಡ್ಲ ಸುಧಾರಣೆ ಆಪೇರು ನಾವಿರತ್ತ ಅಂಚ ಜೋಕುಲಿನ ಬುಳ್ಪುನಾಗ ಮಾನವನು ಎಂಚ ಅಂದು ಎಂಚ ಬೇತೆ ಬೇತೆ ಕ್ರಮ ಉಂಡು ಚೀಪೆ ಕೊರತು ಮಾನವಲಿ ಕೆಲವು ಜೋರು ಛಲ ಬತ್ತುನೆಕ್ ಒಂಚೂರು ಉಪ್ಪಾಡ್ದಾಗ ಸಿನ ಕಣ್ಣ ಮಣಿ ಬಂದೆ ಕುಲ್ಲ ಬುಳ್ಪುನಾಗ 5 ಮಲ್ಪುವ ಹಲೋ ಓ ಮಾತಿರ್ಲವರ ಎಂಜನಕ ಮೈ ಗುಡ್ತು ಲಕ್ಕಲೆ ಕಾವುಡು ಎಂಚ ನನಗೆ ಬುಡೋನ್ಗ ಬೊಕ್ಕವನ್ ಪರ ಅಂದ್ ಬುಡ್ಪರ ಒಂಜಿ ಬುಡೋನ್ಗ ಅವು ಉಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಬಿಟ್ಕಳಿ ಚೆನ್ನಿವಾಸ ಪಿನ್ನು ಪಾಲ್ರ ಒಂದಿನ ನಂಬರ್ ದೇರ್ಲು ತನ್ನಿ ಪನ್ಲೆ ರಾಜಣ್ಣ ಉಡುಪಿ ಆತ ಬೊಕ್ಕನೆ ಮಾಡ್ಕ ಮಗಳು ಬಿಡಾಡು ಬಿಡೋಣ ದಾದ ನರಕಂದು ಅಲ್ಲಿ ಗಂತಲಿ ಅಂತಲ್ಲಿ ಗರಾಟು ಬಾಲ್ ತಗೊಲ್ಲ ದಯ ತುಂಬ ಬರ್ಪಾರ ಬಿಡ್ತೀರಿ ಭಟ್ಕಳ ಚೆನ್ನಿವಾಸ ಎ ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ಕೋಟಿ ಕರೆಟ್ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಭಟ್ಕಳ ಎನ್ ನಿವಾಸ ಪಿನ್ನು ಪಾಲ್ರ ಒಂದಿನ ನಂಬರ್ ದೇರ್ಲು 1172 1278 ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನೆಲ್ಲ ಚೆನ್ನೈ ಕರೆಕ್ಟ್
ಕೋಟಿಗಟ್ಟು ವೀರಕಂಬ ಶಶಿ ಉದಯ್ ಹರೀಶ್ ಶೆಟ್ರ್ ನೆರ್ಲು ನತ್ತ ಬೆರಿಕ ನಕ್ರ ಯುವ ಬಾಂಧವರೆಲ್ಲ ಬೆಳವಾಯಿ ತೆರೋಡಿ ಪುತ್ತಿಗೆ ಉತ್ತರ ಬಲೆ ಕರೆಕ್ಟ್ ಬಲೆ. ಹಲೋ ಓ 22ನೇ ವರ್ಷದ ಮೂಡುಬಿದಿರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಗಳು 129 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆಯಲ್ಲೂ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚಿಟ್ಟಿದೆಪ್ಪರೆ ಮುನಿಯಾಲು ಎ ಏರ್ಲಿನ ಪರವಾದ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿ ಭಟ್ಕಳ ಬಿ ಏರ್ಲಿನ ಪರವಾದ ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನುಪಾಲ್ರಿ ಶ್ರೀಶಂಕರ ಮೂಡ್ಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡರ್ನ ಎ ಏರ್ಲಿನ ಪರವಾದ ಶ್ರೀಶಂಕರ ಮೂಡ್ಪೆರಾರ ದಕ್ಲು ಕಲ್ಲೆಮಿತ್ತ ಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರ್ರಿ ಮೂಲ್ಕಿ ಪೈಯೊಟ್ಟು ಬಿ ಏರ್ಲಿನ ಪರವಾದ ಮೂಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ ರೀ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳ್ರಿ ಭಟ್ಕಳ ಚನ್ನಿವಾಸ ಏರ್ಲಿನ ಪರವಾದ ಭಟ್ಕಳ ಚನ್ನಿವಾಸ ಪಿನ್ನುಪಾಲ್ರಿ ದೈದೀದ್ ಬರೋಣ ಮುನಿಯಾಲು ಎ ಭಟ್ಕಳ ಬಿ ಶ್ರೀ ಶಂಕರ ಮೂಡುಪೆರಾರ ಎ ಮೂಡುಬಿದಿರೆ ನ್ಯೂಟ್ ಪಡಿವಾಳ್ಸ್ ಎ ಕಲ್ಲೆಮಿತ್ತ ಬಿಟ್ಟು ಮೂಲ್ಕಿ ಪೈಯೊಟ್ಟು ಬಿ ಅನಂತಾಡಿ ಭಟ್ಕಳ ಎ ನಕ್ಕರೆ ದಕ್ಕಲ್ಲ ಬೆಳವಾಯಿ ಪೆರೋಡಿ ದಕ್ಕಲ್ಲ ಬಲೆ ಕರೆಕ್ಟ್ ಬಲೆ. ಹಲೋ ಓ ಯಾನ್ ಎಕಡೆ ದಾದ ಬಂಡಿ ಗೊತ್ತುಂಡ ನಾನೇ ಕಂಬಳ ಎಲ್ಲೇ ಪುಲ್ಲೆ ಮುಟ್ಟ ಹಾಪಣದು ಬಣ್ಣದಲ್ಲಿ ಇರುವಂತೆ ಜನ ಏರವು ಏರಿಂದ ಏನು ಪುದರ್ ಬಂಡಿ ಆಧಾರ್ ಕಾರ್ಡ್ ಮತ್ತು ಕಣದ ಕೊರೆ ಸಾಧ್ಯ ಇಜ್ಜಿ ಅಣ್ಣ ಒಂಜಿ ಪ್ರಚಾರಕ್ಕೆ ಬರಾಡಂದು ಅಂಚೆಜ್ಜಿ ಒರಿಯೋರಿ ಎತ್ತು ಸುಮಾರು ಜನ ಐಕ್ಯ ಅನ್ ಪಂಡಿದಾದ ಬಂಡ ಮಾತಿರ್ಲ ಇತ್ತೆ ಸ್ಪರ್ಧೆ ನಾನು 5 ಜನ ಉಲ್ಲರ ಮಾತಿರ್ಲ ಅವರ ಮೇಯ್ ಕುಡ್ತು ಲಕ್ಕಲೆಗೆ ಅತ್ತ ಕಂಬಳ ನಮ್ಮಂದವರ ಎನ್ನುಗ ನಂಗೆ ಜವಾಬ್ದಾರಿ ಉಣ್ಣದು ಎನ್ನುಗ ಖಂಡಿತ ಕಂಬಳ ಅಂದ ಪಂಡ ಒಂಜಿ ಐಟ್ ಒಂಜಿ ವೈರಾಗ್ಯ ಬರ್ರಿ ಬಲ್ಲಿ ಅಕಲ್ ಬಲ್ಲೆ ಕಾಪಡ ಅವೇ ಅಕುಲ್ ಪಣ್ಪಿಂದಾಯ್ ಅಕುಲ್ ನಮ್ಮ ಪಗೆಮಾನಿಲು ಪಣ್ಪಿನ ಅತ್ತಣ್ಣ ಕಂಬಳ ಅಂದ್ ಪಂಡ ಜನಕ್ಕಲಿಗೆ ವೈರಾಗ್ಯ ಅಂದ ಆಯ್ರೆ ಬಲ್ಲಿ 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 ಕಂಬಳ ಅಂದ್ ಪಂಡ ಒಂಜಿ ಖುಷಿ ಖುಷಿಟ್ಟು ಜನ ಇಪ್ಪೋಡು ಅತ್ತ ಒಂದು ಕಂಬಳ ಅಂದ್ ಪಂಡ ಇದಾಯ್ ಅಂಚ ಆಯ್ರೆ ಬಲ್ಲಿ ಕಂಬಳ ಅಂದ್ ಪಂಡ ಅಂದ ಅಂಚಕೆ ನೋಡು 2 ದಿನ ಕಂಬಳ ಅಂಡ ಏರೆಗಂಡ್ಲ ಬೋಡ ಕಂಬಳ ಬಲೆ ನಿಕುಲ್ ಬಲೆ ಯಾನ್ ಪಣೊಂದಿಪ್ಪೆ ನಿಕುಲ್ ಬಲಿ ಕಂಬಳ ಒಂಜಿ ಉತ್ತುಂಗೋಗು ಪೋಂದಿಪ್ಪುನಾಗ ಅವು ಒಡಗೋ ತಿರುತು ಬತ್ತನ ಆಯ್ರ ಬಲ್ಲಿ ಯಾನ್ ಕರಿನ ಕಂಬಳ నేను ಉಲ್ಲೇಖ ಮಲ್ತಿದ ಆಯ್ಕೆಂಡ ಕಂಬಳದ ಬಗ್ಗೆ ಮಾಧ್ಯಮಲು ಮಾತ ಎಡ್ಡೆ ವಿಚಾರನಲು ಕೊರಡು ಇನ್ನು ಕಂಬಳದ ಬಗ್ಗೆ ಮಾಧ್ಯಮದ ದಾದ ಪಣ್ಣೊಂದು ಪಂಡ ಕಂಬಳ ತಡ ಒಂದುಂಡು ಮಾತಾಪೋದ ನಂಕೇತ ಓ ಅರ್ಥ ಮಾರೆ ಒಂಜಿ ಆತ ಪೊರ್ಲು ಉಂತುನ ಎರ್ಲೇನು ಉಂತ ಉಜಾರ ಬಣ್ಣ ದಾದ ಅರ್ಥನಕ್ ಪದೊಂದು ಬೋಪನ್ ನೆನನಿಕಲಾತ ಪದೊಂದು ಬೋಲೆ ಬುಕ್ಕ ಯಾನ್ ದಾಯ ಪಾತಿರು ದಾನೆ ಒಂಜಿ ಪ್ರಯೋಜನ ಬೋಡ ಮುಲ್ಪಲ ವ್ಯವಸ್ಥೆ ಒಂಜಿ ಆವಡತ್ತ ಸುಸೂತ್ರೋಡು ನಮ್ಮ ಪುಬ್ಬೆ ಬಾಡ್ನು ಅಂದ ಬೊಮ್ಮರಬೆಟ್ಟಿಯೋ ಬಾಂಧವರನ್ನೆರಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ವೀರಕ್ಕಮ್ಮ ಶಶಿ ಉದಯ್ ಹರೀಶ್ ಶೆಟ್ರ್ ನೆರಲುಲ್ಲ ಹಲೋ ಎಕಡು ಉಡುಪೇರ ಉಡಾಡು ನಮ್ಮ ಮಣಿ ಪೂಜಾ ಇತ್ತೆ ಇತ್ತ ಉಂತು ಜರವಲು ಇತ್ತ ಉಂತೆರ ಜತುಲೆಗೆ
ಹಲೋ ಬೊಮ್ಮರಬೆಟ್ಟಿ ಯುವ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ವೀರಕಂಬ ಶಶಿ ಉದಯ್ ಹರೀಶ್ ಶೆಟ್ಟರ್ನೇರ್ಲು ಚೆನ್ನೈ ಕರೆತ್ತ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನೆರಲು 1286 ಅಣ್ಣ ಮುನಿಯಾಲ್ ದಕ್ಲು ಭಟ್ಕಳ ದಕ್ಲು ಅನಂತಾಡಿ ದಕ್ಲು ಕರೆ ನಿರ್ಣಯ ಮಲ್ಪೆರೆ ಬರುಡು ಜೊತೆ ನಕ್ಕರೆ ಯುವ ಬಾಂಧವರು ಹಲೋ ನಿಕ್ಕೇ ಪಣ್ಪಿನ್ಯಾನ್ ಒಂದ್ ಜೊತೆ ಇರ್ಲು ಕರೆಕ್ಟ್ ಬತ್ತು ಬೊಕ್ಕೊಂದ್ ಜೊತೆ ಇರ್ಲು ಕರೆಕ್ಟ್ ಬತ್ತು ಜಂಡ ಕಂಬಳ ತಡಾಪು ನೇಡ್ದಾದ ಪಣ್ಪುನಿ ಅಂದ ಮಕ್ಕಳಿಗೆ ನನ್ಲ ಅರ್ಥ ಆಪುಜಿ ಬಂಡ ನಮ್ಮೆಂಚ ಮೇ ಕೊಡ್ಪುನು ಏರ್ ಮಕ್ಕಳಿಗೆ ಪನ್ನೋಡು ಕಂಬಳ ಏರೆಗಪ್ಪಗ ಅದೇ ಅಣ್ಣ ಸುರತ್ಕಲ್ ಪಂಚಜನ ಬೆಳುವಾಯ್ದಕ್ಕಲ್ಲ ಬೆಲೆ 244 ಜೊತೆ ಇರ್ಲಿಲ್ಲ ಇತ್ತ ಒಂದೊಂದು ಮಿನಿಟ್ ತಡ ಮಲ್ತನ ಮಿನಿಟ್ ಏತಾಂಡು ಅತ್ತೆ ಗಂಟೆ ಎತ್ಕೊಂಡು ಅಂದು ಕಂಬಳ ತಡ ಅಂಚೆನೆ ಇಪ್ಪುಂಡವು 4-5 ಗಂಟೆ ಪೋಂಡು ಪೋಯ್ಜಾ ಪೋಂಡು ಕೆಲ ಬತ್ತಿಗೆ ತಗೊಳ್ಳ ಬೆಲೆ ಇಂದು ಸುಧಾರಣೆ ಅಂಡ ಕಂಬಳ ಬೇಗ ಆಪುಂಡು ಖಂಡಿತ ಸುಧಾರಣೆ ಆವಡು ಪಂಡ ಏರ್ಲ ಮೈಕಡ್ ಪಂಡದಕ್ಕಲು ಸುಧಾರಣೆ ಆಪುಂಡು ಬುಡ್ಚಿ ಅಂಚನ ಕುಡ ಇರು ಒಂದ್ಸಾರ ಜಾಸ್ತಿ ಮಂಡ ಆಪುಂಡ ಸ್ವಯಂ ಸಿದ್ಧತೆ ಇಡ್ಬೋಡು ಕಂಬಳನ್ ಪಂಡ ನಮ್ಮ ಪಂಡ ಮನೋಭಾವನೆ ವೇಪ ಬರ್ಪುಣಾನಿ ಕಂಬಳ ಲಾಯ್ಕ ನನ್ಲ ಅವು ಇತ್ತನ ಇತ್ತು ಬಂಗ ಉಂಡ ರಾಜವಣ್ಣ ಮೂಲ ನಮ್ಮ ಪಂಪಿನಿ ಆಗ ಎಂಕಲಿಗೆ ನೆರಿಯೇರು ನಂಕೊಂಜಿ ಪಂಪಿನಿ ಅತ್ತ ಮೊಗಲ್ ಪೊರ್ನೋಡು ಬತ್ತು ನಮ್ಮ ನೆರೋಡ್ದಾಯಿ ಅತ್ತ ಎನ್ನ ಒಂದೇ ವಿಷಯ ಪುಂದಾದ ಪಂಡ 244 ಜೊತೆ ಇರ್ಲೇನ ಅಭಿಮಾನಿಲು ಒಂಜಿ 24 ಲಕ್ಷ ಜನಕ್ಕಲು ವೀಕ್ಷಕರು ಉಳ್ಳೇರು ಅಕಲಿಗೆ ನ್ಯಾಯ ಕೊರಡತ್ತ ನಮ್ಮ ಖಂಡಿತ ಒಂದು ತಮಾಷೆದ ವಿಷಯ ಅತ್ತು ಒಂಚೂರು ಅಕುಲ್ಲ ಆಲೋಚನೆ ಬಲ್ಪಡತ್ತೆ ನೀವು ಒಂಜಿ ಬಾಲ್ದಕ್ಕಳು ಎಕಡೆ ಕೋಡೆ ಕನಪಲ ಇರ್ಲಿ ಪುನಗ ಎಂಗ್ಲು ಕರಿಕಾಟದ ಬತ್ತ ಎಂಗ್ಲ ಸಾಲ್ ಮಲ್ತೇರು ದಡ್ ಬಡ ಮಲ್ತೇರು ಇನ್ನೀತ ಒಂಜಿ ಬಾಲ್ದಕ್ಕಳು ಕರಿಕಾಟದ ಬತ್ತ ಇರತ್ತ ಕರೆಕ್ ಅಕ್ಲೇ ದಾನಿ ಅನ್ಪೇರು ಬರಂದ ನಕಲು ಓಲ್ ಮೂಲ ತೂಲೆ ಮಂಜೊಟ್ಟು ಒಂಜಿ ಪೊಣ್ಣು ಮಗಲು ಉರಪಡ ಪತ್ತೊಂದು ತೊಂದೇರು ಅಲ್ಲೇ ಬೇಲೆ ಕಂಬಳದ ಉಮೇದು ಎಂಚ ಉಂಡು ನಮ್ಮ ಐನ್ ತೂ ತೆರಿಯ ನೋಡು ಆ ಪ್ರೇಕ್ಷಕರು ಒಂಟಿ ಕಾರ್ಡು ಕೊರಂಗು ಅಂತ ಲೆಕ್ಕ ಉಂಟೊಂದು ನಕಲು ಸುಮಾರು ಜನ ಉಳ್ಳೇರು ಅಕಲ್ನ ಉಮೇದಕ್ಕೆ ನಮ್ಮ ದಾದ ನ್ಯಾಯ ಕೊರ್ಪ ನಮ್ಮ ಏಪ ಸುಧಾರಣೆ ಆಪಿನಿ ಬಲೆ ನಕ್ರೆ ಹಲೋ ಓ ನಾನು ಲೆಪ್ಪನ್ ಬಡ್ಚು ಕರೆಕ್ಟ್ ಇತ್ತು ನಕಲಿ ಬಿಡ್ಬಲೆ ಕಂಬಳ ಕೋಡೆ ಶುರುವಾತ ನೀನೇತ್ತು ಬಲೆ ನಿಕ್ಲು ಗಂತುಕೊಲೆ ಹೇರು ಅಣ್ಣ ಮುನಿಯಾಲ್ದಕ್ಲು ಬರ್ಪಾರ ನಿಕ್ಲು ಮುನಿಯಾಲ್ ಬರೋಡಾತ್ ಮೂಲೆ ಉಳ್ಳಾರ ಇದೇ ಉದಯಣ್ಣೆ ಒಲ್ಲ ಲೈವ್ ತಗೊಂತನ ಬೆಚ್ಚಾವರೆಗೆ ಎನ್ನ ಜನಕ್ಕುಲ್ಲ ಒಂಜಿ ಪರಿಸ್ಥಿತಿ ಎನ್ನ ಪುದರ್ನಿ ಎಲ್ಲ ಮಲ್ಪಿರಿಂದು ಪುದರ್ ಆರ್ನೇ ಪನ್ನೋಡತ್ತಿ ಕಂಬಳ ಅಂದು ಪಂಡ ಒಂಜಿ ಕುಟುಂಬ ನಡಪ ಒಂದು ಪೋಯಿನ ಅಂಚಿತ್ತನ ಒಂಜಿ ಸಂಗತಿ ಮಾತಿರ್ಲ ಒಂಜಿ ಪೊರ್ಲುಡಿತ್ತಂಡ ಆ ಕುಟುಂಬ ಪೊರ್ಲು ನಡಪುಂಡು ಕುಟುಂಬ ವಿರೋಧ ಮಲ್ತಲ್ಲ ಆ ಕುಟುಂಬ ಹಾಳಾದ ಪೋಪುಂಡು ಕಂಬಳ ಸಂಘಟನೆ ಹಿಡಿದು ಬತ್ತದು ಎರ್ಲಿನ ಯಜಮಾನರಕ್ಲೆ ಹಿಡಿದು ಬತ್ತದು ತೀರ್ಪುಗಾರರು ಎರ್ಲಿನ ಮಾತಾಬಿಡ್ಪನಕ್ಲು ಐಟ್ ಒಟ್ಟಿಗೆ ಇತ್ತನಕ್ಲು ಪೂರ ಪಂಡ ಒಂಜಿ ಕುಟುಂಬ ಕಂಬಳ ಬೇಗ ಆವಡೊಂದು ಪಂಡ್ಪನು ಉಮೇದ್ ನಂಗೆ ಮಾತೆರೆಗ್ಲು ಪುಟ್ಟುಂಡ ಕಂಬಳ ಬೇಗ ಆಪುಂಡು ಕಂಬಳ ತಡ ಆವಡೊಂದು ಪಂಡ್ಪಿನ ಪ್ರಶ್ನೆ ದಾಲ ಇಜ್ಜಿ ಕಂಬಳ ಇನ್ನಿಲ್ಲ ಈ ಸಂತೆನ ಮತ ಸರಿಗೆದ ಮಿತ್ತ ನಡಪೋತ ಜೋಕುಲು ಕಂಬಳ ಇನ್ನಿಲ್ಲ ಅಂಚೆ ಉಂಡು ಬ್ಯಾಲೆನ್ಸ್ ನಡಪು ನಾವು నేను అర్థం అవుతుండలే పేట దగ్గర దూరదు ಪ್ರಯೋಜನ ಇಜ್ಜಿ ನನ್ನ ಕಂಬಳ ಉಂತಣ್ಣ ನಮ್ಮನೆ ಉಂತಾವನು ಬೇಟ ತಗುಲತ್ತು
ನಕ್ರೆ ಯುವ ಬಾಂಧವರು ಅಣ್ಣ 10 ಜನ 10 ನಕ್ಲೇನ್ ಬಿಡ್ಪ ದಾದ ಕತೆ ಹಲೋ ಇತ್ತ ಬತ್ತರ್ ಬಂದು ಅರ್ಧ ಗಂಟೆ ಅಂಡ್ ನನ್ನ ಲೆಪ್ಪೆರೆಜಿನ ಬಣ್ಣತೆ ಕಡೆ ಅಂಡಲ್ಲ ನಂಗೆ ಸರಿಯಾಪಣ ರಾಜವಣ್ಣ ನಾವು ನಂಗೆ ಸರಿಯಾ ತಕಳೆ ಸರಿಯಾಪಣ ಪಗ ಆಪಣ ತೋಜಿನ ಲೋಕೋಗೆ ಅಗಲ ಜವಾಬ್ದಾರಿ ಅಜ್ಜಪ್ಪಗ ಮೂಜಿ 4 ಮಿನಿಟ್ ತಡ ಮಲ್ತೇರಿ ಈ ಪೊರ್ತುಡು ಈ ನಮ್ಮನೆ ಕಂಬಳ ಅಂಡ ಬಕ್ಕ ಕೈಲೆ ಫುಲ್ಲೆ ಮಟ್ಟ ಕಂಬಳ ಅಂದ ಇಪ್ಪುಣೆ ಕುಡಬಣ್ಪಿನಿಗೆ ಮತ್ತೆ ಸುತ್ತಿಲು ಏರ್ಲ ಜನ ಇಜ್ಜಾಂದ ಇಪ್ಪಣಗ ನಮ್ಮ ಏರ್ಲಿನ ಗಿಡ ಅವಡು ಒಂದು ಈಗ ಏರ್ ಜವಾಬ್ದಾರಿ ಜನಕುಲಿಂದನೆ ಕೊಣತು ಅಂತ ಹಾಕಲು ದುಡ್ಡು ಕೊರದು ಬರ್ತೀನಿ ಹಾಕಲು ಪುರ ಹಾಕಲ್ಲ ಖರ್ಚಿಟ್ಟು ಬರ್ತೀನಿ ನಮಗ ದಾಯ ಎಂದು ಅರ್ಥ ಅಪ್ಪುಜಿ ಬೆಲೆ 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 ಕಂತ ಬೆಲೆ ಇನಿ ಒಂದೊಂದು ಪೇಪರ್ಲ ಒಂದೊಂದು ವಿಚಾರಲ್ಲ ಬರೆದು ಇನ್ನು ಪಣೊಂದುಲ್ಲೇರಿ ಅದೇ ಈತ ಗಂಟೆ ಕಮ್ಮಳ ನಡ್ತಾನೆ ಎರ್ಲು ಪಾರದಿನ ಕಾಲಿ 45 ಮಿನಿಟ 44 ಮಿನಿಟ ಅಪ್ಪಾಗ ಈತ ಗಂಟೆ ವೈಕ್ ಎರ್ಲು ಕರೆಕ್ ಬರ್ರೆ ಅಗಲಿಂದ ಕಾಪೆರೆ ಬೊಕ್ಕೊಂಜಿ ಕುಡುಂಜ ಈತ ಗಂಟೆ ಬೋಪಿನ ಐಕತ್ತ ಅತ್ತ 48 ಗಂಟೆ 48 ನಿಮಿಷ ಇರ್ಲು ಬಾರ್ನು 48 ಗಂಟೆ ಒಲು 48 ನಿಮಿಷ ಒಲು ಅತ್ತೆ నేను కోటి కరెక్ట్ చెన్నై కరెక్ట్ బెరువాయి పెరుడు బుత్తికి ఉత్తు కౌశిక్ దినకర బీషెట్న రడ నంబర్ దర్లు ನೆತ್ತ ಬೆರೀಕ್ ಸುರತ್ಕಲ್ ಪಾಂಚಜನ್ಯ ದಕುಲ್ಲ ಬೆಳುವಾಯಿ ಉಮನೊಟ್ಟು ದಕುಲ್ಲ ಆಯ್ತು ಬೆರೀಕ್ ಸುರತ್ಕಲ್ ಕಂಡಿಗೆ ಕೆಲ್ಲ ಬುತ್ತಿಗೆ ರಾಜವಣ್ಣ ಹಲೋ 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 ಅಣ್ಣ ನಾವೆಲ್ದ ಮಲ್ಲ ವಿಭಾಗದ ಒಂಜಿ ಚೂರು ಬದಲಾವಣೆ ಮಲ್ತು ನೋಡ ಅಪ್ಪನು ಇಂದು ಎಂಗ್ಲೇ ಇತ್ತೆ ಬತ್ತ ನಡೆದಾದ್ರೆ ಎಂಗ್ಲು ಇತ್ತೆ ಬಂದೊಂದು ಇಜಿನ ಕಡೆ ಬಂದ್ಬೇದ ಬಲ್ಲದ ಎಲ್ಲೇನ ಅಕೇರಿದ ಸಾಲು ಗಿಡವನಾರೆ ಬಲ್ಲದ ನಾವೆರ್ದ ಮಲ್ಲೆಲ್ಲ ಸುರೂತ ಸಾಲಿಗೆ ಬರಡು ದುಂಬೆ ಬಂತವರ್ನ ದುಂಬೆ ಬಂತ್ವ ಎಂಜಿನ ಕತೆ ನಾವೆರ್ದ ಮಲ್ಲೆಲ್ಲ ಸುರೂತ ಸಾಲು ಗಿಡವನಾರು ಬಲ್ಲದ ಎಲ್ಲಿ ಅಕೇರಿದ ಸಾಲ ಗಿಡವನಾರೆ ಅಂಚ ಸುರೂತ ಸಾಲಿನೊಂಜಿ ಒಂಜ ಅಕೇರಿಗೆ ನಾವೆರ್ದ ಮಲ್ಲ ಇತ್ತೆ ಮೂಜಿನ ಸಾಲನ ನಾವೆರ್ದ ಮಲ್ಲ ಸುರೂತ ಸಾಲಿಗೆ ಬತ್ತೆರ್ನ ಎಡ್ಡೆ ಅಂದ್ ಹಲೋ ಓ ಒಂದು ಎದುರು ಕತೆ ಬಂಡ್ಲೆಕ್ಕ ಆಪುಂಡು ಎಂಚಿನಂದ ಅಂದಾಜ ಒಂದು ಇಜ್ಜಿ ನಾನೇ ಐಕೊಂದು ನಂಬರ್ ಬರೀದು ವಾ ಸಾಲ ಬೆರಿಗೆ ಏರ್ ತಯಾರಾವಡು ಸುರೂತ ಸಾಲಿಗೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನ ಪೂಜಾರಿನ ಒಂಜನ ನಂಬರ್ದಲ್ಲ 20 ಪಾಂಡ್ಲ ಬಾಡ ಪೂಜಾರಿನ ಒಂಜನ ನಂಬರ್ದಲ್ಲ ಬರಡು ఆయన మేరకు ఉస్మాన్ సూర్యశ్రీ రత్న సదాశివ శెట్టర్ల బెల్లిపాడి కైప యశవంత సందేశ్ బండారెనర్లుల ఆయన బెరీక్ కక్కమెద బెరంగాల్ లక్కుల బోళದ ಗುತ್ತುಬ್ಬಿ 4ನೇ ಸಾಲಿಗೆ 20 ಪಾಂಡ್ಲ ಲಬ್ಬಿ ತೋಡಾರು ಪಂಚಶಕ್ತಿ ಬರು ಬಲೆ ಬಲೆ ಜನಾರ್ದನ್ ನಾಯ್ಕರ ಲೆತ್ತೊಳ್ಳೆ ಬರಡದನ ಹಲೋ ವಾ ಈತ ಮಾತ ಅಡ್ಜಸ್ಟ್ಮೆಂಟ್ ಮಲ್ಪುವ ಪ್ರಯೋಜನದಾಯಿ ಅದೇ ನೆಟ್ ದಾನೇಳ ಪ್ರಯೋಜನ ಆಪುಂಡ ದಾದನ ಅಕುಲು ಅಕಲ್ನ ಕ್ರಮೋಟೆ ಇಪ್ಪುನತಿ ಅಂದ್ ಅಪ್ಪಗ ಅಕುಲು ಆ ಕ್ರಮೋಟೆ ಬರಡತ್ತ ಈತ ಅಡ್ಜಸ್ಟ್ಮೆಂಟ್ ಮಲ್ತು ತಯಾರಾವಡು ಪಂಡಲ್ಲಿ ಎರಲು ಕರೆಕ್ಟ್ ಬರ್ಪುಜ ಅಂತ ಪಂಡ ಬೊಕ್ಕ ಸುಧಾರಣೆ ಏರ್ ಮಲ್ಪುಂಡು ನೀನು ಹಲೋ ಓ ಓ ಸುಧಾಕರ್ ಶೆಟ್ರೆ ಪನ್ಲೆ ಕಂಬಳನ್ನು ಎಂಚಲ ಮಲ್ಪೆರೆ ಆಪುಂಡು ಖಂಡಿತ ಮನೋಸ್ಥಿತಿ ಬದಲಾವಡು ಬೇರೆ ಮಲ್ತದೆ ಗಂತಿಗೆ ತೊಲ್ಲೆ ರಡ್ಡು ಬಾಲ್ಡಕುಲ್ಲ ಎದುರು ಬೇರೆ ಏರ್ಲ ಬೋಪುನ ಪಡ್ಚಿ ಗಂತಿಗೆ ಉಂತಾರ ಬಣ್ಣ ಉಂತಾಲೆ ಪಲ್ಲೆ ರಾಜವಣ್ಣ ಮನೋಸ್ಥಿತಿ ಬದಲಾವಣೆ ಆವಡು ನರಮನ್ಯನ
ಆಯ್ತು ಒಟ್ಟಿಗೆ ಒಂಜಿ 15-20 ವರ್ಷದ ಪಿರ ಬೋರ್ಡ್ ನಮ್ಮ ಅವು ಎನ್ನ ಇರೋ ಒಂದು ಪಣಪನ ಕಾಲ ಬರ್ಪನೆ ತಾನಿ ಕಂಬಳನ್ನು ಏಪಲ ಸುಧಾರಣೆ ಮಲ್ಪರೆ ಆಪಣು ಅದೇ ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದು ಜನಮ ಖಂಡಿತ ನಮ್ಮ ಏರು ಅಪಗ ಸುಧಾರಣೆ ಆಪಣು ಇನ್ನು ನಮ್ಮ ಒಂದು ಪಣಪನ ಪರಿಸ್ಥಿತಿ ಇತ್ತೇ ಈ ಇಂಚಪದ ದಿನಕ್ಕೂಲೆಡಿ ಇಜ್ಜಿ ಅಂಚಾದು ನಿರ್ದೇಶನ ಬೇತೆ ಬೇತೆ ಕ್ರಮ ಟಿಪ್ಪುಂಡು ಅಂಚಾದು ಒಂಜಿ ತಡಾಯರ ಒಂಜಿ ಕಾರಣ ಉಲ ಹಲೋ ಬತ್ತಿ ಪಕ್ಕದಾನೆ ನಕ್ರೆದಕ್ಕೂ ಬೆಳುವೆದಕ್ಕುಲ್ಲತ್ತ ಕೋಟಿ ಕರೆಟ್ ನಕ್ರೆ ಯುವ ಬಾಂಧವ್ಯನೆರಲು ಚೆನ್ನೈ ಕರೆಟ್ ಬೆಳುವಾಯಿ ಪಿರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 2ನೇ ನಂಬರ್ದಿರಲು ಬಿಡ್ತಾರೆ ನಕ್ರೆದಕ್ಕಲು ಕೋಟಿ ಕರೆಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಬಿ ಚೆನ್ನೈ ಕರೆಟ್ ಚೆನ್ನೈ ಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 2ನೇ ನಂಬರ್ದಲ್ಲೂ 1191 11.91 1249 12.49 ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನೆರಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡರ್ನೆರಲು ನೆತ್ತ ಬರೀಕೆ ಸುರತ್ಕಲ್ ಕಂಡಿಗೆ ತಗೊಲ್ಲ ಕೆಲ್ಲ ಬುತ್ತಿಗೆ ತಗೊಲ್ಲ ಬೆರಡು ಹಲೋ ಓ ಇದು ಹೊರವರು BSNL ಟವರ್ ಬಂಡ BSNL ಟವರ್ ಬಂಡ ಮುಲ್ತಾರ ವ್ಯವಸ್ಥೆ ತೋಡತ್ತ ರಡ್ಡಿಯರ್ಲು ಕರೆಕ್ಟ್ ಬತ್ತದು ಉಂಟುದ ಓ ಒಂದು ಏನಕ್ಕೆ ನೋಡತ್ತ ದೈನ ಬಂಡ ಕಾಂಪ್ಲಿಮೆಂಟ್ಸ್ ಗಿಡ ಮತ ಬಾರ್ ಬರ್ಪನು ಗೇಟ್ ದಕ್ಲೆ ಗೊತ್ತಿ ಪೂಜಿ
ಒಟ್ಟು ಎನ್ನ ಸಾಲದ ಮಂಡದ ಬರ್ಪೇರು ಎಂಗುಲ್ದಾನೆ ಮಲ್ಪಡು ಸೂಂಬೆ ಐನೇ ಪಂಡ್ಯನ್ ಮನುಷ್ಯ ಮನೋಸ್ಥಿತಿ ಬದಲ ಒಂದೇ ಕಂಬಳ ಸುಧಾರಣೆ ಆಪುಜಿ ಈ ಪೊರ್ತುಡು ಎಂಕುಲು ಪೋಪುನ ತಪ್ಪು ಒಂದು ಹಾಕಲು ಎನ್ನೇನ ನಮ್ಮ ಹಾಕಲು ನಿರ್ಪಣ ಪರಿಸ್ಥಿತಿ ಇಜ್ಜತಿ ಸಾಲದ ಪೊರ್ತುಡು ಏಪಾಣ ಒಂದು ಗಿಡ ಅಂಜ ಬರ್ಪನ ಕ್ರಮ ಉಂಡ ಅಕುಲೇನ್ ನೋಡತ್ತ ಎಂಕುಲು ಪೋರೆ ಬಲ್ಲಿ ಈ ಪೊರ್ತುಡು ಒಂದು ಬತ್ತದ ಪಿರಗಡ ಪುಂಡ ನಂಕಲ ಮನುಷ್ಯತ್ವ ಇಜ್ಜಿ ಇಂದ ಅಪ್ಪನ ಅಂಚ ಅದು ನಮ್ಮ ಮನಿ ಪೂಜಾ ಪಾತಿರ್ನ ಕುಲ್ತು ಮೋನೆ ತುನ್ನ ತೆಲ್ಪಿರದಿ ಅತ್ತೆ ಅಕಲು ನಿಸ್ರು ಮಲ್ಪಿರ ನಂಗೆ ತಾನೆ ಕಸುಬ ಆಪುಂಡ ಏನಪ್ಪ ಏನು ಸಮಸ್ಯೆ ಬಲೆ ಬಲೆ ಪಕಡ್ದು ಬಲೆ ಗಂತಕ್ಕೆ ಬಲೆ ವರ ಹಂಗ ಹಲೋ ಓ ಬಿಟ್ಪರ ಬುಡುವೇರು ನಾವೇರ್ದು ಇಲ್ಲಿ ಪಕಡು 121 ಜೊತೆ ಕೂಟೋಡು ಪಾಲ್ಪಡೆದಿದ್ದೀರಿ ಎಡ್ಮ ಜೊತೆಯಲ್ಲಿ ಕೂಟೋಡೋರಿದ್ದೀರಿ ನಾವೇರ್ದು ಎಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲ ಮೂಡುಬಿದಿನ ನೀವು ಪಡಿವಾಳ ಸಾರ್ಥಿಕ ಹರ್ಷವರ್ಧನ್ ಪಡಿವಾಳರ 1 ನಂಬರ್ದಲ್ಲಿಗಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 1 ನಂಬರ್ದಲ್ಲಿಗಲ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ 1 ನಂಬರ್ದಲ್ಲಿಗಲ ಬಡ್ಕಳ ಹೆಚ್ಚನ್ ಯೂಸ ಪಿನ್ನು ಪಾಲೇರಿನ 2 ನಂಬರ್ದಲ್ಲಿಗಲ ಅನಂತಾಡಿ ಸುಮಿತ್ರ ವೈಭವ್ ಮಡಿವಾಳ ಕಲ್ಲೆ ಮಿತ್ತ ಬಿಟ್ಟು ಶ್ರೀಧರ್ ಕರೇಣ ಪೂಜಾರಿಗಲ ಬಡ್ಕಳ ಹೆಚ್ಚನ್ ಯೂಸ ಪಿನ್ನು ಪಾಲೇರಿನ 1 ನಂಬರ್ದಲ್ಲಿಗಲ ಮುಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ 2 ನಂಬರ್ದಲ್ಲಿಗಲ ಬಲ್ಲುದ ಮಲ್ಲೆರನ 1 ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿಯ 2 ಸಾಲದ 4 ಜಾತಿ ಎರಲನೆ ಯಜಮಾನ್ ನಗಲ್ ತಯಾರಿ ಪಡನ್ ಹಲೋ ಹಾ മനസ്സിലായോ ഹലോ ഓ ഓ മനസ്സിലായോ ആയി ആയി ನಾನು ಮಲಯಾಳത്തിന് വേണ്ടിയത് മലയാളം അറിവുണ്ടായിരുന്നു നാട്ടിൽ പോകുന്ന നീ ಬೈಕ್ದವನಿಗೆ ಕೀತಿಗಿದನು ಮೂಲು ಹೊಂಡಲವು ಬಾಂಡಲವು ಏನ ಬೈಕ್ದ ಕೀ ಮುಲ್ಪಲೊಂದು ತೆಗೆದಿತ್ರ ಪಕೋಡ ಕೊನೆಯರ ದಾದನ ಅಂಚತಿ ಮೊಬೈಲ್ ಬೈಕ್ದ ಕೀ ದಕ್ಕುನಕ್ಲಿಗೆ ಅವು ಹೂವಂಡ್ಲ ಬೋಡ ಕಿಸೆ ದಪ್ಪ ಪುನತ ಅಕ್ಕಲು ಮಾತ್ರ ದಕ್ಕುನ ಅಂದವು ಜೀವಮಾನೋಡು ದಾನೆಲ್ಲ ಜವಾಬ್ದಾರಿ ಕೊಟ್ಟು ಇನ್ನು ಮಲ್ಪೇರ ಹಾಕಲು ಮಲ್ಪ ಒಂದು ಬೈಕ್ದ ಕೀ ಪತ್ತೊಂಡ್ರೆ ತೀರಂದ ವಾ ಜವಾಬ್ದಾರಿ ಕೊರಲಿ ಹಲೋ ಓ ಓ ಓ ದಾನೆ ಬೊಡ್ಪೇರು ಬೊಡುರಾನಗ ಅಂಬಿ ಬಾಡ್ನು ಸುರತ್ ಪೂಜಾರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ನೆರ್ಲು ಅಣ್ಣ ಕೆಲ್ಲ ಮುತ್ತಿಗೆ ದಕ್ಕಲು ಬರ್ತೇರು ಅದೇ ಸುರತ್ಕಲ್ ಖಂಡಿಗೆ ದಕ್ಕಲು ಬಲೆ ಹಾ ತರತಲ್ ದಕ್ಕಲು ಬರ್ತೀರಾ ಬರ್ತೇರಿಗೆ ಸ್ವಲ್ಪ ಗೇಟ್ ಅಲ್ಪ ಕೈದೇರ್ತೇರು
ತುಂಬದ ಪುದರ್ಲು ಮತ್ತೆ ಎತ್ತು ಪೊರ್ಲು ಅತ್ತೆ ತೊರ್ತಲ್ಲು ಇಟ್ಟೇಲು ಬೋಲ್ತೇರು ಬೋಳ್ತೀರು ಉಬಾರು ಉಬಾರು ಮತ್ತೆ ಸುಧಾರಣೆ ಅಣ್ಣ ನಮ್ಮ ಸುಧಾರಣೆ ಅಪ್ಪ ಜನ ಬೇಜಾರು ಏತಿ ಎಲ್ಲೆಲ್ಲಿ ಬಾಲೆಯಲ್ಲಿ ಮಾತ್ರ ವಾದ್ಯ ರೂಪಾಯಿ ಸುರುಮಲ್ದ ನಿಮ್ಮ ಮಾತ್ರ ಸುಧಾರಣೆ ಒಂತೆ ಸಂಗೀತ ಕಲ್ತಿನಾಡ ಇದು ಎಂಚ ಎಂಚ ಅದೇ ಉರುಪಲ್ಲಿ ಇನ್ನು ಗೊತ್ತಾಪಡು ಮಾತಾ ಜೋಕುಳ ಪ್ರತಿಭೆಲಿಪ್ಪುವ ಆ ಪ್ರತಿಭೆನ ಸಮರಂಗವು ಕೊಣಪಿನ ಎಂಚ ಅಂದು ಗೊತ್ತಾವಡು ముప్పలు ఉంటాడు గంతులు ఉంటాలి రెండు పళ్ళకులో గంతులు ఉంటాలి ಉಡುಪಿರಾ లక్షణ ఉండా ఉండు ఎక్కడ వీరకంబ సీనన్నే ఫోన్ మల్తేరు ಕಂಬಳ ನಡತೊಂದುಂಡ ಉಂತುದುಂಡ ಇಂಚಿನ ಅಂದು ಗೊತ್ತಾಪು ಎಲ್ಲ ಮಣಿಪುಜೇರು ಒಂಜಿ ಗಳಿಗೆ ಅಕಲ್ನಾತಿಗೆ ಟಿವಿ ತುನು ಅಂಚಾಪ್ ನಮ್ಮಲ ಮೂಲ ಮಣಿಪಂದೆ ಕುಲ್ಲುಂಡ ಆತಾ ಕಂಬಳ ಆವೊಂದುಂಡ ಇಜ್ಜ ಅಂತ ಪಂಪನ ಸಂಶಯ ಬರ್ಪುಣಕ್ಲಿ ಅಂದ್ హలో ఓ బుట్ర ఉండే సెకండ్ లేకుండా ನೀ ಪಂದೆ ಕುಳ್ಳದನಮ್ಮ ಈತ ಪೂರ ಪಣ್ಣು ಈ ಮನೋಸ್ಥಿತಿ ಅಂಚಾವಡು ಇಂಚಾವಡು ಪೂರ ಪಂಡಾರು ಮನೋಸ್ಥಿತಿ ಏರ್ನ ಸ್ಥಿತಿ ಇತ್ತನಕಲ್ನ ಸ್ಥಿತಿಟೇ ಇಜ್ಜಂದ ಮನೋಸ್ಥಿತಿ ಓಲು ಒಂಜಿ ಗಳಿಗೆ ಎಂಕುಲು ಮಾತ ನರಮಂಡಲಿಂದ ಎನ್ನಂಡ ಒಂದು ಮಾತ ಉಂಡ ಉಂಡ అయినా ఎన్ని జిండ ఎన్ని నరమణి అత్తుందా ಹಲೋ ಓ ಆಯ್ಜಿ ಪುಟ ಆಯ್ಜಿ ನೆಕ್ ದಾದ ಮರ್ದು
ಬಾಜಪೇದ ಸಾಹೇಬರನ್ನ ಬೇಡಿ ಮಾರ್ತು ಇರ್ಲಿನ ಆರೋಗ್ಯ ಇರ್ಲಿನ ಯಜಮಾನರ ನಕಲು ಆಯ್ತು ಒಟ್ಟಿಗೆ ಕೊಡ್ತಾರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡರ್ ನೆರಲು ಕೋಟಿ ಕರೆತ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡರ್ ನೆರಲು 11-60-12-05 ಸುರತ್ಕಲ್ ಕಂಡಿಗೆ ದಕ್ಕಲು ಬರ್ತಾರ ಬಲೆ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ ನೆರಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಕೆಲ್ಲ ಪುತ್ತಿಗೆ ನಮನ ಯುವ ಬಾಂಧವರ ನೆರಲು ಬಲ್ಲದಲ್ಲಿ ಕೇರಿದ ಸಾಲ್ ಮೂಡುಬಿದ್ರದ ಪ್ರತಿಷ್ಠಿತ 22 ವರ್ಷದ ಕೋಟಿ ಚೆನ್ನಯ ಜೋಡುಕೆರೆತ ಈ ಕಂಬಳದ ಕೋಟೆಗೂ ಭಾರತೀಯ ಜನತಾ ಪಾರ್ಟಿದ ನಿಕಟಪೂರ್ವ ರಾಜ್ಯಾಧ್ಯಕ್ಷರು ಮಾಜಿ ಸಂಸದರೆನಂಚಿನ ನಳಿನ್ ಕುಮಾರ್ ಕಟೀಲ್ ವೇದಿಕೆಗೆ ಬೈದೇರಿ ಅರೇನೆ ಕಂಬಳದ ಈ ಕೂಟಗೂ ಕಂಬಳದ ಮಾತ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಕಂಬಳ ಕೂಟದ ಅಧ್ಯಕ್ಷರು ಜನಪ್ರಿಯ ಶಾಸಕರೆನಂಚಿನ ಉಮನಾಥ್ ಕೋಟ್ಯಾನ್ರು ನಳಿನ್ ಕುಮಾರ್ ಕಟೀಲ್ ಶಾಲು ಪಾಡ್ದು ಗೌರವಿಸೋಡು ಪಂದು ವಿನಂತಿನ ಮಲ್ತೊಂದುಲ್ಲ ಈ ಕೂಟಗೂ ನಮ್ಮ ಮಾತೇರ್ನಲ ಜನಪ್ರಿಯ ನಾಯಕರೆನಂಚಿನ ನಳಿನ್ ಕುಮಾರ್ ಕಟೀಲ್ರು ಆಗಮಿಸಿದರು ಅವ್ರನ್ನ ಒಟ್ಟಿಗೂ ಮೂಡಬಿದ್ರದ ಸುದರ್ಶನ್ ಎಂ ಈಶ್ವರ್ ಕಟೀಲ್ರು ದೇವದಾಸ್ ಶೆಟ್ರು ಬೈದಿನ ಮಾತ ಅತಿಥಿ ಅಭ್ಯಾಗತರನ್ನು ಈ ಕಂಬಳ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ ನೆರಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಕೆಲ್ಲ ಪುತ್ತಿಗೆ ನಮ್ಮನ ಯುವ ಬಾಂಧವರ ನೆರಲುಲ್ಲ ನನ್ನ ನೇತೆ ಬೇರೆ ಏರಿಗೆ ಸಾಲು ನಮ್ಮಲ್ಲ ಮರೋಡಿ ಕೆಳಗಿನ ಮನೆದ ಕೊಲ್ಲ 20 ಪಾಣಿಲ ಏ ಅಣ್ಣ 20 ಪಾಣಿಲ ಏ ಮರೋಡಿ ಕೆಳಗಿನ ಮನೆ ಏ ನೇತೆ ಬೇರೆ ತಾಯಿರಾವಡು ಎಂಗ್ಲೇ ಗೊತ್ತೇ ಜನ ಬೊಕ್ಕಬಂಡ್ರೆ ಅಲ್ಲಿ ಕಡೆಗಾಲಿ ಅಪ್ಪನ ಜನ ಬರೋಡ್ಲಿಕ್ಕಲು 20 ಪಾಣಿಲ ದಕ್ಕುಲ್ಲ ಮರೋಳಿ ಕೆಳಗಿನ ಮನೆ ದಕ್ಕುಲ್ಲ ಬರುವೇರಕುಲು ಅಲ್ಲ ಈ ಸಾಲ ಅಡ್ಜಸ್ಟ್ಮೆಂಟ್ ಉಂಡತಿ ಪೂರ ಇಂದು ಇಂಚ ಮಾತ ಆನಾಗ అయితే బెరీకు వస్మారు సూరిసి బెల్లిపాడి కైప ಎಂಕುಲು ಪರ್ದೆ ಬುಡಿಯಾ ಓ ಪರ್ದೆ ಹಾ ಹಾ ಹಾ
ഇനി ഷൂട്ടിംഗ് മിനി ഉണ്ട് ഓ ഇനിയില്ല ഷൂട്ടിംഗ് ഉണ്ട് ಶೂಟಿಂಗ್ ಎಲ್ಲ ಕಾಂಡೆ ಉಂಟು ಜನ ಮಲ್ತ ಬಲ್ಲು ಮಾತ ಒಯ್ತು ಕಟ್ರೆ ಏರ 22ನೇ ವರ್ಷದ ಕೋಟೆ ಚೆನ್ನಯ್ಯ ಈ ವರ್ಷದ ಕಂಬಳ ಕೊಟ್ಟಗು ಮೂಡಬಿದಿರದ ಖ್ಯಾತ ವಕೀಲರ ನೆಂಚಿನ ಶ್ರೀಯುತ ಚೇತನ್ ಕುಮಾರ್ ಶೆಟ್ಟಿ ನಮ್ಮ ಜೊತೆ ಆತರ ಮೇರೆಗೆ ಕಂಬಳದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಬಿಜೆಪಿದ ನಾಯಕರ ನೆಂಚಿನ ಶ್ರೀಯುತ ಸುಖೇಶ್ ಶೆಟ್ಟಿ ಎದಮೇರು ಮೇರ್ಲ ನಮ್ಮ ಜೊತೆ ಆತೇರು ಮೂಡಬಿದಿರದ ಜಯಶ್ರೀ ಹೋಟೆಲ್ದ ಮಾಲಕರ ನೆಂಚಿನ ಶ್ರೀಯುತ ಸುರೇಶ್ ಅಂಚನ ನಮ್ಮ ಜೊತೆ ಆತೇರು ಮೇರೆಗ್ಲ ಈ ಕಂಬಳ ಕೊಟ್ಟೋಗ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ನನ್ನ ಅವರದ ಮಲ್ಲೆಲ್ಲ ಸುರುತ್ತ ಸಾಲಗೆ ಮರೋಡಿದಕ್ಕಲ್ಲ 20 ಲಕ್ಷ ಬೆಲೆ ಕರೆಕ್ಟ್ ಬೆಲೆ ಹಲೋ ಓ ನರಿಂಗಾಣ ಕಮ್ಮಡಿ 225 ಜೊತೆಯಲ್ಲಿ ದಾಖಲೆ ಸಂಖ್ಯೆಯಲ್ಲಿ ಪಾಲ್ಪಡೆದಿತ್ತ ಅಂದು ಐದು ಪಕ್ಕ 244 ಇಂದು ಎರಡನೇ ದಾಖಲೆ ಅದ ಇರ್ಲು ಏತ್ ಜೊತೆ ಭಾಗವಹಿಸಾದ ಪ್ರಶ್ನೆ ಇತ್ತು ಏತು ಹೊರತು ಮುಗಿತದ ನಮ್ಮ ಅಂದು ಕಂಬಳ ಏತ್ ಹೊರತು ಮುಗಿತು ನಂದು ಅಂದು ಮನುಷ್ಯ ಏತು ವರ್ಷ ಬದುಕಿ ಎಂದು ಪ್ರಶ್ನೆ ಇತ್ತು ಬದುಕನಾಥ ವರ್ಷ ದಾದ ಮಲ್ತೆ ಎಂದು ಪ್ರಶ್ನೆ ಇಪ್ಪನು ಅಂದು ಅಂದು నేను ನಮ್ಮ ಅರ್ಥ ಮಲ್ತೊಂಡೆ ಎಡ್ಡೆ ಅದೇ నేను ప్రతి సరి ನಮ್ಮ పనొందే ఇప్పునత్తు ಅಕ್ಲೆಗ್ಲ ಅಂದಾಜ ಹೊಡತ್ತ ಅಂದಾಜ ಅವಡತ್ತಿ ನಮ್ಮ ಪನೊಂದೇ ಇಪ್ಪುನು ಅಕುಲ ಅಕಲ್ನಾಂತಿಗೆ ಇಪ್ಪುನು ಉಂತಲ್ಲಿ ಕಂಬಳ ಅಂದ್ ಪಂಡ ಎಕಡ್ಲ ಪಂಡ ಇತ್ತೆಲ್ಲ ಪನೊಂದುಲ್ಲೆ ಕಂಬಳ ಅಂದ್ ಪಂಡ ಜನಕು ಒಂಜು ನಂಗೆ ಅಂಗಲಪ್ಪ ಅವಡು ಕಂಬಳ ಅಂದ್ ಪಂಡ ಈಮೇಕ್ ಬರ್ಪುನ ಅವಳು ಕಂಬಳನ ಆಮೇಕ್ ಬರ್ಪುಜಿ ಯಾನ್ ಬೇತೆ ರೋಡ್ ಡೆಪೋಪೆ ಅಂತ ಪಂಪುನ ಪರಿಸ್ಥಿತಿ ನಿರ್ಮಾಣ ಆಯ್ರೆ ಬಲ್ಲಿ ಅದೇ ಇನಿ ಇಡೀ ಕರಾವಳಿ ಜಿಲ್ಲೆದ ಜನಪ್ರತಿನಿಧಿಗಳು ಏರು ಉಲ್ಲೇರ ಆ ಪಕ್ಷದಕ್ಕೂ ಯಾನ್ ಪನ್ನೋದು ಮಾತ ಪಕ್ಷದಕ್ಕಲ್ಲ ಕಂಬಳ ಒರಿಯರಿಗೋಸ್ಕರ ಪಿರವುಡು ಪ್ರಯತ್ನ ಬತ್ತನಕ್ಕಳು ದಾಯಿ ನಮ್ಮ ಸಂಸ್ಕೃತಿ ನಮ್ಮ ಆರಾಧನೆ నేను ಮಾತ್ರ ಒರಿಪೋಡು ದೃಷ್ಟಿ ಕೆಲಸ ಮಲ್ದಿನಕ್ಕಳು ಇನ್ನು ಇಡೀ ಮಾಧ್ಯಮ ಕ್ಷೇತ್ರದ ಮಾತ ಮಿತ್ರರೆಲ್ಲ ಕಂಬಳಗೋಸ್ಕರ ಕೆಲಸ ಮಲ್ದಿನಕ್ಕಳು ಇನ್ನು ಅವೇ ಮಾಧ್ಯಮಗಳು ಕಂಬಳದ ಬಗ್ಗೆ ಟೀಕೆಯಲ್ಲಿ ಬರೋದಿಲ್ಲ ಅಂದ್ ಪಂಡ ನಮ್ಮ ಆಲೋಚನೆ ಮಲ್ಪೋಡು ಇದು ಏತು ಸರಿ ಹಲೋ ಓ ಹಲೋ ಹಲೋ ಓ ದಾನಗತೆ ಬುಡುಪೇರಿಂದ ಎನ್ನಿದಿತ್ತೆ ಬುಡುಚೇರು ಬುಡುಪೇರು
ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ್ ಪೂಜಾರ ನೆರಳು ಕೋಟಿ ಕರೆಕ್ಟ್ ಉಲ್ಲ ಚೆನ್ನೈ ಕರೆಕ್ಟ್ ಕೆಲ್ಲಪುತ್ತಿಗೆ ನಮ್ಮನ ಯುವ ಬಾಂಧವರ ನೆರಳು ಇಲ್ಲ ನೇತ ಬರೀ ಸಾಲದಾಗ್ಲು ಬರ್ತೀರಾ ಉಳ್ಳೇರು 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 ಹಲೋ ಓ ಬಿಡ್ತೀರಾ ಬಿಡ್ತೀರಿ ಸುರತ್ಕಲ್ ಕಣ್ಣಿಗೆ ದೇವಕಿ ಈಶ್ವರ ಪೂಜಾರ ನೆರಳು ಕೋಟಿ ಕರೆಕ್ಟ್ ಕೆಲ್ಲ ಪುತ್ತಿಗೆ ನಮ್ಮನ ಯುವ ಬಾಂಧವರ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ ಸುರತ್ಕಲ್ ಕಣ್ಣಿಗೆ ದೇವಕಿ ಈಶ್ವರ ಪೂಜಾರ ನೆರಳು 1195 1368 22ನೇ ವರ್ಷದ ಬೆದ್ರದ ಪ್ರತಿಷ್ಠಿತ ಕೋಟಿ ಚೆನ್ನಯ ಜೋಡುಕೆರೆ ಕಂಬಲೋಡು ನಮ್ಮ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಅಂಚನೆ ಮಾಜಿ ಸಂಸದರು ಭಾರತೀಯ ಜನತಾ ಪಾರ್ಟಿದ ನಿಕಟಪೂರ್ವ ರಾಜ್ಯಾಧ್ಯಕ್ಷರ ನಳಿನ್ ಕುಮಾರ್ ಕಟೀಲ್ ಸಭಾ ವೇದಿಕೆ ಸಭೆನ ಉದ್ದೇಶ ರಡ್ಡು ಪಾತ್ರೆಯನ್ನು ತುಂಬುದು ಬಂದು ವಿನಂತಿ ಮಲ್ತಂದುಲ್ಲ ಹಲೋ ಬಲ್ಲದಲ್ಲಿ ವಿಭಾಗ 35 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ 4 ಜೊತೆಯಲ್ಲಿ ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದೆಪ್ಪರೆ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರೇ ಬೆಳವಾಯಿ ಪೆರೋಡಿ ಪುತ್ತಿಯುಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ್ ಬೆಳವಾಯಿ ಉಮ್ಮನೊಟ್ಟು ಶಿವರಾಮ್ ಹೆಗ್ಡೇರ್ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ರಿ 4 ಜೊತೆಯಲ್ಲಿ ಯಜಮಾನರು ದಯವಿಟ್ಟು ಬರೋಣ ಮೂಡಬಿದ್ರೆ ಕೋಟಿ ಚೆನ್ನೈ ಕಂಬಳದ ಈ ವೇದಿಕೆ ಪುನಂಚೆತ್ತನ ನೆತ್ತ ಗುರುಕಾರ ರಾಯನಂಚೆತ್ತನ ಈ ಕ್ಷೇತ್ರದ ಶಾಸಕರ ರಾಯನಂಚೆತ್ತನ ಉಮಾನಾಥ್ ಕೋಟಿ ಅನ್ರೆ ಭಾರತೀಯ ಜನತಾ ಪಾರ್ಟಿದ ನಾಯಕರ ಏನಂಚೆತ್ತನ ಸುದರ್ಶನ್ ರೇ ದೇವದಾಸ್ ಶೆಟ್ರೆ ಈಶ್ವರ್ ಕಟೀಲ್ ರೇ ವೇದಿಕೆ ಪುನಂಚೆತ್ತನ ಮಾತ ಗಣ್ಯರೇ ಸೇರ್ದಿನ ಮಾತ್ರ ಕಂಬಳ ಪ್ರೇಮಿಲೆ ಇನಿ ತುಳುನಾಡದ ಜನಪದೀಯ ವಾಯನಂಚೆತ್ತನ ಕ್ರೀಡೆ ಕಂಬಳ ಇನಿ ಕಂಬಳದ ವಿಶೇಷತೆ ಇನಿ ನಮ್ಮ ಜಿಲ್ಲೆ ಕರಾವಳಿ ಜಿಲ್ಲೆನ ಮೀರ್ದು ಬೆಂಗಳೂರದಂಚಿನ ನಗರಗಳ ಆಕರ್ಷಣೆ ಪಡೆಯನಂಚಿತ್ತನ ಒಂದು ವಿಶಿಷ್ಟವಾಯಿನಂಚಿತ್ತನ ಕ್ರೀಡೆ ಅದು ಬೈದನು ನಮ್ಮ ಜಿಲ್ಲೆಡು ರಡ್ಡು ಜಿಲ್ಲೆಡು ಕರಾವಳಿ ಜಿಲ್ಲೆಲೆಡು ಸುಮಾರು ಕಂಬಳ ಇತ್ತಲ್ಲ ಇನಿ ಮೂಡಬಿದ್ರೆದ ಈ ಕೋಟಿ ಚೆನ್ನೈ ಕಂಬಳ ಅತಿ ಮಲ್ಲ ಕಂಬಳ ಅತಿ ಹೆಚ್ಚು ಎರಳು ಬರ್ಪಣಂಚಿತ್ತನ ಕಂಬಳ ಬರ್ಪಣಂಚಿತ್ತನ ಕೀರ್ತಿಗೆ ಭಾಜನ ಆತನು ನೆಕ್ಕೆಯಾನು ಉಮನಾಥ್ ಕೋಟ್ಯಾನ್ರೆಗೆ ಅವ್ರನ್ನ ಇಡೀ ತಂಡಕ್ಕೆ ಹೃದಯಪೂರ್ವಕವಾಯಿನಂಚಿತ್ತನ ಅಭಿನಂದನೆ ಸಲ್ಲಿಸವೆ ಇನ್ನು ಕಂಬಳಗ ಸಮಸ್ಯೆ ಬಂದಾಗ ಇಡೀ ಜಿಲ್ಲೆದ ಮಾತೆರ್ಲ ಒಟ್ಟಾದ ಧ್ವನಿದೆತ್ತದು ಇನ್ನು ಕಂಬಳನ್ನು ಒರಿಪುಣಂಚೆತ್ತನ ಕೆಲಸ ಆತಂಡು ಐತ ಮುಖಾಂತರ ಕಾನೂನದ ಹೋರಾಟಡ್ಲ ನಮ್ಮ ಯಶಸ್ವಿ ಆತ ತುಳುನಾಡದ ದೈವ ದೇವರನ್ನ ಆಶೀರ್ವಾದಡು ಮಾತ ಜನಪ್ರತಿನಿಧಿಗಳನ್ನ ಸಹಕಾರ ಯಶಸ್ವಿ ಆತ ಆ ಕಾಲಘಟ್ಟಡು ಸದಾನಂದ ಗೌಡರು ಮುಖ್ಯಮಂತ್ರಿ ಆದಿ ಪುಣಂಚೆತ್ತನ ಸಂದರ್ಭಡು ಕಂಬಳಗ ವಿಶೇಷವಾಯಿನಂಚೆತ್ತನ ಸ್ಥಾನಮಾನತೆ ಕೊಡು ಸರಕಾರಿ ಸ್ಥಾನಮಾನತೆ ಕೊಡು ಒಂದು 5 ಲಕ್ಷ ರೂಪಾಯಿದ ಕೊರ್ಪುಣಂಚಿತ್ತನ ಹೇಳಿಕೆಯನ್ನು ಕೊರ್ಪುಣ ಮುಖಾಂತರ ಆರೇ ಮುತಾಲಿಗೆ ಅಂತ ಒಂದು ಕಾನೂನು ಹೋರಾಟಗಳ ರೀ ಮುಖ್ಯಮಂತ್ರಿ ಆದ ಕಾನೂನು ಸಚಿವರಾದ ಸಹಕಾರ ಮಲ್ತೀನಿ ನಮ್ಮ ನೆನಪು ಮಲ್ತೊಂದು ಇನ್ನು ಇಂಚಿನ ಕಂಬಳನ್ನು ಒರಿಪಾಡಾಯಿನಂಚಿತ್ತನ ಕೆಲಸ ಕಂಬಳ ಸಮಿತಿ ಕಂಬಳದ ಮಾತ ಏರು ಗಿಡಪಣಗಳಿಗೆ ಮಾತೆರೆಗಳ ಸೇರಿದಿನ ಅಂಚಾದ ಈ ತುಳುನಾಡದ ಪರಂಪರೆ ಈ ಸಂಸ್ಕೃತಿ ಈ ಕ್ರೀಡೆದ ಪೊಲ್ಪು ನನಾತ್ ಮಿತ್ತುಬೋಡು ಜಿಲ್ಲೆ ರಾಜ್ಯನ ಮೇರಿದು ಮಾತ ಕಡೆಟ್ಲ ಕಂಬಳಗ ಆಕರ್ಷಿತ ರಾವುಡು ನಾಂಡ ನಮ್ಮ ಮಾತನೆಕ್ಕ ಸಹಕಾರ ಕೊರಡು ವಿಶೇಷವಾದ ಇನಿ ಈ ತುಳುನಾಡದ ಕೋಟಿ ಚೆನ್ನೈ ಕಂಬಳ ಮೂಡಬಿದ್ರೆದ ಐತೊಟ್ಟಿಗೆ ಒಂದು ಜಾತಿ ಎಡ್ಡ ಕಾರ್ಯನು ಶಾಶ್ವತವಾದ
ಹಬ್ಬಕ್ಕನ ನೆನಪು ಮಲ್ಪನಂಚಿತ್ತಿನ ಕೆಲಸ ನಮ್ಮ ತುಳುನಾಡು ಕೊಡ್ತೀನಂಚಿತ್ತಿನ ಹಬ್ಬಕ್ಕನ ಕೀರ್ತಿನ ಬೊಕ್ಕಾತು ನೆನಪು ಮಲ್ಪನಂಚಿತ್ತಿನ ಕೆಲಸ ಇನಿ ಉಮನಾಥ್ ಕೋಟಿ ಅನ್ನ ನೇತೃತ್ವದ ಆತನು ಒಂದು ಯಶಸ್ವಿ ಆಯ್ನಂಚಿತ್ತಿನ ಕರ ನಿರ್ಮಾಣ ಆತನು ಅಂಚಾದ ಈ ಪರಂಪರೆಯನ್ನು ಒರಪುನಂಚಿತ್ತಿನ ಕೆಲಸಾಡು ஒரு ಶಾಸಕ ಅದು ಉಮನಾಥ್ ಕೋಟಿಯನ್ನು ಭಾರಿ ಎಡ್ಡ ಬೇಲೆ ಮಲ್ದೇರು ಪಂಡದು ಈ ಇಡೀ ತಂಡಗೆ ನಾನು ಅಭಿನಂದನೆ ಸಲ್ಲಿಸಾವೆ. ತುಳುನಾಡದ ಕೃಷಿ ಪರಂಪರೆದ ದ್ಯೋತಕಾಯನಂಚಿನ ಈ ಜನಪದೀಯ ಕಂಬಳದ ಮುಖಾಂತರ ತುಳುನಾಡದ ವೈಭವ ಬೊಕ್ಕ ಸಂಸ್ಕೃತಿ ಊರೊರ್ಮೆ ಪಸರಡು ಪಂಪಿನಂಚಿನ ಪಾತ್ರನು ದುಂಬುದಿನಂಚಿನ ನಳಿನ್ ಕುಮಾರ್ ಕಟೀರೆಗ್ ಧನ್ಯವಾದನು ಸಲ್ಲಿಸೋದಿಲ್ಲ. ಹಲೋ ಓ ದನೆ ಒಂಜಿ ಸರ್ತಿ ಪನ್ಪುಜಿಯಿಂದ ಬಂತಂದು ಹೊರ ಬತ್ತು ಗಂತುಡು ಉಂತೇರಿ ಪೊರ್ಲು ನಾನೊಂದು ಸರ್ತಿ ಬುಡ್ಪುನ್ನಿ ಬಲೆ ಪಿರಮಲ್ತದು ಒಟ್ಟಿಗೆ ಲೆತ್ತೊಂದು ರಡ್ಡು ಬಲ್ದಕ್ಕಲ್ಲ ಬುಟ್ರೆಗೆ ಗಂತಡೆ ದುಮ್ಗೊಂಡ ರೀತಿ ಮರೋಡಿ ಕೆಳಗೆ ನಮ್ಮನೆ ಕೃತೀಶ್ ಅಣ್ಣಿ ಪೂಜಾ ಕೋಟಿ ಕರಟಿ ರೋಯಲ್ ಪಾಣಿಲ್ ಬಾಡ ಪೂಜಾರನು ಜನ ನಂಬರ್ ಎಲ್ಲಲ್ಲ ಬಲೆ ಉಂತಲೆ ಅವಳು ಹಲೋ ಒರ ಉಂತೆರೆ ಪಂಡರಂದಾಂಡು ಅಂದು 5 ಪಕ್ಕ ದಾನೆ ಅಂಡು ಕುಡೋರು ಬತ್ತನಕ್ಲೆ ಆಯ್ತು ನನ್ನೋರು ಆಪಣ ತುಕ್ಕ ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜನ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಉಲ್ಲ ಕೋಟಿ ಕರೆಕ್ಟ್ ರೋಯಲ್ ಪಾಣಿಲ್ ಬಾಡ ಪೂಜಾರನ ಒಂಜನ ನಂಬರ್ ದೇರ್ಲು ಐತೆ ಬುಟ್ಟಗೆ ಬೇಡ ಬಾಲ್ದಕಲ್ಲ ಆಯ್ತು ಹೊರ ಪನ್ನಾರು ಭಾರಿ ಜವಾಬ್ದಾರಿದಾರ ನನ್ನವರ ಪನ್ನಾರು ಬಲ್ಲೆವು ಬಲ್ಲಿ ಅವು ಬಲ್ಲಿ ಹಲೋ ಚಾಯರ ಬಲ್ಲಿ ಮಾತೆಲ್ಲ ಪನ್ನೊಂದುಲ್ಲ ಜವಾಬ್ದಾರಿ ದನಿಕುಲ್ ಒಳ್ಳೆರು ದನಿಕಲ್ ನಕಲ್ನ ಕೈಟಿ ಇರು ಇಜ್ಜೆ ಅಕ್ಕುಲ್ ಪನ್ನೋಡತ್ತ ದನಿಕಲ್ ನಕಲ್ ಮಾತ್ರ ಸಮ ಉಳ್ಳೇರು ಆ ಮೇಟೆಲ್ಲ ಉಳ್ಳೇರು ಇರುವ ಇಲ್ದಾರು ಈ ಮೇಟೆಲ್ಲ ಮಾಣಿದಾರ್ಲ ಉಳ್ಳೇರು ಮರೋಡಿದಾರ್ಲ ಉಳ್ಳೇರು ಅವೇ ದನಿಕಲ್ ನಕಲ್ ದಾಲ ಮಲ್ಪಲೆ ಕಜ್ಜಿ ಅವು ದನಿಕುಲ್ಲ ಶಿಫಾರಸ್ ಪಾತಿರ ನೋಕಲು ಇರತ್ತೆ ಅವು ದನಿಕುಲ್ ಎಂದು ಕತೆ ಗೊತ್ತುಂಡೇರೆ ಇರೇ ಗೊತ್ತು ಜಿನ್ ಪಂಪನೊಕ್ಲು ಇಪ್ಪನು
ಮರೋಡಿ ಕೆಳಗಿನ ಮನೆ ಚೆನ್ನೈ ಕರೆಟಿ ಕೋಟಿ ಕರೆಟಿ ಇರುವಲ್ಲಿ ಪಾಣಿಲ್ಲ. ಹಲೋ ಒಂದು ಇಂಚನೆ ಒಂದು ಪೆರವಲ್ಲಿ ಬಲ್ಲಿ ಪನೊಂದೇ ಉಳ್ಳ ಎಂಕುಲು ಪಿರಮಲ್ಪಿ ಗಂತಡಿಗೆ ಬಲಿ ಪಿರಮಲ್ಪಿ ನಿಕುಲ್ಲ ಗಂತಡಿ ಉಂತಲ್ಲಿ ರಡ್ಡು ಬಾಲ್ ತಕ್ಕಲ ಗಂತಡು ಉಂತಲ್ಲಿ ಒಂಜಿ ಬಾಲ್ ತಕ್ಕಲ ಎತ್ತು ಉಂತಲ್ಲಿ ಗಂತಡು ಮರೋಡಿ ಕೆಳಗಿನ ಮನೆ ಶಂಡಿ ಪೂಜಾರ ಒಂಜನ ನಂಬರ್ ಚೆನ್ನೈ ಕರೆಟಿ ಕೋಟಿ ಕರೆಟಿ ಇರುವಲ್ಲಿ ಪಾಣಿಲ್ಲ ಬಾಡ ಪೂಜಾರ ಒಂಜನ ನಂಬರ್ ತೆರಲು ನಾಯರ್ದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸುರತ್ ಸಾಲು ಕೋಟಿ ಕರೆತ್ತ ಇರುವಲ್ಲಿ ಪಾಣಿಲ್ಲ ಬಾಡ ಪೂಜಾರನ ಒಂಜನ ನಂಬರ್ ತೆರಲು 1187 1220. ಹಲೋ ಆ ಜನ್ಮ ಜನ ಇರ್ಲೆ ನಾಡಿಗೆ ಬೂರಿಯರು ಮೂಲ ಮಂಜೊಟ್ಟಿಡು ಅಂಡ ಒಂದೇ ಒಂದು ಮನುಷ್ಯಗೆ ಎರು ದೊಂಕುದನ ಕೇಳಲಿ ಅವಿದ್ಯತೆ ಇದು ಮುಟ್ಟಲ್ಲ ದೃಷ್ಟಾಂತ ಅಪ್ಪಗ ಎರುಂದು ಪಂಡ ಬಾರಿ ಕುಸಲ್ದ ಪ್ರಾಣಿ ಎತ್ತವು ಅಂಡ ಈ ನರಮನೆ ಗೊತ್ತಾಗ ಅಲ್ಪ ಅಂತಾರೆ ಬಲ್ಲಿಂದ ಎರ್ಲೆಗಾಡ್ಲ ಭಾಷೆ ಉಂಡು ದೊಂಕುಜ ಅತ್ತ ದಡ್ಡ ಪ್ರಾಣಿಯಿಂದ ಘೋಷಣೆ ಆತನ ಒಂದು ಎರು ಬುದ್ಧಿವಂತರಿಗೆ ದೊಂಕುಜಿ ಮತ್ತೆ ಅಪ್ಪಗ ಬುದ್ಧಿವಂತೇರು ಪಂಡ ನಮ್ಮ ಏರು ನಮ್ಮ ಬುದ್ಧಿವಂತೇರು ಬಲೆ ದುಮ್ಮದ ಕಾಲದೊಕ್ಲು ಮಾತ ಪಂಟಿನ ಪೊಕ್ಕಡೆತ್ತು ಎರು ದೊಂಕುಂಡ ದೋಸ ಉಂಡುಗೆ ಎರು ದೊಂಕುಜಿ ಅಂಡ ಒಂಜಿ ವೇಳೆ ಎರು ದೊಂಕುಂಡು ಪಂಡ ದೋಷ ಉಂಡು ಒಂದು ಲೆಕ್ಕದ ಪಂಡ ಏನದ ಸಮಸ್ಯೆ ಬೇತೆ ಉಂಡು ಒಂದು ಆ ಕಾಲಗೂ ಇರಲದ ಉಂಕುಂಡು ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಳ್ಳಿ ಬಾಡಿ ಕಾಯ್ಪ ಯಶವಂತ ಸಂದೇಶ್ ಭಂಡಾರನೆರಲು ನಿನ್ನ ಬರೀಕ ಕಕ್ಕಬದ ಬರಂಗಾಲ ದಕ್ಕುಲ್ಲ ಬೋಳದ ಗುತ್ತು ದಕ್ಕುಲ್ಲ ಬಲೆ ಕರೆಕ್ಟ್ ಬಲೆ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಲು ಕೋಟಿ ಕರೆಕ್ಟ್ ಉಲ್ಲ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರನೆರಲು ಹಲೋ ಇನ್ನು ಯಾಕಡೆ ಮಧ್ಯಾಹ್ನ 12 ಗಂಟೆಗೆ ಬಸವರಾಜ್ ಹೊರಟ್ಟಿ ಬತ್ತಿತ್ತೀರಿ ಮೇಲ್ಮನೆದ ಸಭಾಧ್ಯಕ್ಷರು ಬ್ಯಾಂಗ್ಳೂರು ಕಂಬಳ ಮಲ್ತಾರು ಹುಬ್ಳಿಡ್ಲು ಒಂದು ಕಂಬಳ ಮಲ್ಪೊಂದು ಬಂದ ಆಸೆ ಐತೆ ನರಿಗೆ ಐನು ವ್ಯಕ್ತಪಡಿಸಾರು ಹುಬ್ಳಿಡ್ಲು ಒಂದು ಮಲ್ಪಲೆ ಅಂತ
ಕಂಬಳ ಹುಬ್ಳಿಡ್ಲ ಮಲ್ಪೊಲಿ ನಾನು ಗಾಡಿಟ್ಲ ಮಲ್ಪೊಲಿ ಅಂಡ ಕಂಬಳ ಐತನೇ ಚೌಕಟ್ಟು ಹಿಡಿತಂಡ ಈ ಕಂಬಳ ಇಂಚೆನೆಯಿಂದ ಅಕ್ಲೆ ಮಾತ್ರ ತೂಪವಲಿ ಅಂದು ಮಾರ್ನಾಡ್ ರಾಜೇಶ್ವರ್ ಬಲೆ ಓ ಮಾರ್ನಾಡ್ ರಾಜೇಶ್ವರ್ ಮಾರ್ನಾಡು ಅಚ್ಚಾ ಇದು ಇನ್ನು ಸ್ವರಗೆ ಅಲೆ ಪಾರ್ ಬತ್ತಾಂಡು ಹಲೋ ಓ ಎಕಡೆ ಪಂಡತೇನು ದನೆ ಬಸವರಾಜ್ ಹೊರಟಿ ಹುಬ್ಳಿ ಕಂಬಳ ಮಲ್ಪಲೇನು ಪಂಡಿರಂದು ಹಾ ಈಗ ಪೂರಕವಾದ ಹಾ ನಮ್ಮ ಐತಿದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಪಂಡಿರು ಹಾ ಅವ್ರು ಪಂಡಿದ್ರೆ ಖಾಸಗಿ ಅದು ಪಂಡ್ತೀನಿ ಪಬ್ಲಿಕ್ ಮೈಕಡತ್ತು ಅತ್ತು ನಮ್ಮ ಸಂಸ್ಕೃತಿ ನಮ್ಮ ಹಾ ಐನು ನನ್ನೊಂದು ಕಡೆಗೆ ಕೊನೊಂದು ಪ್ರದರ್ಶನ ಮಲ್ಪುನತ್ತು ಅಕ್ಕುಲು ಬತ್ತದು ನಮ್ಮ ಸಂಸ್ಕೃತಿ ಹೆಂಚಿನ ಅಕುಲು ಬತ್ತು ನಮ್ಮ ಸಂಸ್ಕೃತಿ ದಾದ ಅಂದು ಕರಾವಳಿ ಜಿಲ್ಲೆ ಪಂಡ ಹೆಂಚಿನ ಅಂದು ಕರಾವಳಿದ ಇರಲು ಪಂಡ ಹೆಂಚಿನ ಆ ಸಂಸ್ಕೃತಿ ನಕಲು ತೂವೋಡು ಪಂಪಿರ ವಿಚಾರ ಮುಲ್ಪಡದು ಶುರು ಅವಳು ಹೊರತದು ಅಂದು ನಮ್ಮ ಇರ್ಲೇನು ಮುಲ್ತುಕೊಂಡದವಳು ಅವಲೇ ಇರಲು ತಯಾರಂಡ ಕಂಬಳ ಮಲ್ಪ ಕೌಬೇತಿ ವಿಷಯ ಅವತ್ತೊಂದು ಇತ್ತೆ ಅಕ್ಕಳು ಇಂಚಿ ಬರ್ಪುನಕ್ಲು ಮಾತ್ರ ಉಂಟಾವ ಇರ್ಬೇಕ ಬೊಕ ಇಡಿಗೆ ಬರ್ಪಿರ್ಗೈತೆ ನಮ್ಮ ದಯ ಬೊಪ್ಪಿ ನಿಂದ ಅತ್ತ ಬಲೆ ತುಕೆ ರಡ್ಡು ಬಾಲ್ದಕ್ಕಳು ಬತ್ತು ಹೊರಗಂತು ತಲೆ ಪುರ್ಲುಡು ಬಲೆ ಪಿರಮಲ್ತಲೇ ತೋನಿ ಹೊಸ್ಮಾರು ಸುರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೇರ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರ್ನೇರ್ಲು ಇದು ಬರೀ ಕಕ್ಕೆ ಬದೋ ಪೆರಂಗಾಲ್ದಕ್ಕಲ್ಲ ಬೋಳದ ಗುತ್ತಕ್ಕಲ್ಲ ತಯಾರಾವಡಣ್ಣ ಹಲೋ ಓ ಓ ಅಂದತ್ತ ಅಂದೆ ಬತ್ತಾರಣ್ಣ ಬಲೆ ಕರೆಕ್ ಬಲೆ ಬೋಳದ ಗುತ್ತದಕ್ಕಲ್ಲ ಕಕ್ಕೆ ಬದೋ ಪೆರಂಗದಲ್ದಕ್ಕಲ್ಲ ಬಲೆ ಬಲೆ ರಡ್ಡು ಬಲ್ದಕ್ಕಲು ಹೊರಗಂತಲು ಉಂಟಲೆ ತುಕ ಬಲೆ ಹಲೋ ಓ ನೆತ್ತ ಬರೀಕ್ ಓ ಸಾಲ ನವರದ ಮಲ್ಲೇರ್ನ ಸಾಲದ ಬರೀಕ್ ನಾರದ ಮಲ್ಲೇರ ಸಾಲದ ಬರೀಕ್ ಅಡ್ಡಬಲ ಇದೆ ಸಾಲೆ ಅಂದು ಓ ಅಂದು ಆ ಅಣ್ಣ ಅಡ್ಡಬಲ ಇದಕ್ಕೂ ತಯಾರಾದ ಬರೋಡು
ಉಂತಲ್ಲ ಹಲೋ ಓ ದಾನಿ ಕತೆ ಬಿಡ್ತಾರೆ ಒಂದು ಬಿಟ್ರೆ ಬರ್ಬೇನ ಕ್ರಮನ ಅಂದೆ ಉಂತಲೆ ಗಂತಡೆ ಉಂತಲೆ ತಾಯಿ ದುಂಬು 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 ಬರ್ಬಾರ ರೆಡ್ ಬಾಲ್ ತಕೊಳ್ಳ ಬಲೆ ಗಂತಡೆ ಉಂತಾಗ ಉಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ ನೆರಳು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ಟು ಬೆಳ್ಳಿಪಾಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರ ನೆರಳುಲ್ಲ ಹಲೋ ಓ ದಾದಾಗೆ ಅಲ್ಲ ಸುದ್ದಿ ಅಜ್ಜ ಭಾರಿ ಪ್ರಯತ್ನ ಬರ್ಪೇರು ಉಂತಾಯ್ರೆ ಉಂತವಜೇರು ಉಂತುಜೇರಾತ್ತು ಎರ್ಲು ಉಂತುಜಾತ್ತು ಉಂತವಜೇರು ಎತ್ತೆ ನಾಲ್ಲ ಉಂತು ನೇರ್ಲು ನೆಕ್ಕದಾದ ಮರದಿಂದ ಅವಡು ಒಯ್ಕ ಇರ್ಲು ಉಂತ ಜೇರು ಬಂಡ ಕೆಂಜ ಮರ್ದೇನ್ ಜನ ಅಕ್ಕಲೇನೇ ಕೇನೋಡತ್ತೆ
ಬಲೆ ಹಲೋ ಓ ಬನ್ಲೆ ಏರ್ ಗಂದ್ರದ್ದು ಏರ್ ದುಂಬತ್ತಿನ ಮಕ್ಕಳು ಈ ಪೇ ಚೆನ್ನಾಗಿ ಕೋಟಿ ಕರೆ ತಗಲು ಉಂತೊಂದು ಇತ್ತೀರ ತಗಲು ದಾಯ ತಡೆ ಮಲ್ತಿನ ಪಗ ರಡ್ಡು ಪಾಲ್ ದಕ್ಲಿನ ಪನ್ಪುಲಕ ಏರಂದಿ ಜಾಕ್ಲೋರ ಮೊಕ್ಲೋರ ದುಂಬು ಪಿರ ಬೆಲ್ಲೊಡು ಕಡೆ ಕೊಡಿ ಇಜ್ಜಿ ಅದ ಕರ್ಮುಡಾಂಡ್ಲ ಇಪ್ಪು ಇಪ್ಪು ಹೊಸ್ಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ ನಿರ್ಲು ಕೋಟಿ ಕರಡಿ ಚೆನ್ನಾಗಿ ಕರಡಿ ಬೆಳ್ಳಿಪಾಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರ್ ನಿರ್ಲು 10 9 8 7 6 5 4 3 2 1 ಅವು ಕೂಡ್ತಾರೆ ಹೊಸ್ಮಾರು ಸೂರ್ಯ ಶ್ರೀದಕ್ಲು ಕೋಟಿ ಕರಡಿ ಚೆನ್ನಾಗಿ ಕರಡಿ ಬೆಳ್ಳಿಪಾಡಿ ಕೈಪದಕ್ಲು ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ 2ನೇ ಸಾಲು ಕೋಟಿ ಕರೆತ್ತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಲ್ಲು 11:29 11:53 ಕೋಟಿ ಕರೆಟ್ ಬತ್ತನ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಲ್ಲು ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಪಗೌಡ ನೆಲ್ಲು ಕೋಟಿ ಕರೆಕ್ಟ್ ಬೋಳದಗುತ್ತು ಸತೀಶ್ ಶೆಟ್ಟನ 2ರ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನೆತ್ತ ಬೆರಕು 20 ಪಾಯಿಂಟ್ಲ ಬಾಡ ಪೂಜಾರನ 2ರ ನಂಬರ್ದಲ್ಲ ತೋಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರಲ್ಲ ಬರಡು ಆಯ್ತ ಬೆರೀಕ್ ಅಡ್ಡಪಲಾಯದ 2 ಸಾಲದ 4 ಜತೆರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎ ಕುಳೂರ್ ಪೊಯ್ಯಲ್ PR ಶೆಟ್ಟರು ನಾರಿಗೊತ್ತು ಗೋತ ಬೈಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲು ನಾರ ಯುವರಾಜ್ ಬಿ ತಯಾರಾದ ಬರಡು ಬಲೆ ಬಲೆ ಗಂತಕ್ಕೆ ಬರ್ತದೆ ನಾಯರ್ ಪಕ್ಕದಲ್ಲೇ 2 ಫಾಲ್ ತಗೊಳ್ಳಿ ಬಲೆ
ಪ್ರವೀಣ್ ಕೋಟೆ ಅಂದ್ರೆ ಹಲೋ ಓ ಏರ್ ಬತ್ತಿರ ಕರೆಕ್ ಪಂಡೆ ಕಕ್ಕೆ ಬದ ಬೆರಂಗಾಲದ ಕುಲ್ಲ ಬೋಳದ ಗುತ್ತು అయిన బెరీక్ 20 పాణిల బి తోడారు పంచశక్తి దక్కులు బరుడు కరెక్ట్ బలే ಮೂಡಬಿದ್ರದ ಈ ಪ್ರತಿಷ್ಠಿತ ಕಂಬಳಕೂಟಗೂ ಸಂತೋಷ್ ರೈ ಬೊಲಿಯಾರ್ ಗಳ ನಾಯಕರು ಆಗಮಿಸುವಂದುಲ್ಲೇರು ಅರೆಗೆ ಮೂಡಬಿದ್ರದ ಈ ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಕಕ್ಕೆಪದ ಪೆರಂಗಾಲ ಬಾಬು ತನ್ನಿಪ್ಪಗೌಡ್ರನೇರ್ಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲುಲ್ಲ నేత బెరికి 20 పాణిల బి తోడారు పంచశక్తులు తయారావడు అయితే బెరికి ಅಡ್ಡಬಲ ಇದಕ್ಕಲತಿ ಓ ನಾಯರ ಮಲ್ಲೇರ ಸಾಲದ ಬೆರಿಗೆ ಅಡ್ಡಬಲ అయిన బెరికి బల్లద మల్లేర్లు తయారావడన్న ನೂಜಿಪಾಡಿ ನಂದಲಿಕೆ ಎ ನಂದಲಿಕೆ ಸಿ ಹರೇಕಳ ಕೈಡೇಲ್ ಗೊತ್ತು ಎ ಕೊಳಕ್ಕೆ 20 ಬಿ ಮಿಜಾರು ಅತ್ತ ಮಧ್ಯೋಡು ನಾಯರದ ಎಲ್ಲೇ ಸಾಲ ಉಂಡತಿ ರಡ್ಡು ಸಾಲದ ಬೇರೆ ಕತೆ ಅಂದ ನಾವೆಲ್ಲ ಮಲ್ಲರ ಸಾಲದ ಬೇರೆಗೆ ಅಡ್ಡಬಲ ಇದ್ದಾರೆ ಅಡ್ಡ ಸಾಲು ఆయన బెరికి బల్ల మల్ల ರಡ್ಡು ಸಾಲು ನೂಜಿಪಾಡಿದಕುಲ್ಲ ನಂದಲಿಕೆ ಸಿ ಹರೇಕಳ ಕೈಡೇಲ್ ಗೊತ್ತದಕುಲು అయిన బెరీక్ ನಾವೆರದಲ್ಲಿ ಎಲ್ಲನ ಸಾಲು ಅದೇ ಅಂದಂದು 5 ಬೊಕ್ಕ ಬಲ್ಲದ ಮಲ್ಲೇನ ಕುಡರಟ್ಟು ಸಾಲು ಅಂದಂದು ಅದನ್ನ ಹೆಂಚ ಅದ ಪಣ್ಣ ಖುಷಿಯಾನೀಗ ಹಲೋ ಓ ಸಾಲ ಅಡ್ಜಸ್ಟ್ಮೆಂಟ್ ಮಲ್ತನಾರು ಉಳ್ಳೇರ ಅಲ್ಪ ಓ ಸಾಲ ಅಡ್ಜಸ್ಟ್ಮೆಂಟ್ ಮಲ್ತನಾರು ಉಳ್ಳೇರ ವಿದ್ಯಾಧರರು ಇಜ್ಜಿರು
ಅವು ಕಡೆಂಚಿನ ಬೇತೆ ಬಂತಿರ್ಗೆ ಡಬಲ್ ಐದ ಸಾಲ ಅದು ಬಲ್ಲದ ಮಲ್ಲ ಒಂಜಿ ಸಾಲು ಐದು ಬೊಕ್ಕ ನಾವಿರದಲ್ಲಿ 2 ಸಾಲು ಮತ್ತೆ ಪಂತಿರ್ಗೆ ಅದು ಪಂತಿರ್ಗೆ ಅಂದ ಅಂಚನೆ ಇಪ್ಪಡವು ಅಂಚನೆ ಆವಡು ಅಂಚ ಯಾನು ಎಕಡೆ ಇಕ್ ಬಂಡಿ ನಂಬರ್ ಮಾತ ಬರೇ ಬಾಟ್ಲೆ ಇಕ್ಕಿಂದು ಒಂಜಿ ಓರಿ ಪಂಡ ನಂಬರ್ ಬಾಡ್ದು ಕಡಪುಡ್ದು ಚೇರು ವಿದ್ಯಾಧರ ರವೀಂದ್ರ ವಿಜಯಕುಮಾರ ಗುಣಪಾಲ ಕಡಂಬ ಯಾರು ಇಲ್ಲ ಇಲ್ಲಿ. ಓ ಹಲೋ ಅಡ್ಜಸ್ಟ್ಮೆಂಟ್ ಇಲ್ಲ ಅಂಚ ಹಲೋ ಓ ಅಡ್ಜಸ್ಟ್ಮೆಂಟ್ ಆಂಡ ದಾಲ ಗೊತ್ತಾವ್ ಜಿಂಕ್ ಅಲ್ತೆ ಮಲ್ತ್ ಕಡಪುಡ್ನೆ ಎಡ್ಡೈತನು ಅಲ್ಲದ ಮಲ್ಲ ಒಂಜಿ ಸಾಲ ಬೆರಿಕ್ ನಾವಿರದಲ್ಲಿ 2 ಸಾಲಿಗೆ ಆತ ವಿಷಯ ಗೊತ್ತಾತಂದು ಐದು ಬೊಕ್ಕ ಮಲ್ಲ ಮಲ್ಲ ಒಂಜಿ ಸಾಲು ಆತ ಹೌ ಹಲೋ ಓ ಅಮ್ಮ ಸರ್ ಮಲ್ಪನ ಬೊಡ್ಚಿ ಚೋರ್ಲ ಇಚ್ಚಿ ಏತ್ ಬರ್ತಾಂಡ್ಲವು ನಂಕದಾನೆ
ಕಕ್ಕೆಪದ ಪೆರಂಗಾಲದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತದಕ್ಕಲು ಜನಕ್ಕಲಿ ಮರತ್ರ ಬೇರೆ ಬಲ್ಲಿ ಅತ್ತ ಅಂದ ಮೂಕಲು ಕರೆಕ್ಟ್ ಎರಲು ಉಂದ ಪಣ್ಪುಜೇರು ಮಾರ ಏದು ಪೊರ್ತಾಂಡ್ 13 ಜೊತೆ ಕಣಪಲಾಯದ ವಿಭಾಗಗಳು ಕಣಪಲಾಯದಿರಲು 13 ಜೊತೆ ಅಡ್ಡಪಲಾಯದಿರಲು 8 ಜೊತೆ ನಾಯರದ ಮಲ್ಲ ವಿಭಾಗಗಳು 23 ಜೊತೆ ನಾಯರದ ಎಲ್ಲಿ ವಿಭಾಗಗಳು 35 ಜೊತೆ ಬಲ್ಲದ ಮಲ್ಲ ನಾಯರದ ಬಲ್ಲದ ಎಲ್ಲಿ ವಿಭಾಗಗಳು 35 ಜೊತೆ ನಾಯರದ ಎಲ್ಲಿ ವಿಭಾಗಗಳು 121 ಜೊತೆ ನಾವಿರದ ಮಲ್ಲ ವಿಭಾಗಗಳು 38 ಜೊತೆ ಸಂಕಪಣ್ಣೆ ಚೀಟಿದೆ ಪುನಗೆ ಅನಿತ್ ಪಂಡದಾತನ ಪೂರಕ್ಕೆ ಸೇರಿ ಸಂಕಪಣ್ಣನಿಗೆ ಜೈಲಾಗಲಿ ಇದು ಯಾರು ಚೀಟಿದೆತ್ತಾರ ಓ ನೆಟ್ಟು ಕಣಪಲ ಚೀಟಿದೆ ಪುನಗ ಅನ್ಪಂಡಾರು ಅತ್ತಾರು ಚೀಟಿದೆ ಪುನಃ ಚೀಟಿಡ್ ಬರ್ತಿಜ್ಜಿ ಅಂಚ ಹೊರಿದಿನಾರು ಕಣಪಲ ಅಡ್ಡಪಲ ಸುದ್ದಿ ಅಜ್ಜಿ ನೆಟ್ಟು ಎಂದ್ರಲ್ಲ ಸಂಕಪ ಇದು ಆಗಿಲ್ಲ 13 ಜಿಲ್ಲೆ ಹೆಂಗ ಗೊತ್ತುಂಡು ಕೂಡ ಎಣ್ಣ ಪಂಪನು ಅವು ಆಗಿಲ್ಲ 13 ಜಿಲ್ಲೆ 244 ಜೊತೆ ಇರಲು 22ನೇ ವರ್ಷದ ಕೂಟೋಡು ಪಾಲ್ಪಡೆ ಒಂದು ಸೆಮಿಫೈನಲ್ಗೆ ಪ್ರವೇಶ ಮಲ್ತೊಂದಿಲ್ಲ ಇರಲು ನರಿಂಗಾಳಿಂದ ಕಂಬಳಡಿ 225 ಜೊತೆ ಇರಲು ಪಾಲ್ಪಡೆದಿತ್ತ ರಡ್ಡು ರಾತ್ರಿ ರಡ್ಡು ಪಗೆಲ್ ಕಂಬಳ ಆತನು ಜನಮಾತ ಕಂಬಳ ಈನ ಮನೆ ಅಂಡ ಬೋಡ ಅಂದು ಎದುರು ತಿಕ್ಕನಾಗ ಪಾತಿರುವೇರು ಅಂಡ ಕಂಬಳ ಸುರುವಾಯಿ ಬೊಕ್ಕ ಬೋಡ ಅಂದಕ್ಕೆ ಎಂಡ ಕಳ್ಳ ಉತ್ತರಜ್ಜಿ ಮನುಷ್ಯನ ಆರೋಗ್ಯದಾಯಕವು ಎರ್ಲಿನ ಆರೋಗ್ಯದಾಯಕವು ಈ ನಮೂನೆ ಎಂಡ ಕಂಬಳ ಬೋಡ ಅಂತ ಪಂಪನ ಪ್ರಶ್ನೆಗೆ ನಮ್ಮ ಎತ್ತುವ ಇದು ನಿನಗೆ ಬೇಕಿತ್ತ ಮಗನೇ ಅಂತ ಕೇಳೋ ಪರಿಸ್ಥಿತಿ ಆಗ್ಬೋದು ಆತಾ ಬಾಚಾವು ನೀವು ಕರೆ ಮಾಡುತ್ತಿರುವ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಏನೊಂದು ಉಂಡು ಇಂಕ ಬನ್ಪಲೆ ಕಜ್ಜಿ ಮೂಲತ ವ್ಯವಸ್ಥೆ ತೂಡತ್ತ ಒಂದೊಂದೊಂದೊಂದು ಅಲ್ಪದ ವ್ಯವಸ್ಥೆ ಅಲ್ಲ ಮಲ್ಲ ವಿಚಿತ್ರ ಆಪಜ ವಾತಿ ಅಂದ ಆತೇನು ಒಂತ ತಡ ನೇರ್ಪುಜಾರ ಇದು ಪಾತಿರದು ಸುಧಾರಣೆ ಹಾಕೊಂಡು 20 ವರ್ಷ ತುಂಬ ಹೊಡಿತನು ಅವು ಆಪುಜಿ ಅದಕ್ಕೆ ನಾಟಕದಲ್ಲೂ ಒಂದು ಟೈಟಲ್ ದೀನಿ ಆಪುಜಿ ಬಂಡ ದೀಪುಜಿ ದೀಪುಜಿ 10 9 8 7 ಬಲೆ ಆಜಿ 5 4 3 2 1 ಈ ರತ್ನಾಕರದಲ್ಲಿ ಒಂಜಿ ಪೊಂಜೋನಕಲ್ ವಾಯ್ಸ್ ಕೇಳ್ಕೊಂಡು ಬಾರಿ ಖುಷಿ ಅಂದ ಮಾರೆ 10 9 8 7 ಆಜಿ 5 4 3 2 1 ಯಾಕಡಾತನ ಬಿಡಿಯರಗಳು ಈ ತಾಂಜನ ఒకల ಸ್ವರ ಕೊಡ್ತಾನೆ ನೀನು ಪಾಟ್ರೆ ಅಪ್ಪಜ ಮೊನ್ನೆ ಪ್ರಾಣೇಶ್ ಒಲ್ಲ ಪಂಡೇರು ಏರ್ಪೋರ್ಟ್ ಪೊಂಜನಕಲ ಸ್ವರ ರೈಲ್ವೆ ಸ್ಟೇಷನ್ ಪೊಂಜನಕಲ ಸ್ವರ ಪೂರ ತಿಕ್ಕಡ ಪೊಂಜನಕಲ ಸ್ವರ ಖಾಲಿ ಪಂಚಾಯತ್ ಕಜಾವಕೋಣ ಡಬ್ಬಿಡ್ ಮಾತ್ರ ಅಂಜನಕಲ ಸ್ವರ ಹಸಿ ಕಸ ಒಣ ಕಸ ಎಂಚಿನ ಕಥ ರದ್ದು ಬಲ್ದಗಲ್ಲ ಬಂದ ನಿಕಲು ಗಂತಕ್ಕೆ ಬುಡುಪೇರಿಂದ ಅನ್ನಗ ಆಯ್ತಾಯ್ಜಿ ಎದು ಬರ್ತುಂತ ಆಯ್ಜಿ ಪ್ರತಿ ಗಮಲ ಆಯ್ತಾಯ್ಜಿ ಮಂಡ್ರೆ ನಾಪುಂಡ ದಾದ ಕೊಂಚ ವ್ಯವಸ್ಥೆ ಬರೋಡ್ತೇನಮ್ಮ రెడ్ బాల్ దగ్గర అడిగి ఉండాలి
ಉಡುಪಿರ ಮೂಡಬಿದ್ರೆಯ ಪ್ರತಿಷ್ಠಿತ ಕೋಟಿ ಚಿನ್ನಯ್ಯ ಜೋಡುಕೆರೆ ಕಂಬಳಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಬಕಾರಿಯ ಉಪಾಯುಕ್ತರಾಗಿರುವಂಥ PN ಶ್ರೀನಿವಾಸ್ ಅವರು ಆಗಮಿಸಿದ್ದಾರೆ. ಅವರು ವೇದಿಕೆಗೆ ಬರಬೇಕಾಗಿ ಅವರಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಿದ್ದೇವೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಬಕಾರಿಯ ಉಪಾಯುಕ್ತರಾಗಿರುವಂಥ PN ಶ್ರೀನಿವಾಸರವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಿದ್ದೇವೆ. ಹಲೋ ಓ ಅಕಲೆಗೆ ದಾನ ಎಂಡ್ಲ ಪಂಡರ್ನ ಜಾಗಿರುತ್ತೆ ದಾಲ ಬನ್ ಪುಜಾನು ಅಕಲೆಗೆ ಪುರ್ಸೊತ್ತಾಯಿನ ಪಪ್ಪುಡು ಒಂಜಿ ಮಣಿ ಮಮ್ಮದೆ ಪೆರವಲ್ಲಿ ಅಲ್ಪ ಬರ್ತಾ ಪುಣ ಆತು ಬರ್ತಾ ಆವಡು ಬರ್ತಾ ಎಂಜಲ ಆತನ ದಕ್ಕದಾನೆ ಜನ ನಿಕಲ ಪುದರ್ ಗೊತ್ತುಂಡು ರಡ್ಡು ಪಾಲ್ದಕ್ಲ ಪುದರ್ ಜನಕುಲೇ ಗೊತ್ತುಂಡು ಅಂದು ಏತ್ ಬರ್ತು ಬುಡ್ಪಾರ ಬುಡ್ಲೆ ದಾಲ ಸಮಸ್ಯೆ ಜೈಟು ಇರ್ಲೇನು ಪಾರ್ರೆ ಬುಡ್ಲೇನು ಇರ್ಲು ಪಾರಾಡು ನಿಖಿಲ್ನ ಪ್ರತಿಷ್ಠೆ ನಿಖಿಲ್ ಪಾರ್ ಜೋರತ್ತ ಕಕ್ಕೆಪದ ಪೆರುಂಗಾಲದಕ್ಕೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಬಿ ಹಲೋ ಓ ಸಮಸ್ಯೆ ದಾದ ಮಣಿಪಂದ ಕುಲ್ಲದ ಅತ್ತವೇ ಇರ್ಲೇನಲ್ಲ ಪಾತಿರ್ಗ ಅಕಲ್ನ ವಿಷಯ ಬಿಡ್ಕ ಓಹೋ ಸಮಸ್ಯೆ ದಾದ ಅಂದ್ ಸಮಸ್ಯೆ ಇಜ್ಜಂದ್ರೆ ಒಂದು ಸಮಸ್ಯೆ ಅವೇ ಸಮಸ್ಯೆ ಈ ಕೆಲವು ಜನಕ್ಕೆ ಎಂಚ ಉಂಟದ ಅಲ್ಲ ಸಮಸ್ಯೆ ಇಜ್ಜಿಲ್ಲ ಒಂದು ಸಮಸ್ಯೆ ಇಜ್ಜಂದ್ರೆ ನೀ ತಾರೆ ಬೆಚ್ಚ ಅಂದಿಪ್ಪ ಅಜಿತರೆ ಬೋಡ್ತನಾಥ ಪ್ರಯತ್ನ ಮಾಡ್ತೀನಿ ಐಟಿ ಏರು ನಾಳೆ ಇರಲು ಇಟ್ಲ ತುಳುನ ಇರಲು ಇಜ್ಜ ಗಂತಲು ಉಂತನ್ನ ಇರಲು ಇಜ್ಜ ಏಪ ಸುಧಾರಣೆ ಅಪರ ಹೆಂಗ ಅಂದ ಜಾಬಿಜಿ ಭಾರತೀಯ ಜನತಾ ಪಕ್ಷದ ಹಿರಿಯ ಮುಖಂಡರು ಅಂಚನೆ ಕಿಯೋನಿಕ್ಸ್ದ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀ ಹರಿಕೃಷ್ಣ ಬಂಟ್ವಾಳ ನಮ್ಮ ಜೊತೆ ಆಯ್ತಾರೆ ಅರೆಗೆ 22ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟಕ್ಕೆ ಮೋಕೆಡೆ ಎತ್ಕೊಳುವ
ಅಂಚನೆ ಉದ್ಯಮಿಲೈನಂಚಿನ ಕಿರಣ್ ಮಂಜಿಲ ನಮ್ಮ ಜೊತೆ ಆಯ್ತಾರೆ ಅರೆಗ್ಲ 22ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕೆರೆ ಕಂಬಳ ಕೂಟಕ್ಕೆ ಮೊಕ್ಕೆಡೆತ್ಕೊಂಡು ಹಲೋ ದಾದ ರಾಜು ದಾದ ಮಲ್ಪೊಲಿ ಪನ್ಲೆ ಅಂಕುಲು ಅದು ತಕ್ಲೆ ದಾಲ ಒಂದು ದಾಲ ಅಂದಾಜಾಪಿ ಈತ ಕಂಬ್ಲಡ್ ಮಾತೆಲ್ಲ ತುಯರು ನಿಕ್ಲೇನು ಇನ್ನಿತ ಕಂಬ್ಲಡ್ಲ ನಿಕ್ಲೇನು ತಗೊಂದುಲ್ಲೇರು ಇಸಿಲ್ ಬಾಟ್ರೆ ಪಾಟ್ಲೆ ತುಕದಿಂಗ್ಲು ನೆಂಚಿನ ಇಸಿಲ್ ಕುಡೊಂಜಿ ಬೇಲೆ ಒಂದು ಸೌಖ್ಯ ಜನಕಲು ಇಸಿಲ್ ಬಾಟ್ಲೆಕ್ಕೆ ಉಂಟು ಸೌಖ್ಯ ಎತ್ತಿನಕಲು ಬಾಟ್ಲೆಕ್ಕೆ ಬಾಡ್ಲಿ ಅಂಚ ಪ್ರತಿ ಕಂಬ್ಲಡ್ಲ ಇಂಚ ಮಲ್ಪುಂಡು ಮಂಡ ದಾದ ಅರ್ಥವಲ್ಲ ನಿಕ್ಕೆ ಒಂಜಿ ಕೇಟುಗೆಯಲ್ಲಿ ಜನಕಲಕ್ಕೆ ಮಲ್ತಂಡ ಅಂಚಾಪು ಏಪಾರ್ಲವರ ಕುಲೆ ಕಲ್ಕಲೆಕ್ಕತ್ತು ಹೊರಾನೆ ಇಸಿಲ್ ಬಾಡು ಮಾತಿರಲ್ಲ ಒಪ್ಪರ ನೆನ್ನು ಸೈಲೆಂಟ್ ಅದು ಕುಲ್ಲೆ ಯಾನ್ ಪಣ್ಪೆ ತಡೆತುನ್ಲೆ ಮಾರೆ ನಿಕುಲ್ ಮಾತ ಒಂದು 7 ತಿಂಗಳು ಬಿಟ್ಲೇಕ ಯಾನ್ ಪಣ್ಪೆ 3 2 1 ನೆಟ್ ಗಮ್ಮತ್ ಎಂಜಿನ ಉಂಡ ಇಸಿಲ್ ಬರಂದಗಳು ಖಾಲಿ ಕುಲೆ ಕಲ್ಕಲೆ ಇಪ್ಪಡು ಉಮೇದಕ್ಕೆ ಮೆಚ್ಚೋಡು ಯಾನ್ ದಾಯ ನಿಕ್ಲ ಇಸಿಲ್ ಬಾಟ್ರೆ ಬಂಡಿ ಬಂಡ ಅಕಲ್ನ ವಿಷಯ ಬುಡ್ಕ ನಮ್ಮ ಬೇತೆ ಬಾತಿರ್ಗ ಒಂದೇ ಕತೆ ಏತ್ ಸರ್ತಿ ಕೇಳು ಅಕಲು ಏಪ ಪುರ್ಸೊತ್ತ ಅಣ್ಣಪ್ಪಕ್ಕೆ ಬುಡಲ್ಲ ಎಂಚಲ ಬತ್ತ ಆತ ನೀಡೆ ನನ್ನ ಉಪಾಯ ಅಜ್ಜಿ ನಮ್ಮ ಕಂಚ ನಿಕ್ಲೆಗಂತೂ ಕಸುಬೆ ಇಜ್ಜಿ ಈಜಿನ ಐದು ಬರ್ತು ಕಾತಗುಲ್ವರ ಹಲೋ ನನ್ನ ಏದು ಹೊರತು ಬೋಡು ಕೇಳಲಿ ರೆಡ್ ಪಾಲ್ದಾಗಲಿ ಕೇಳಿ ನನ್ನ ಏದು ಹೊರತು ಬುಡೋಲಿ ನಿಕ್ಲಿ ಅಂತ ಕೇಳಲಿಕ್ಕಲ್ಲ ರಾಜವಣ್ಣ ಓ ಕಂಬ್ಳಡ್ ದಾದನ ಒಂಜಿ ನಿಶಾನಿದ ವ್ಯವಸ್ಥೆ ಮಲ್ದೇರ್ ಮುಲ್ ಗೊತ್ತುಂಡ ನನ್ನ ಐತೆ 2-3 ನಿಮಿಷದ ಅವಕಾಶ ಕೊರ್ಪ ಮಕ್ಳಿಗೆ ಐದ್ವಕ್ಕ ಐತೆ ಇಂಚಿನ ವ್ಯವಸ್ಥೆ ತುವಾಡು ರಂಜಿತ್ ಪೂಜಾರ್ ರಂಚನೆ ಪನೊಂದುಲ್ಲೇರ್ ಮುಲು ಅವ ಆವಡ್ ಬೊಕ ಇಂಚಿನೊಂದು ರೇಖ ಅರ್ಥ ಜನಕ್ಕೆ ಈಗಲೇ ಒಬ್ಬನ ರೋಗ ಐತಿನ ತಿರುಜಪ್ಪಡು ಅಂದ ಮಂಡೆ ಸಮಾಧಾನ ಮತ್ತ ಒಂದು ತಿರುತರ ಜನ ಉಂಡು ಮಾರ ಮಿತ್ರ ನೀಗಲೇ ಆ ರೋಗದಾಗಲು ಮಿತು ಬೋತಿಂದ ಏನಿಗಳು ಅಕುಲ್ ಬುಡ್ಪುಜರೆ ಮೂಲಂತೆ ಸೌಖ್ಯ ಜನಕುಲ್ ಮೂಲ ಎಂಕಲ್ಲ ಮಿತ್ತುಕುಲ್ ಒಂದು ಉಬ್ಬಿನ ಮಾರೆ ಅಂದ ದಾಲ ಸರಿ ಜಕ್ಲಿಗೆ ಪಂಡ ಉಸಾರಿ ಜತ್ತಂದು ಮಿತ್ತು ಕಡ ಬಿಡ್ತೀನಿ ಅಂಡ್ ದಾದ ಅಲ್ಪ
ಆಕಲು ಬುಡುಪು ಜೇನದು ತರಬೇತಿ ಹೊಡಿತಿನ ಮುಕ್ಕಲ್ನ ಮೂಲಿ ಬೇತಿನ ಕತೆ ಎಂಚೆಂಚಿನ ಕತೆಗಳು ಅಂಚದೆ ಕುಡ್ಲಡು ಪೂರ ನಿಲ್ಕೆಯಾದ ಆಸ್ಪತ್ರೆ ಇನಿ ಪಡೀಲ್ ಮುಟ್ಟ ಇತ್ತದನು ಹೊಸರ್ದಂತ ಲಾಜ್ ಜನ ಆತೇರು ಪಡೀಲೋಡಿ ಕಣ್ಣೂರು ಕಡತ್ತು ಅವೇ ಕಣ್ಣೂರು ಕಡತಿ ಕೂಡಲೇ ಆಸ್ಪತ್ರೆ ಶುರು ದುಮ್ಮು ಎಲ್ಲ ಬೊಕ್ಕ ಕಂಕನಡಿ ಬುಂಡೆ ಬೇತೆ ಆಸ್ಪತ್ರೆಲಿ ಇತ್ತಿಜ ಆತ ಕುಡ್ಲಾಡಂಡೆ ದೇರಳ ಘಟ್ಟದ ಮೀಟಿ ಈತ ಆಸ್ಪತ್ರೆ ಆಂಡ್ ಇತ್ತೆ ಕಣ್ಣೂರು ಮುಟ್ಟಲ್ಲ ಆಸ್ಪತ್ರೆ ಯಾವೊಂದು ಉಂಡು ಅಪ್ಪ ಉಸರ್ದಂತ ನುಗ್ಲಿ ಜನ ಉಳ್ಳಿರಂತ ಅವು ಉಮೇದ ಕಂಬಳದ ಉಮೇದಕ್ಕೆ ಮೆಚ್ಚ ಅಂಡ ಉಬೇರೆ ವೈಟೆಲ್ಲ ಬಲ್ಲಿ ಅತ್ತ ಓಲೋಲು ಆ ಪ್ರಕ್ರಿಯೆಯಲ್ಲಿ ಮಾತಾಡು ಆ ಜಾಗೆಡ ಅಂದ್ರೆ ಎಡ್ಡೆವು ಹಲೋ ಮೊಕ್ಕಲ್ನ ಸುದ್ದಿ ಪಡ್ಜಾವೆ ಸುದ್ದಿ ಬಾತೇರೊಂದುಲ್ಲನ ಅಣ್ಣ ಮೊಕ್ಕಲ್ನ ಪುದಾರ ಬಂಕ ಬೋಳದ ಗುತ್ತಗಳು ಚೆನ್ನೈ ಕರೆಕ್ಟ್ ಉಳ್ಳಿರಿ ಕೋಟಿ ಕರೆಕ್ಟ್ ಕಕ್ಕೆ ಬದೋ ಪೆರಂಗಾಲ್ ದಕ್ಕಲು ಉಳ್ಳಿರಿ ಏಪ ಬುಡು ಪೆರಂದು ಏರೆಗಳ ಗೊತ್ತು ಜಾವೆ ಬುಡ್ನಾಗ ಬುಡಿಯರಂತ ಪನ್ಪ ಒಂದು ವಿಷಯ ಗೊತ್ತಾಗ್ಬಿಡತ್ತೆ ಜನಕ್ಕಳಿಗೆ ಲೋಕೋಗು ಹಲೋ ಓ ಮೂಜಿ ಮಿನಿಟ್ ಅಂಡ್ ನಿಗಲ ಫ್ಲಾಗ್ ದ ಕತೆ ಎಂಜಿನ ನನ್ನ ಐನು ಸುರು ಮೇಲೆ ಪಡಾಯ್ತ ಟೆಕ್ನಿಕ್ ಹೆಂಗ್ ಬರ್ಬಿಜಾತವು ಅವ್ರು ಉಳ್ಳೇರ ರಂಜಿತ್ ಪೂಜಾರ್ ಉಳ್ಳೇರ ಅವ್ರು ಪನ್ನೊಂದು ಉಳ್ಳೇರ ಅక్కడ ಪನ್ಲೆ ವ್ಯವಸ್ಥೆ ಮಲ್ಪಕಾಂದು ಟೆಕ್ನಿಕಲ್ ಟೀಮ್ ಉಳ್ಳೇರ ಅವ್ರು ಅಕ್ಕಳು ಮೂಲಿಜ್ಜರು ಎಜ್ಜಿನ ನನ್ನ ಎಂಜಿನಾಗೆ ನಾನು 3 ಮಿನಿಟ್ ತಾನ 3 ಮಿನಿಟ್ ಅವಕಾಶ ಕೊರ್ಪೇರು ಆಯ್ಜಿನ ಟಾಸ್ ಪಾಡ್ಬೇರಿಗೆ ಮಕ್ಕಳು ಅಂದ ಹಾ ಬಗೆ ಎಂಚಿನೇ ನರಮನೆಗೆ ನಾಚಿಗೆ ಎಂದು ಬೋಡತ್ತ ಆಹಾ ಅವು ಬಲ್ಲಿ ಇತ್ತೆದ ಕಾಲೋಡು ನಾಚಿಗೆ ಮತ್ತ 99% ಬೋತು ನಾಚಿಗೆ ಮಾತ್ರ ದುಮ್ಮದ ಕಾಲೋಡು ಇತ್ತೆ ನಾಚಿಗೆ ಬಿಟ್ಟವು ಊರಿಗೆ ದೊಡ್ಡವ ಸ್ಪ್ರಿಂಕ್ಲರ್ ಕೈಟ್ ಬತ್ತೊಂದು ಕುಲ್ಲೊಂದರಿಗೆ ಇವ್ರಿ ತೋಟೋಡು ಮೊಬೈಲ್ನ ಕೈಟ್ ಬತ್ತೊಂದು ಅಂಚ ದೀವೋಡ ಬೋಡ್ ಚಂದ ಒಂಜಿ ಮೊಬೈಲ್ ಚಂಡೆ ಅವನ್ಲಕ್ಕೆ ಜಾಗ್ರತೆ ಮಲ್ಪುಜುವ ಸ್ಪ್ರಿಂಕ್ಲರ್ ತಾಗಲ್ಲ ಈ ಸುತ್ತುಡು ನಿಕ್ಲು ಬುಡ್ಪರ್ನರ್ ಅಡ್ಡ ಬಲ್ದಕ್ಲು ಬಿಡೋಡು ಈಜಿ ನನ್ನ ಮಕ್ಕಳು ಬನ್ನಕ್ಕೆ ತಯಾರಾವು ನಿಕ್ಲು ಟೋಸಗ್ ಅಂಜಲ್ ನಾವು ಎಂಚಿನ ನರಕ ಉಂತಲೆ ರಡ್ಡು ಬಲ್ದಕ್ಲು ಉಂತಲೆ ಎಂಕ್ಲು ಉಂತ ಬಾಕ್ಲು ಉಂತ ಬತ್ ಓಳು ಉಂತಾರೆ ಬಂದರೆ ಅವನು ಉಂತಲೆ ಉಂತ ತೊಜ್ಬಲೆ ಅವು ಕಡ್ಸು ನಮ್ಮ ಕಕ್ಕೆ ಪದ ಪೆರಂಗಾಲ್ದಗಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಬಿ ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಮೂರನೇ ಸಾಲು ಕೋಟಿ ಕರೆತ ಕಕ್ಕೆ ಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೇರ್ಲು 11:25 11:32 ಕೋಟಿ ಕರೆತ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೇರ್ಲು
ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ 2 ನಂಬರ್ ಚೆನ್ನೈ ಕ್ರಿಟ್ ಕೋಟಿಕರೆ ತೋಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರಿ ನೆರ್ಲೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ 2 ನಂಬರ್ ಚೆನ್ನೈ ಕ್ಯಾರೆಟ್ ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ ನೆರಳು ಕೋಟಿ ಕ್ಯಾರೆಟ್. ಈ ಸಾಲದ ಬೇರಿಕೆ ಅಡ್ಡ ಬಲ ಇದ್ದಿರಲಿಲ್ಲ ಸಾಲಣ್ಣ ಒಂಜಿ ಒತ್ತೆ ಇರಲು ಅಡ್ಡ ಬಲ ಇದ ಒತ್ತೆ ಗಿಡ ಬೆರಿಗೆನಾ ಎಕಡೆ ಗಿಡದ ಜೇರ್ ಕಂಬಳೊಂಜಿ ಪುರ್ತು ಮುಗಿಯೋಡು ನನ್ನ ಮಾಂತೇನ ಪ್ರಯತ್ನ ಉಂಡು. ಕಂಬಳದ ಬಾರಿ ಪೂರ್ಲದ ಸ್ಪರ್ಧೆ ಅಂತುವರ ಉಮೇದುಂಡು. ತಡಾಪುನೈಕೆ ದಾದ ಮಲ್ಪನೊಂದು ಕೇಂದ್ರ ಇದ ಮುಟ್ಟಲು ಉತ್ತರ ತಿಕ್ಕದಿಜಿ ಪ್ರಯತ್ನ ಮಾತ್ರ. ನಮ್ಮ ದೇಶದ ವಿಜ್ಞಾನಿಲು ಸುನೀತಾ ವಿಲಿಯಮ್ಸನ್ ಕಣಾರ ಒಂಜಿ ವರ್ಷದಕ್ಕ ಪ್ರಯತ್ನನೇ ಮಲ್ತೊಂದಲ್ಲಾರು ನಲ್ಲ ದಿನ ಕೂಡ್ದು ಬತ್ತಜಿ ಬರ್ಯಾತ ಎಲೆಕ್ಟ್ರಾನಿಕ್ಸ್ ಯುದ್ಧ ಬತ್ತಂದ್ರೆ ವಿಜ್ಞಾನಿಲು ಬತ್ತೇಟಲ್ಲ ಕೆಲವು ಸಂದರ್ಭ ಕಂಬಳ ತಡಾಪಣು ಇಚ್ಛಾಶಕ್ತಿ ಸರಿಯಾಂಡ ಕಂಬಳ ಬೇಗ ಮುಗ್ಗಿಂಡ ಕಂಬಳದಾತ ಪುರ್ಲುದ ಕ್ರೀಡೆ ಪ್ರಪಂಚದ ಬೇತೆ ಉಲಜ್ಜಿ ಬತ್ತನಗಲು ತೂಯಿನಗಲು ಮಾತಾವನ್ನ ಇಂಚಿನ ಬಂಡ ಈತ ಪುರ್ಲುದ ಸ್ಪರ್ಧೆ ಈತ ಪುರ್ಲುದ ಇರಲಿ ನನಗೆ ಸಾಂಕದ ಪ್ರೀತಿ ಆ ಎರಲು ಜನಕಲೆ ಎದುರು ನಂಚಿನ ಮೋಕೆ ಬೇತೆ ಹೂ ಪ್ರಾಣಿಲ ಕೊರೊಂದಿಜ್ಜಿ ಉಳುಮೆಗೆ ಬಳಸೊಂದಿತ್ತನ ಇರ್ಲೇನು ಗಿಡತ್ತದ ಸಂತೋಷ ಪಡೆಯಿನ ದಿನ ಕಲಿತ ಬೊಟ್ಟಿ ಕಂಡೋಡು ಒಂದು ಎಲ್ಲಿಯ ಪುಣಿದ ಐಟ ಕಂಬಳ ಮಲ್ತದ ಖುಷಿ ಪಡೆತನ ದಿನ ಕುಲಿತ ಜೋಡುಕರೆ ಕಂಬಳ ಬತ್ತದ ಸ್ಪರ್ಧೆದ ದಿನ ಕುಲಿತ ಒಂಜೇ ಸುತ್ತುಡು ಏರನ್ನು ಕೊಡತ್ತು ಬಿಡುದು ಬಹುಮಾನ ಪಡೆತನ ದಿನ ಕಲಿತ ಅಂಚನಿ ಜಾತಿದ ಇರಲು ಅಂಚನಿ ಮನುಷ್ಯರು ನಮ್ಮ ಇನಿ ಮೊಬೈಲ್ಡ್ USA ಅಡಿಗೆ ಮಲ್ಪನೆ ಇಂಚಾದ ಮನೆ ನೇರ ತೂದಿನ ಅಡಿಗೆ ಮಲ್ಪನೆ ದಿನಕ್ಕೂ ಯುವರಾಜ್ ಜೈನ್ ನಂಬರ್ದ ಅಡ್ಡಬಲ ಇದು ಒತ್ತೇ ಇರಲು ನಾರಾಬಿ ಯುವರಾಜ್ ಜೈನರ್ನ ಅಡ್ಡಬಲ ಇದು ಒತ್ತೇ ಇರಲು ನಾರಾಬಿ ಯುವರಾಜ್ ಜೈನರ್ನ ಪ್ರಕೃತಿ ದತ್ತವಾಯಿನ ನೀರು ಪ್ರಕೃತಿದ ಮಣ್ಣು ನಮ್ಮ ಪ್ರೀತಿದ ಸಾಂಕಿನ ಎರಲು ಜವಣೇರು ಎರಲನೊಟ್ಟಿಗೂ ಬಲ್ತದ ಖುಷಿ ಪಡೆ ಬನ ಕಂಬಳ 22ನೇ ವರ್ಷದ ಮೂಡಬಿದ್ರದ ಕೂಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟ ನಮ್ಮಲ್ಲ 244 ಜೊತೆ ಎರಲು ಪಾಲ್ಪಡೆಂಡಲ್ಲ ಒಂಜಿ ಬಯ್ಯದ ಪೂರ್ತುಗು ಕಂಬಳ ಮುಗಿಯೋಡು ಅನ್ನೋ ಇಚ್ಛೆ ಆ ಪ್ರಯತ್ನ ಕಂಬಳ ಸಮಿತಿಯಾಗಿ ನಡೆಯುತ್ತದೆ. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ್ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ತೊಡಾರ್ ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನ್ ಎರಲು ಕೋಟಿ ಕರೆಟ್. ಬಹುಶಃ ನಮ್ಮನ ತುಳುನಾಡದ ಇತಿಹಾಸ ತುಂಡ ಸಾವಿರ ಕಂಬದ ಬಸದೀಪನ ಊರು ನಮ್ಮನ ಮೂಡಬಿದ್ರಿದ ಪದನೆನಮ್ಮ ಬಸದೀಪುನ ಜೈನ ಬಸದೀಪುನ ಅಂಚಿನ ಊರು ಮೂಡಬಿದ್ರಿ ಪದಿನೆನಮ್ಮ ಕಟ್ಟೆಲಿಪುನ ಒಂಟಿಕಟ್ಟೆ ನಾಗರಕಟ್ಟೆ ಪೂರಕಟ್ಟೆ ಸೇರ್ತಾನೆ ಪದಿನೆನಮ್ಮ ಕಟ್ಟೆಲಿಪುನ ಅಂಚಿನ ಊರು ಅವು ಮೂಡಬಿದ್ರಿ ಮಾತ ಇಪ್ಪುನ ಈ ಊರು ಆಳ್ವಾಸ್ ವಿದ್ಯಾಸಂಸ್ಥೆ ಬತ್ತದು ಬೇತೆ ಬೇತೆ ಊರದ ಬೇತೆ ಬೇತೆ ನಮ್ಮನ ರಾಜ್ಯದ ಬೇತೆ ಬೇತೆ ಕಡೆಟ್ ನಮ್ಮನ ಬೇತೆ ದೇಶದ ವಿದೇಶಿ ಪ್ರಜೆಕುಲ್ಲ ಬತ್ತು ಕಲ್ಪನಂಚಿನ ಆ ವಿದ್ಯಾಸಂಸ್ಥೆ ಆಳ್ವಾಸ್ ವಿದ್ಯಾಸಂಸ್ಥೆ ನಮ್ಮನ ಮೂಡಬಿದ್ರೆಡುಂಡು ಭಾರಿ ಪೊರ್ಲುದ ಒಂಜಿ ಕರೆ ಮೂಡಬಿದ್ರಿದ ಕರೆ ನಿರ್ಮಾಣ ಅದು 22 ವರ್ಷ ಕಂಬಳ ಆಯೋಜನೆ ಒಂದುಂಡು ಮಾತ ಅತ್ಯಂತ ಹೆಚ್ಚಿನ ಸಂಖ್ಯೆಡು ಭಾಗವಹಿಸವನ ಕಂಬಳನ ನಮ್ಮನ ಮೂಡಬಿದ್ರಿದ ಕಂಬಳ ತುಳುನಾಡದ ಈ ಸಂಸ್ಕೃತಿದ ಕಂಬಳ ಭಾರಿ ಪೊರ್ಲುಡ ಆಯೋಜನೆ ಒಂದುಂಡು ಒಂಜಿ ಸ್ಪರ್ಧೆದ ಪೊರ್ತುಗು ಬರ್ತದೆ ನೀ ಬೇಗ ಬೇಗ ಸ್ಪರ್ಧೆದ ಇರ್ಲಿನ ಬುಡಿಯರ್ಟ ಐನು ತೂಪನ ಖುಷಿ ಬೇತೆ ನಾ ಯಾರ್ಪಗಾರಿರೇ ಸುಧಣ್ಣ
ಇರುವೈಲ್ ಪಾಡಿಲ ಬಾಡ ಪೂಜಾರ್ ರಡ್ಡನೇ ನಂಬರ್ ದಿರ್ಲಿಗೆ ಚೆನ್ನೈಕರೆ ತೊಡಾರ್ಪಣ್ ಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ ನಿರ್ಲಿಗೆ ಕೋಟಿಕರೆ ತೊಡಾರ್ಪಣ್ ಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರಿಗೆ ಚೆನ್ನೈಕರೆ ಇರುವೈಲ್ ಪಾಡಿಲ ಬಾಡ ಪೂಜಾರ್ ರಡ್ಡನೇ ನಂಬರ್ ದಿರ್ಲಿಗೆ ಬ್ರಿಟಿಷರ್ನ ವಿರುದ್ಧ ಹೋರಾಡಿನಂಚಿನ ಪೋರ್ಚುಗೀಸರನ್ನ ಬುಡಂಚಿನ ವೀರರಾಣಿ ಅಬ್ಬಕ್ಕನ ಪ್ರತಿಮೆ ನಮ್ಮನ ಕಣ್ಣ ಮುಂದೆ ಉಂಡು. ಹೋರಾಟದ ಮನೋಭಾವದಾಗಲೇ ಮೂಡಬಿದ್ರಿದಾಗಲೇ ಇತಿಹಾಸದ ಪುಟ ತುಂಡ ಮೂಡಬಿದ್ರಿ ಪುಟತನ ವೀರರಾಣಿ ಅಬ್ಬಕ್ಕ ಸಾಹಸಿ ಮಹಿಳೆ ಅಂತ ಪನ್ನೈನ್ ನಮ್ಮ ಆತಿರ್ಲ ಒತ್ತೊಂದ ಅಂಚಿನ ಸಾಹಸಿಗರಿಪ್ಪನಂಚಿನ ಊರು ಅವನಿ ಪುರ್ತದ ಆ ಪುರ್ಲುದ ಕಂಬಳ ಆಡು ನನ್ನ ಪ್ರಯತ್ನ ನಮ್ಮ ಸಮಿತಿದಾಗಲ ಬೇತೆ ಬೇತೆ ವಿಚಾರಗಳು ಹೊಸದಾದ ನಮ್ಮ ಎರಡನೇ ಸರ್ತಿ ಮನಿ ಪೂಜಾ ಮೂಜಿನ ಸರ್ತಿಲ ಪಂಡಿಜಿಂದ ಎದುರ್ಕಾಕುಲ್ಲ ಐನೇ ಮಲ್ತೇರ್ನಂಡ ಅಪಗ ಓಚಾಟ ಪನ್ಪೆರೈ ಅಂಚಾಯರ ಬಲ್ಲಿ ಒಂಜಿ ಸರ್ತಿ ರಡ್ಡು ಸರ್ತಿ ಆಂಡ್ ತಪ್ಪು ಮಾಡದೇ ಇರುವವರು ಬುದ್ಧಿವಂತರು, ತಪ್ಪು ಮಾಡಿದನ್ನು ಒಪ್ಪಿಕೊಂಡು ತಿದ್ದುಕೊಳ್ಳುವವರು ಹೃದಯವಂತರು. ತಪ್ಪು ಮಲ್ತನಗೆ ತಿದ್ದನಾಗ ಇನ್ನು ಒತ್ತೊನ್ಲೇನ ಇಂಚನ ತಪ್ಪು ಮಲ್ಪನ ಬಡ್ಜಿ ಚೆನ್ನೈಕರೆ ಇರುವೈಲ್ ಮಾಡಿಲ್ಲ ಬಾಡ ಪೂಜಾರ ನಿರ್ಲೇಗ ಕೋಟಿಕರೆ ತೊಡಾರ್ಪಣ್ ಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ ನಿರ್ಲೇಗ ನಮ್ಮೊಟ್ಟಿಗೆ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆಯ್ನಂಚಿನ ಶ್ರೀ ವಿವೇಕ್ ಆಳ್ವೇರು ಜೊತೆ ಆಯ್ತೀರಿ. ಅರೆಗೆ ಈ 22ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕೆರೆ ಕಂಬಳಕೂಟಗೂ ಆತ್ಮೀಯವಾದ ಸ್ವಾಗತನ ಬಯಕೊಂದುಲ್ಲ. ಬಿಡ್ರಿ ಬರ್ತಾರೆ ಒಂಜಿ ಪಾಲ್ದಾಗಲ ಸಂದರ್ಭ ಅಂದ ಮೂಡಿಬಿದ್ರಿದ ಪಕ್ಕಡ್ ರೆಡ್ ರೆಸಾರ್ಟ್ಲು ತಯಾರು ಮುಟ್ಟಾತ ಎಸ್ಟೇಟ್ ರೆಸಾರ್ಟ್ ಸಂಪಿಗೆ ಅಂಚಿನಿ ಹೊಸಾತ ಅದೊಂಜಿ ಸಂಪಿಗೆ ರೆಸಾರ್ಟ್ ನಮ್ಮ ಊರದ ಪ್ರವಾಸಿಗರಿಗೆ ದುಂಬೂರ ದುಬೈಡ್ ವಿದೇಶರು ತಿಕ್ಕುನಂಚಿನ ಬಾರಿ ಪುರ್ಲದ ರೆಸಾರ್ಟ್ ನಮ್ಮನ ಊರಿಗೆ ಬರ್ತದೆ. ಬೇತೆ ಬೇತೆ ಪ್ರವಾಸಿಗರ ನಮ್ಮನ ಊರಿಗೆ ಬರೋದಿಲ್ಲೇರೆ. ನಮ್ಮ ಕಂಬಳಲ ಆ ಪ್ರವಾಸಿಗರನ ಕೇಂದ್ರ ಅವಡು ಈ ಕಂಬಳಲ್ನ ತೂದು ಸಂತೋಷ ಪಡೆಯವರ ಆ ಮೂಡಿಬಿದ್ರಿಗೆ ಬರ್ನಗ್ಲಿಗೆ ಬೋಡಿತನಂಚಿನ ಆ ವ್ಯವಸ್ಥೆಯಲ್ಲಿ ಬೂಡು ನನ್ನ ಮಾತ ವ್ಯವಸ್ಥೆ ಎಲ್ಲ ಮೂಡಿಬಿದ್ರೆಡುಂಡು ಸಮಯ ಪ್ರಜ್ಞೆ ಬುಳೆಪ್ಪಾಬನೊಂಜಿ ಗುಣ ಬತ್ತಂಡ ಕಂಬಳದ ನೆನೆ ತೂವರ ಬರ್ನಂಚಿನ ಪ್ರೇಕ್ಷಕ ವರ್ಗಲ ತಯಾರಾದುಲ್ಲೇರೆ. ಇರುವೈಲ್ ಪಾಣಿಲ ವಾಡ ಪುಷಾರ ನೆರ್ಲಿಗೆ ಚೆನ್ನೈಕರೆ ತೊಡಾರ್ಪಣ್ ಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ ನೆರ್ಲಿಗೆ ಕೋಟಿಕರೆ ಈ ಸಾಲ ಬೆರಿಕೆ ಅಡ್ಡಬಲ ಇದಿರಲಿನ ಸಾಲು ಅಡ್ಡಬಲ ಇದಿರಲಿನ ಸಾಲ ಬೆರಿಕೆ ಬಲದ ಮಲ್ಲರಿನ ಅಡ್ಡ ಸಾಲು ಬಲದ ಮಲ್ಲರಿನ ಅಡ್ಡ ಸಾಲ ಬೆರಿಕೆ ನಾವೆರ್ದ ಇಲ್ಲಿಯರನ ಸಾಲು ನಾವೆರ್ದ ಇಲ್ಲಿಯರ 4 ಸಾಲ ಬೆರಿಕೆ ಬಲದ ಮಲ್ಲರಿನ ಅಡ್ಡ ಸಾಲು ತಯಾರಿ ಪೋಡಣ. ವಿಜಯನ ಅಡ್ಡಬಲದ ರಡ್ಡು ಸಾಲೆ ಬಿಡ್ರಾಣಿ ಬರ್ತಾರೆ ಬರೊಂದುಲ್ಲೇರಿ ಹೊಸಬೆಟ್ಟು ಬೊಗ್ರುಗುಡ್ಡೆ ಅಡ್ಯಾರ ಪದವಡು 5ನೇ ವರ್ಷದ ಸುವರ್ಣ ಮಹೋತ್ಸವದ ಸತ್ಯನಾರಾಯಣ ಪೂಜಾ ಸಮಿತಿ 6/4/2025 ಆದಿತ್ಯವಾರ ಏಪ್ರಿಲ್ ತಿಂಗಳದ 15ನೇ ತಾರೀಕದಾನೆ 5ನೇ ವರ್ಷದ ಸತ್ಯನಾರಾಯಣ ಪೂಜೆ ನಮ್ಮನ ಮೂಡಿಬಿದ್ರಿದ ಬೊಗ್ರುಗುಡ್ಡೆ ನಡಪರನು ನಮ್ಮ ಆರಾಧನೆ ಮಲ್ಪನ ದೇವರು ನಮ್ಮನ ಸತ್ಯದ ಸಾಧಿತ ನಡಪುಣಂಚಿನ ಸತ್ಯನಾರಾಯಣ ದೇವರನ 5ನೇ ವರ್ಷದ ಪೂಜೆಗೆ ನಿಗಲಿ ಮಾತೆರೆಗಳ
ಪ್ರೀತಿಪೂರ್ವಕ ಆಹ್ವಾನವನ್ನು ಕೊರೊಂದಿಲ್ಲ. ಹಲೋ ಎಕಡೆ ಮಾತ ತಡ ಆತಂಡೆ ಎಕಡೆ ಅಂತ ತಡ ಆತಂಡೆ ಐನ ಮಾತಾಡ್ತ ಬಿಡುಕ ಮುಂದೇನು ಬೇಗ ಬಿಟ್ರೆ ಪ್ರಯತ್ನ ಮಲ್ಪ ಕಡಲಕೆರೆ ನಿಸರ್ಗಧಾಮಡೆ ಬತ್ತನಂಚಿನ ಪ್ರವಾಸಿಗರಿ ಬೋಟಿಂಗ್ ವ್ಯವಸ್ಥೆ ಉಂಡು. ಸುಂದರವಾಯಿನ ಉದ್ಯಾನವನ ಉಂಡು. ಮೂಡಬಿದ್ರಿದ ಈ ಕಂಬಳದ ನೆರಳದ ವ್ಯವಸ್ಥೆಗೆ ಅರಣ್ಯ ಇಲಾಖೆದಾಗಲಿ ನರತನಂಚಿನ ಭಾರಿ ಪುರ್ಲದ ಗಿಡಕಲ್ಲ ನನ್ನ 2 ವರ್ಷ ಪೋಂಡ ಒವೇ ಶಾಮಿಯನ ಈ ಜನರೇ ಇರ್ಲಿನ ಕಟ್ರ ನೆರಳದ ವ್ಯವಸ್ಥೆದ ಕಂಬಳ ಅವು ನಮನ ಕಂಬಳ. ಚೆನ್ನ ಎಕರೆ 20 ಪಾಣಿಲ ಬಾಡ ಪೂಜಾರ ನೆರಲೆಗೆ ಕೋಟಿಕರೆ ತೊಡಾರ್ ಪಂಚಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ ಪೂಜಾರ ನೆರಲೆಗೆ ಉಡಿಬುಡು ಅರೆಗೆ 19 ಪಾಲ್ದಾಗಲ್ಲ ಗಂಟೆ ನಿಂತಲೆ ಅಣ್ಣ ನಡುದಂಡ ಹಿಡಿತೀನಾಗಲ್ಲ ಒಂಚೂರು ಪಿರಂತಲೇನ ಅಣ್ಣ ನಡುದಂಡ ಹಿಡಿತೀನಾಗಲ್ಲ ಪಿರಂತಲಿ ಒಟ್ಟು ಬಲೆ 2 ಬಾಲ್ದಾಗಲ್ಲ ಒಟ್ಟು ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗಲ್ಲ ಒಟ್ಟು ಬಲೆ ಲೆತ್ತುನ್ ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆ ಲೆತ್ತ ನೋಡು ಅಂದ ಚೆನ್ನೈಕರೆ 20 ಪಾಣಿಲ ಬಾಡ ಪೂಜಾರ ನೆರಲೆಗೆ ಕೋಟಿಕರೆ ತೊಡರ ಪಂಚಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ ಪೂಜಾರ ನೆರಲೆಗೆ ಬಲೆ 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 ಅಣ್ಣ ನಡುದಂಡ ಹಿಡಿತೀನಾಗಲ್ಲ ಒಂಚೂರು ಪಿರಂತಲೆ ಬಲೆ ಲೆತ್ತುನ್ ಗಂಟೆ ನಿಂತಲೆ 2 ಬಾಲ್ದಾಗಲ್ಲ ಎರ್ಲು ಉಂತುವ 2 ಪಾಲ್ದಾಗಲ್ಲ ಪೊರ್ತಾನ್ 2 ಪಾಲ್ದಾಗಲ್ಲ ಲೆತ್ತುನಿ ಅಣ್ಣ ನಡುದಂಡ ಹಿಡಿತೀನಾಗಲ್ಲ ಅಣ್ಣ ಕೋಟಿಕರೆ ತೊಡರ ಪಂಚಕ್ತಿ ಬಾಜಿಲ ಶ್ಲೋಕ್ ರಂಜಿತ ಪೂಜಾರೆಗೆ ಚೆನ್ನೈಕರೆ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ ದರ್ಲೆಗೆ
ಕೋಟಿ ಕರುತ್ತಾ ತೊಡಾರ್ ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನರ್ಲು ವಣ್ಣ ಏರವು ಭಟ್ಕಳ ಶಂಕರ್ ಬೇತಾಗಿಲ್ಲ ಅವಣ್ಣ ಮಂಜಡಿಡುವಂಥ ಪ್ರದರ್ಶನ ಇಜ್ಜಿ ಗೌರವನು ಹೊರ್ತನ್ನ ಗೌರವನು ದೀವನ್ನಂಚಿನ ಜವಾಬ್ದಾರಿ ನಿಗಿಲಿಡ್ಲ ಉಂಡು ಕಂಬಳ ಏರ್ಲ ಉರಿ ಪಣದ ಸುಧಾರಣತೆ ಮಾಂತೆರ ಸುಧಾರಣ ಮಾತ್ರ ಕಂಬಳ ಪನ್ಯ ನಿಗಿಲ ಅರ್ಥ ಮಲ್ತೊಂಡು ನಮನಾತೆಗೆ ನಮ್ಮ ಗಿಡಬನಂಚಿನ ಕಾಲ ಪೋತುಂಡು ವಿಜಯನ ಸಮಯ 11:40 11:74 ಊ ಸಮಯ ಇತ್ತಲ್ಲ ಈ ಸಮಯಕ್ಕೆ ದಾದ ಮಲ್ಪುಂಡು ಬಲ್ಲೆ ಅದೇ ಮಾಂತರೆಗಳ ಆಗಾಗಲ ನಿರ್ಗೆಂದೋಡು ನಾಟ ಇಪ್ಪುಣು ಮೇದಿಪ್ಪುಣು ಅಂಡ ಕೆಲವು ನಿಯಮವನ್ನು ಪಾಲಿಸಾವಡಾಮುಂಡು ಸಭೆ ನಮ್ಮನ್ನು ತೂಮುಂಡು ಸಮಾಜ ನಮ್ಮನ್ನು ತೂಮುಂಡು ಸಮಾಜ ನಮ್ಮ ಈಗ ಗೌರವ ಕೊರ್ನ ಮಾತ್ರ ಸಮಾಜ ನಂಗೆ ಗೌರವ ಕೊರ್ಮುಂಡು ನಮ್ಮ ಎದುರ್ದಾಗ ನಮಸ್ಕಾರ ಕೊರ್ನ ಪಿರ ರಡ್ಡು ಕೈ ಮುಗಿದು ನಮಸ್ಕಾರ ಕೊರ್ ಪಿರ ದಾಯ ಎಂದು ಪಂಡ ಆ ಪ್ರೀತಿಡ ಬಾಂಧವ್ಯ ಕೊರ್ಮುನು ಅಂಚೆ ಪ್ರೀತಿ ನಿಗ್ಲಿಗೆ ಪನೊಂದುಲ್ಲನ ತಪ್ಪು ಮಲ್ಪೊಡ್ಚಿ ತ್ರಿಶಾಲ್ ಕೆ ಪೂಜಾರ್ ಉಜದಂಬರದಿರಲು ಚೆನ್ನೈ ಕರಟುಲ್ಲ ಕೋಟಿ ಕೆರಟು ಕೂಳೂರಪ್ಪ ಏಳು ಪಿ ಆರ್ ಶೆಟ್ಟರ್ನ ಇರಲಿಲ್ಲ ಕೋಟಿಕರೆ ಕುಳೂರ್ ಬೈಯಲ್ಲಿ ಪಿ ಆರ್ ಶೆಟ್ಟರ್ನ ಅಡ್ಡ ಬಲ ಇದಿರ್ಲೇಗ ಚೆನ್ನೈ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ವಜನ ನಂಬರ್ದ ಅಡ್ಡ ಬಲ ಇದಿರ್ಲೇಗ 22ನೇ ವರ್ಷದ ಮೂಡುಬಿದ್ರದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಕೂಟಾಡು ನಾಯರದ ಮಲ್ಲ ವಿಭಾಗದ 30 ಇಡಮ್ಮ ಜತೆಯಲ್ಲೂ ಪಾಲು ಪಡೆದಿದ್ದಾರಣ 4 ಜತೆಯಲ್ಲೂ ಕೂಟೋಡು ಇದ್ದಾರೆ ಸೆಮಿಫೈನಲ್ದ ಕರೆದೆಪ್ಪರ ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರಿ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಏರ್ಲನ ಪರವಾದ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ್ ಕಕ್ಕೆವದವ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರು ನಾವೆರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ದ ಕರೆದೆಪ್ಪರ ಬರಡು ಬೈಲು ಕಂಡುಡಿತನ ಕಂಬಳ ಬೆನ್ನಿ ಮುಗಿ ಬೊಕ್ಕ ಬುಟ್ಟಿ ಕಂಡದ ಜೋಡುಕರೆ ಆದ ಕಂಬಳ ಅದು ಬತ್ತಂದ್ರೆ ಇನಿ ಬಯಲು ಪ್ರದೇಶದ ಜೋಡುಕರೆ ಅದು 2 ಫೀಟದ ದಂಡೆ ಕಟ್ಟದ ನಮ್ಮ ಇರುಗಿಡವ ಸರಿ ಸುಮಾರು 14-15 ಇಸ್ವಿದ ಕಂಡದ ಕರೆ ಇಂಚೇತನ ಪಂಡ ಇಪೆದ ಕರೆದೇರು ಅಪೆದ ಕರೆಗೆ ಅಡ್ಡ ಕಟ್ಟದ ಬಲ್ತಂಡಲ್ಲ ದುಂಬತ್ತ ನೀರು ಬಹುಮಾನ ಕೊಡ್ತೇರು ಬಲ್ಲಪಂಜದ ಕಂಬಳಡೆ 5 ಜತೆ ಬಿಡ್ದು 5 ಗಿಡನ ಏರಿ ಪುಣಿ ಮುಟ್ಟ ದುಂಬರ್ಪೆರ ಆ ಇರ್ಲಿಕ್ಕೆ ಬಹುಮಾನ ಕೊಡ್ತೇರು ಆ ಇರ್ಲಿನ ಗಿಡ ಬನಿಡ್ದ ಹತ್ರ ನಡುವು ಸಾಲು ಗಿಡ ಬನಂಚಿನ ಪದ್ಧತಿ ಬತ್ತಂಡು ಆನಿ ಸೈಡ್ ಉತ್ತದು ಬಲ್ತೇಡೆ ಇಡೀ ಕಂಡ ಕೊಡಿಗಡೆ ಇರಲು ಪಾರುವ ನಡುವೆ ಗಿಡನ ಮಾತ್ರ ನೇರವಾದ ಪಾರ್ವಾನ್ ಬನ್ನಂಚಿನ ತೀರ್ಮಾನೋಡು ಆನಿದ ದಿನ ಇರ್ಲಿನ ನಡುವೆ ಗಿಡ ಹೊಂದಿತ್ತೇರು ಇನ್ನೇ ಒತ್ತುದು ಒಂಜೀರನು ಗಿಡಪನ ದಿನಕ್ಕೂ ನಮ್ಮ ಬತ್ತದ ವೇಗುಡು ಇನಿ ಮಲ್ಲೆ ಅಂಡಲ್ಲ ಗಿಡಪ್ಪನಂಚಿನ ಕ್ರಮ ದುಂಬುದಾನಿ ಅಡ್ಡೆ ರಡ್ಡಿ ಎರುಕಲು ಹಾಕೊಂದು ಬತ್ತದ ಗಿಡ ಹೊಂದಿತ್ತೇರು ಮಂಜೊಟ್ಟಿಡು ಬತ್ತದಲ್ಲಿ ಎರುಕು ಹೆಚ್ಚು ಹಾಕಾಯರು ಗಂತಡು ತಿರುಗಿನಾಗೆಲ್ಲ ಎರುಕು ಹಾಕಾಯರು ಒಂದು ಸಂದರ್ಭ ಇತ್ತು ನಂಗೆ 10 ವರ್ಷ ಪೀರ ಆ ಗಂತಡ್ಲ ಮಂಜುಟೆಡ್ಲ ಹಾಕುನ ಇನ್ನು ತೂದೆ ಈ ಪೇಟಾ ಸಂಸ್ಥೆದಲ್ಲಿ ಇರಲಿಕ್ಕೆ ಹಿಂಸೆ ಕೊರ್ಪೇರು ಎಂದು ಕೋರ್ಟುಗಳ ಪೋಯರು ಕಂಬಳನ ಉಂತ ಹೊಡೆದಲ್ಲ ಪಂಡೇರು 16-17 ಇಸ್ವಿಡು ಕಂಬಳ ಒಂದು ವರ್ಷ ಆಯೋಜನೆ ಮಲ್ಪರಾಯ್ಜಿ ಸರಿ ಸುಮಾರು 100 ಜತೆ ಇರಲೇನು ಕಾಣತ್ತೆ ಒಂದೇ ಮೂಡಿಬಿದ್ರಿದ ಈ ಕಡಲಕೆರೆ ನಿಸರ್ಗಧಾಮದ ಕಂಬಳಡೆ ನಮ್ಮ ಒಂದು ಪ್ರತಿಭಟನೆ ಸಭೆಲ್ಲ ಮಲ್ತಿತ್ತ ಕರ್ನಾಟಕ ಸರ್ಕಾರ 224 ಜನ MLAನಾಗೆಲ್ಲ ಒಂದು ವಿಧೇಯಕ ಮಂಡನೆ ಒಪ್ಪುದು ಕಂಬಳಗೊಂಜಿ ಅನುಮೋದನೆ ತಿಕ್ಕದೀನಿ ಕಂಬಳ ಆಯೋಜನೆ ಅವನುಂಡು ಕಂಬಳ ಕೆಲವು ನಿಯಮಲೇನು ಪಂತೇರು ಆ ನಿಯಮವನ್ನು ಪಾಲಿಸಂಡ ಕಂಬಳ ಆಯೋಜನೆ ಮಲ್ಪುಲಿ ಪೊನ್ನಂಚಿನ ತೀರ್ಮಾನಲ ಉಂಡು ಆಯ್ನಾತು ಹೊಂದಾಣಿಕೆಡೆ ನಿಗಿಲಡ ವಿನಂತಿ ಮಲ್ಪುನು ಮಂಜುಟ್ಟೆಡು ಗಂತಡು ವೇ ನಮನದ ಹಿಂಸಾತ್ಮಕ ರೂಪದ ಕಾರ್ಯಕ್ರಮ ನಿಗಿಲು ಮಲ್ಪೊಡ್ಚಿ ನಿಗಿಲಡ ವಿನಂತಿ ಮಲ್ಪುಂಡ ಎಂದು ಪಂಡ ಕಂಬಳ ಉರಿಯೋಡು ನಮ್ಮ ಮಾತ್ರ ಮಲ್ಪನತ್ತು ನಮ್ಮ ದುಂಬುದ ಪೀಳಿಗೆಗಿಲ್ಲ ಈ ಕಂಬಳ ತೂವರ ತಿಕ್ಕುಡು ಕಂಬಳ ಆಯೋಜನೆ ಮಲ್ಪರ ಅವಕಾಶ ಬೋಡು ಒಂದು ಪಣದು ನಿಗಿಲಿಗೆ ವಿನಂತಿನ ಮಲ್ಪನು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ವಜನ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಕುಳೂರು ಪೊಯ್ಯಲು PR ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ಎರಡು ಬಾಲ್ ತಗಲ ಪಲಾಯ್ಡು ಬಲೆ ತುಕ ಓ ಪಲಾಯ್ಡು ಬಲೆ 2 ಬಾಲ್ ತಗಲ ಹಾಂ ಅನೇಕ ಬೇಸಾದಾಗಲ್ಲ ನೂಜು ಪಾಡಿದಾಗಲ್ಲ ನಂದಲಿಕ್ಕೆ ತಗಲ್ಲ ಅಣ್ಣ ಬರಡು
ಹಲೋ ಓ ಪಲ ಇಡುತ್ತದು ಬತ್ತೇರಾ ಬರಂದುಲ್ಲೇರು ಬರೋದಿಲ್ಲರಾ ನಾನು ನನ್ನ ಪ್ರೇಮಲ್ತ ಬಿಡ್ರಿ ನನ್ನ ರಡ್ಬಲ್ದಾಗಲ್ಲ ನಾವಿರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ಸಾಲ್ ಎಂಚ ಹಲೋ ಓ 22ನೇ ವರ್ಷದ ಮೂಡುಬೆದರಿದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೊಟ್ಟಡು ಬಲ್ಲದ ಎಲ್ಲಿ ವಿಭಾಗದ 35 ಜೊತೆ ಇರಲು ಭಾಗವಹಿಸದಿತ್ತರಣ 4 ಜೊತೆ ಇರಲು ಕೂಟೋಡೋರಿದ್ದಾರೆ ಬಲ್ಲದ ಎಲ್ಲಿರನ ಸೆಮಿಫೈನಲ್ ಸಾಲ್ ಎಂಚ ಬೊಮ್ಮರ ಬೆಟ್ಟು ಯುವಬಾಂಧವರಿಗೆಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ ಬೀಶೆಟ್ರ 2ನೇ ನಂಬರ್ ದರ್ಲಿಲ್ಲ ಕೋಟಿಕರೆ ಬೆಳವಾಯ್ದ ಬೀರ್ಲಿಗೆ ಚೆನ್ನೈಕರೆ ಬೊಮ್ಮರ ಬೆಟ್ಟು ಯುವಬಾಂಧವರಿಗೆ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡರಿಗಿಲ್ಲ ಸ್ವತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿಗಿಲ್ಲ ಕೋಟಿಕರೆ ಸುರತ್ಕಲ್ ಕಂಡಿಗೆ ಚೆನ್ನೈಕರೆ ಬೆಳವಾಯಿ ಉಮನೊಟ್ಟು ಬೊಮ್ಮರಬೆಟ್ಟು ಯುವಬಾಂಧವರನ್ನ ಎರಲೆಗಿಡ ಬೇರೆ ಕೊಳಕಿರುವತ್ತೂರು ಆನಂದಿರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ರನ್ನ 2ನೇ ನಂಬರ್ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಬೆಳವಾಯಿ ಉಮನೊಟ್ಟು ಶಿವರಾಮ ಹೆಗ್ಡರ್ನ ಎರಲೆಗಿಡ ಬೇರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಸ್ವತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ ನೆರಳಿಗಿಡ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬಲ್ಲುದ ಮಲ್ಲರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ್ ಅಂತ ಬರೀಕೆ ನಾವಿರ್ದ ಬಲ್ಲುದ ಎಲ್ಲಿರನ ಸೆಮಿಫೈನಲ್ ಸಾಲ್ ಅಡ್ಡಪಲಾಯ್ದ ಸಾಲದ ಬರೀಕೆ ಬಲ್ಲುದ ಮಲ್ಲರ ಸಾಲ್ ಚೆನ್ನೈಕರೆ ಬೋಳಾರ್ ತ್ರಿಶಾಲ್ ಕೆ ಪೂಜಾ 1 ನಂಬರ್ ದರ್ಲೆಗೆ ಕೋಟಿಕರೆ ಕೂಳೂರು ಪೊಯ್ಯಲು PR ಶೆಟ್ರ ನೆರಲೆಗೆ ಚೆನ್ನೈ ಕರುತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ ದರ್ಲು 1195 1304 ಅಡ್ಡಪಲಾಯ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರ 2 ಸಾಲ್ ಬಲ್ಲುದ ಮಲ್ಲರ 2 ಸಾಲದ ಬೆರಿಕೆ ನಾವಿರ್ದ ಇಲ್ಲಿರನ 4 ಸಾಲ್ ನಾವಿರ್ದ ಎಲ್ಲಿರನ 4 ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರ 2 ಸಾಲ್ ಬಲ್ಲುದ ಮಲ್ಲರ 2 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ್ ನಾರೆಗುತ್ತು ಕೋಟಿಕರೆ ನಾರೆಗುತ್ತು ಕೋತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ನೆರಲೆಗೆ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನ 2ನೇ ನಂಬರ್ ದರ್ಲೆಗೆ ಕೋಟಿಕರೆ ನಾರೆಗುತ್ತು ಕೊತ್ತ ಬೈಲು ಬೋಳಿಯಾರ್ ಸಂತೋಷ್ ರೈಕಲ್ ನೆರಲೆಗೆ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನ 2ನೇ ನಂಬರ್ ದರ್ಲೆಗೆ ನೂಜುಪಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳಿಯರ್ ನಂದಲಕ್ಕೆ ಶ್ರೀಕಾಂತ್ ಭಟ್ರನ ವಿಜಯ ನಂಬರ್ ದಿರಲ್ಲ ಅಣ್ಣ ಬೇರೆ ತಯಾರ್ದು ಕೊಡೋಣ ಅಣ್ಣ ಹೊಸ್ಮಾರ್ ಸುರೇಶಿ ದಗಲ್ ಬರೋಡು ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರೆ ಸೆನ್ಸಾರ್ ರನ್ನಿಂಗ್ ಇಡು ರತ್ನಾಕರ್ ಸೆನ್ಸಾರ್ ಆಫ್ ಮಾಡಿ ಅವೇರು ಎದುರು ಬರ್ತಾರಾ ಅಲ್ಪ ಕರೆಕ್ಟ್ ಅವ್ರಿಗೆ ಬರ್ತೀರಿ ಅನ್ನ ಸೆನ್ಸಾರ್ ಆನ್ ನಾರಿಗುತ್ತು ಕೋತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ ನೀರ್ಲು ಅಡ್ಡಪಲಾಯ್ದಿರ್ಲು ಕೋಟಿ ಕಿರೀಟುಲ್ಲ ಚೆನ್ನೈ ಕಿರೀಟ ನಾರಾವಿ ಯುವರಾಜ್ ಜಂಡ್ರನ 2ನೇ ನಂಬರ್ದ ಅಡ್ಡಪಲಾಯ್ದಿರ್ಲು ಕೋಟಿಕರೆ ನಾರಿಗುತ್ತು ಕೊತ್ತ ಬೈಲು ಬೋಳಿಯಾರ್ ಸಂತೋಷ್ ರೈಕಲ್ ನೆರಲೆಗೆ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನರ್ 2ನೇ ನಂಬರ್ ದರ್ಲೆಗೆ ಮರುಡಿ ಅಸ್ಲಂ ಈ ಕರೆಕ್ಟ್ ಬೋಡೋಣ ಇರೇ ಮರುಡಿ ಅಸ್ಲಂ ಮರೋಡಿ ಅಸ್ಲಾಂ ಇಲ್ಲೂರು ಹುಣಸ್ಗ ಸರಿ ಬೇಗ ಹುಣಸ್ ಬಂತಲೆ
ಅಡ್ಡಫಲಾಯದ ವಿಭಾಗಡು ಬರಿಯಾತ ವರ್ಷ ಇರುಕಟ್ಟದನಾಗಲೇರು ಕಡಂದಲೆ ಕೊಡಂಗೆ ಗರಡಿ ಮನೆ ಸುಂದರ ಪೂಜಾರ್ ನೆಲ್ಲಿಕಾರ್ ಕುಂಟಡ್ಕ ಜಿನರಾಜ್ ಶೆಟ್ರ್ ಈದು ಮಕ್ಕಿಲ ಸನತ್ ಕುಮಾರ್ ಜೈನರು ಮಾರ್ನಾಡಿ ಏರಾಡಿ ರಾಜೀವ್ ಅಬೂಬ ಶೆಟ್ರ್ ಬರಿಯಾತ ವರ್ಷ ನಿರಂತರ ಅಡ್ಡಫಲಾಯದ ವಿಭಾಗಡು ಇರ್ಲೇನು ಕಟ್ಟದನಾಗಲಿ ಇಂಚಪದ ದಿನಟ್ಲ ಒಂದು ಎಡಮ 10 ವರ್ಷದ ಬಕ್ಕ ಇರ್ಲೇನು ಕಟ್ಟೊಂದು ಇಪ್ಪನಾಗಲಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಇಂಚಪದ ದಿನಕ್ಲಿಡ್ರು ಕರಿನ 2 ವರ್ಷದ ಪಿರಪ್ಪ ಅಡ್ಡಫಲಾಯದ ವಿಭಾಗಡು ಇರನ್ನು ಕಟ್ಟದು ಬಹುಮಾನ ಪಡೆಯನಾಗಲಿ ನಾರಾವಿ ಯುವರಾಜ್ ಶೈನರ್ನಾಗಲಿ ಅಡ್ಡಫಲಾಯದ ವಿಭಾಗಡು ಅತ್ಯಂತ ಉದ್ದದ ಕೊಂಬುದೇರು ಇತ್ತು ನಾವು ಮಣಿನಾಲ್ಕೂರು ನಂದೊಟ್ಟು ಬಾಬ್ ಭಂಡಾರಿನ ಕಾಟಿ ಆ ಕಾಟಿ ಇರುತ್ತ ಕೊಂಬು ಒಂದು ಬಂಡ ಪಿರದ ಕೂಟದಡೆ ಮಟ್ಟದ ಉದ್ದದ ಕೊಂಬು ಅವು ಮಡಪಾಡಿ ನೇಮಣ್ಣ ಶೆಟ್ಟನ ಇರು ಕಂಬಳ ಕೂಟೋಡು ನಮ ತೂತುನ ಇಟ್ಟ ಆತ ಉದ್ದದ ಕೊಂಬುದ ಇರು ಇಜ್ಜಿ ಒಂದು ವೇಳೆ ಚೂರು ಇರು ಬಗ್ಗಂಡ ಫಲಾಯಿದ ಉಲಾಯಿ ಆತ ಉದ್ದದ ಕೊಂಬುದೇರು ಅಡ್ಡಫಲಾಯದ ವಿಭಾಗದ ಬಾರಿ ಬಹುಮಾನ ಪಡೆತನು 22ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಕೂಟಾಡು ನಾವರದ ಮಲ್ಲ ವಿಭಾಗಡೆ 32 ಜತೆಯರ್ಲು ಪಾಲ್ಪಡಿತಾರಣ 4 ಜತೆಯರ್ಲು ಕೂಟೋಡಿದರೆ ಸೆಮಿಫೈನಲ್ದ ಸಾಲ ಇಂಚ ತೊಡಾರ್ ಪಂಚಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ರೆಗ್ಲ ಹೊಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ ರೆಗ್ಲ ಕೋಟಿಕರೆ ಹೊಸ್ಮಾರು ಸೂರ್ಯಶಿ ದಗಲಿಗೆ ಚೆನ್ನೈ ಕರೆ ತೊಡಾರ್ ಪಂಚಕ್ತಿ ಬಾರದಿಲ್ಲ ದಗಲಿಗೆ ಭಟ್ಕಳ ಶಂಕರ್ ತೊಡಾರ್ ಪಂಚಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆರಲ ಗಿಡ ಬೇರೆ ಬಮ್ರಾಣ ಬೈಲು ಒಂದಿಸ್ ಶೆಟ್ರು ಹೊಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರ್ ನೆರಲ ಗಿಡ ಬೇರೆ ಇರುವಲ್ ಪಾಣಿಲ ವಾಡ ಪೂಜಾರನ ವಜನ ನಂಬರ್ ತೆರಲೆಗ್ಲ ಕಕ್ಕೆ ಬದವ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡರೆಗ್ಲ ಕೋಟಿಕರೆ ಇರುವಲ್ ಪಾಣಿಲ ಬಾಡ ಪೂಜಾರ ನೆರಲೆಗೆ ಚೆನ್ನೈ ಕರೆ ಕಕ್ಕೆ ಬದವ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ನೆರಲೆಗೆ ಬೈಂದೂರು ವಿವೇಕ್ ಪೂಜಾರ ಇರುವಲ್ ಪಾಣಿಲ ಬಾಡ ಪೂಜಾರ ನೆರಲ ಗಿಡ ಬೇರೆ ಕಕ್ಕೆ ಬದವ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆ ಬದವ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡರ ನೆರಲ ಗಿಡ ಬೇರೆ ಅಂಚನೆ ಅಡ್ಡಫಲಾಯದ ವಿಭಾಗಡು ಬರಿಯಾತ ವರ್ಷ ಬೋಳಂತೂರು ಬಾಬು ಶೆಟ್ರು ಪೆರಿಂಜೆ ಮದಕುಡೆ ಹರಿದಾಸ್ ಭಟ್ರು ಮುಗುಲ್ ಮಾತ ಅಡ್ಡಫಲಾಯದ ವಿಭಾಗಡು ಇರ್ಲಿನ ಗಿಡದ ಬಹುಮಾನ ಪಡೆಯನಾಗಲಿ ಒಂದು ಸಂದರ್ಭ ಅಡ್ಡ ಇರ್ಲು ನಂಗೆ ಪೊರ್ಲದ ಇರ್ಲು ತಿಕ್ಕ್ಯಾಡ ಬರಿಯಾತ ವರ್ಷ ಇರ್ಲಿನ ಗಿಡ ಬನೋಮೇ ದಿಪ್ಪುನು ಆ ಇರ್ಲು ಬರಿಯಾತ ವರ್ಷ ಕೆಲವುದಗಳಿಗೆ ಎಡ್ಡೆ ಇರ್ಲು ತಿಕ್ಕುಜ ಆ ಎಡ್ಡೆ ಇರ್ಲು ತಿಕ್ಕಂಡ ನಿರಂತರ ಕಂಬಳ ಕೂಟೋಡು ಪಾಲ್ಪಡೆಯವನ ಉಮೇದ್ದಾಗಲಿ ಕಂಬಳದ ಇರುತ್ತೆ ಯಜಮಾನರಲ್ಲೇರು ಬಲೆ ರೆಡ್ ಬಾಲ್ ಒಟ್ಟು ಬಲೆನಾ ಲಿತ್ತುನಿ ಬುಡ್ಡನೆ ರೆಡ್ ಬಾಲ್ ತಗಲ ಹಲವು ಜನ ಕಂಬಳಗೆ ಬರಿಯತ್ ಕೊಡುಗೆ ಕುರ್ತನಾಗಲೇರು ಹಲವು ಜನ ಕಂಬಳದ ಏರು ಕಟ್ಟದ ಪುದರ್ ಪಡೆತನಾಗಲೇರು ಹಲವು ಜನ ಏರು ಗಿಡತ್ತದೆ ನಮ್ಮ ಜಿಲ್ಲೆದ ಪ್ರತಿಷ್ಠಿತ ಓಟಗಾರರಂದು ಗುರುತಿಸದಂಗಲೇರು ಒಲೆ ಪೊಂಡಲ ಕಂಬಳದಾಗಲೇನು ತೂನಾಗ ಗುರುತು ಪರಿಚಯ ಪಾತಿರುವೇರು ದುಮ್ಮದ ದಿನ ನೇರವಾದ ಇವತ್ತು ಕಂಬಳ ತೂದು ಸಂತೋಷ ಪಡೆಯಂಡ ಇನ್ನು ಆರಾಮುಡು ಇಲ್ಲಲ್ ಕುಲೊಂದು ಟಿವಿಡ್ ಕಂಬಳ ತೂಪನಾಗಲೇರು ರೂಮುಡು ಕುಲ್ಲುದು ಕಂಬಳ ತೂಪನಾಗಲೇರು ವಿದೇಶದ ಮಲ್ಲ ಹಾಲ್ಡ್ LED ಪರದೆ ಪಾಡ್ದು ಕಂಬಳ ತೂಪನಾಗಲೇರು ಮಾತ ಕೂಡ್ಲ ಕಂಬಳ ತೂಡು ನನ್ನ ಉಮೇದ್ದಾಗಲೇರು ಸಮಯ ಪ್ರಜ್ಞೆ ಒಂಜಿ ಬತ್ತಂಡ ಕಂಬಳ ನನಾತ ಜನ ಮೆಚ್ಚುಗೆ ಪಡೆಬಂಡು ಕೆಲವು ಕಂಬಳ 10 ಲಕ್ಷ ವ್ಯೂವರ್ಸ್ ತೂತನ ಕಂಬಳ ಉಂಡು ರಾತ್ರಿ ರಡ್ಡು ಪಗಿಲಾತನ ಕಂಬಳ ಉಂಡು ಮೃಣಿದ ನರಿಂಗಾಣದ ಕಂಬಳ ಮನದಾನಿ ಪುಲ್ಲಿಕ್ಕಿಲಿ ಆಚಾರ್ಯ ಗಂಟೆಗೆ ಫೈನಲ್ ಸ್ಪರ್ಧೆ ಮುಗಿತ 225 ಜತೆ ಇರಲೇನ ಪಾಲ್ಪಡುವಿಕೆದ ಕಂಬಳ ಬುಡ್ಪೇರಾ ಹಲೋ ಬುಡ್ಪೇಟ ನಮ್ಮ ಉತ್ತವ ಅದು ಬುಡ್ಪೇರ ನಾನು ನಮ್ಮ ಉತ್ತವ ಅಂದ್ ಮೊನ್ನ ಪಾತೆರ್ನ ಕರಿನ ವರ್ಷ 272 ಜತೆ ಮೂಡುಬಿದ್ರಿದ ಕಂಬಳಡೆ ಪಾಲ್ಪಡೆದಿತ್ತೇರು
ಪುಲ್ಲಿಕ್ಕಿಲ್ 2 ಗಂಟೆಗೆ ಫೈನಲ್ದ ಬಹುಮಾನ ವಿತರಣೆ ಆದ ನಮ್ಮ ಪೋತ ಭಾಗವಹಿಸವನ ಸಂಖ್ಯೆದ ಲೆಕ್ಕಡು ಸಮಯ ಉದ್ದಾತ್ ನನ್ನ ಒಟ್ಟಾರೆ ತಗೊಂಡು ಕಂಬಳದ ಪುರ್ತು ಬಾರಿ ಹೆಚ್ಚಿಗೆ ಆನಂದ ಪನ್ನಂಚಿನ ಕೆಲವು ಸುದ್ದಿಲ್ಲ ಬರ್ತನೆ. ಈ ವರ್ಷ 244 ಜತೆಯರ್ಲೇನ ಪಾಲ್ಪಡುವಿಕೆದ ಕಂಬಳ ಸೆಮಿಫೈನಲ್ ಹಂತಕ್ಕೆ ಬರೋದು ಪುನಂಚಿನ ಪುರ್ತು ನಮ್ಮಲ್ಲ ಬಲ್ಲದಲ್ಲಿ ವಿಭಾಗದ ನಾವರದ ಮಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ ಹಂತಕ್ಕೆ ಬರ್ತೇವೆ. ಬುರಿದಿನೆರ್ಲು ಪೂರ ಕ್ವಾರ್ಟರ್ ಫೈನಲ್ ಹಂತದ ಸ್ಪರ್ಧೆ ಇಡಲ್ಲ. ಒಂಜಿ ಪ್ರಕಟಣೆ ಒಂಜಿ ಹೀರೋ ಬೈಕ್ದ ಒಂಜಿ ಕೀ ತಿಕ್ಕದಂಡು ಏರೆಲ್ಲ ದಕ್ಕದು ಪೋತಂಡ ಆಫೀಸ್ ಕಲೆಕ್ಟ್ ಮಲ್ಪ್ಲೆ. ಸರಿ ಬೈಕ್ದ ಕೀ ದಕ್ಕದು ಪೋತನಿಗೆಣ್ಣ ನಿಗಿಲಿನ ದಕ್ಕದು ಪೋತನಾಗ್ಲಿ ಕೀ ಬೋರ್ಡ್ ನಂಡ ಬರ್ತದೆ ಇನ್ನು 11 ಬೋರ್ಡು ಕೀದ ಅಂತೆ ಸ್ಟಾರ್ಟ್ ಆದ ಬೋತಾರದಂಡ ಮಲ್ಲೇಜಿ ಕೀ ಮೂಲೆ ಇಪ್ಪುಡು ನನ್ನರ ಬೆದರ ಬತ್ನಾಗ್ಲಿ ಕೀದೆ ತೊಂಡಾಟ ಬೋರ್ಡಣ್ಣ ಮಾತ್ರ ಕೆಲವು ಕೀದ ಅಂತೆಲ್ಲ ಸ್ಟಾರ್ಟ್ ಆಗ ನಾರಿಯಗತ್ತು ಕೊತ್ತು ಬೈಲು ಬೋಳಿ ಯಾರು ಸಂತೋಷ್ ಸೈಕಲ್ನಲ್ಲಿ ಕೋಟಿ ಕರೆಕ್ಟ್ ನಾರಾಬಿ ಯುವರಾಜ್ ಶೈನರ್ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅಂಚೆ 11 ಪೌಂಡ್ ಆಪಡ ತು ಗಂಟೆ ನಿಂತಲ್ಲ ತು ಕರೆಕ್ಟ್ ಬಾಲ್ದಾಗಲ್ಲ ಮೂಲಂಜಿ ಹೋಂಡಾದ ಬೈಕ್ದ ಕೀ ದಿಗದನ್ನು ಐತೆ ಇಡೇಟ್ ರಡ್ಡಿ ಇಲ್ಲದಲ್ಲ ಕೀ ನೆಟ್ಟುಂಡು ಇಲ್ಲಾಗ ಬೀಗ ಬಾಡ್ದು ಬೈಕ್ ಇಡ್ಬೋದು ನಾರು ಪೀರಾ ಬೈಕ್ದ ಕೀ ಜಿನ್ನ ಮಲ್ಲೆ ಜಿಲ್ಲದ ಕೀ ಬೋಡಾವು ಓ ಬತ್ತೇಡಾ ಅಂದ ಇಡಬಾರ ಪಣ್ಣ ಅರ್ನನೆಂದು ಗೊತ್ತುಜಿ ಅಥವಾ ಗುರ್ತ ಬಂಡೆ ಕೊರ್ಕ ಎನ್ನ ಒಂಜಿ ಕೀ ಜಿನ್ ಪನ್ ಬರಬರ್ತೀರಿ ನೆಟ್ಟಿ ಇಲ್ಲದ ಕೀ ಇತ್ತನ ಹಿಡ್ದ ಹತ್ರ ವಾರ್ನನೆ ಆದಿಪ್ಪು ಆರ್ಕೆದ ಎಲೆಕ್ಟ್ರಿಷಿಯನ್ ವರ ಆಫೀಸ್ ದಡಿ ಬರೋಡ ಹಾಕೊಂಡು ಅಲ್ಲೇ ಮೇರ್ನಾಗೆ ಆರ್ಕೆ ದಕ್ಕಲು ಪುದರಿನ ಜನ ಇರ್ನ ಓ ಸೂರಜಿಂದ ಮನ್ನಾರು ಕೀ 19 ಅಂದ ಅನ್ನ ನನಗೆ ಯಾವ್ದು ಆಫೀಸರುಂಡು ಆವಾ ಉರಿಯೇ ಇಲ್ಲ ಇತ್ತಂಡಲ್ಲ ಇಲ್ಲ ಬೀಗ ಬಾಡ್ದಲ್ಲ ಕಂಬಳ ತುಂಬ ಮೇತುಂಡು ಕೀ ದಗದು ಬೋಂಡ ರಡ್ಲ ಒಟ್ಟಿಗೆ ದಗದು ಬೋಂಡು ಆರ್ಕೆದ ಕೋಟಿಕ್ಕರೆ ನಾರಿಯ ಗೊತ್ತು ಕೊತ್ತ ಬೈಲ್ದಾಗಲಿಗೆ ಚೆನ್ನೈಕರೆ ನಾರಾವಿದಾಗಲಿಗೆ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ವರ ಆಫೀಸ್ ದಡಿ ಹೊರ ಬರೋಡ ಹಾಕೊಂಡು ಮೋನಪ್ಪಣ್ಣ ಕೋಟಿಕ್ಕರೆ ನಾರಿಯ ಗೊತ್ತು ಕೊತ್ತ ಬೈಲ್ ಬೋಳಿ ಅವ್ರ ಸಂತೋಷ್ ಸೈಕ್ಲಿಗೆ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನರ್ನ 2ನೇ ನಂಬರ್ದಲ್ಲಿ ಕೋಟಿ ಕರುತ್ತ ನಾರ್ಯ ಗುತ್ತು ಕೋತ್ತ ಬೈಲು ಬೋಲ್ಯಾರ್ ಸಂತೋಷ್ ಸೈಕಲ್ನರ್ಲು 11:99 12:11 ಭಾಗವಹಿಸೈನ ಆಜಿ ಜೊತೆ ಅಡ್ಡಬಲ ಇದಿರಲಿಡ 4 ಜೊತೆಯಲ್ಲೂ ಕೂಟೋಡೋರಿದಾರಣ್ಣ ಸೆಮಿಫೈನಲ್ದ ಕರೆ ನಿರ್ಣಯ ಮಲ್ಪರಲ್ಲ ಸಾಲು ನಿರ್ಣಯ ಮಲ್ಪರಲ್ಲ ನಾರಾವಿ ಯುವರಾಜ್ ಜೈನರು ಮುಂದಿನ ನಂಬರ್ದೆಲ್ಲ ಬರವಾದ ನಾರಾವಿ ಯುವರಾಜ್ ಜೈನರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ ಎಲ್ಲ ಬರವಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನಾರ್ಯ ಗೊತ್ತು ಕೊತ್ತು ಬೈಲು ಬೋಳ್ಯಾರ್ ಸಂತೋಷ್ ಸೈಕಲ್ ಬರ್ಬಾರಾ ಹಲೋ ಬಲ್ಲುದು ಮಲ್ಲತ್ತೆ ಬತ್ತೇರಾ ನೂಜಿ ಬಾರ್ದಾಗ್ಲಿ ಬರಡು ಬಲ್ಲುದ ಮಲ್ಲರ್ನ ಕ್ವಾರ್ಟರ್ ಫೈನಲ್ ದ ಸಾಲ್ಡ್ ಸುರೂತ ಸಾಲ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರ್ಲೆಗಿಲ್ಲ ನಂದಳಿಕೆ ಶಿಕ್ ಅಂತ ಬಿಟ್ರ ಉಜಿನ ನಂಬರ್ ಇರ್ಲಿಲ್ಲ ಕೋಟಿಕ್ಕರೆ ನಂದಳಿಕೆ ಶಿಕ್ ಅಂತ ಬಿಟ್ರ ಉಜಿನ ನಂಬರ್ದ ಬಲ್ಲದ ಮಲ್ಲಿರ್ಲಿಗೆ ಚೆನ್ನೈಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಬಲ್ಲದ ಮಲ್ಲಿರ್ಲಿಗೆ
ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳಿಯರ್ ನೇರ್ಲು ಚೆನ್ನೈ ಕಿರಟುಲ್ಲ ಹಾ ಕೋಟಿ ಕಿರಟ ನಂದಲಕ್ಕೆ ಶ್ರೀಕಾಂತ್ ಭಟ್ರ ಉಚ್ಚ ನಂಬರ್ದ ಬಲದ ಮಲ್ಲ ಇರ್ಲಿಲ್ಲ ಸರಿ ಕೋಟಿಕೆರೆ ನಂದಲಿಕೆ ಶ್ರೀಕಾಂತ ಭಟ್ರು ಒಜ್ಜಿನ ನಂಬರ್ದ ಬಲದ ಮಲ್ಲಿರ್ಲಿಗೆ ಚೆನ್ನೈ ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಬಲ್ಲದ ಮಲ್ಲಿರ್ಲಿಗೆ ಅನಂತ ಬೇರೆ ನಾವಡದಲ್ಲಿ ಇರಲ್ಲ ಸಾಲು ಮೂಡಿಬಿದ್ರೆ ನೀವು ಪಡುವಾಲ್ಸ್ ಮುನಿಯಾಲು ಹಲೋ ಓ ಓ ಇದು ಬೇರೆ ಬಲ್ಲದ ಮಲ್ಲ ಕೊಡಿನ ಸಾಲ್ ಗಿಡ ಬಜಾರ ಇಜ್ಜಿಗೆ ನಂದಳಿ ಕೇಸಿ ಅರೆಕಲ ಕೈಡಲ್ ಗೊತ್ತು ನೆಕ್ಸ್ಟ್ಗೆ ನಾವಡದಲ್ಲಿ ಆಯ್ ಬೊಕ್ಕಗೆ ಏರ್ ಬನ್ನಿ ಯಾಕಂದ್ರೆ ರಡ್ಡು ಸಾಲ್ ಮಲ್ಪ ವೇಂಡಿರಿ ಅಂದ ಅಂದ ಕೇಳ್ನಗೆ ಅಂದ ಪುತ್ರನದ ಆ ಎರಡು ಸಾಲ್ಗೆ ಅಂದ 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 ಎರಡು ಸಾಲ ಅದು ನಾವೆರ್ದೆ ಎರಡು ಸಾಲು ನಾವೆರ್ದೆ ಎರಡು ಸಾಲ ಬೇರೆ ಕೂಡ ಹೊರಿದ ಎರಡು ಸಾಲು ಆ ವಾವ್ ಅಣ್ಣ ಬಲೆ ಬಲೆ ಗಂಟು ಬಲೆ ಐದ ಬೇರೆ ಬಲ್ಲದ ಎರಡು ಸಾಲು ಹಲೋ ಓ ಓ ಬಲ್ಲುದ ಮಲ್ಲರನ ಕೂಡ ಎರಡು ಸಾಲ ಆಯ್ಬೇಕ ಬಲ್ಲುದ ಇಲ್ಲಿರನ ಸೆಮಿಫೈನಲ್ ಸಾಲು ಬೊಮ್ಮರ ಬೆಟ್ಟುವೆ ಬಾಂಧ ಬೆರಲ ಬೆಳುವಾಯ್ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬೀಷಟ್ರ 2ನೇ ನಂಬರ್ ಇರಲಿಲ್ಲ ಬಲ್ಲುದ ಮಲ್ಲರ 2 ಸಾಲದ ಬೆರಿಕೆ ನಾವೆರ್ದೆ ಇಲ್ಲಿರಲಿನ 4 ಸಾಲು ಹಲೋ ಬಲ್ಲದ ಮಲ್ಲರ 2 ಸಾಲದ ಬೆರಿಕೆ ನಾವೆರ್ದೆ ಇಲ್ಲಿರನ 4 ಸಾಲು ரெண்டு சாலு ನಾಲ್ಲ ನಾವರ್ದು ಎಲ್ಲಿ 2 ಸಾಲಿಗೆ ಮೂಲ ಬರೀತೀರಂಚ ನಾಲ್ 4 ಸಾಲ ಅಂದ ಐತ ಬುಕ್ಕ ಬಲ್ಲದ ಮಲ್ಲ ಕೂಡ ಸಾಲು ಆವ ನಾಲ್ ಪಾಲ್ದಾಗಲ ಒಟ್ಟಿಗೆ ಇಪ್ಪಡು ಒಂಜಿ ಸಾಲ ಸತೀಶರ್ ಒಂಜಿ ಸಾಲ ದುಮ್ಮಪುರ ಇತ್ತಂದಲ್ಲ ವಿಟ್ಟೆ ಜಸ್ಟ್ ಅದು ಬರೋಡಾಗ್ಲ ಸುರತ್ಕಲ್ ಸತೀಶರ್ ಸತೀಶರ್ ನಾನು ಒಂಚಿಲ ಮಾದ ಬುಡ್ನಾಗ್ಲ ನಾನು ಒಂಚಿಲ ಪಾರೆಜ್ಜಿ ಸ್ಪರ್ಧೆ ಇತ್ತು ನೆರಲೇನ ಮಾದ ಬುಡ್ನಾಗ್ಲ ಅವಲೇ ಬೋಡು ವಿಜಯರೇ ಪಲ್ಲೆ ಬಲದ ಮಲ್ಲ ಸಾಲ ಇಬ್ಬಕ್ಕ ನಾವರ್ದಿ ಇಲ್ಲಿ 2 ಸಾಲಿಗೆ ಅದೇ ಬಿರಿಕಪ್ಪಿರ ನಂದಲಿಕದ ಹೆರಕಲದಲ್ಲ ಬರ್ಪಿರಿಗೆ ಈ ಸಾಲದ ಬೆರಿಕೆ ನಾವರ್ದಿ ಇಲ್ಲಿ ಸಾಲ ಈ ಸಾಲದ ಬೆರಿಕೆ 2 ನಾರ್ದೆ ಇಲ್ಲಿ ಸಾಲ ಬೋಡ ಅನ್ನ ಬೇಕಾಡೆ ಪನೋಡತ್ತಾ ಮುಲ್ಪ ಅಂಚ ಬರೀತೀರಿ ವಿಜಯ ಅಂದ ಅನ್ನ ಸುರತ್ಕಲ್ ಸತೀಶರ್ ಅಣ್ಣ ಬರಡು ಏರ್ಲು ಕರೆಕ್ಟ್ ಇಲ್ಲ ಅನಂತ ಬೆಳಿಗ್ಗೆ ಮುಡಿದ್ರೆ ನೀವು ಪಡುವಲ್ಸಾಗಲ್ಲ ಮುನಿ ಹಾಲ್ದಾಗಲ್ಲ ನನ್ನದ ಒವೇ ಸಾಲು ಇತ್ತನಲ್ಲ ಒಂಜಿ ಸಾಲು ಮಾತ್ರ ಪರಾಕ್ದೆ ಕೊನೆಗ್ಲಿ ಒಂಜೊಂಜಿ ಸಾಲದ ಅಡ್ಜಸ್ಟ್ಮೆಂಟ್ ನನ್ನ ಏರು ಗಿಡ ಆಡಾಂ ಒಂಜಿ ಗಿಡಪ್ಪನೇ ಅವ್ರಿಗೆ ಹೊಂದಾಣಿಕೆ ಇತ್ತಲ್ಲ ಒಂಜಿ ಸಾಲಿಗೆ ಅಡ್ಜಸ್ಟ್ ಆಡಾಪಂಡು ಈ ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ದ ಸಾಲದ ಪೊರ್ತುಡು ಒಂಜಿ ಸಾಲದ ಹೆಚ್ಚಿನಿಗೆ ಬೇತೆ ಸಾಲು ಕೊರ್ರಾಪ್ಜಿ ಪಾತ ಇರ್ಲನಾಗಲ್ಲ ಗಮನಿಸೋಡಣ್ಣ ಒಂಜಿ ಸಾಲು ಮಾತ್ರ ಡಿಫರೆನ್ಸ್ ಇತ್ತನ ಆ ಪೊರ್ತುನಿಗೆ ತಯಾರ ಅದಿಪ್ಪಡು
ಅಡಿಗೆ ಉಂತವರ ಮೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳಿಯರ್ನ ಬಲದ ಮಲ್ಲೇರ್ಲು ಚೆನ್ನೈ ಕಿರಟುಲು ಕೋಟಿ ಕಿರೀಟ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಉಚ್ಚ ನಂಬರ್ದ ಬಲದ ಮಲ್ಲ ಇರ್ಲು ಕೋಟಿಕರೆ ನಂದಲಿಕೆ ಶ್ರೀಕಾಂತ ಪಟ್ರ ಮುಂಜಿನ ನಂಬರ್ ದಿರ್ಲಿಗೆ ಚೆನ್ನೈಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ನೆರ್ಲೆಗೆ ಊರು ಜಲ್ದಿ ಮಾತು ಬಿಡೋರು ಅಗ್ಲುಂತದೆ ಬಲ್ಲಿ ನಿಗಲಿತ್ತನಿ ಚೆನ್ನೈ ಕರ್ತಗಲಿತ್ತನಿ ಲೆತ್ತುನಿ ಉಂತವರಾ ನಿಗಲು ಉಂತವರಾ ಉಂತಲಿ ಲೆತ್ತುನಿ ಮೂಡುಬಿದ್ರೆದ 22ನೇ ವರ್ಷದ ಪ್ರತಿಷ್ಠಿತ ಕೋಟಿ ಚೆನ್ನಯ ಜೋಡುಕೆರೆ ಕಂಬಲಗು ಮುಲ್ಕಿ ನಗರ ಪಂಚಾಯತ್ ಅಧ್ಯಕ್ಷರಂಚಿನ ಸತೀಶ್ ಅಂಚನೆ ಮಾಜಿ ಅಧ್ಯಕ್ಷರಂಚಿನ ಸುಭಾಷ್ ಶೆಟ್ಟರ್ ಬೈದೇರಿ ಹಗಲಿನ ಕಂಬಳ ಸಮಿತಿದ ಪರವಾದ ಪ್ರೀತಿ ಎತ್ಕೊಳೊಂದುಲ್ಲ ಅಡಿಗೆ ಉಂತವರಾ ಬಲ್ಲಿ ನಿಗಲಿತ್ತು ನೆನ ಚೆನ್ನೈ ಕರ್ತಗಲ್ ಬಲ್ಲಿ ಲೆತ್ತುನಿ
ಕೋಟಿಕರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ ಚೆನ್ನೈಕರ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಲ್ಲೆರ್ ಇರ್ಲೇಗ್ ಕೋಟಿ ಕರುತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ ತೆರಲು 11:37 12:56 ಭಟ್ರೆ ನಾವೆರ್ದು ಎಲ್ಲೆಲ್ಲ ಬರ್ತಾರಣ್ಣ ಭಾಗವಹಿಸಿನ ಆಜ್ಯತೆ ಅಡ್ಡಬಲ ಇದಿರಲಿಡೆ 4 ಜೊತೆಯಲ್ಲೂ ಕೂಟೋಡಿದ್ರಣ್ಣ ಸೆಮಿಫೈನಲ್ದ ಸಾಲ ನಾರಾವಿ ವರಾಜ್ ಜಾಯ್ನರ ಒಂಜನೇ ನಂಬರ್ ಇರಲಿಲ್ಲ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಒಂಜನೇ ನಂಬರ್ ಇರಲಿಲ್ಲ ಕೋಟಿಕ್ಕರೆ ನಾರಾವಿ ವರಾಜ್ ಜಾಯ್ನರ ಒಂಜನೇ ನಂಬರ್ ಇರಲಿಲ್ಲ ಚೆನ್ನೈಕರೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಒಂಜನೇ ನಂಬರ್ ಇರಲಿಲ್ಲ ನಾರ್ಯಗುತ್ತು ಕೊತ್ತ ಬೈಲು ಬೋಳಾರ ಸಂತೋಷ್ ರೈಕಲಿಗಿಲ್ಲ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ 2ನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ನಾರ್ಯಗುತ್ತು ಕೊತ್ತ ಬೈಲಾಗಲಿಗೆ ಚೆನ್ನೈಕರೆ ಬೋಳಾರ ಬೀಗ್ ಬೈಂದೂರು ಮಹೇಶ್ ಪೂಜಾರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ನೆರಗಿಡ ಬೇರೆ ಭಟ್ಕಳ ಪಾಂಡು ನಾರ್ಯಗುತ್ತು ಕೊತ್ತ ಬೈಲು ಸಂತೋಷ್ ಕುಮಾರ್ ರೈಕಲ್ ನೆರಗಿಡ ಬೇರೆ ಬೈಂದೂರು ಮಹೇಶ್ವರಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಒಂಜನೇ ನಂಬರ್ ಗಿಡ ಬೇರೆ ಭಟ್ಕಳ ಹರೀಶರಿ ನಾರಾವಿ ವರಾಜ್ ಜೈನರ ಒಂಜನೇ ನಂಬರ್ ಗಿಡ ಬೇರೆ ಹಲೋ ವಿಜಯರೇ ಪಲ್ಲೆ ಎక్కడ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಬಂತಿನ 2 ಸಾಲ್ ಬಂತಿನ ಫಸ್ಟ್ ಸುರೂಕು 2 ಸಾಲಾದ ನಾವೆರ್ದ ಇಲ್ಲ 4 ಸಾಲ ಅಂತ ಬಂತನ 5 ಬೊಕ್ಕ ಕೂಡ ಚೇಂಜ್ ಮಲ್ತು ಒಂಜಿ ಸಾಲಾದ ಕೂಡ 2 ಸಾಲ್ ಮಲ್ಪುಡು ಬಂತರಿಗೆ ಸುಧಾಣೆ ಇದು ಮಿಜಾರ್ದಾಗ್ಲು ಬತ್ತ ಕರೆಕ್ಟ್ ಉಳ್ಳೇರು ನಂದಳಿಗೆದಾಗ್ಲಿ ಪಂಡ ಇತ್ತೆ ಒಂದಿತ್ತು ಗಿಡ ಒಂದು ಪೋಯಿನ ಆತೆ ಮಿಜಾರ್ದಾಗ್ಲು ಬತ್ತ ಕರೆಕ್ಟ್ ಉಳ್ಳೇರು ಬಟ್ ನಂದಳಿಗೆದಾಗ್ಲಿ ಇತ್ತು ಬರ್ಪೇರ್ಗೆನಾ ನಂದಲ್ಲಿ ಪಂಡ ಗಿಡವನ್ನವ್ರು ಬರೋಡಿಗೆ ಎರ್ಲು ತಯಾರುಳ್ಳಗೆ 5 ನಿಮಿಷ ಬರ್ಪೇರಿಗೆ ಸರಿ ರೆಡಿ ಮಾಡ್ತು ಎರ್ಲು ಕರೆಕ್ಟ್ ಬರೋಣ ಸರಿ ಒಂಜೊಂಜಿ ಜೊತೆ ಇರ್ಲಿಕ್ಕೆ ಮೂಜು ಜನ ಗಿಡ ಪುನಃ ದಿನ ಕುಳಿತ ಇನಿ ಒರಿ ಮೂಜಿ ಜೊತೆ ಗಿಡ ಅಂಡಲ್ಲ ಗಿಡವರ ಜನ ಕಮ್ಮಿ ಪುನಃ ದಿನಕ್ಕೆ ಬತ್ತ ಮಾತ್ರೆಗಳಿಗೆ ಉಮೇದಿ ಇಂಜಿನ ಗೊತ್ತಯ್ಯ ನಮ್ಮ ಇರ್ಲಿ ನಂಗೆ ಎಡ್ಡ ಗಿಡ ಪುನಃ ಗಿಡದು ಏತ್ ಪಾರ್ವ ತೂಕ ನನ್ನ ಪ್ರೀತಿ ನಮ್ಮ ಇರ್ಲಿಗೆ ಒಂಜಿ ಬಹುಮಾನ ತಿಕ್ಕೊಂಡ ಇಜ್ಜ ಅವ್ರ 2ನೇ ಪ್ರಶ್ನೆ ಇರ್ಲು ಏತ್ ಪಾರ್ವನ ಆತ ಪಾರುಡು ಒಂದು ಪನ್ನಂಚಿನ ಉಮೇದಿಡು ಎಡೆಡ್ಡೆ ಗಿಡ ಪುನಃ ಏನೇನು ಆಡುವ ಹೊಸ ಜಾವಣೇರು ಬರೋಡು ಅಂಡ ಹೊಸಾತ ಅದು ಗಿಡಪರ ಅವಕಾಶ ತಿಕ್ಕದು ಅವಂಜಿ ಬಹುಮಾನ ಪಡೆಯಂದಾಂಡ ಗಿಡಪರ ಅವಕಾಶ ಜಾಸ್ತಿ ತಿಕ್ಕೊಂಡು ನಮ್ಮ ಕಂಬಳಕ್ಕೆ ಬೋಮನ ದಿನಟ್ಟು ಕೆಲವು ಕಂಬಳ ಗಿಡಪ್ಪನ ತಡಾದ ಬರ್ನಾಗ ಒಂಜಿ ಸುತ್ತು ಗಿಡಲೇನು ಬಂದು ಕೊರ್ನಾಗ ಆ ಪೊರ್ತುಡು ಎಡ್ಡೆ ಬಲ್ತಂದಂಡ ತರೆ ಗಿಡ ಅವರ ಅವಕಾಶ ತಿಕ್ಕದನೆ ಗಿಡ ಅವರ ಪ್ರಾರಂಭ ಮಲ್ತ ನಮ್ಮ ಅಗತ್ಯ ವರ್ಷನೇ ನಾವೆರದ ಮಲ್ಲ ವಿಭಾಗದ ನಮ್ಮ ಒಂಜನೇ ಬಹುಮಾನ ಪಡೆಬನಂಚಿನ ಅವಕಾಶ ಎಲ್ಲ ತಿಕ್ಕದನೆ ಪಾರ್ನಂಚಿನ ತಾಕತ್ತಿತ್ತಂಡ ಎಡ್ಡೆ ಪಾರ್ನ ಇರ್ಲು ತಿಕ್ಕಂಡ ಗಿಡಪ್ಪರ ಗೊತ್ತಿತ್ತಂಡ ಬಹುಮಾನ ಪಡ್ಯಾರ ಸಾಧ್ಯ ಉಂಡು ಅಂಜ ಹೊಸ ಜವಣೇರು ಮಸ್ತ್ ಜನ ಬರೋದಿಲ್ಲೇರು ದುಮ್ಮದ ದಿನಟು ಉಮೇದುಂಡು ಗಿಡಪುನಗೆಲ್ಲ ಉಮೇದುಂಡು ಪಾರ್ನ ಉಮೇದುಂಡು ಪಾರ್ನ ತಾಕತ್ತಲ್ಲ ಉಂಡು ಒಂಜಿ ಐಡಿಯಾ ಅಂತ ಬತ್ತಂಡ ಎಡ್ಡೆ ಇರು ತಿಕ್ಕಂಡ ಒಂಜಿ ಭವಿಷ್ಯದ ಓಟಗಾರನಾಗಲ ಅದು ಬರೋ ಸಾಧ್ಯತೆ ಉಂಡು ಹಲೋ ಈ ಸರ್ತಿ ಒಂಜಿ ಕಾರ್ದ ಕೀಕದಂಡು ಸುಜುಕಿ ಕಾರ್ದ ಮಾರುತಿ ಕಾರ್ದ ಕೀ ತೆಗೆದನು ಕಾರ್ದ ಕೀಬೋರ್ಡ್ ಅಂಡ ನಿಗಲು ಕೀನ್ ಪತ್ತೊಂದು ಪೋಡು ಒಂಜಿ ವೇಳೆ ಕೀ ಬೊಡ್ಚಿಂದ ಇತ್ತಂಡ ಕಂಬಳ ಮುಗ್ಗಿ ಬೊಕ್ಕ ಎರಗಲ ಕಾರ್ ಬೋರ್ಡ್ ಇತ್ತಂಡ ಈ ಕೀ ಪತ್ತೊಂಬೋದು ಕಾರ್ ನಿಗಿಲು ಪತ್ತೊಂದು ಪೋಲಿ ಒಂಜಿ ಕಾರ್ ಒಂಜಿ ಇಪ್ಪುಣತೆ ಬೊಕ್ಕದ ಪೂರ ಕಾರ್ ಪೋದಿಪ್ಪುಣು ಹೆಚ್ಚು ಕಮ್ಮಿ ಪುಲ್ಲಿಕ್ಕಿಲ್ಲಿಗೆ ಒಂಜಿ 2 ಗಂಟೆ ರಾತ್ರಿ ಬತ್ತಾಟ ವಾಣ್ಲ ಒಂಜಿ ಕಾರ್ ಇತ್ತಂಡ ಕೀ ಆಬುಣ ಅಂತ ಓಲಿ ದಕ್ಕದ ಬೋತನರಿಗೆ ಬೋರ್ಡ್ ಅನ್ನ ಬೇಗ ಬಲೆ ನಂದಲಿಕ್ಕೆ ತಗಲು ನೆತ್ತ ಬೆರಿಕೆ ನಾವೆರ್ದ ಎಲ್ಲರ ಸಾಲಣ್ಣ ಅಂದು ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರ ನೀರ್ಲು ಚೂರು ಜಲ್ದಿ ಬರೋಣ
ಅಲ್ಲಿ ಕಾರ್ದ ಕೀ ದಾರ್ ಬರ್ತೀರ ನಾನೇ ಇರಲ್ಲ ಕಾರ್ ನಾಡ್ನು ಬಡ್ಚಿ ನನ್ನ ಕೀ ತೆಗೆದುಕೊಂಡು ಪನ್ಪ ಈ ಸಾಲದ ಬೇರಿಗೆ ನಾವೆರ್ದ ಇಲ್ಲಿರೋಣ 4 ಸಾಲು ನಾವೆರ್ದ ಇಲ್ಲಿರೋ 4 ಸಾಲದ ಬೇರಿಗೆ ಬಲ್ಲುದ ಮಲ್ಲರನ ಕೂಡ 2 ಸಾಲು ಐತೆ ಬೇರಿಗೆ ಬಲ್ಲುದ ಎಲ್ಲಿರನ ಸಾಲ್ ಹಲೋ ನಾವೆರ್ದ ಎಲ್ಲಿರಲ ನೈಟ್ 2ನೇ ಸಾಲದಾಗಲಿ ಸುರುತು ಸಾಲಿಗೆ ಬರೋಡು 2ನೇ ಸಾಲಿಗೆ ಇಲ್ಲಿ ಬರೋಡು ಅಪ್ಪನು ಬೇತದಾಲ ಮಲ್ ಪರ ಬಿಚ್ಚಿ 2ನೇ ಸಾಲಿ ಯಾರನ್ನ ತುಕ ನಾವೆರ್ದ ಎಲ್ಲಿರ್ಲೇನಾ ಭಟ್ಕಳ ಹೆಚ್ಚ ನಿವಾಸ ಪಿನ್ ಪೌಲರ್ನ 2ನೇ ನಂಬರ್ ಇರಲಿಲ್ಲ ಶ್ರೀ ಶಂಕರ ಮೂಡುಪೇರಾರ ಈಶ್ವರ ಕಟ್ಲೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ 1ನೇ ನಂಬರ್ ಇರಲಿಲ್ಲ ಸುರುತ ಸಾಲಿಗೆ ಬರೋಣ ಅವೇ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಲ ಬರುತ್ತನ ತೈಟ್ ಬರುತ್ತೇನೆ ಅಂಚೆನ್ ಬರುತ್ತೇನೆ 3ನೇ ಸಾಲಿಗೆ ಭಟ್ಕಳ ಹೆಚ್ಚ ನಿವಾಸ ಮುಲ್ಕಿ ಪೈಯೊಟ್ಲ 4ನೇ ಸಾಲಿಗೆ ಅನಂತಾಡಿಲ ಕಲ್ಯಾಮಿತ್ತ ಬೆಟ್ಲ ಇನ್ನು ಬೆರಿಕ್ ಬಲ್ಲುದ ಇಲ್ಯ ಬೊಮ್ಮರ ಬೆಟ್ಲ ಬೆಳುವಾಯಿಲ ಬೆಳುವಾಯಿ ಮೊನೊಟ್ಲ ಸುರತ್ಕಲ್ ಕಂಡಿಗೆಲ നിങ്ങൾ 1 മിനിറ്റ് കരരി പേര് മൽത്താണോ അതെ ಅಣ್ಣ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರ ನೀರ್ಲು ಅಣ್ಣ ಬರೋಡಣ್ಣ ಭಾರಿ ಪುರ್ಲುದನಿ ಕರೆ ರಿಪೇರಿ ಮಲ್ಪಡಣ್ಣ ನಿಂಗೆಲ್ಲ ಪುದರ್ ಇಂಚಂದು ಪಂಡ ಪುದರ್ ಬನ್ಕ ಪ್ರಪಂಚದ ಪ್ರತಿ ಒಂಜಿ ಮನುಷ್ಯರ್ಲ ಒಂಜಿ ಕಲ್ಲ ಇಪ್ಪುಂಡು ಮಾತ ವಿದ್ಯೆಲ್ಲ ಒರಿಯಾಡ ಇಪ್ಪುಂಡ ಅವು ಭಾರಿ ಮಲ್ಲ ಬುದ್ಧಿವಂತೆ ಆಪೆ ಒಯ್ನು ಬೇಲೆ ಮಲ್ಪುಂಡು ಗೊತ್ತಾಪಜಿ ಸರ್ವಜ್ಞನ ಅಂತ ಕರೆ ರಿಪೇರಿಲ್ಲ ಮಂತ ಭಾರಿ ಪುರ್ಲು ಕರೆ ರಿಪೇರಿ ಮಲ್ಪನ ಜವಣಿಯರ್ನ ಮಾಡಪ್ಪಲ್ಲೇರು ഒരു ഇരുകിടത് സന്തോഷപ്പെടേട അതിന ഇരുകിടപ്പുന താക്കത്തുണ്ടെന്ന് ಲೆಕ್ಕ ഒരു ಏರು ಮಾದ ಬುಡ್ ನೈಟ್ ಹುಷಾರಿತ್ತಾರೆ ಭಾರಿ ಪುರ್ಲು ಮಾತಾದ ಬಿಡ್ಪೇಂದ ಅರ್ಥ ಒಂದು ಇರ್ಲೇನು ಸಾಂಕು ನೈಟ್ಲ ಮಾಂತೇರಡ್ದೆ ಅಪ್ಪಜಿ ಕೆಲವದಾಗಲಿ ಸಾಂಕಿನ ಕೈಗುನ್ನೊಟ್ಟಿ ಭಾರಿ ಪುರ್ಲು ಒಂತೆ ತಿಂಡಿ ಕೊರನ ಪುರ್ಲು ರಾಪನ ಇರ್ಲುಲ್ಲ ಉಲ್ಲ ಕೋಟಿ ಕಟ್ಲೆ ದುಡ್ಡು ಇತ್ತನಾಗಲಿ ಮಲವಲ್ಲ ಇಲ್ಲಿ ಕಟ್ಟದನಾಗಲಿ ಭಾರಿ ಪುರ್ಲುದ ನಾಯಿ ಸಾಂಕ್ ಬೇರೆ ಒಂತೆ ತೋಟ ಇತ್ತು ಒಂತೆ ಬಜ್ಜೆ ಅಂಡಲ್ಲ ಭಾರಿ ಪುರ್ಲುದ ಮಲ್ಲಕ್ಕಿದೆ ಕಟ್ಟದು ಪುರ್ಲುದ ಇರ್ಲೇನು ಸಾಂಕ್ ಬೇರೆ ಅವು ನಮ್ಮನ ತುಳುನಾಡ್ದಾಗಲೇ ಮನುಷ್ಯಗೆ ಪ್ರೀತಿದ ಆ ಸಾಕು ಪ್ರಾಣಿ ಡಿಪ್ಪನಂಚಿನ ಮೋಕೆ ಪ್ರತಿಯೊಂದು ಮನುಷ್ಯರ್ಲ ಇಪ್ಪಡು ನಮ್ಮ ತುಳುನಾಡದ ಬಂದಲು ಇಲ್ಲಿ ಕಟ್ಟನಾಗ ತಡಾವು ಕಿದೆ ಭಾರಿ ಬೇಗ ಕಟ್ಟುವೇರು ಇಲ್ಲಿ ಕಟ್ರ ದುಡ್ಡು ಓಟು ಮಲ್ತಿದ್ದಲ್ಲ 2 ವರ್ಷ ಇರ್ಲೇನು ಗಿಡದು ಆ ದುಡ್ಡು ಖಾಲಿ ಆಂಡಲ್ಲ ಖುಷಿಟ್ಟು ಬದುಕುನ್ನ ತುಳುನಾಡದ ಬಂದಿ ಇರುತ್ತೆ ಸುಮಾರ್ನಾಗಲ್ಲ ನಮ್ಮಡಪ್ಪಲ್ಲೇರು ನಮ್ಮ ಊರ್ದ ಪುದರ್ ನಮ್ಮನ ಊರ್ದ ಏರು ಇತ್ತಂಡ ಆ ಇಡೀ ಊರ್ದಾಗಲ್ಲ ನಮ್ಮ ಊರ್ದ ಇರ್ಲು ನಮ್ಮ ಇಲ್ಲದಿರ್ಲಿಕ್ಕೆ ಪ್ರೀತಿಡ ಆಗಿರುತ್ತೆ ಶಮನನೊಟ್ಟಿಗೂ ಕಂಬಳ ಕೂಟೋಡು ಪಾಲ್ಪಡೆ ಬನಂಚಿನ ಜವಣೇರುಳ್ಳೇರು ಒಂಜಿ ಊರುಡು ಕಂಬಳ ಪುಂಡ ಆ ನೇತೃತ್ವ ವಹಿಸೊಂಚಿನ ಉಮಾನಾಥ್ ಕೋಟೆ ಅನ್ರಲೆಕ್ಕಂದನ ಶಾಸಕರು ಅಚ್ಚನಿ ಊರದ ಮಾತ ಜವಣೇರು ಸೇರಿದ ಈತ ಪುರ್ಲುದ ಕರೆ ಈ ಪುರ್ಲುದ ಕಂಬಳ ನಮ್ಮ ಬತ್ತೇರಾ ಬಲೆ 5 ನಿಮಿಷ ಬಂತೇರೆ ಒಂದು 5 ನಿಮಿಷ ಅಂದ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ ಇರಲಿಲ್ಲ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಅಮರೈಕಲ್ 3ನೇ ನಂಬರ್ ಇರಲಿಲ್ಲ ಒಂಜಿ ಕಂಬಳಕ್ಕೆ ಪಿತಂಡ ಒಂಜಿ ತಿಂಗಳು ಪಯಣದ ದುಂಬುದ ದಿನ ನಡತಬಹುದು ಕಂಬಳಡಿಯರು ಗಿಡತನಗಲ್ಲೇರು ನಮ್ಮ ಊರುಡು ಪಿದಡ್ದು ಬಜೆಪೆ ಕೊಳತ ಮಜಲ್ ಪಾಣೇರು ಬೇತೆ ಬೇತೆ ಊರುಡು ಬೋದು ಇರ್ಲಿನ ಗಿಡದು ಆ ಊರುಡು ನಮ್ಮನ ಸ್ನೇಹಿತರನ್ನ ಇಲ್ಲಲ್ಲಿ ಉತ್ತದು ಆ ಇಲ್ಲದ ಒಂಜಿ ಬಿಂಜರಾದಿತ್ತದು ಊಟ ಉಪಚಾರದ ಮಾತ ಖರ್ಚಿನ ತೂಪುರಂಚಿನ ಆ ದಿನಕ್ಲಿತ ಇನಿ ಮೊಬೈಲ್ ಯುಗ ಬರ್ತದಂಡೆ ಏತು ದೂರ ಅನ್ಲ ನೀ ಬಲ್ಪು ಬಿದಾಡ್ದ ಕಂಬಳಕ್ಕೆ ಬರೋಂಚಿನ ದಿನ ಬರ್ತಂಡೆ ಓ ಬತ್ತೇರಾ ಬತ್ತೇರಾ ಅಣ್ಣ ನಂದಳಿಕೆದಾಗಲಿ ಬರೋಡು ಎಂಗ್ಳ ಕರೆ ಪೇರೆ ಅಣೆಂಗ್ಳು ರೆಡಿ ಇಲ್ಲ ನಾವಿರ್ದ
ನಾವೆರ್ದ ಎಲ್ಲಿರನಗಲ ತಯಾರಿದಿಪ್ಪಡು ಶ್ರೀ ಶಂಕರ ಮೂಡು ಪೆರಾರ ಈಶ್ವರಕಟ್ಟೆ ಪೆರೇಣ ಪ್ರತಾಪ್ ಭಂಡಾರಲ್ಲ ಭಟ್ಕಳ ಹೆಚ್ಚ ನಿವಾಸ ಪಿನ್ ಪೌಲರ್ನ 2ನೇ ನಂಬರ್ ದಿರಲ್ಲ ನಾವೆರ್ದ ಇಲ್ಲಿ ಸುರುತು ಸಾಲಿಗೆ ತಯಾರಾವಡು ನಾವೆರ್ದ ಇಲ್ಲಿರನ 4 ಸಾಲದ ಬಿರಿಗೆ ಬಲ್ಲುದ ಮಲ್ಲೆರ್ಲಿನ ಕೂಡ 2 ಸಾಲ್ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ ಬಿ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಮ್ರೈಕಲ್ನ 2ನೇ ನಂಬರ್ ದಿರಲ್ಲ 5ವರೆಗೆ ಬಲ್ಲುದ ಇಲ್ಲಿರನ ಸಾಲ ಅಣ್ಣ ಮಿಜಾರ್ದಾಗಲು ಅಣ್ಣ ನಂದಲಿಕೆ ಶ್ರೀಕಾಂತ್ ಭಟ್ರ ನೀರ್ಲ ಅಣ್ಣ ಬರಡು ಬರ್ಪೆ ಪಣದು ಬೇರಾ ಬಂದ್ರೆ ಪೋಯ್ 5 ನಿಮಿಷ ಬರ್ಪೆ ಬಂದಿರು ಬತ್ತಾರಾ ಬಲಬಲೇಕ ಬಲಬಲೆ ಕರೆಕ್ಟ್ ಬಲೆ ಬರ್ತಾರೆ ಬರ್ತೀರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 3ನೇ ನಂಬರ್ ದಿರಲು ಚೆನ್ನೈ ಕರೆಕ್ಟ್ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಮ್ರೈಕಲ್ನ 1ನೇ ನಂಬರ್ ದಿರಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಮ್ರೈಕಲ್ನ 1ನೇ ನಂಬರ್ ದಿರಲೆಗೆ ಚೆನ್ನೈ ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 3ನೇ ನಂಬರ್ ದಿರಲೆಗೆ ವಿಜಯನ ಪಲ್ಲೆ ನನ್ನ ದಾಳ ಬದಾಲನೆ ಎತ್ತಿನ ಸುರುಟೆಪ್ಪ ನೋಡು ಆವಾ ಈ ಸಾಲದ ಬೆರಿಕೆ ಸುರುತ ಸಾಲ್ಗೆ ಶಂಕರ್ ಮೂಡು ಪೆರಾರದಾಗೆಲ್ಲ ಎಚ್ ಎನ್ ನಿವಾಸದಾಗೆಲ್ಲ ತಯಾರಾವಡು ನಾವೆರ್ದ ಇಲ್ಲ ಎಂಚಿನ ಇತ್ತು ನಮ್ಮೂಲು ಚೀಡಿದಪ್ಪನ ಗಣಿ ಬದಲಾವಣೆ ಪಂಡೇಟ ಬಲೆ ಗಂತು ಬಲೆ ಅಣ್ಣ ಬಲೆ ಗಂತು ಬಲೆ ಹಲೋ ಮಿಜಾರ್ ಪ್ರಸಾದ ನಿಲಯದಾಗಲಿಗೆ ನಾವೆರ್ದ ಇಲ್ಲೇ ಸಾಲದ ಬೆರಿ ಕೂಡ ಬರ್ರಾಪಣಕ್ಕೇನಲ್ಪ
ಉಲ್ಲಿರಾಗ್ಲು ಅತ್ತೆ 4ನೇ ಸಾಲು ಕಲ್ಯ ಮಿತ್ತ ಬೆಟ್ಟುಲ ಅನಂತ ಅಡಿಗಳ ಸಾಲು ಇದು ಬೆರಿಕ್ ಗೊಳಕೆ 20 ಮಿಜಾರ್ ಪ್ರಸಾದ ನೀಲ ಇಲ್ಲ ಅವನಿಗೆನಾ ಅಗ್ಲು ಬತ್ತ ಪನ್ನೋಡು ಆಪುಜಿಟ ಬತ್ತ ಪನ್ನೋಡು ಅತ್ತ ಅಲ್ಪ ಉಲ್ಲ ಇರ್ತೈತೆ ಅರೆಕಾಲದಲ್ಲಿ ಇಲ್ಲ ಇರ್ತೈತೆ ಕೇಳನೆ ಆಪುಜಿಗೆ ಲಾಡ್ ಸಾಲು ಬಡ್ಕಲ ಹೆಚ್ಚ ನಿವಸಲ ಮುಲ್ಕಿ ಪೈಯುಟದಾಗಲ್ಲ ಅಗಲ್ ಮೂಜಿನ ಸಾಲು ಬರ್ಪೇರ್ಗೆನಾ ಮೂಜಿನ ಸಾಲ್ಗೆ 2ನೇ ಸಾಲು ಮೂಡಿಬಿದ್ರಿ ನೀವು ಪಡಿವಾಲ್ಸರ ಮುನಿಯ ಅಲ್ಲತ್ತೆ ಮುನಿಯಾಲ್ ಮೂಡಿಬಿದ್ರಿ ನೀವು ಪಡಿವಾಲ್ಸರ 2ನೇ ಸಾಲು 2ನೇ ಸಾಲು ಅಂದ್ ಮೂಜಿನ ಸಾಲಿಗೆ ಬರ್ಪೇರ ಕಲ್ಯ ಮಿತ್ತು ಬಿಟ್ಲ ಅನ್ನಂತ ಅಡಿಲ್ಲ ಬರುಟೆತಾಗಲು ಅಲ್ಪ ಕೇನ್ಲೆ ಬರ್ಪೇರ ಅಣ್ಣ ಬರ್ಪರ ಅನಂತ ಆಡದಾಗಲ್ಲ ಕಲ್ಯ ಮಿತ್ತ ಬಿಟ್ಟದಾಗಲ್ಲ ಹಲೋ ಓ ಎಕಡೆ ಬರುತ್ತಲೆ ಕನಿ ನಾವಿರ್ದ ಇಲ್ಲಿ ಗಿಡಲೆ ಒಂದನೇ ಸಾಲಿಗೆ ಶಂಕರ ಮುಡುಪೆರಾರಲ್ಲ ಬಡ್ಕಳಲ್ಲ 2ನೇ ಸಾಲು ಮುಡಿಬಿದ್ರಿ ನೀವು ಪಡಿವಾಲ್ಸಲ ಮುನಿಯಲ್ಲ 3ನೇ ಸಾಲು ಬಡ್ಕಳ ಚೆನ್ನಿ ಸಲ ಮುಲ್ಕಿ ಪೈ ಇಟ್ಲ 4ನೇ ಸಾಲು ಅನಂತ ಆಡಿಲ್ಲ ಕಲ್ಯ ಮಿತ್ತ ಬಿಟ್ಲ ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ ಮೂಜೆ ನಂಬರ್ ದೇರ್ಲು ಚೆನ್ನೈ ಕೆರಟುಲ್ಲ ಕೋಟಿ ಕೆರಟ ಹರಕಲ ಕೈಂಡಲು ಗೊತ್ತು ಮಿತಿನ್ ಎಂಬರೈಕಲ್ನ ಉಜೆ ನಂಬರ್ ದೇರ್ಲು ಹೋರಾಟ ಫಲಿತಗಳು ಅಂತಲೇ ತುಕ Piramal play. Piramal terhadap lagu auto play na. ಹಲೋ ಓ ಈ ಸಾಲದ ಬೆರಿಕೆ ನಾಬಿರ್ದ ಎಲ್ಲಿರನ 4 ಸಾಲ ನಾಬಿರ್ದ ಎಲ್ಲಿರನ 4 ಸಾಲದ ಬೆರಿಕೆ ಒಂಜಿ ಅಡ್ಡಬಲ ಇದೆ ಸಾಲ ಅಡ್ಡಬಲ ಇದೆ ಬರೋಣ ನಾರಾವಿ ವರ ಜೈನರ ವಜನ ನಂಬರ್ ದೇರಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ವಜನ ನಂಬರ್ ದೇರಲ್ಲ ಈ ಸಾಲದ ಬೆರಿಕೆ ನಾಬಿರ್ದ ಎಲ್ಲಿರನ 4 ಸಾಲ ಐತೆ ಬೆರಿಕೆ ಅಡ್ಡಬಲ ಇದೆ ಒಂಜಿ ಸಾಲ ನಾಬ್ರದಲ್ಲಿ ಸಾಲ ಬಲ್ಲದಲ್ಲಿ ಅಕ್ಕಡ ಬಂಡಾರತೆ ಅಂದೆ ಬುಡ್ಚವು ಬಲ್ಲುದ ಮಲ್ಲ ಬೊಕ್ಕರಟ ಸಾಲ ಆಯ್ಕತ್ತೆ ಬಲ್ಲುದ ಎಲ್ಲಿಯಾಗ ಬಂತಾನೆ ಬಲ್ಲುದ ಎಲ್ಯ ಬಲ್ಲುದ ಮಲ್ಲ ಹಿಡಿದು ಬೊಕ್ಕ ಬಂತನ
ಪೆರುಮಲ್ಪನೆ ಪೆರುಮಲ್ಪಲಿ ಅಡ್ಡಪಲ ಇದಾಗಲೇ ಒಂಜಿ ಸಾಲ ಮಲ್ಪಡ ಅಗಲಿಗೆಲ್ಲ ಬೇರೆ ಬೇರೆ ಸಾಲ ಆಬುಜಿಗೆ ನಾರಾ ಯುವರಾಜ್ ಜೈನರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ ದೇರ್ಲ ನಾವೆರ್ದ ಎಲ್ಲಿರ 4 ಸಾಲದ ಬೇರಿಗೆ ಒಂಜಿ ಅಡ್ಡಪಲ ಇದಿರಲಿನ ಸಾಲ ನಾವೆರ್ದಲ್ಲಿ 4 ಸಾಲದ ಬೇರಿಗೆ ಅಡ್ಡಪಲದ ಒಂಜಿ ಸಾಲ ಐತ ಬೇರಿಗೆ ಬಲ್ಲುದ ಮಲ್ಲೆರನ 2 ಸಾಲ ಬಲ್ಲುದ ಮಲ್ಲೆರನ ಒಂಜಿ ಸಾಲ ಐತ ಬೇರಿಗೆ ಒಂಜಿ ಅಡ್ಡಪಲ ಇದಿರಲಿನ ಸಾಲ ಐತ ಬೇರಿಗೆ ಬಲ್ಲುದ ಮಲ್ಲೆರನ ಬೊಕ್ಕ ಒಂಜಿ ಸಾಲ ಐತ ಬೇರಿಗೆ ಬಲ್ಲುದ ಎಲ್ಲಿರಲಿನ ಸಾಲ ಐತ ಬೊಕ್ಕ ನಾವೆರ್ದ ಮಲ್ಲೆರನ ಸಾಲ ಈತ ಬರದಿಲ್ಲ ಅಂಚೆಲ್ಲೇ ಪುಲೆ ನನ್ನ ಚೇಂಜ್ ಸಿಜ್ಜಿ ಬರೆಯಾರತ್ತ ಪೂರ ಹಲೋ ಬರೇ ಉಂಡಾರ ಪೂರ ಇರ್ತ ಇಡೇಟ್ಲ ಒಂಜೊಂಜಿ ಸಾಲ ಅವೇ ಅಡ್ಡಪಲ ಇದಾಗಲಿ ಒಂಜಿ ಲೆತ್ತೋನಿ ಆಗ್ಲಿ ಒಂಜಿ ಸೂಚನೆ ಕೊರ್ಲೆ ಅಗಲಿಗೆಲ್ಲ ಒಂಜಿ ಬದಲಾವಣೆ 2 ಜನಕ್ಕೆಲ್ಲ ಒಂಜಿ ಏರಿ ಗಿಡ ಪರಗೆ ಅಂಚ ಅದು ಒಂಜಿ ಸಾಲ ಇಡೇಟ್ ಬೋಡು ಈ 4 ಸಾಲದ ನಾವೆರ್ದ ಎಲ್ಲಿರ್ಲಿನ 4 ಸಾಲದ ಬೆರಿಕ್ ಒಂಜಿ ಅಡ್ಡಪಲ ಇದ್ದ ಸಾಲ ಐದು ಬೊಕ್ಕ ಬಲ್ಲದ ಮಲ್ಲೆರನ ಒಂಜಿ ಸಾಲ ಐತೆ ಬೆರಿಕ್ ಅಡ್ಡಪಲ ಇದ್ದ ಕೂಡ ಒಂಜಿ ಸಾಲ ಐತೆ ಬೆರಿಕ್ ಬಲ್ಲದ ಮಲ್ಲೆರನ ಕೂಡ ಒಂಜಿ ಸಾಲ ಐತೆ ಬೆರಿಗೆ ಬಲ್ಲುದ ಎಲ್ಲಿರನ ಸಾಲ ಐದು ಬೊಕ್ಕ ನಾವೆರ್ದ ಮಲ್ಲೆರನ ಸಾಲ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ 3ನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಹರಕಲ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕೆಲ್ಲ 1ನೇ ನಂಬರ್ ದೇರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಹರಕಲ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕೆಲ್ಲ 1ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲೆಗೆ ಚೆನ್ನೈ ಕರೆ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ 1ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲೆಗೆ ಬಲ್ಗಿಚ್ಚದು ಬುಡ್ರಾಣಿ ಬರೋದಿಲ್ಲ ಬುಡ್ರಾಣಿ ಬರೋದಿಲ್ಲರಾ ನನ್ನ ಬುಡ್ರಾಣಿಯಾ ಮನಸ್ಸು ಮಲ್ತಟೆಡ್ ಪೆರುಮಲ್ ಉಂತವರ ಅಡೆಗೆ ಉಂತವರ రెండు పదకల గంట తెలుతురా ಬುಡ್ರಾಣಿ ಬರ್ತಾರೆ ಸಂದರ್ಭ ಬಡುರ್ಲೇರು ಅಂದ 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 ಹಾ ತುಗೋರ ಉಂತಲೆ ತುಕ ಎರಡು ಪದಗಳ ವರೆಗೆ ಅಂತ ಅಂತಲೆ ತುಕ ಗಂಧಿರ್ಬತ್ ಬುಡ್ರಾಣಿನ ಉತ್ತಾರನ ವರ ಉಂತೇರಿ ಉಂಡು ಉಂತಾರುಂಡ ಅಂದ ಅಂದ ಹಾ ಆಧುನಿಕ ಸ್ಪರ್ಶ ಪಡೆಯಿನ ಚುರುತ್ತ ವರ್ಷದ ಕಂಬಳಡು ಬಲದ ಮಲ್ಲ ವಿಭಾಗದ ಮಿಂಚಿನಾಗಲೇ ಕಂಕನಾಡಿ ರಾಮಪ್ಪ ಪೂಜಾರ್ಲ ಕುಡುಂಬೂರು ಆದಪ್ಪ ಚೌಟರ್ಲ 2ನೇ ವರ್ಷದ ಮಿಂಚೊಂದಿತ್ತನಾಗಲೇ ಸುರತ್ಕಲ್ ಮಾಧವ ಪ್ರಭುಕಲ್ನೆರ್ಲು 3ನೇ ವರ್ಷದ ಮಿಂಚೊಂದಿತ್ತನಾಗಲೇ ಪದವ ಮೇಗಿನ ಮನೆ ಕೊರಗ ಭಂಡಾರನೆರ್ಲು 4ನೇ ವರ್ಷದ ಬಹುಮಾನ ಪಡೆಯೊಂದಿತ್ತನಾಗಲೇ ಪದವ ಮೇಗಿನ ಮನೆ ಕೊರಗ ಭಂಡಾರನೆರ್ಲು 5ನೇ ವರ್ಷದ ಮಿಂಚೊಂದಿತ್ತನಾಗಲೇ ಪದವ ಮೇಗಿನ ಮನೆ ಕೊರಗ ಭಂಡಾರನೆರ್ಲು 6ನೇ ವರ್ಷ ಬರ್ನ ಕಾಡಬಿಟ್ಟು ನಾರಾಯಣ ರೈಕಲ್ನೆರ್ಲು ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯೊಂದಿತ್ತ 7ನೇ ವರ್ಷಕ್ಕೂ ಬರ್ನಾಗಂತ
ಪಲಿಮಾರು ಅಗ್ಗಿದ ಕರಿಯ ನಾರಾಯಣ ದೇವಾಡಿಗಿರ್ನೆರ್ಲು ಬಹುಮಾನ ಪಡೆಯಾರ ಸುರುಮಲ್ತ 8-9 ವರ್ಷಡ್ಲ ಪಲಿಮಾರು ಕೊಳಚೂರು ಕೊಯ್ಯೂರು ಈ ಮೂಜಿ ಜತೆರ್ಲಿಗೆ ಭಾರಿ ತೀವ್ರತರ ಸ್ಪರ್ಧೆಲಿತ್ತ ಬಿಡ್ಬೇರ ವರ ಉಂತಲೆ ನಾನಾರು ಒತ್ತಾರಂಡ ಅವರ ಇದಮಟ ಸಂದರ್ಭ ಬಿಡುತ್ತೀರ ಒಂಜಿ ಪಾಲ್ದಾಗಲು ಆ ಇದು ಉಂತತ್ತು ಪಿರ ಮಲ್ತು ಬಿಟ್ರೇನೆ ಆ ನಂತರದ ದಿನಕ್ಕೂ ಬಲ್ಲದ ಮಲ್ಲ ವಿಭಾಗದ ಭಾರ್ಯಾತ ಸ್ಪರ್ಧೆಲು ಒಂಜಿ ಬಾರಿ ಪೈಪೋಟಿ ಕುರ್ನೆ ಇರಲು ಕಂಬಳು ಕೂಟೋಡು ನಂಗೆ ತೋರ ತೆಕ್ಕಂಡು ಎರ್ಮಾಳ ಪೂಲ ವಿಠಲ್ ಶೆಟ್ರನ ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ ಶೆಟ್ರನ ಕಾಡ ಬಿಟ್ಟು ನಾರಾಯಣ ರೈಕಲ್ನ ಮುಣಕೂರು ಜಯರಾಮ್ ಶೆಟ್ರನ ಮುಣಕೂರು ರಾಜ್ ಶೆಟ್ರನ ಈ ಇರ್ಲು ಮತ ಬಲ್ಲದ ಮಲ್ಲ ವಿಭಾಗದ ಆನೆ ದಿನ ಮಿಂಚೊಂದಿದ್ದಾರೆ ಸ್ಪರ್ಧೆದ ತೀವ್ರತೆ ನಿತ್ತಲೆಕ ನಿತ್ತಂಡು ಅಂಡ ಬೇಗ ಇರ್ಲೇನು ಬುಡುಪೇದೇರು ಮಾತ್ರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭೋಜನ ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಸಾರಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೋಜನೆ ನಂಬರ್ದರ್ಲು ಚೆನ್ನೈ ಕರೆಕ್ಟ್ ಹರಕಲ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ನ ಭೋಜನ ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಹರಕಲ ಕೈಡಲ್ ಗೊತ್ತು ಮಿಥುನ್ ಯಮರೈಕಲ್ನರ್ಲಿಗೆ ಚೆನ್ನೈ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೋಜನೆ ನಂಬರ್ದರ್ಲೆ ನಾನು 1 ಮಿನಿಟ್ದಲ್ಲೇ ಬುಡ್ದಾವಡು ಅಲ್ಲಿ ಲೆತ್ತು ನೀ ಉಂತಲೆ ಕಂತ್ರೆ ಉಂತೋಡು ರಡ್ ಪಾಲ್ದಾಗಲ್ಲ ಆಪುಜಿ ಗಾಡಿಗೆ ಪ್ರೇಮಲ್ ಪ್ಲೇನ ಆಪನೇ ಜಾ ಆಪುಜಿಗತ್ತ ಪ್ರೇಮಲ್ ಆಪಿನ ಕರೆ ಬರೋಡು ರಡ್ ಪಾಲ್ದಾಗಲ್ಲ ನಿಗಲು ಉಂತವರಾ ನಿಗಲು ಲೆತ್ತೊನ್ನೇನ ಮುಗುಲು ಉಂತದ್ದೀರಿ ಆಯ್ ಜೋಡದೆ ಒಂಜಿ ಪಾಲ್ದಾಗಲ್ ಸಂದರ್ಭ ಬಡುಲ್ಲೇರಿ ಅಂದ ಸರಿ ಬಿಡ್ರನೇನಾ ಬುಟ್ರಿಗೆ ಬರೋಂದುಲ್ಲೇರಿ ಅಂದ ಉಡುಪು ನಿಘಂಟೇನಾ ಬರೀ ಕಾಂಡಿಗೆ ಆಬ್ಜಾ ಬೊಕ್ಕೋಡೆ ಬಣ್ಣು ನಮ್ಮಡಪ್ಪ ರೈತ ಸಂಘದ ಮುಖಂಡೆ ದನಕೀರ್ತಿ ಬಲಿಪೆರಳ್ಳೇರು ಅರ್ನ ಬಾವೆ ಮೇಲೂರು ರವಿವರ್ಮ ಜೈನರು ಆನಿದ ಬೆಟಕೀರಿದ ಕಂಬಳಡಿ ಮೇಲೂರು ರವಿವರ್ಮ ಜೈನರ್ ನೇರ್ಲಿನ ಗಿಡದೇರು ಆಕಳದ ಕಂಬಳಡ ಪಲಿಮಾರದೇರಲ್ಲ ಮೇಲೂರು ರವಿವರ್ಮ ಭಾರಿ ಪೈಪೋಡಿದ ಸ್ಪರ್ಧೆ ಐತನ್ ಅನಂತರ ಸುರತ್ಕಲ್ದ ಕಂಬಳಡ ಮೇಲೂರು ರವಿವರ್ಮರ್ನ ಇರಲು ಒಂಜನೇ ಬಹುಮಾನ ಪಡೆತ ಕಂಬಳದ ಕೂಟಾಂಚ ಅಂದು ಒಟ್ಟು ಬಲೆ ಪಿರಮಲ್ತ ರಡ್ಡ ಪಾಲ್ದಾಗಲ ಒಟ್ಟು ಬಲೆ ಒಡಿಬೋಡು ಅಡಿಗೆ ಪತ್ತೊಂಬಲೆ ರಡ್ಡ ಪಾಲ್ದಾಗಲ
ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಸಿ ಇರ್ಲು ಚೆನ್ನೈ ಕರೆಕ್ಟ್ ಹರೆಕಳಕ ಐಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ನ ಎ ಇರ್ಲು ಕೋಟಿ ಕರೆಕ್ಟ್ ಕೋಟಿಕರೆ ಹರೆಕಳಕ ಐಡಿಯಲ್ಲಿ ಗೊತ್ತು ಎ ಇರ್ಲಿಗೆ ಚೆನ್ನೈಕರ ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಮೂಜನೆ ನಂಬರ್ದಿರ್ಲಿ ತಡಾತನ ಸಮಯ ಕೊರ್ತನ ಸಮಯ ಪೂರ ಮುಗಿಯೊಂದು ಬರ್ತದೆ ಇತ್ತೆ ಬುಡುಬನ ಸಮಯ ಬರ್ತದೆ ಪಂಡ ಬನ್ಮನೆ ಬರೋಡು பத்து ஒன்பா எட்மா ஏழு ஆஜி ஐனு நாலு மூஜி ரெண்டு ಒಂಜಿ ಅಣ್ಣ ರಡ್ಡು ಪಾಲ್ದಗಳ ಸಹಕಾರ ಕೊಡು ಪ್ರತಿ ಸರ್ತಿಲ ದುಮ್ಮಿ ಬೇರೆ ಪೋಂದೆ ಪುನತ್ ಸಮಯ ಮುಗಿದನು ಒಟ್ಟು ಬಲೆ ರಡ್ಡು ಪಾಲ್ದಾಗ ಸಹಕಾರ ಕೊಡ್ಲೇನ ಬುಡ್ರನಿ ಬತ್ತಂದೆ ಎಡ್ಡೆ కొంచెం సమా అయిపోయినాక పని రా అందా సందర్భడు అందా నేను చెప్పను మున్ ಒಟ್ಟು ಬಲೆ ಲೆತ್ತು ನೀ ಒಂಜು ಪಾಲ್ದಗಳು ಬನ್ನ ಕೊಡೊಂಜು ಪಾಲ್ದಗಳು ಪೇರ ಬರಲಿ ಅದೇ ರಡ್ಡು ಪಾಲ್ದಗಳು ಒಟ್ಟು ಬರಡು ಈ ಪುರ್ತುಂಡು ನಮ್ಮಡಪ್ಪ ಕಾರ್ಕಳದ ಉದ್ಯಮಿ ಸಿರಿಯಾನ್ ಶೆಟ್ರು ಉಳ್ಳಾರು ಕಂಬಳದ ಉಮೇದ್ ಇತ್ತಂಡ ಒಂಜಿ ಪುರ್ತುಡು ಕಂಬಳಕ್ಕೆ ಬತ್ತು ತೋಡು ನನ್ನ ಉಮೇದಾಗಲಿ ಸಿರಿಯಾನ್ ಶೆಟ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನಲ ಪರವಾದ ಆತ್ಮೀಯ ಸ್ವಾಗತ ಬಯಸು ಉಂತೊಡು ಬಣ್ಣ ಅಂಚ ಪತ್ತೊಂದೆ ಪೋಂಡ ಆಪಂಡ ಅವಡ ಅಡೆ ಉಂತವರ ಲೆತ್ತು ಅಂಚೆನಿ ಕುಕ್ಕುಂದೂರದ ಉದ್ಯಮಿ ದಿನಕರ್ ಶೆಟ್ರಲ್ಲ ಈ ಪುರ್ತುಂಡ ಮಡಪ ಜೊತೆ ಒಂದಲ್ಲಾರು ಅರೆಗಿಲ ಮಾಂತರನ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವ ಕಂಬಳದ ಕರೆಟ್ಟೆ ಬೋದು ಕಂಬಳ ತೂಡು ನನ್ನ ಉಮೇದು ನಮ್ಮ ತುಳುನಾಡದ ಬಂಧುಲೆಡ ಉಂಡು ವೀಡಿಯೋಡು ಮೊಬೈಲ್ ಏತು ತೂಂಡಲ್ಲ ಆ ಕರೆತ್ತ ಬರಿಟ್ಟು ಕೆಸರು ರಟ್ಟದ ತೂಬನ ಖುಷಿ ಬೇತೆ ಬೊಕ್ಕೆ ಎದ್ದಾಗ ಆಪುಂಡು ಅಡ್ಡ ಪಾಲ್ದಾಗಲಿಲ್ಲ ಓ ಬೊಕ್ಕೆ ಎದ್ದಾಗ ಆಪುಂಡು ಏಪ ಆಪುಂಡು ಪಣ್ಯ ಪಗ ಬುಡ್ಕನಾ ನೆತ್ತೆ ಅಂಚನೆ ಮಲ್ಪನಲ್ಲ ಬಾಕಿ ಕೋಡಿ ಕಂಬಳಡು ಒಂಜಿ ಸ್ಪರ್ಧೆ ಮನದಾನೆ ಉಂಡು ಏರ್ಲ ರೆಫ್ರಿಜ್ ಕಡೆ ತೊಂಜಿ ಬಿಗಿಲ್ ಮಾತ್ರ ರಡ್ಡು ಜನ ನಮ್ಮ ಬುಡ್ಕನಂದ್ಗೇನು ಬುಡುಪನೆ ಎತ್ತೆತ್ತೋ ಸ್ಪರ್ಧೆ ಉಂಡು ಅಂಚಿನ ಸ್ಪರ್ಧೆಗೆ ರಿಪ್ರಿದಾಂತೆ ಉಂಡು ಈತ ಮಾತ್ರ ಬುಡ್ಲೆಂದು ಪನ್ನಾಗಲ್ಲ ನಮ್ಮ ತಯಾರಾಬುಜಿ ಬಂಡ ದಾದಕ್ಕತೆ ಬಲೆ ಲೆತ್ತು ಉಂತಲೇ ಹಲೋ ಓ ದಾದಾಂಡೆ ಒಂಜಿ ದುಂಬು ಬತ್ತದ ಸೆನ್ಸಾರ್ದ ಆಮೆ ಇಟ್ಟು ಒಲ್ಪಣ ಉತ್ತದ ಒಂಜಿ ಬಿಡ್ರ ಅಂದ ಏತು ದುಂಬರ್ ಪೆರ್ತುಕ ಒಂಜೆ ಪಜ್ಜೆ ಬರೋಡತ್ತ ಅಂಚ ಪತ್ತೊಂದು ಪೌಂಡ್ ಆಪುಂಡ ರಂಜಿತ್ ಪೂಜಾರ್ ಉಳ್ಳೇರವಲು ಈಜು ಬರೋಡು ಸುರೇಶ್ ಪೂಜಾರ್ ಇತ್ತ ತಾರೀಕು ಬರ್ಬೇರೆ ಬುಡ್ಪುಂಡ 2 ಮಿನಿಟ್ದಲ್ಲೇ ಬಿಡೋಡು ಅವತ್ತನ್ನ ಸೆನ್ಸಾರ್ ಚಾಲ್ ಮಲ್ಪಗಂದು ಬಂಡೇರು
ಸಮಾಕೈಟಿ ಜನ ಬುಡುಪುಜೇರು ಗೊತ್ತುಂಡು ಸಮಾಕೈಟ್ ಉತ್ತಮ ನಂಚಿನ ಜವಾಬ್ದಾರಿ ನಿಗಿಲಡು ಉಂಡು ಅಂದು ಆಪುಜಿ ನನಗಿಲ್ ಪನೋಡು ಎಂಗ್ಲಡ್ ಉತ್ತಾರ ಆಪುಜಿನ ಮಂಡ್ಯ ಹೊಸ 4 ಜನ ಜವಣೆರನ್ನು ಮಲ್ತೆ ಇರ್ಲೇನು ಮಾತ ಬಿಡ್ಕ ಅತ ಒಂಜಿ ಕಂಬಳ ಎಂಜಿನ ತೂಕ ಸ್ಪರ್ಧೆದ ತೀವ್ರತೆ ಇರ್ಲು ಬುಕ್ಕದಗ್ಲಿ ಕೇನು ಜಾ ಮಾಮೂಲು ಪತ್ತನಗ್ಲಿ ಮಾತ್ರ ಕೇನು ಇನ್ನು ಮಾತನಗಿಲಿ ಗೊತ್ತಿತ್ತದು ಇಂಚ ತಡ ಮಲ್ಪುನಾ ಮೆಲಾನೆ ಲೆತ್ತುನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಹಲೋ ಓ ಮೊಗಲಿನ ಉತ್ತದ ಬೆರಿತ ಸಾಲ ಬಿಡ್ಕ ನಂಜಿ ಒಂಜಿ ನಿಮಿಷ ಕಾಪುಗ ಕಜ್ಜಿನ ಬೆರಿತ ಸಾಲ ಬಿಡುಕ ಆ ಅಗ್ರ ಬೊಕ ಎದ ಪನ್ಪೆರ ಅದ ಬಿಡುಕ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಜಿನ ನಂಬರ್ದಲ್ಲಿ ಚೆನ್ನೈಕರ ಹರಕಲ ಗೈಡಲ್ ಗೊತ್ತು ಮಿಥುನ್ ಅಮರೈಕಲ್ ಮುಜಿನ ನಂಬರ್ದಲ್ಲಿ ಕೋಟಿಕರ ಇತ ಬುಡ್ರಾಣಿ ಅಡೆಗುಂತವರ ಅಡೆಗುಂತಲೆ ಮೆಲಾನೆ ಬಲೆ ಬಲೆ ಎರಡು ಬಲ್ದಗಳು ಒಟ್ಟು ಬಲೆನ ಮೆಲಾನೆ ಬಲೆ ಒಡೆ ಬೋರ್ಡ್ ಅಡಿಗೆ ಪತ್ತೊಂಬಲೆ ಓಡಿಕೊಂಡಾಡನ್ನು ಪೂರ ಗೊತ್ತುಂಡು ಅದೇ ನಿದ್ರೆ ಬತ್ತನಗ್ಲೇನೆ ಒಂಜಿ ನೀರದ ಹನಿ ಸೆಡ್ಡಿನ ಲಕ್ವೇರು ನಿದ್ರೆ ಬತ್ತಲೆಕ್ಕ ಆಕ್ಟ್ ಮಲ್ಪನಗ್ಲೇನು ದಾನೆ ಮಲ್ತನಲ್ಲ ಕಣ್ಣು ಬುಳ ವಿಜಯರಾಗಲಿ ಅಡೆಗುಂತವರ ಉಂತಲೆ ಓ ಕೇಂಡ ಈತ ಮಲ್ಲ ಬೊಬ್ಬೆಗಲ್ಲ ಮುಗುಲಲ್ಲ ಅಕ್ಕೇರು ಆಬುಜಿಯಿಂದ ಬನ್ನ ಆತ್ ಮಲ್ಲ ಸರಕ ದಾಣೆ ಆಬುಜಿಯಿಂದಲೇ ಮಿಂಜಿರ್ದು ಏನು ಗೆಂಡ ಅದೇ
ಬಲೆ ಬಲೆ ಉಡ್ಲೆತ್ತು ಉಡ್ಲೆತ್ತು ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಹಲೋ ಓ ಓ ಎಂತ ಬೆರೀತ ಸಾಲ ಬುಡ್ಕ ನಾನು 2 ಸಾಲೆ 2 ಸಾಲ ಬಿಡುಂಗ ದಾದೆ ಒಂದು ಪುರ್ಲ ಇದು ಮಾತ್ರ ಪುರ್ತು ಬೋಡ ಲೆತ್ತು ಲೆತ್ತು ಹೂವಣ್ಣ ಒಂಜಿ ಹತ್ತೊಡಿ ಉತ್ತದ ಕೊರಡೆ ತಾಣ ಆತ ಬಲೆ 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 ಲೆತ್ತು ನೀ బొకే ఎదగా అప్పుడు రెడ్ పాల దగ్గర బొకే ఎదగా అప్పుడు ಚೆನ್ನೈಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ ದರ್ಲೆಗ್ ಕೋಟಿಕರ ಅರೆಕಲ ಗೈಡ್ ಗೊತ್ತು ಮಿಥುನ್ ಅಮರೈಕಲ ಮೂಜಿನ ನಂಬರ್ ದರ್ಲೆಗ್ ಚೆನ್ನೈಕರತ್ತ ಚೆನ್ನೈಕರತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ನ ಮೂಜನೇ ನಂಬರ್ ದರ್ಲು 11:52 11:92 ಮೂಡಬಿದ್ರದ 22ನೇ ವರ್ಷದ ಪ್ರತಿಷ್ಠಿತ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳಗೂ SCZದ ಶ್ರೀ ಉಲ್ಕಾ ಕಂಪನಿದ ಮಾಲಕರ ನೆಂಚಿನ ಗೋರಖ್ ಮೇರೆ ಬೈದೇರೆ ಮೇರೆನ ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತದುಲ್ಲ SCZ की प्रोपरेटर श्री उल्का की प्रोपरेटर गोरख हमारे पास है उनको कंबला समिति के परवाज आपको आदर से स्वागत कर रहे हैं ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ವಂಜನ ನಂಬರದಲ್ಲೂ ಕೋಟಿ ಕರಟೆ ಪರ್ಕಳ ಹೆಚ್ಚ ನಿವಾಸ ಪಿನ್ನುಪಾಲ್ರನ ರಡ ನಂಬರದಲ್ಲೂ ಚೆನ್ನೈ ಕರಟೆ ನೆತ್ತ ಬರಿಕ್ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ ವಂಜನ ನಂಬರದಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ವಂಜನ ನಂಬರದಲ್ಲ ಬರಡು ಶ್ರೀ ಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ವಂಜನೆ ನಂಬರದಲ್ಲಿ ಕೋಟಿಕರೆ ಬಡ್ಕಳ ಹೆಚ್ಚ ನಿವಾಸ ಪಿನ್ನುಪಾಲರ್ನ 2ನೇ ನಂಬರ್ದಲ್ಲಿ ಚೆನ್ನೈಕರ ಆಯ್ತಾ ಬರಿಕ್ ಮೂಡುಬೆದ್ರಿಲ ಮುನಿಯಾಲ್ಲ ಮುನಿಯಾಲ್ದಕಲ್ಲ ಬಡ್ಕಾಳದಾಗೆಲ್ಲ ಮುಲ್ಕಿ ಬೈಯಟ್ಟು ಅನಂತ ಆಡಿಲ ಕಲ್ಯಮಿತ್ತ ಬೆಟ್ಟು ಐತ ಬೇರಿಕ ಅಡ್ಡ ಬಲ ಇದಿರಲ್ಲ ಒಂಜಿ ವಿಜಯನ ಓ ನಾಗರದಲ್ಲಿಯ 4 ಸಾಲದ ಬೆರಿಕ ಅಡ್ಡ ಪಾಲಯದ ಒಂಜಿ ಸಾಲ್ ಒಂಜಿ ಸಾಲದ ಬೇರಿಕ ಬಲದ ಮಲ್ಲೆರನ ಒಂಜಿ ಸಾಲ್ ಐತ ಬೇರಿಕ ಅಡ್ಡ ಬಲ ಇದಿರಲ್ಲ ಕೂಡ ಒಂಜಿ ಸಾಲ್ ಐತ ಬೇರಿಕ ಬಲದ ಮಲ್ಲೆರನ ಬೊಕ್ಕ ಒಂಜಿ ಸಾಲ್ ಐದೊಕ್ಕ ಬಲದ ಇಲ್ಲಿರನ ಸಾಲ್ ಪ್ರತಿಷ್ಠಿತ ಬೆದ್ರದ ಕೋಟಿ ಚೆನ್ನೈ ಜೋಡುಕೆರೆ ಕಂಬಳಗೂ
ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷ ಬೈದರೆ ಮೆರವಣಿಗೆ ಕಂಬಳ ಸಮಿತಿಯ ಪರವಾಗಿ ಪ್ರೀತಿ ಪೂರ್ವಕವಾದ ಎತ್ತರದಲ್ಲ ಅಡ್ಡಬಲದ ಸಾಲುವರಿಗೆ ಅಲ್ಲಿ ತಯಾರಾವು ಕೊಳಕಿರುವ ತುರ್ದಾಗಲ್ಲ ಆಯ್ತಾ ಬರೀಕ್ ಪಿರವಂಜಿ ಅಡ್ಡ ಪಲದ ಸಾಲು ಆಯ್ತಾ ಬರೀಕ್ ಪಿರ ಮುಲ್ಕಿ ಮೂಡಬಿದ್ರದ ಜನಪ್ರಿಯ ಶಾಸಕರೇನಂಚಿನ ಒಮನಾಥ್ ಎ ಕೋಟ್ಯಾನ್ ಮಿರ್ನ ನೇತೃತ್ವ ನಡಪುಣಂಚಿನ 22ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕೆರೆ ಕಂಬಳ ಇನಿ ಅತಿಥಿ ಅಭ್ಯಾಗತರನ ಮಾತೆರಲ ಉಪಸ್ಥಿತಿ ಬಾರಿ ಯಶಸ್ವಿಯಾದ ನಡತೊಂದುಂಡು ಈ ಕಂಬಳದ ಮಿತ್ ಪ್ರೀತಿ ದೀದು ಬೈದ್ನಂಚಿನ ಮಾತ ಅತಿಥಿ ಅಭ್ಯಾಗತರನ ಕಂಬಳ ಸಮಿತಿ ಅಂಚನೆ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೀತಿ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜೇ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಬಡ್ಕಲ ಚನ್ನಿವಾಸ ಪಿನ್ನುಪಾಲ್ರಣ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಅಣ್ಣ ಮುನಿಯಾಲ್ ದಕ್ಕಲ್ ಬಲಿ ಆಯ್ತು ಬರೀಕ್ ಬಡ್ಕಳ ಹೆಚ್ಚ ನಿವಾಸ ಎ ಮೂಲ್ಕಿ ಪಯ್ಯೊಟ್ಟು ಬಿ ಅನಂತಾಡಿ ಕಲ್ಯಾಬಿತ ಬೆಟ್ಟು ಆಯ್ತು ಬರೀಕ್ ಅಡ್ಡಪಲ್ಲದ ಸಾಲ ದಕ್ಕಲು ನಾರಾವಿ ಯುವರಾಜ್ ಜೈನರ್ನ ವಂಜನೆ ನಂಬರ್ದಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ವಂಜನೆ ನಂಬರ್ದಲ್ಲು ನಾಬರ್ದಿಲ್ಯ 4 ಸಾಲದ ಬೆರಕೆ ನಿಕಲ್ತಾ ಇರೋದು ಬರಡು ನಾಬರ್ದಿಲ್ಯ ವಿಭಾಗ ಈ ಸಾಲ ಬರುದು ಮೋಜಿ ಸಾಲ ಮಾತ್ರ ಬಾಕಿ ಪುನಃ ಅಡ್ಡಪಲಾಯದ ಸಾಲ ದಕ್ಕಲ ನಿಕಲ ನಾರಾವಿ ದಕ್ಕಲ ಬೋಳಾರ ದಕ್ಕಲ ಸುರತ ಸಾಲಕ್ಕೆ ತಯಾರದು ಬರಡು ಹಲೋ ಬಲೆ ಉಂಟಲ್ಲ ಬಲೆ ಹಲೋ ಬಲೆ ಬುಡುಬನ ಅಂತ ಬರ್ತಾರೆ ಬಿಟ್ರಾನೆ ನೆತ್ತ ಬೆರಿ ಸಾಲದಾಗಲು ಉಳ್ಳೇರ ಮೂಡಬಿದ್ರೆ ಐತೆ ಬೆರಿಕೆ ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನು ಪಾಲ್ಟನ ಒಂಜೇ ನಂಬರ್ದಲ್ಲ ಮೂಲ್ಕಿ ಪಯ್ಯಟ್ಟು ಡಾಕ್ಟರ್ ಸುನೀಲ್ ಕುಮಾರನ 2 ನಂಬರ್ದಲ್ಲಿ ತಯಾರಾವಡು ಐತೆ ಬೆರಿಕೆ ಅನಂತಾಡಿ ಸುಮಿತ್ರಾ ವೈಭವ್ ಮಡಿವಾಲ್ರ ನೆರಳುಲ ಕಲ್ಯಮಿತ ಬೆಟ್ಟು ಶ್ರೀಧರ ಕರೇಣ ಪೂಜಾರಿ ನೆರಳು ತಯಾರಾವಡು ಐತೆ ಬೆರಿಕೆ ಅಡ್ಡಬಲದ ಒಂದು ಸಾಲದಾಗಲಿ ತಯಾರಾವಡು ಅಡ್ಡಪಾಲದ ಒಂದು ಸಾಲ ಬೆರಿಕೆ ಬಲದ ಮಲ ವಿಭಾಗದ ಒಂದು ಸಾಲು ಐತೆ ಬೆರಿಕೆ ಕೊಡೊಂಜಿ ಅಡ್ಡಪಾಲದ ಸಾಲ ಐತೆ ಬೆರಿಕೆ ಕೊಡೊಂಜಿ ಬಲದ ಮಲ ವಿಭಾಗದ ಸಾಲು ನಾವರ್ದಲ್ಲಿ ಸಾಲದ ಬೆರಿಕೆ ಅಡ್ಡಪಾಲದಾಗಲಿ ತಯಾರಾವಡನು ನಾರಾಯ್ ವಿವರಾಜ್ ಜೈಂಟ್ರ ಒಂಜನ ನಂಬರ್ದಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನ ನಂಬರ್ದಲ್ಲ ತಯಾರಾವಡು ಐತೆ ಬೆರಿಕೆ ಬಲದ ಮಲ ವಿಭಾಗದ ಒಂದು ಸಾಲದಾಗಲೇ ಕೊಳಕೆರಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರನ 2 ನಂಬರ್ದಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನೆಲ್ಲ ತಯಾರಾವಡು ಐತೆ ಬೆರಿಕೆ ಕೊಡೊಂಜಿ ಅಡ್ಡಪಾಲದ ಸಾಲದಾಗಲಿ ತಯಾರಾವಡು ನಾರಿಗುತ್ತು ಕುವೆತ್ತ ಬಯಲ್ದಾಗಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ ತಯಾರಾವಡು ಐತೆ ಬೆರಿಕೆ ಕೊಡೊಂಜಿ ಬಲದಮಲ ವಿಭಾಗದ ಸಾಲದಾಗಲಿ ತಯಾರಾವಡು ಮಾಲಾ ಆನಂದಲಿಲ್ಲ ಶೇಖರೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಹರೇಕಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ದಲ್ಲ ತಯಾರಾವಡು
ಬರ್ತಾರೆ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಡ ಮುಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಡಕಲೆ ಚನ್ನಿವಾಸ ಪಿನ್ನುಪಾಲ್ರನ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ ಬಡ್ಕಲ ಚನ್ನಿವಾಸ ಪಿನ್ನುಪಾಲ್ರನ್ನ ರಡನೇ ನಂಬರ್ದಲ್ಲೂ ಬಡ್ಕಲ ನಿವಾಸ ಪಿನ್ನುಪಾಲ್ರನ್ನ ರಡ ನಂಬರ್ದ 11.56 12.32 ಕೋಟಿ ಕರೆತ ಮೋಡಬಿದ್ರೆ ನೀವು ಪಡೆವಾಲ್ ಸಾರ್ಥಿಕ್ ಹರ್ಷವರ್ಧನ ಪಡೆವಾಳ್ರನ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನೆತ್ತ ಬಿರುತ ಸಾಲಕ್ಲನ ಬಡ್ಕಳ ನಿವಾಸ ಪಿನ್ನುಪಾಲ್ರನ್ನ ಒಂಜಿನ ನಂಬರ್ದಲ್ಲೂ ಮುಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ ರಡ ನಂಬರ್ದಲ್ಲಿ ತಯಾರವರು ಅಣ್ಣ ನಾವರ್ದಿಲ್ಲ ಈ ಸಾಲ ಬಿಡುದು 2 ಸಾಲ ಮಾತ್ರ ಬಾಕಿ ಪ್ರಾಣ ಐತ ಬರಿಕ ಅಡ್ಡಪಲದ ಒಂಜಿ ಸಾಲದ ಕುಲ್ತಾ ಇರೋದು ಬರಡು ಐತ ಬರಿಕ ಬಲದ ಮಲ್ಲ ಒಂಜಿ ಸಾಲದ ಕುಲ್ತಾ ಇರೋಡು ಅಡ್ಡಪಲದ ಸಾಲದ ಬರಿಕ ಬಲದ ಮಲ್ಲ ಒಂಜಿ ಸಾಲು ಕೊಳಕ್ಕಿರುವತ್ತೂರದಕ್ಕಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದ ಕುಲ ತಯಾರವಡು ಐತ ಬರಿಕ ಪಿರ ಒಂಜಿ ಅಡ್ಡಪಲದ ಸಾಲು ಐತ ಬರಿಕ ಪಿರ ಬಲದ ಮಲ್ಲ ಒಂಜಿ ಸಾಲು ಮಾಳ ಆನಂದ ನಿಲಯದ ಕುಲ್ಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತದಾಗಲ್ಲ ತಯಾರವಡು ಸುರತ್ಕಲ್ ಸಸ್ಸರ್ ಈ ತರಕ್ಕೆ ಬರೋಡು ನೇರ್ಪಕರ್ಲಿ ಅಣ್ಣ ಏರಿ ಒಂದು ದಾದಿ ಹೊಸ ಕ್ರಮಪುರ ಅಣ್ಣ ಬಡ್ಕಳ ನಿವಾಸ ತಗೊಳ್ಬಲೆ ಬಡ್ಕಳ ನಿವಾಸ ಎ ಹಲೋ ಓ ನಾವೇರು ಪಕ್ಕರಿ ಗಿಡ ಉಣ್ಣಾರು ಬರೋಡು
ಅಣ್ಣ ಶ್ರೀನಿವಾಸ್ ಗೌಡ್ರು ಬರಡು. ಗಿಡ ರೊಮೇರ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ಒಂಜನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಮೂಡಬಿದ್ರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರ ಒಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿನ ಒಂದಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಬಲೆ ಬಲೆ ಪುರಾಣ ಬಲೆ ರಾಡ ಬಲ್ಕ ಬಲೆ ಬಲೆ ಪುರಾಣ ಬಲೆ ಪುರಾಣ ಬಲೆ ಎಲ್ಲ ಮುಂತವ್ರಪ್ಪ ನಡೆ ಮುಂತವ್ರು ರಾಟ ಕರೆ ತಗೊಲ್ಲ.
ಮೂಡಬಿದ್ರೆ ನೀವು ಪಡಿಬಾಲ್ ಸಗಲಿ ಚೆನ್ನೈ ಕರೆಕ್ಟ್ ಮುನಿಯಾಳದಾಗಲಿ ಕೋಟಿ ಕರೆಕ್ಟ್ ಹಲೋ ಓಹ್ ಬುಡಬನ ತಗ ಬತ್ತಿರತ್ತೆ ಪಿರಮಲ್ತ ದೂರ ಪುಟ್ರಾಣಿ ಇತ್ತ ರೆಡ್ ಬಾಲ್ದಕ್ಕೂ ಪುಟ್ರಾಣಿ ಬರಡು ನನ್ನ ದುಮ್ಮು ಬೇರೆಜ್ಜಿ ರೆಡ್ ಬಾಲ್ದಕ್ಕಲ್ಲ ದಯವಿಟ್ಟು ಗಮನಿಸಲಿ ಎರಲಣ್ಣ ಉಂತವರ ಪನ್ನೆರಡು ಉಂತಾದ ಕೊರಡು ಬಲೆ ಒಟ್ಟುಳಿತ್ತು ರೆಡ್ ಬಾಲ್ದಕ್ಕೆ ಒಟ್ಟು ಬಲೆ ಬಲೆ ಲೆಪ್ಲೆ ಬಲೆ ಉಂತವರ ಪನ್ನೆರಡು ಉಂತಲೆ ಮೂಡಬಿದ್ರೆ ನೀವು ಪಡಿವಾಳ ಸಾರಥಿ ಹರ್ಷವರ್ಧನ್ ಪಡಿವಾಳ ರಣವಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿ ರಣವಂಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ರಣವಂಜನ ನಂಬರ್ದಲ್ಲೂ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ರಣವಂಜನ ನಂಬರ್ದ 11.60 11.63.03 ಹೊರ ಚಪ್ಪಾಳೆ ಕೊರಡು ಬಲೆ ಬಡ್ಕಳ ಹೆಚ್ಚನ್ ನಿವಾಸ ತಕಲ ಮುಲ್ಕಿ ಪೈಯೋಟ ತಕಲ್ ಬಡ್ಕಳ ಹೆಚ್ಚನ್ ನಿವಾಸ ಪಿನ್ನು ಪಾಲ್ರನ ವಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಲ್ಕಿ ಪೈಯಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಹಲೋ ಪಲ್ಲೆ ರಡ್ಡು ಸಾಲದ ಬೆರಿಕೆ ಅಡ್ಡಬಲದ ಒಂಜಿ ಸಾಲದಾಗಲಿ ತಯಾರಾವಡು ಅಂದ್ ಆಯ್ತಾ ಬೆರಿಕೆ ಬಲದಮಲ್ಲ ವಿಭಾಗದ ಒಂಜಿ ಸಾಲದಾಗಲಿ ತಯಾರಾವಡು ತಯಾರಾವಡು ಬಲದಮಲ್ಲ ವಿಭಾಗದ ಒಂಜಿ ಸಾಲದ ಬೆರಿಕೆ ಕೊಡೊಂಜಿ ಅಡ್ಡಬಲದ ಸಾಲದಾಗಲಿ ತಯಾರಾವಡು ಆಯ್ತಾ ಬೆರಿಕೆ ಕೊಡೊಂಜಿ ಬಲದಮಲ್ಲ ವಿಭಾಗದ ಸಾಲದಾಗಲಿ ತಯಾರಾವಡು ತಯಾರಾವಡು ಅಣ್ಣ ಅಡ್ಡಪಲ್ಲದ ಸಾಲ ತಕಲು ನಾವರದಲ್ಲಿ ವಿಭಾಗದ ಈ ಸಾಲ ಬಿಡುದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಣ ನಿಖಲ ದೋಟ್ ತಯಾರಾದ ಬಲೆ ನಾರಾವಿ ಯುವರಾಜ್ ಚೈನರ್ನ ವಂಜನ ನಂಬರ್ದಿರಲ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ವಂಜನ ನಂಬರ್ದಿರಲು ನಿಖಲು ತಯಾರಾದ ಬಲೆ ಆಯ್ತಾ ಬರೀಕ ಬಲದ ಮಲ ಸಾಲ ತಕೊಳ್ಳೋಣ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ರಡ ನಂಬರ್ದಲ್ಲಗಳ ವಿಜಾರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನರ್ಲು ನಿಖಲ ತಯಾರಾದ ಬರಡು ಅಡ್ಡಪಲಯದ ಬಲದ ಮಲ ಒಂಜಿ ಸಾಲದ ಬೆರಕೆ ಪಿರವಂಜಿ ಅಡ್ಡಪಲಯದ ಸಾಲದ ಕುಲ್ ತಯಾರಾವಡು ಐತ ಬೆರಕೆ ಪಿರವಂಜಿ ಬಲದ ಮಲ ಸಾಲದ ಕುಲ್ ತಯಾರಾವಡು ಮಾಳ ಆನಂದ ನಿಲಯದ ಕುಲ್ಲ ಹರೇಕಳ ಕೈಡಿಯಲ್ಲಿ ಗೊತ್ತಾಗಲು ತಯಾರಾವಡು ಬಡ್ಕಲ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ ರಡ ಮುಂಜಾನೆ ನಂಬರ್ದಿರಲು ಚೆನ್ನೈ ಕರೆಕ್ಟ್ ಮುಲ್ಕಿ ಪೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ನ ರಡ ನಂಬರ್ದಿರಲು ಕೋಟಿ ಕರೆಕ್ಟ್ ಅಣ್ಣ ಕಲ್ಯ ಮಿತ್ತ ಬಿಟ್ಟದಕ್ಕೋ ಬಲೆ ನೆತ್ತ ಬೆರಕೆ ನಿಕ್ಲಿಕ್ಕೆ ಸಾಲು ಕಲ್ಯ ಮಿತ್ತ ಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರನೇ ಇರಲು ನಿಖಲ್ ಬಲೆ
ಬೂರ್ತಾರೆ ಬಡ್ಕಲೆಚ್ಚ ನಿವಾಸ ಪಿನ್ನು ಪಾಲ್ರಣ ಒಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಳ್ಕೆ ಬೈಯೊಟ್ಟು ಡಾಕ್ಟರ್ ಸುನಿಲ್ ಕುಮಾರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನುಪಾಲ್ರಿನ ಮುಂಜಾನೆ ನಂಬರ್ದಿರಲು ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನುಪಾಲ್ರಿನ ಮುಂಜಾನೆ ನಂಬರ್ದ 11.49 11.85 ಕೋಟಿ ಕರೆತ್ತು ಅಣ್ಣ ಕಲ್ಯ ಮಿತ್ತ ಬಿಡ ತಗೊಳ್ಬಾರದು ಅಣ್ಣ ಕಲ್ಯ ಮಿತ್ತ ಬಿಡ ತಕಲ ಅಣ್ಣ ನಿಕ್ಲಿಕ್ಕೆ ಸಾಲು ಬತ್ತಿಜಾರ ನಿಕ್ಲು ಭಲೆ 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 ಅಣ್ಣ ಕಲ್ಯ ಬಿತ್ತ ಬಿಡದಗಲು ಭಲೆ ಅಣ್ಣ ಕಲ್ಲೆ ಮಿತ್ತ ಬೆಟ್ಟದಾಗ್ಲಿ ಕರೆಗೆ ಬೈಜಾರ್ ನಿಂಗೆ ಬರೋಡು ಬರ್ಪೇರ್ ಬರ್ಪೇರ್ ಭಲೆ ಭಲೆ ಕರೆಕ್ಟ್ ಭಲೆ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ ಮಡಿವಾಳ್ರ ನೆರಳು ಚೆನ್ನೈ ಕರೆಕ್ಟ್ ಕಲ್ಯ ಮಿತ್ತ ಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರ ನೆರಳು ಕೋಟಿ ಕರೆಕ್ಟ್ ಎತ್ತ ಬೆರಿತ ಸಾಲ ಅಡ್ಡಪಾಲಯದ ಸಾಲ್ ಅಡ್ಡಪಾಲಯದ ಕುಲಣ್ಣ ಬಲೆ ನಾರಾಬಿ ಯುವರಾಜ್ ಚೈನರ್ನ ಒಂಜಿನ ನಂಬರ್ದಲ್ಲಾಗಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ದಲ್ಲಾಗಲ ಐತ ಬರಿಕ ಬಲದ ಮಲ ಒಂಜಿ ಸಾಲ್ ದಕಲ ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ 2ನೇ ನಂಬರ್ದಲ್ಲ ವಿಜಾರ ಪ್ರಸಾದ್ ನಳೆಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೆಲ್ಲ ತಯಾರವಳು ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು ಚೆನ್ನೈ ಕರೆಕ್ಟ್ ಕಲ್ಲೆ ಮಿತ್ತ ಬಿಟ್ಟು ಶ್ರೀಧರ ಕರಿಯಣ್ಣ ಪೂಜಾರ ನೆರಳು ಕೋಟಿ ಕರೆಕ್ಟ್
ಹಲೋ ಓ ನಾವ್ರೆ ಪಾಕಡ್ದಕ್ಕಂತೂ ಬತ್ತೇರಾ ಹಾ ಹಲೋ ಓ ಓ ಕುರ್ಸು ಮಾತ ಒಂಜಿ ಮನುಷ್ಯಗೆ ಒಂಜಿ ಉದ್ದ ಅಳತಿಡೆ ಮಾತ ಒಂಜಿ ಚೈರ್ ಮಾತ ನಿರ್ಮಾಣ ಮಲ್ಪೇರು ಹಾ ಅವು ಆ ಕಾಲಡು ವಿಶ್ವಕರ್ಮರ ಮಲ್ಪನ ಕುರ್ಸುಲ ಇಪ್ಪೆರೆ ಯಾರು ಈ ಕಾಲದ ಹೊಸ ಕುರ್ಸುಲ ಇಪ್ಪೆರೆ ಯಾರು ಹಾ ಅಂಡ ಮಲ್ಲ ಕುರ್ಸುಡು ಎಲ್ಲೇ ಮನುಷ್ಯ ಕುಲ್ಲುಂಡೆ ಅವು ಜೆತ್ತಲೇಕ ತೋಜುನ ಕುಲ್ಲೇಕ ತೋಜುನ ಗೊತ್ತಾಪಜಿ ಆತಾ ಎಂಕ್ಲೆ ಏತು ಖುಷಿ ಬಂಡ ಹಾ ಜಿನ್ನಿರ ಕಂಬಳದ ಆಸ್ತಿ ಅಂದು ಆರು ಸ್ಟೇಜ್ ಕುಲ್ಲೊಂದಿರ್ತೂಲೆ ಅಂದ ಆರು ಜೈದಿನ ಬರೀಟ್ ಹರಿಯಣ್ಣೆ ಉಳ್ಳೇರು ಹಾ ಎಂಚಿನಂದು ಗೊತ್ತಾಪಜಿ ಅವು ಜಿನ್ನೇರು ಕುಲ್ದಿನ ಅರೇನ್ ಜಪಡ ದಿನ ಮಾನವನ ಎಂಚಿನಂದು ಗೊತ್ತಾಪಜಿ ಅತ್ತ ಒಂಜಿ ವಿಶೇಷ ಶಯನ ಹುಡುಕ್ತಿಲ್ಲ ಕುಳ್ಳೇರಾರು ಹಾ ತೊಟ್ಟಿಲ್ದ ಬಾಲೆ ಅತ್ತ ಅರೇನ ಪಣ್ಲೆ ಅರೆಗೆ ಆನ ಅರೆಗೆ ಪಣಂದು ಜಿನ್ನಣ್ಣಗೆ ಗೊತ್ತಾತನಾ ಥ್ಯಾಂಕ್ ಯು ಅಣ್ಣ ಅಡ್ಡಪಲ್ಲದ ಸಾಲದಕ್ಕೂ ಬತ್ತಿಜಾರು ಓ ಅಡ್ಡಪಲ್ಲದ ಸಾಲದಕ್ಕೂ ಬತ್ತಿಜಾರು ಅವೇ ಜಿನ್ನಣ್ಣೆ ಕಣಪಿನ ಏನು ನಾರಾವಿದಕ್ಕಲ್ಲ ಬೋಳಾಡ್ದಕ್ಕಲ್ಲ ಒಳ್ಳೆ ಇತ್ತೀಯ ಸೋಕುಲ್ಲಿರ್ತುಲಿ ಒಂತೆ ವಾಸಿ ಒಂಚೂರು ಉದ್ದ ಲೆಕ್ಕೊಂಡಿತ್ತೆ ಬಲೆ ಬಲೆ ಬುಡ್ರಾಣಿ ರಾಟಪಲ್ದು ಉಂಟಲೇ ಅನಂತಾಡ್ದಾಗ್ಲಿ ಚೆನ್ನೈ ಕರೆಕ್ಟ್ ಕಲ್ಯ ಮಿತ್ತ ಬೆಟ್ಟದಾಗ್ಲಿ ಕೋಟಿ ಕರೆಕ್ಟ್ ಅಡೆ ಉಂತಲೆ ಲೆಫ್ಟ್ ಉಂತವಡು ಅಡೆಗುಂತಲೆ ಆಯ್ತಾ ಅಪ್ಪಜಿಗೆ ಹೌದಾನೆ ಅಣ್ಣ ಉಂತವರ ಪನ್ನಡೆ ಉಂತವಡು ರಡ್ಡ ಪಾಲ್ದಕುಲ ಗಂತಕ್ಕೆ ಬನ್ನಗ ಒಂತ ಗಟ್ಟಿ ಮಲ್ತು ಉಂತವಡು ದುಂಬೆ ಪತ್ತೊಂದು ಪೊಂಡ ಅಪ್ಪಜಿ
ಬಲೆ ಬಲೆ ರೆಡ್ ಬಾಲ್ ರೋಟು ಲೆಪ್ಲೆ ಲೆಪ್ಲೆ ಅಡೆ ಉಂತಲೆ ಹಲೋ ಓ ಸಮಯ ಚಾಲ ಆದ್ರೆ ಮುಕ್ತಾಯ ಒಂದು ಬರ್ತೇನೆ ಪುಟ್ರಾಣಿ ಇತ್ತ ಪುಟ್ರಾಣಿ ಅವನ ರೆಡ್ ಬಾಲ್ ಇತ್ತ ಪುಟ್ರಾಣಿ ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು ಚೆನ್ನೈ ಕರೆಕ್ಟ್ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರಿ ನೆರಳು ಕೋಟಿ ಕರೆಕ್ಟ್ ಬಿಡ್ತಾರೆ ಅನಂತಾಡಿದಾಗಲೇ ಚೆನ್ನೈ ಕರೆಕ್ಟ್ ಕಲ್ಯಮಿತ್ತ ಬೆಟ್ಟದಾಗಲೂ ಕೋಟಿ ಕರೆಕ್ಟ್ ನಾವೆರದಲ್ಲಿ ಭಾಗದ ಕ್ವಾರ್ಟರ್ ಫೈನಲ್ ದ ಅಕೇರಿದ್ದ ಸಾಲ್ದಿರ್ಲು ಕೋಟಿ ಕರೆತ್ತ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರನರ್ಲು ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರನ 11.68 11.89 ಚೆನ್ನೈ ಕರೆತ್ತ ಹಲೋ 22ನೇ ವರ್ಷದ ಮೂಡಬಿದಿರದ ಕೋಟಿ ಚೆನ್ನೈಯ ಜೋಡುಕರೆ ಕಮಲಕೋಟಡೆ ನ್ಯಾಯದಲ್ಲಿ ವಿಭಾಗದ 120 ಜೊತೆಯಲ್ಲಿ ಭಾಗವಹಿಸದಿರು 4 ಜೊತೆಯಲ್ಲಿ ಕೂಟರು ಬರಿದ ಸೆಮಿಫೈನಲ್ ಕರೆದಪ್ಪರ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಏರ್ಲೆನ ಪರವಾದ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನುಪಾಲ್ರೆನ ಎ ಬೊಕ್ಕ ಬಿ ಏರ್ಲೆನ ಪರವಾದ ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನುಪಾಲ್ರೆ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ್ ಕರಿಯಣ್ಣ ಪೂಜಾರ್ 4 ಜೊತೆ ಇರಲಿ ನಿಜಮಂಟ್ರಂಗ್ಲ ಬಾಡೋಣ ಮುನಿಯಾಳು ಎ ಬಡ್ಕಲ ಬಿ ಕಲ್ಯಮಿತ್ತ ಬಿಟ್ಟು ಬಡ್ಕಲ ಎ ಅಣ್ಣ ನಾರಾವಿದಕ್ಕಲು ಬಲೆ ಪತ್ತರ ಕರೆಕ್ಟ್ ಬಲೆ ಇರ್ಲು ಬರಡಿ ನಾರವಿದಾಗಲು ಬತ್ತಿದ್ದಾರ ಬಲೆ ಬಲೆ ಗಿಡವು ನರ ಬರೋಡತ್ತಿ ಇತ್ತೆ ಪೋಯಿನತಿ ಹಾ ಅಣ್ಣ ಇರ್ಲು ಕರೆಕ್ಟ್ ಬರಡಿ ಇರ್ಲು ಬರಡಿ ಹಲೋ ಓ ಕದ್ರಿ ಕ್ರಿಕೆಟ್ ಕ್ಲಬ್ ಕದ್ರಿ ಮಂಗಳೂರು ಕದ್ರಿ ಪ್ರೀಮಿಯರ್ ಲೀಗ್ ಹೊನಲ್ ಬೆಳಕಿನ ಕ್ರೀಡಾಕೂಟ ಇದರ ಅಂಗವಾಗಿ ಹಲವಾರು ಕ್ಷೇತ್ರದಲ್ಲಿ ಅನೇಕ ಸಾಧನೆಗೈದ ಸಾಧಕರಿಗೆ ಸನ್ಮಾನ ಮಾಡುವ ಕಾರ್ಯಕ್ರಮ ಜೊತೆಗೆ ಕಂಬಳ ಕ್ಷೇತ್ರದಲ್ಲಿ ಓಟದಲ್ಲಿ ಪ್ರೇಕ್ಷಕರನ್ನು ತುದಿಗಾಲಲ್ಲಿ ನಿಲ್ಲಿಸಿದ ಹುಚ್ಚೆದ್ದು ಕುಣಿಯುವಂತೆ ಮಾಡಿದ ಹಾಗೂ ಹಲವಾರು ಪ್ರಶಸ್ತಿ ಪಡೆದು ಸಾಧನೆಗೈದ ಇರುವಲಿ ಪಾಣಿಲ ತಂಡದ ಲೆಜೆಂಡ್ ಬೊಟ್ಟಿಮಾರು ಮತ್ತು ಇದರ ಜೊತೆಗಾರ ಕಿಂಗ್ ತಾಟೆ ಕೋಣಗಳನ್ನು ಸನ್ಮಾನಿಸಿ ಗೌರವಿಸಲಾಗುವುದು ಒಂದು ಅಕಲ್ನ ಅಡ್ವರ್ಟೈಸ್ಮೆಂಟ್ ಸೊ ನಮ್ಮದಾದ ಪಣಿಪಿನ ಮುಂಡ ಕಂಬಳ ಕ್ಷೇತ್ರಡು ಕ್ರಾಂತಿ ಮಲ್ತಿನ ಒಂದು ಜೊತೆ ಇರುವಲಿ ಪಾಣಿಲ್ದ ಬೊಟ್ಟಿಮಾರ್ಲ ತಾಟೆಲ್ಲ ಆ ಕಾಲೋಡು ಎಂಚೆತ್ತಿನ ಪಂಡ ಇರುವೈಲು ಪಾಣಿ ತಾಟಿ ಬೊಟ್ಟಿ ಮಾರು ಬೋಳದ ಗುತ್ತು ದೋಣಿ ಬಲ್ಲಿ ಅಂದು ಈ ಎರಲು ಕರೆಕ್ಟ್ ಬತ್ತಕೊಂಡ ಪಾಕಿಸ್ತಾನ ಇಂಡಿಯಾ ಮ್ಯಾಚ್ ಆಯ್ಲಕ್ಕ ನೀವು
ದಯಮಾಡ ಆತು ಸ್ಪರ್ಧೆ ಐತೆ ಆಯ್ತು ಉಲಾಯ್ಡು ಇನ್ನು KPL ಬಂಡ ಕದ್ರಿ ಪ್ರೀಮಿಯರ್ ಲೀಗವು ಕಾರ್ಯಕ್ರಮ ಮಲ್ತೊಂದು ಇಪ್ಪನ ಜವಣೇರು ಕಂಬಳ ಕ್ಷೇತ್ರಗಳು ಒಂದು ವಿಶೇಷವಾಯಿನ ಕೊಡುಗೆ ಕೊರಡು ದೃಷ್ಟಿಡು ಕಂಬಳ ಕ್ಷೇತ್ರಗಳು ಸಾಧನೆ ಮಲ್ತನ ತಾಟೆಗಳ ಬೋಟಿ ಮಾರ್ಗಲ್ಲ ಒಂದು ಸನ್ಮಾನ ಕಾರ್ಯಕ್ರಮ ದಿವಂದಿರವಳು ಮೂಲ ಕಂಬಳ ದಾಯ ಪನ್ನೋಡು ಬಂಡ ದಾಲ ಗೊತ್ತಿದ್ದ ಜನ ಕ್ರಿಕೆಟ್ ಕುಬ್ಬನ ಜೋಕುಲು ಕಂಬಳ ಕ್ಷೇತ್ರಗಳು ಸಾಧನೆ ಮಲ್ತನ ಎರಲೆಗೆ ಸನ್ಮಾನ ಮಲ್ಪೇರು ಬಂಡ ಅವು ಕಂಬಳ ಕ್ಷೇತ್ರಕ್ಕೆ ನಮ್ಮಲ್ಲ ಕೊಡುಗೆ ಅಂತ ಪಣ್ಪನಕ್ಕೆ ಅವ್ರ ಚಪ್ಪಾಳೆ ಬಿಟ್ಟೋಣ ಮಾತಿರಲ್ಲ ಖಂಡಿತ ಕದ್ರಿ ಕ್ರಿಕೆಟರ್ಸ್ ಓಲು ಕಂಬಳ ಓಲು ಅಕಲೆಗೆಲ್ಲ ಒಂದು ಮನಸ್ಸು KPL ಮ್ಯಾಚ್ ಅಕಲ್ ನಾವು ಒಂದಿಪ್ಪುಂಡು ಅಕಲೆಗೆ ಕಂಬಳ ಕ್ಷೇತ್ರದ ಬಗ್ಗೆ ಒಂತೆ ಗೊತ್ತಿತ್ತನ ಜವಣಿರ್ ಮಾತು ಉಲ್ಲೇ ರೈಟ್ ಇಜಿನ್ ಪಣ್ಯ ಅತ್ಯಾನ್ ಅಂಡ ಕಂಬಳ ಕ್ಷೇತ್ರಗಳು ಸಾಧನೆ ಮಲ್ತನ ಎರಲೆಗೆ ಸನ್ಮಾನ ಮಲ್ಪನ ಒಂಜಿನ ಕಾರ್ಯಕ್ರಮ ದಿವಂದಿರತ್ತ ಸೊ ಯಾನು ಎಪಲ ನೀನು ಪಂಡ್ರೆ ಉಂಡು ಬೋಗರ್ ತುಕೊಂದ ಆಯ್ರೆ ಬಲ್ಲಿ ಕಂಬಳ ಅಂತ ಪಂಡವು ಜನಕುಲಿಗೆ ಖುಷಿಯಾಪುರಂಚರ ಕ್ರಮ ಮಲ್ಪುಗ ಜನಕುಲಿಗೆ ಬೇಜಾರಾದು ಬೋರಾದು ಪೋಯ್ರೆ ಬಲ್ಲಿ ಖಂಡಿತ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಇರ್ಲೇನು ಕರೆಕ್ಟ್ ಉಂತಾದು ದನ್ನ ಮಲ್ತದು ನಿಕಲ್ಲದಾಲ ತೀಟಿ ತೀರ್ಸ್ಯಾರ ಕಂಬಳ ಅತ್ತಪ್ಪ ಕಂಬಳ ಅಂದ ಪಂಡ ಮಾತೆರೆಗಳ ಖುಷಿ ಆವಡು ಕಂಬಳ ಅಂದ ಪಂಡ ನಂಗೆ ಬೋಡುಂದ ಆವಡು ಈ ಕ್ರಮೋಟ್ರ ಕಂಬಳ ಮಲ್ಪುಗ ಅಂತ ಪಂಡ ಏರೆಗೆ ಎಂಚಿನ ಬಂಡ್ಬಿನಿ ಪಂಡ ಕೆಲವದಕ್ಲೆ ಬೇಜಾರವು ಪುದರ ಬಂಡ ಸಮಸ್ತ ಜನಕ್ಲೆ ಬೇಜಾರವು ಖಂಡಿತ ಐನು ಪಂಡ್ರೆ ಪೋಪುಜ ಕಮಲನ್ನು ಪುರ್ನೂರು ಸುಧಾರಿಪೇರು ನಂಗೆ ದೇವರು ಸದ್ಬುದ್ಧಿ ಕೊರೋಣ ಅಂತ ಪ್ರಾರ್ಥನೆ ಮಲ್ಪನ ಆತಿ ಏರೇನು ಏರ್ಲ ತಿದ್ದರೆ ಏರ್ಲ ಹತ್ತು ನಮ್ಮ ಈತ ಸ್ವಾಮಿಲ್ ನಕಲು ಈತ ಸಂಗತಿಲು ಮಾತ ಭಾಷಣ ಮಲ್ತೀರು ಹರಿಕತೆ ಮಲ್ತೀರು ಮಾತ ಮಲ್ತೀರು ನಮ್ಮ ಸುಧಾರಣೆ ಆತ ನಿಜ ಅತ್ತ ನಮ್ಮ ಇಂಚೆ ನಿಪ್ಪುಣು ಮೊಕೆ ಏರೆಗೆ ಹರಿಕತೆ ಏರೆಗೆ ಕತೆ ದಾಯಗೆ ಅಂಚ ಒಂಜಿ ಇಡೀ ಯಾನು ಒಂಜಿ ಪನೋಡಾಂಡ ಸಮಷ್ಟಿಯಾದ ಪನೋಡಾಂಡ ಕಂಬಳನ್ನು ಮೋಕೆ ಮಲ್ಪುನ ಜನಕುಲು ಮೂದೆಟ್ಟು ಸೊಲ್ಪ ಜನ ಉಳ್ಳೇರು ಖಂಡಿತವಾದ ಆ ಸೊಲ್ಪ ಜನ ಎಲ್ಪುಗೆ ಎತ್ತಾರೆ ಬಲ್ಲಿ ಇನ್ ಬಂದ್ಪುಣು ಅಜಿಪೋಗೆ ಎತ್ತಾಡು ಸೊಣ್ಪುರದ ಹಕ್ಕಲು ಅಜಿಪೋಗೆ ಎತ್ತಾಡು ಎಲ್ಪೋಗೆ ಎತ್ತಾರೆ ಬಲ್ಲಿ ಅಣ್ಣ ಬಲದ ಮಲ ಸಾಲದಕ್ಕೂ ಬಲೈ ಬೆರಕೆ ಬಲದ ಮಲ ಸಾಲದಕ್ಕಲು ಈ ಸಾಲದ ಕುಳಕಿರತ್ತೂರು ಭಾಸ್ಕರ ಸಭೆಯ ಕೋಟಿಯಾಂಟನ ರಡ ನಂಬರದಲ್ಲ ಮಿಜಾರ್ ಪ್ರಸಾದ್ ನಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನರ್ಲು ಬಲೆ ನೆತ್ತ ಬ್ರೇಕ್ ನಿಕ್ಲಿಕ್ ಸಾಲು ಹಲೋ ಓ ಅಡ್ಡಪಲಾಯದ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲ್ಲರೆ ನಾರಾವಿ ಯುವರಾಜ್ ಜೈನರ್ನ ಒಂಜಿನ ನಂಬರದಲ್ಲ ಕೋಟಿ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರದಲ್ಲೂ ಚೆನ್ನೈ ಕರೆಕ್ಟ್ ಬಡ್ಕಳ ಹರೀಶರ್ ನಾರಾವಿ ಯುವರಾಜ್ ಜೈನರ್ನ ಒಂಜಿನ ನಂಬರದ ಅಡ್ಡಪಲಾಯದಲ್ಲಿ ಪಲಾಡ ಮಟ್ಟುವರೆ ಬೈಂದೂರು ಮಹೇಶ್ ಪೂಜಾರ್ರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರದ ಅಡ್ಡಪಲಾಯದಲ್ಲಿ ಪಲಾಡ ಮಟ್ಟುವರೆ ಕೋಟಿಕರೆ ನಾರಾವಿ ಯುವರಾಜ್ ಜೈನರ್ನ ಒಂಜಿನ ನಂಬರದಲ್ಲಿಗೆ ಚೆನ್ನೈಕರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರದಲ್ಲಿಗೆ ನೆತ್ತ ಬೆರೀಕೆ ಬಳದಮಲ ವಿಭಾಗದ ಒಂಜಿ ಸಾಲು ಕೊಳಕೆರ್ಬತ್ತೂರದಾಗಲ ಮಿಜಾರು ಪ್ರಸಾದ್ ನಿಲಯದಾಗಲ ತಯಾರಾವಡು ಗೋಪಾಲ್ ಶೆಟ್ಟರ್ ಅವರ ಮಂಜರ್ ದಡ್ಬಾರ್ಡನ ಗೋಪಾಲ್ ಶೆಟ್ಟರ್ ಅಡ್ಡಪಲದ ವಿಭಾಗದ ಭಾಗವಹಿಸೇನ ಆಜಿ ಜತೆರ್ಲಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಒಂದುಲೇರೆ ಕೋಟಿ ಕರೆಕ್ಟ್ ನಾರಾಬಿ ಯುವರಾಜ್ ಜೈಂಟಿನ ಒಂಜನೆಯನ್ನು ಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂಜನೆಯನ್ನು ಬರ್ದಿರ್ಲು ಕೋಟಿ ಕರೆಕ್ಟ್ ಇಪ್ಪುನ ನಾರಾಬಿ ಯುವರಾಜ್ ಜೈಂಟಿನ ಒಂಜನ ಬರ್ದಿರ್ಲಿ ಅಡ್ಡಪಲ ಪಲ ಮುಟ್ಟುನಾರೆ ಬಡ್ಕಳ ಹರೀಶರ್ ಚೆನ್ನೈ ಕರೆಕ್ಟ್ ಇಪ್ಪುನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂಜನೆಯನ್ನು ಬರ್ದಿರ್ಲೇನೆ ಪಲೈಡ್ ಮುಟ್ಟುನಾರು ಬೈಂದೂರು ಮಹೇಶ್ ಪೂಜಾರ್
ಹಲೋ ಓ ಪಲ್ಲೆಡು ತುದೂರ ಗಂತು ಬತ್ತೇರಾ ಬರೋದಿಲ್ಲ ನೆತ್ತ ಬಿಡಿಸಿ ಸಾಲದಾಗ್ಲಿ ಬತ್ತೇರೆ ಒಂಜಿ ಪಲ್ಲಕ್ಕಲು ತೋಜ್ ಬೇರೆ ಗೇಟ್ ತಲ್ಪ ಏರು ಬರೋಡು ಏರು ಬತ್ತೇರೆ ತೋರದಕ್ಕಲು ಗೇಟ್ ತಲ್ಪಲ್ಲೇರು ಮಿಜಾರು ಪ್ರಸಾದ್ ನಿಲಯದಾಗ್ಲಿ ಬರೋಡನ್ನ ಬರೋಡು ಬರೋಡು ಬರೋ ಹಲೋ ಓ ಬುಡ್ಪೇರ ಪಲಾಡಿತು ಬರೋದಿಲ್ಲ ಅಣ್ಣ ಬಲ್ಲದ ಮಲ್ಲ ಸಾಲದಕ್ಕಲು ಬಲೆ ಕರೆಕ್ಟ್ ಬಲೆ ಬಲೆ ಬುಡ್ರಾಣೆ ಬುಡ್ರಾಣೆ ಬಲೆ ಪರಟ ಪಾಲದಕ್ಕಲು ಉಂತವರ ಪನ್ನಡ ಉಂತಲೆ ಬುಡ್ರಾಣೆ ಬಲೆ ಪಲಾಡುತ್ತು ಬಲೆ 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 ಎರ್ಲೇನು ಉಂತವರ ಪನ್ನಡೆ ಉಂತದ್ದು ಕೊರಡು ಬಲ್ಲೆ ತುಂತಲೆ ಬುಡ್ಮನ ಅಂತಕ್ಕೆ ಬತ್ತೇರೆ ಬುಡ್ರಗೆ ಬರೋದಿಲ್ಲ
ಬಲೆ ಪಲಡುತ್ತು ಬಲೆ ಅಡೆ ಉಂತಲೆ ಸರಿ ಮಲ್ತು ಉತ್ತಲೆ ನಡಪ ಒಂದು ಪೊಂಡಾಪು ಜಂದು ಎರ್ಲನ್ ಉಂತವರ ಪನ್ನಡೆ ಉಂತದ್ದು ಕೊರಡು ರಡ್ಡು ಕರೆತಕೊಲ್ಲ ಸಾಲ ತಡ ಅವರಜ್ಜಿ ಮಿತ್ತ ಬೇಟಿ ಏರು ಊತೊಂದು ನಕ್ಕನಗಲಿ ನಿಗ್ಲ ತಿರ್ತು ಬಾಟ್ಲಿ ಬರ್ತದೆ ದಕ್ಕರ ಬಲ್ಲಿ ತಿರ್ತ ಮೆಟ್ಲ ಜನ ಒಳ್ಳೆ ರವಿ ಕರೆಕ್ ಬರೋಕ್ ಬಾಟ್ಲಿ ಬರೋ ಬಲ್ಲಿ ಅಡ್ಡಪಲ ವಿಭಾಗದ ಸೆಮಿಫೈನಲ್ ಸಾಲ್ತಿರಲು ಕರೆಕ್ಟ್ ತಯಾರಾವುದಿಲ್ಲ ನಾರವಿ ಯುವರಾಜ್ ಎಂಟು ಮಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರನ ಮಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅಣ್ಣ ನೆತ್ತ ಬಿರಿಕ್ ಬಲ್ಲದ ಮಲ್ಲ ಸಾಲ್ ದಕ್ಕಲು ಕರೆಕ್ಟ್ ಬಲೆ ರಡ್ಡು ಪಲ್ಲಕ್ಕಲು ಬಲೆ ಬಲೆ ಕೋಟಿ ಕರೆತಕ್ಕಲು ಲೆಪ್ಪಲೆ ಲೆತ್ತೊಲ್ಲೆ ಬಲೆ ಎರ್ಲನ್ ಉಂತವರ ಪನ್ನಡೆ ರಡ್ಡು ಪಾಲ್ದಕ್ಕಲು ಉಂತದ್ದು ಕೊರಡು ದುಮ್ಮು ಪತೊಂಬರಜ್ಜಿ ಅಡೆ ಉಂತಲೆ ನಡಪವರಜ್ಜಿ ನಾರವಿ ಯುವರಾಜ್ ಎಂಟು ಮಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರನ ಮಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಸುರೂತ್ ಸೆಮಿಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ನಾರಾವಿ ಯುವರಾಜ್ ಎಂಟನ ಒಂಜನೇ ನಂಬರ್ದಲ್ಲೂ 22ನೇ ವರ್ಷದ ಮೂಡಬಿದಿರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲು ಕುಟ್ಟಡೆ ಭಾಗವಹಿಸಿನ ಅಡ್ಡಬಲ ವಿಭಾಗದ ಆಜಿಜೆ ತೆರಳಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ನಾರಾವಿ ಯುವರಾಜ್ ಎಂಟನ ಒಂಜನೇ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದನ ನಾರಾವಿ ಯುವರಾಜ್ ಎಂಟನ ಒಂಜನೇ ನಂಬರ್ದಲ್ಲಿ ಎಂಕಡೆ ನಾರೆ ಭಡ್ಕಲ ಹರೀಶರ್ 11.33 12.15 ಚೆನ್ನೈ ಕರೆತ ಹಲೋ ಬತ್ತಾರ ಸಾಲ್ದಾಗ್ಲೆ ಅಣ್ಣ ಕರೆಕ್ಟ್ ಬಲೆ ಕೊಳಕ್ಕೆ 20 ದಕ್ಕಲ ಮೆಜಾರ್ ಪ್ರಸಾದ್ ನಿಲಯ ದಕ್ಕಲು ಬಲೆ ಕರೆಕ್ಟ್ ಬಲೆ ಹಲೋ ನಾವೆಡದ ವಿಭಾಗದ ಸೆಮಿಫೈನಲ್ ಸಾಲ್ ಎಂಚ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿಗಳ ಬಡ್ಕಲ ಹೆಚ್ಚನ್ ನಿವಾಸ ಪಿನ್ನುಪಾಲ್ರನ ರಡನೇ ನಂಬರ್ದಲ್ಲಿಗಳ ಕೋಟಿಕೆರೆ ಮುನಿಯಾಲ್ದಾಗ್ಲಿಗೆ ಚೆನ್ನೈ ಕೆರೆ ಬಡ್ಕಲದಾಗ್ಲಿಗೆ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ ಕೆರೆಯನ ಪೂಜಾರಿಗಳ ಬಡ್ಕಲ ಹೆಚ್ಚನ್ ನಿವಾಸ ಪಿನ್ನುಪೌಲ್ರನ ಒಂಜನೇ ನಂಬರ್ದಲ್ಲಿಗಳ ಕೋಟಿಕೆರೆ ಬಡ್ಕಲ ಹೆಚ್ಚನ್ ನಿವಾಸದಾಗ್ಲಿಗೆ ಚೆನ್ನೈ ಕೆರೆ ಕಲ್ಯಮಿತ್ತ ಬೆಟ್ಟದಾಗ್ಲಿ ಅಣ್ಣ ಬಲದ ಮಲ ಸಾಲಕಲು ಕರೆತಲ ಬಲೆ ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯ ದಕ್ಕಲು ಕೊಳಕ್ಕೆ 20 ದಕ್ಕಲು ಕರೆಕ್ಟ್ ಬಲೆ ಅಣ್ಣ ಕೊಳಕೆ 20 ದಕ್ಕಲ ಮಿಜಾರ್ ದಕ್ಕಲ ಕರೆಕ್ಟ್ ಬೈಚಾರೆ ಕರೆ ಕಾಲಿಂದು ಕೊಳಕ್ಕೆ ದಕ್ಕಲು ಗೇಟ್ ತಲುಪಲ್ಲೇರಿ ಮಿಜಾರ್ ದಕ್ಕಲು ನನ್ನ ಬತ್ತಿಜೇರಿ
ಹಲೋ ಓ ಬಲ್ಲದ ಮಲ್ಲ ಈ ಸಾಲದ ಬೆರಿಕ ಕೊಡಂಜಿ ಅಡ್ಡಪಾಳ್ಯದ ಸಾಲು ಅಂದು. ಐತ ಬೆರಿಕ ಕೊಡಂಜಿ ಬಲ್ಲದ ಮಲ್ಲ ಸಾಲು ಐತ ಬೆರಿಕ ಬಲ್ಲದಲ್ಲಿ ವಿಭಾಗದ ಅಡ್ಡ ಸಾಲ್ ಬಲ್ಲದ ಮಲ್ಲ ಸಾಲದಕ್ಕೂ ಬತ್ತಿ ಜರತೆ ಸಸ್ಸರ ಬತ್ತಿರಿಗೆ ಹಲೋ ಓ ಕಂಬಳ ಸುಧಾರಣೆ ಅವಡು ಕಂಬಳ ಪೊಡ್ಲೆ ಪೋಡು ಪಣಪನೆಗೆ ಇದು ಮಾತವು ಅಕಲ ಕೊಂಚಿ ಅಡ್ಜಸ್ಟ್ಮೆಂಟ್ ಅಂದು ಮಲ್ಪೋನಮ್ಮ ಅತ್ತ ಅಂಡ ಒಂಜಿ ಸ್ಪೋರ್ಟ್ಸ್ ನಿಯಮ ಅಂದುಂಡು ಆ ನಿಯಮದ ಪ್ರಕಾರ నేను ಮಾತ್ರ ನಮ್ಮ ಮಲ್ಪೆರೆಜ್ಜಿ ಅಂದು ಈತಿ ಬೊಕ್ ಇದು ಮಾತ್ರ ಮಲ್ತಿ ಬೊಕ್ಕಲ ಹಾಕಲು ತಯಾರಾಪು ಜೇರ್ಪಂಡ ಎನ್ನೊಂದು ಅಭಿಪ್ರಾಯ నేను ಏರ್ಲ ಒಪ್ಪೊಡುಂದತ್ತು ಹಾ ಬರ್ಪಿ ವರ್ಷದ ಕಂಬಳಡು ಒಂದೇ 3 ವಿಧದ ಕಂಬಳಡು ಹಾ ಶನಿವಾರದಲ್ಲಿ ನಾಯರದ ಮಲ್ಲ ಅಡ್ಡಬಲದಕ್ಕೆ ಸ್ಪರ್ಧೆ ಹಾ ಏತು ಪೊರ್ತಕ್ಕೆ ಬಹುಮಾನ ಕೊರ್ಪುಣ ಮೂಗಿನಡೆ ಅತ್ತ ಐತಾರದಲ್ಲಿ ಬಲ್ಲದ ಮಲ್ಲ ಅಡ್ಡ ಕನಪಲಾಯಿ ಹಾ ಇದು ದಾಯ ಏನು ಪಂಡ ಸುಧಾರಣೆ ನಮ ಅವಡು ಹೊರತದು ಕಂಬಳ ಮಲ್ಪುನಕ್ಲು ಸುಧಾರಣೆ ಮಲ್ಪನತ್ತು ಅತ್ತ ಈತ ಕಂಬಳ ಮಲ್ಲ ಸಂಘಟನೆ ಮಲ್ತು ಈತ ಮಾತ್ರ ವ್ಯವಸ್ಥೆ ಮಲ್ಪುಂಡು ಈತ ಜನ ಒದ್ದಾಡ್ಲು ಈತ ಎಂಕುಲ್ಲ ಪಾತ್ರೆ ದಾಯ ಒರಿ ಮೈಕಡ್ ಪಾತ್ರೆ ದಾಯ ಒರಿಯಾಗ ನೆರಡು ದಾಯ ಅಗತ್ಯ ಉಂಡು ಒಂದು ಮಾತ ಅತ್ತ ಕರೆ ಕಾಲೇಜಿ ಒಂದು ನಮ್ಮ ಪಾತ್ರೆ ಜಿನ್ನ ಬಕ ಆ ಪ್ರೇಕ್ಷಕರು ಮೂರ್ಕೆ ರಕಲು ಈತ ಜನ ಕಾತೊಂದುಲ್ಲೇರು ಸಾಲದೆಲ್ಲೂ ಕರೆಕ್ಟ್ ಬರ್ಬೋದು ದಾಯ ಅರ್ಥ ಒಂದು ಒಂದು ಕಂಬಳ ಅಂದ್ ಪಂಡ ಗೌರವ ಅಂದ್ ನಮ್ಮ ಪಂಪ ಪಬ್ಲಿಕ್ ಇಡು ಈ ನಮ್ಮನೆ ಕರೆ ಕಾಲೇಜಿನ ಗೌರವ ಉಂಡ ನಂಗೆ నేను అర్థం అవుతుండే ఎడ్డన్న కంబళ అందు పండ యాని ఏ పని నేను పనులే కంబళ ఒరితింద అమ్మకులు అంత జనం ఉల్లేరు అయిట్ అయితే త్యాగం అవుతున్న ఉల్లేరు అప్పకాగల త్యాగ గౌరవం జనమా ಕಂಬಳ ಕೋಡೆ ಶುರುವಾತನ ಇತ್ತೆ ಕರೆಕ್ಟ್ ಇರಲಿಜ್ಜ ಇಂದು ನಮ್ಮ ಕಂಬಳನ ನೇಕೆ ಏರಾಳ ಗೌರವ ಕೊರುವೇರ ಬರ್ಪಿ ವರ್ಷ ಇಂದುವೇ ಕಂಬಳಡು ಯಾನ್ ಭಾಸ್ಕರ್ ಕೋಟೆ ಅಂದ್ರೆ ಕಡೆ ಪಾತಿರ್ದೇನು ಇಂದುವೇ ಕಂಬಳಡು ಸುರುತ ದಿನ ಆಯಿರ್ದ ಅಡ್ಡಪಲ ಇದೆ ಮರುದಿನ ಬಲ್ಲದಲ್ಲ ಕಣಪಲ ಇದಲ್ಲ ಒಂಜಿ ಪ್ರಾಯೋಗಿಕ ಮಲ್ ತೂಕ ಐಟಾಳ ರಿಪೇರಿ ಆಪಣ ತೂಕ ರಡ್ಡು ವಿಭಾಗವು 24 ಗಂಟೆ ಆಪಣತ್ತ ಒಂಜಿ ಲೈಟ್ದ ಕಾಸಣ್ಣ ಉರಿ ಉಂಡು ಮೀಯರ್ ಮೂಲ ಮಲ್ಪಡೆವು ದಾಯಗನ್ ಪಂಡ ಈತ ಸಭೆ ಈತ ಜನ ಇಪ್ಪನಾಗ ನಮ್ಮ ಇರ್ಲು ಪಾರ್ಲಿಮೆಂಟ್ ತೂಪನ ಯೋಗ ನಂಕು ಬೋಡು ಅಂತ ಪಂಪಿನ ನಾನು ಮೆಡ್ಲು ಮಲ್ಪನ ವಿಷಯ ಎತ್ತು ಮೆಡ್ಲು ಮಲ್ಪನ 244 ಜೊತೆ ಇರ್ಲಿಲ್ಲ ಮೆಡ್ಲು ಆಪುಜಿ ಈತ ನಿಕಲ್ಲ ಉಮೇದು ಉಂಡು ದಾಯ ಕರೆಕ್ಟ್ ಬರ್ರಿ ಈಗ ತಡದೆ ಒಂದು ಏರ್ನ ಪ್ರತಿಷ್ಠೆ ಆತು ನಮ್ಮ ಮಾತಿರ್ಲ ಒಟ್ಟಿಗೆ ಇತ್ತು ನಂಗೆ ಪ್ರತಿಷ್ಠೆ ಒರಿಯೋರಿಗೆ ನಿಕ್ತಲ್ಲ ಉಮಾತು ಕೋಟಿ ಮಲ್ಲ ಕಿರೀಟ ಬರ್ಪುಜಿ ಆರು ಮುಲ್ತ ಅಧ್ಯಕ್ಷರಾತಿ ನೇಕ ನಮ್ಮ ಸ್ಪಂದನ ಆಪು ಜನ ವಾ ಕಂಬಳ ಎರೆಗೆ ಬೋಡು ದಾಯಕ್ ಬೋಡು ಇರ್ಲೇ ಬೈ ಜನ 10 ವರ್ಷ ಎರೆಗಿರಿ ರಾಜವಣ್ಣ ಕುಳಕ್ಕಿರೋದಾಗ ಕರೆಕ್ಟ್ ಉಲ್ಲೇರು ಏರ್ ಬೈಜೇರು ಮಿಜಾರ್ ಪ್ರಸಾದ್ ನಿಲದಕ್ಕೂ ಬತ್ತಿಜೇರು ಇಚ್ಚೆ ಪನ್ನಡು ಚಾಕ್ಲೆಗೆ ಯಾನು ದಾಳೆ ಬೈಜಾರು ಮಿಜಾರ್ ದಕ್ಕಲು ಬರೊಂದುಲ್ಲೇರಿಗೆ ಅತ್ತತ್ತು ಯಾನು ಪನ್ನಡ ಬಿಚ್ಚ ಮುಲ್ತು ಅತ್ತವು ಪನ್ನೋಡೆ ಇಂದು ಅಗತ್ಯ ಉಂಡ ಅತ್ತ ಯಾನು ಪಣ್ಣೊಂದು ಇಪ್ಪನ ಐನು ಕಂಬಳ ಕ್ಷೇತ್ರ ಅನ್ಪಂಡ ಎರಡು ನಿಷ್ಠುರ ಮಲ್ಪೆರೆ ಬರ್ಪನ ಕೂಟ ಅತ್ತವು ಒಂಜಾತು ಪ್ರೀತಿ ಸಂಪಾದನೆ ಮಲ್ಪಗ ಒಂಜಾತು ಜನಕ್ಕಳು ನಮ್ಮ ಮಕ್ಕಳು ಒಂದು ಎನ್ನಗ ಅತ್ತ ಕಂಬಳ ನಮ್ಮ ಸಂಪಾದನೆ ಮಲ್ತೀನಿ ಯಾನೇ ರಾಜೀವ್ ಶೆಟ್ಟಿ ಆತಂದ ಇನ್ನು ಗಂಟಾಘೋಷವಾದ ಬಂಡ್ಬೇಕು ರಾಜೀವ್ ಶೆಟ್ಟಿ ಅದನ್ನ ಕಂಬಳಡ್ದೆ ಆತೀನಿ ಕಂಬಳ ಏನಡ್ದು ಕಂಬಳ ಆತೀನಿ ಅತ್ತು ಅತ್ತ ಈ ಪುದಾರ ಮಾತ ಬತ್ತೀನಿ ಕಂಬಳ ಈ ಕ್ಷೇತ್ರ ನಂಗೆ ಅದು ಪುದಾರ ಕೊಡ್ತುಂಡು ಐನೊಂದು ಮರ್ಯಾದೆ ಹೊರ್ತುಂಡು ಗಂಟ ಬತ್ತಿನ ಪುದರ್ನ ಕಳೆ ಉಂಡ ಮಸ್ತ್ ಪೊರ್ತಿಜ್ಜಿ ಅಂಡ ಬೈದಿನ ಹೊರ್ತುನ್ಗ ನಿಕ್ಲೆ ಮಾತ ಗೌರವ ಕೊರ್ಪದಾಯ ಪಂಡ ನಿಕ್ಲು ಖರ್ಚು ಮಲ್ಪೋರು ಎರ್ಲೇನ್ ತಾಂಕೋರು ಕಣಪರು ಅಂಡ ಕರೆಕ ಬನ್ನಗ ದಾಯ ತಡ ಮಲ್ಪನು ಅತ್ತ ಈತು ಜನ ಪ್ರೇಕ್ಷಕರು ಬೈದಿರ ಬಾಲೆಯಲ್ಲಿ ಮತ್ತೆ ತಟೊಂದು ಉಂತದೇರು ಐಕುಲು ಛಲ ಕಟ್ಟುವ ಸಂತೆಗೆ ಪೋಯಿ ಅಡೆ ಪೋಯಿ ಇಡೆ ಪೋಯಿ ಅಣ್ಣೆಲ್ಲ ತಾಳ್ಮೇಡು ಕಂಬಳ ತೂವೊಂದುಲ್ಲೇರು ಇಂದು ನಮ್ಮ ಕಂಬಳದ ಒಂಜಿ ಮೋಕೆ ಎತ್ತ ಮುಗ್ಲಿದಲ್ಲ ಕಸಬಿಜ್ಜ ಒಳಗೆ ಮಂದಿಗೆ ಮಾತ ಬೋತಿ ನಕಲು ಮಾತ ಬತ್ತೀರಿ ಅಣ್ಣ ಈರ ಅಂಜೆ ನಕಲು ಉಂತೆರೆಜ್ಜಿ ನಿಕುಲು ತಿರ್ತು ಬಾರ್ಡು
ಒಂದು ಬ್ರೇಕ್ ಬಾದ್ ಅಂಚ ನಾನೇ ತುಲೆ ಇತ್ತೆಲ್ಲ ಕರೆ ಕಾಲಿಂಡು ನೇಕ್ ದಾದ ವ್ಯವಸ್ಥೆ ಈತ ವರ್ಷ ಕಡಿಮೆ ಕಂಬಳ ಹಿಡಿತದೆ 52 ವರ್ಷ ಅದೇ ಸರ್ 55 ವರ್ಷ ಕಂಬಳ ಕ್ಷೇತ್ರ ಕೆಲಸ ಮಲ್ತಿನಾರು ಅರೆ ಕೊಂಚ ಭೀಷ್ಮಿ ಅಂತ ಬಂಡ ಬೇತಾಗಲಿ ಬೇಜಾರಾಪಣ ಪರಿಸ್ಥಿತಿ ಉಂಡು ದಾದ ಮಲ್ಪರೆ ಆಪ ಜೈಕು ಹೇರಿಗೆ ಬೇಜಾರಾಪುಂಡ ಅಂಡ ಐತೆ ಪಿರವುಡು ಆ ಶ್ರಮ ಐತೆ ಮಲ್ತಿನ ಕೆಲಸನು ಐನ್ ಮಾತ್ರ ಪರಿಗಣೆ ಎತ್ತನೋಡತ್ತನಮ್ಮ ಇತ್ತೆಲ್ಲ ಬೊಡ್ಚಿನ ಮಣ್ಣಲ್ಲ ಬರ್ಪಿರಾರು ದಾಯಿ ಈ ಪ್ರಾಯ ಬೋರ್ಡ್ ಒಂದು ಮಾತ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟನ 2 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಬರ್ತೀರಾ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೆರಲು ಕೋಟೆ ಕರೆಕ್ಟ್ ಹಲೋ ಓ ಒಂದು ಮಾತ್ರ ಬಹಳ ಸ್ಪಷ್ಟವಾದ ತೆರೆ ಉಂಟೇನು ಈ ವರ್ಷದ ಕಂಬಳ ಇತ್ತು ಶುರುವಾತನ ಎಂಚ ಹಾಪಣ್ಣ ಗೋಡೆ ಮುಟ್ಟೆ ಎತ್ತನೋ ಗೊತ್ತುಜಿ ಬರ್ಪಿ ವರ್ಷ 3 ಬಿದಿರಿ ಮಿಯಾರ್ ಕಂಬಳಡು ಒಂದು ನಂಗೆ ಅಪಮಾನ ನೇನು ಮಾತ ಅರ್ಥ ಮಲ್ತ ನೋಡು ಶುರುತ ದಿನ ನಾಯರ್ದ ಕಾಂಪಿಟೇಷನ್ ಮರುದಿನ ಬಲ್ಲದ ಒಂಜಿ ಫೈನಲ್ ಇರ್ಲು ಕರೆಕ್ಟ್ ಜಪ್ಪನ ಪೊರ್ಲು ನಮ್ಮ ಒಂಜಿ ಕಲ್ಪನೆ ಮಲ್ತ ನೋಡು ದುಂಬುನಾಣಿ ನಾಯರ್ದಿಲ್ಲೇ ನಾಯರ್ದ ಮಲ್ಲ ಅಡ್ಡಪಲ್ಲ ಇದಕ್ಕಲು ಫೈನಲ್ ಜಪ್ಪನು ಮನಧನಿ ಕಣಪಲ ಇದಕ್ಕಲು ಬಲ್ಲದ ಮಲ್ಲ ಬಲ್ಲೆಲ್ಲೂ ಒಂಜಿ ಫೈನಲ್ ಎಲ್ಲೂ ಕರೆಕ್ಟ್ ಜಪ್ಪನು ಏತ್ ಪೊರ್ಲು ಒಂಜಿ ಗಲಿಗೆ ಆಲೋಚನೆ ಮಲ್ಪುಗ ನೀನು ಬಾರಿ ನಿಷ್ಠುರವಾದ ಇನ್ ದಾಯ ಪಣೊಂದು ಪಂಡ ಮಾತಾಂಡು ಆರತಿ ತಿರ್ತಾಂಡು ಮಾತಾಂಡು ಸುಧಾರಣೆ ಆಪು ಜನಮ್ಮ ಏಪ ನಮ್ಮ ಸುಧಾರಣೆ ಆಪನಿ ಪಕ್ಕ ಏರ್ಲ ನಿಷ್ಠುರ ಮಲ್ಪರೆ ಕಮಲ ಕ್ಷೇತ್ರ ಬೈದಿನ ಹತ್ತು ಖಂಡಿತ ಇನ್ನು ನಮ್ಮ ಶಿಶು ಸಮಿತಿ ಅಧ್ಯಕ್ಷನ ಭಾಸ್ಕರ ಕೋಟೆಯನ್ನು ಮಲ್ತ ಆರ್ದಾನೆ ಮಾತಾಡ ನಿಷ್ಠುರ ಮಲ್ಪರೆ ಉಂಡ ಒಂಜಿ ಪಣೋಲಿ ಇಟ್ಟಿಟ್ಟು ಪೋಡೊಂದು ಪಣೋಲಿ ಹೊರತದು ವೈಯಕ್ತಿಕವಾದ ದಾದ ಅವಡು ಕಮಲಡು ಬೋಡ್ಚಿ ಜಿಲ್ಲಾ ಸಮಿತಿಯಿಂದ ಮಲ್ತ ಜಿಲ್ಲಾ ಸಮಿತಿ ಹೋಗ್ಲಿ ಬತ್ತು ಕಮಲಡು ಏರಿನ ಗಲಾಟೆ ಮಲ್ಪರೆ ಉಂಡ ಮಲ್ಪರೆ ಆಪುಂಡವು ಮೂಲ ಮೈಕಡೆ ಪಾತ್ರ ಏನ ಪಾತ್ರ ಪಣ್ಪೇರು ಆಯ್ ನೆರಪೆ ಬಂಡ ಏನ ಕುಟುಂಬದಲ್ಲಿ ನೆರಪುಣ ಹತ್ಯಾನು ಕಂಬಳ ಸುಧಾರಣೆ ಯಾರಿಗೋಸ್ಕರ ನೆರಪುಣ ಹೊರತದು ಹೆಂಗ್ ದಾದ ಉಂಟು ಮಣಿ ಪಂದಗಳು ಹೆಂಗ್ ದಾಲಜ್ಜಿ ಅಣ್ಣ ಕಂಬಳನ್ನು ಬಂಡಿಬೋಕ ಜನಕ್ಕಲಿಗೆ ಒಂಜಿ ಆರಾಧನೆ ಒಂಜಿ ಸಂಸ್ಕೃತಿ ಅಂಚಿನ ಮನೋಸ್ಥಿತಿ ಬರಡು ಹೊರತದೆ ಕಂಬಳನ್ನು ಪಂಡ ಯಾನು ಓ ದೇವರನ್ನೇ ಬೆದರಡ ಕಂಬಳ ಆಪುಳಿಗೆ ಐಟೆ ಪೋಪುಣ್ಣೆ ಬೊಡ್ಚಿನ ಬಡ್ಡ ಕಾರ್ಲಾಗ ಬಲಿಪೆರೆ ಬಲ್ಲಿ ಬೆದರಾಗ ಬತ್ತು ಬೋಡು ಇಂಚಿತನ ಪರಿಸ್ಥಿತಿ ನಿರ್ಮಾಣ ಹೊಡು ಪಂಪಿನ ನಾನು ಅಂಚಾದ ನನ್ನ ಸ್ಪರ್ಧೆಡಿ ಏರು ಮತ್ತು ಉಲ್ಲರ ಇತ್ತೇನೆ ಸುಮಾರು ಜನ ಲೆಕ್ಕಾಚಾರ ಜನಕುಲ್ನ ಎಂಚೊಂಡು ಪಂಡ ಓ ಬಲ್ಲು ಬಿಚ್ಚದ್ ಕೊರ್ಲಿ ಬಲ್ಲು ಬಿಚ್ಚದ ಕೊರೆ ಗೊತ್ತು ನಾಗಲಿ ಇತ್ತೆ ಪದೇ ಜನ ಗೊತ್ತು ಜಾಗಲಿಗೆ ಐದು ದಾಯ ಪಂಪಿನ ನಮ್ಮ ಐನು ಮತ್ತೆ ಮೈಕೊಡ್ ಬಂಡಿ ಒಂಜಿ ಪಾಲದಕ್ಕಲು ಬಲ್ಲು ಬಿಚ್ಚ ಕೊಡ್ದಾತನ ಹಲೋ ಓ ನೇನು ಮತ್ತೆ ಮೈಕೊಡ್ ಪಂಡ್ರೆ ಬಲ್ಲು ಬಿಚ್ಚದ ಕೊರ್ಲೆ ಏನು ಪಂಡ ಜನಕುಲ ನಮ್ಮ ಇಲ್ಲಿ ಬೇಲೆ ಬೈದ ಜನಕುಲ ಬಲ್ಲು ಬಿಚ್ಚದ ಕೊರ್ಪ ಆಕಲ್ನ ಕರ್ತವ್ಯ ಬಿಚ್ಚದ ಕೊರಡು ಒಂದು ಕಂಬಳಡು ಬ್ಯಾಂಗ್ಳೂರು ಕಂಬಳ ನನಗೆ ಗುರುಕಿರಣ್ ಪಂಡೇರು ಕಂಬಳ ಲೂಸ್ ಸ್ಟಾಕ್ಸ್ ಪಾತಿರುವರು ನಿಗಳು ಬ್ಯಾಂಗ್ಳೂರು ಕಂಬಳ ಬಲ್ಲಿ ಇಂದು ಓ ಲೂಸ್ ಸ್ಟಾಕ್ಸ್ ಒಂದೇ ಬಲ್ಲು ಬಿಚ್ಚದ ಕೊರ್ಲಿ ಬಲ್ಲು ಟೈಟ್ ಮಲ್ಪುಲಿ ಜಾಗ್ರತೆ ಮಲ್ಪುಲಿ ಇನ್ನೂ ಅಂಕ ಅಗತ್ಯ ಅಕಲಿಗೆ ಜವಾಬ್ದಾರಿ ಅವು ನಮ್ಮ ಪಂಡ್ರೆ ಜೈನು ಅದ ಒಂದು ಪ್ರಾಮಾಣಿಕವಾದ ನಮ್ಮ ಪಂಡ್ರೆ ಜನ ನಮ್ಮ ದಾಯ ಪಣ್ಪ ಅಂದ್ಬಿಟ್ಟ ಕಂಬಳ ಸುಧಾರಣೆ ಅವಡು ಪಣ್ಪ ದೃಷ್ಟಿ ಪಣ್ಪ ಅವು ಮತ್ತೆ ನಂಕ ಅಗತ್ಯ ಉಂಡಾ ಇಜ್ಜಪ್ಪ ಓಕ ವಿಷಯ ಅವತ್ತು ಟೋಟಲ್ ಅದು ಕಂಬಳ ಪಣ್ಪನಕ್ಕೆ ಗೌರವ ಬೊಕ್ಕೊಂಜಿ ಕುಡೊಂಜಿ ಕಂಬಳ ಉರಿತದ ನಮ್ಮ ಉರಿತಿನಿಟ್ಟ ಒಂಜಾತ್ ಜನ ತ್ಯಾಗಕ್ಕೆ ಅಲ್ಪ ಭಾಸ್ಕರ ಕೋಟೆ ಅಂದ್ರೆ ಉಳ್ಳೇರಿ ಒಂಜಿ 2 ವರ್ಷೋಡು ಆ ಮನುಷ್ಯ ಮಲ್ತನ ಬತ್ತಿನ ಭಂಗ ಉಂಡತಿ ಐನು ಏರೆಗಳ ಪಿರಗೆ ತೊಂದ್ರೆ ಸಾಧ್ಯ ಇಜ್ಜಿ నేను ఏరు కొరపారు ఈరు 2 ವರ್ಷೋಡು ఈత ಮಾತ ಮಲ್ತಾರೆ ಏರು ಅರೆಗೆ ದಾದ ಕೊರ್ಪೇರು ಅರೆಗೆ 2 ವರ್ಷೋಡು ಐಕ್ ಬತ್ತಿನ ಕಷ್ಟ ಉಂಡತಿ ಐನು ನಮ್ಮ ಫೋಟೋ ಎತ್ತೀತಿಜ ನಮ್ಮ ಅಡೆ ಪೋಯಿನ ಇಡೆ ಪೋಯಿನ ಖರ್ಚದ ವಿಷಯ ಬುಡ್ಲೆ ಒಂದು ಮನುಷ್ಯ ತ್ಯಾಗ ಮಲ್ಪುಣತಿ ಐಕೆ ನಮ್ಮ ದಾದ ಬೆಲೆ ಕೊಡ್ತ ಮುಡ್ಚಿ ನಮ್ಮೊಟ್ಟಿಗೆ ಇಜ್ಜರು ವಿನೂಷಣ ಶೆಟ್ರು ಕಂಬಳಗೋಸ್ಕರ నేను ಕಂಬಳ ಒರಿಪಿರಿಗೋಸ್ಕರ ಆ ಕಾಲೋಡು ಮಲ್ತಿನ ತ್ಯಾಗವನ್ನು ಏರು ನಮ್ಮ ಐನು ಪಿರಕಣೆ ರ್ಯಾಪಣು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಕೊಳಚೂರ್ಕೊಂಡು ಸುಕುಮಾರ್ ಶೆಟ್ರು ಇಂಚ ಪುದಾರ ಪಂಡ ಸುಮಾರು ಜನ ಉಳ್ಳೇರು ತ್ಯಾಗ ಮಲ್ತನಕಲು ಉಳ್ಳೇರು ಆ ತ್ಯಾಗ ಹೋಗುದಾಲ ಬಿಲೆನೇ ಜಪಗ
ಈತ ದಾಯನ ಪಾತಿರು ಬಣ್ಣ ಬೇಜಾರಾದ ಪಾತಿರು ನಿಪ್ಪುನು ಖುಷಿಯಾದ ಪಾತಿರು ನಿಪ್ಪುನದು ಬೇಜಾರಾದ ಪಾತಿರು ನಿಪ್ಪುನು ಏನು ಅರ್ಥ ಮಲ್ತೊಳ್ಳೆ ಮಾತಿರಲ್ಲ ಏನಲ್ಲ ಸೇರೊಂದು ಬಣ್ಣೆ ಅನ್ನು ಯಾನ್ಲ ಕಂಬಳ ತಪ್ಪು ಮಲ್ತಾನೆ ಎಂಕಲ ಶಿಕ್ಷೆ ಆವಡು ತಪ್ಪು ಮಲ್ಪೆರೆ ಬಲ್ಲಿ ನಮ್ಮ ದಾದ ಮಲ್ಪಡ ಇನ್ನು ಮಲ್ಪುಗ ಕಂಬಳ ಒಂಜಿ ಪೊರ್ಲುಡು ಆಪುಲೆಕ ವ್ಯವಸ್ಥೆ ಮಲ್ತುಂಡ್ಗ ನಮ್ಮ ಉಳ್ಳಾಡಿ ಪೂರ ವ್ಯವಸ್ಥೆ ಉಂಡು ವೈಯಕ್ತಿಕ ದ್ವೇಷದಲ್ಲಿ ಮಾತ್ರ ಬುಡುಕ ವೈಯಕ್ತಿಕ ಹಂಚಿನ ಮಲ್ಲ ಸಂಗತಿಯಿಂದ ತಾಟೋಡ್ಗ ಒಂತೆ ಆಕಾರಬಹುದು ಮುಲ್ಪ ಬುಡ್ಚಿ ಈ ಕ್ಷೇತ್ರ ಬುಡ್ಚಿ ವೈಯಕ್ತಿಕ ದಾದ ಉಂಡು ನಂಗೆ ಮೂಲು ಇಜ್ಜತೆ ಇಜ್ಜಪ್ಪ ಇರಗದಾಲ ಏನಡ ಉಂಡ ಇಜ್ಜಪ್ಪ ಓಕ ಓ ನಮ್ಮನ ದಾಲೆಜ್ಜಿ ಬುಡುಪುನ ಅಂದ್ರೆ ಎರ್ಲು ಬತ್ತಿನಿತ್ತೆ ಬುಡುಪುನ ಅಂದ್ರೆ ಓಡಿ ಅಂಚ ಕಂಬಳ ಸುಧಾರಣೆ ಮಲ್ಪನಲ್ಪ ನಮ್ಮ ಮನೋಸ್ಥಿತಿ ಬದಲಾವಡು ಎರ್ಲೇನ ಯಜಮಾನರನಕ್ಕೆಲ್ಲ ತಪ್ಪಿಜ್ಜಿ ಮಾದ ಬುಡುಪನಕುಲ್ಲ ಅಕ್ಲೆಲ್ಲ ಎತ್ತೊಂಜಿ ಮಲ್ತ ಅಕಲ್ಲ ಸ್ಪಂದನ ಆತೀರು 80% ಜನ ಸ್ಪಂದನ ಆತೀರು ಒಂಜಿ 20% ಸ್ಪಂದನ ಆಯ್ರೆ ಬಾಕಿ ಉಳ್ಳೇರು ಅಕಲೆಗೆ ಒಂಜಿ ಕ್ಲಾಸ್ ಮಲ್ಪುಂಡು ನನ್ನ ಒರಿಜಿನ ಬೇಲೆ ಅವೇ ಮೂಲ ಏರ್ಲ ಮಲ್ಲ ಸಂಗತಿ ಐತಿ ಯಾನ್ಲತ್ತು ಇರ್ಲತ್ತು ಉಕರಿಲ್ಲ ಖಂಡಿತ ಈತು ಸಭೆತೆ ಎದುರುಡು ಯಾನ್ ಮಲ್ಲ ಜನ ಯಾನ ಮುಕ್ಲನ ಮಾತ್ರ ಸೇವಕ್ಕೆ ಐನ್ ನಮ್ಮ ಏಪ ತೆರಿವನ ಆನಿ ನಮ್ಮ ಮಲ್ಲ ಜನ ಅಪ ಈತ ಜನಕ್ಕೂ ನಮ್ಮ ನ್ಯಾಯ ಕೊರಡತಿ ಓಲೋ ಪರ ಹುಡುಕಲೊಂದು ಮಲ್ಲ ಸ್ಕ್ರೀನ್ ಪಾಡ್ದು 100 ಜನ 50 ಜನ ಜವಣಿಯರು ಮಾತ್ರ ಒಟ್ಟುಗಾದು ಸ್ಕ್ರೀನ್ ತೂವೊಂದು ಉಳ್ಳಿರು ಕಂಬಳ ಅಕ್ಲಿಂದ ದಾದ ನ್ಯಾಯ ಕೊರ್ಪ ನಮ್ಮ ಅತ್ತ ಓ ಖಂಡಿತ ಯಾನ್ ಪಣೊಂದು ಇಪ್ಪನು ಎರ್ಲೇನ್ ತಾಂಕುನು ಆ ಉಮೇದಿಡು ಮೆಡಲ್ ಮಲ್ಪೋಡು ಪಣಪನ ಉಮೇದಿಡು ತಪ್ಪು ಒಂದು ಪನುಜ್ಜಿ ಜವು ಸರಿಯೇ ಅಂಡ 244 ಜೊತೆ ಇರ್ಲಿಲ್ಲ ಮೆಡ್ಲಾಪ ಜತ್ತ ಇಜ್ಜಪ್ಪ ಅಂಡ ಬರ್ಪಿನ ಕಮ್ಮಿ ಮಲ್ತೀರ ಕಂಬಳಗ ಮೆಡ್ಲ ಆಜಿನ ಸ್ಪರ್ಧೆ ಮಲ್ಪೇರ್ನೆ ಬರ್ಪನತ್ತ ಪ್ರತಿ ಕಂಬಳಗ್ಲ ಬರ್ಪೇರು ಯಾನ್ ಇನ್ನಿಲ್ಲ ಏನ್ ನೋಡು ಕಾಡಬೆಟ್ಟು ನಾರಾಯಣ ರೈಕುಲು ಇತ್ತೀರು ಸ್ವರ್ಗೀಯ ನಾರಾಯಣ ರೈಕುಲು ಆರ್ನ ಮೆಥಡ್ ಎಂಚೈತಿನ ಬಂಡ ಕುದ್ಯ ಕರೆಟಿಯರು ಹಾಕಿದ ಕರೆ ಉದ್ದ ಮಲ್ತಿಯರು ಹಾಕೋಡು ಬಣ್ಪುರ ಮೆಥಡ್ ಇತ್ತಿನ ಆ ಕಾಲೋಡು ಕರೆನು ಅಂತ ಉದ್ದ ಮಲ್ಪಗ ಉಪ್ಪಿನ ಅಂಗಡಿ ಕರೆನು ಉದ್ದ ಮಲ್ತೀವಿ ಸುದೇಟ್ ಪ್ರತಿ ವರ್ಷ ಕರೆ ಮಲ್ಪು ನಾವು ಕರೆ ಉದ್ದ ಮಲ್ತದ ಮುಣುಕೂರ್ನ ಹಾಕೋಣ ಒಂಜಿ ವ್ಯವಸ್ಥೆ ಇತ್ತು ನಾನೀಗ ಕಾಲೋಡರೆಗೆ ಉದ್ದ ಕರೆಯಣ್ಣ ಮುಣುಕೂರ್ದೇನು ಎಣ್ಣೆಯರು ಹಾಕೊಂಡು ಒಂದು ಅಂಚಿತನ ಬುದ್ಧಿವಂತಿಕೆ ಮಲ್ಪುಗ ಮುಡ್ದು ಆಯ ಒಲ್ ತತ್ತು ಬೋಪಿ ಆಯ್ನ ಪೊಸಿಷನ್ ಒಲ್ ಸರಿ ಇಜ್ಜಿ ಅಪಗದಾನೆಲ್ಲ ಬುದ್ಧಿವಂತಿಕೆ ಮಲ್ಪುಗ ಬುದ್ಧಿವಂತಿಕೆ ಹತ್ತವು ಅತ್ತ ಹನ್ನೊಂದು ಇರಿಗೆ ಏನ್ ಪಣ್ಣ ಗೊತ್ತಾಳ ಗೊತ್ತಾಣ ಇರೇ ಗೊತ್ತಾಣ ಲೋಕ ಗೊತ್ತಾಯಿಲ್ಲ ಅಣ್ಣ ನೆತ್ತ ಬೆರಿಕ ಅಡ್ಡಪಾಲದ ಸಾಲಗಳು ನರ್ರೆ ಗುತ್ತು ಕೋತ್ತ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ ನಿರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ರಡ ನಂಬರ್ದಲು ಹಲೋ ನೆಗಲು ಕರೆಕ್ಟ್ ಬಲೆ ಓ ಮೂಡು ಬಿದ್ದರೆ ಕಂಬಳಾಡು ಒಂಜನೇ ರಡ್ನಿ ಬಹುಮಾನ ಪಡೆಯ ಗಿಡ ನಕಲಿ ಕಾಲ ಒಂದು ವಿಶೇಷ ಬಂಗಾರದ ಬಹುಮಾನ ಉಂಡು ನಾನು ಒಂಜಿ 11 ಗಂಟೆ ಬುಕ್ಕ ಆ ಬುಡ್ಲೆ ಐತೆ ಬುಡುಪುಜಾರ ನಿಂಕಲು ಬುಡ್ಲೆ ಪೊಕ್ಕಡಿ ಜಿನ್ಲ ಏನಂದ ನಿಂಕಲು ಈ ಮೇಟು ಪಾತಿರಲ್ಲ ಬುಡುಪುಜಾರ ಮೇಟು ಎರಲ ಬುಡುಪುಜಾರ ಈ ವರ್ಷ ಆ ಪರಿಚಾರಕ ವರ್ಗ ಅಂದತ್ತು ಎರಲೇನು ಮಾತಾ ಬುಡುಪುನಕ್ಲೆ ಕೊರ್ಪಿನ 1,000 ಕವರ್ ಏಪ 21 ವರ್ಷ 22 ವರ್ಷ ದುಂಬು ಅವು ಇನ್ನಿಲ್ಲ 1,000 ಉಂಡು ಇಂಥ ಕಂಬಳಾಡು 2,000 ರೂಪಾಯಿ ಬರ್ಪಿ ಕಂಬಳ 5,000 ರೂಪಾಯಿ ಕೊರಡು ಹೊರಾನೆ 5,000 ಏರೋವನ್ನು ಬುಡ್ಚಿ ಈ ವರ್ಷದ ಕಂಬಳ 2,000 ಕೊರಡು ಹೊರ ಚಪ್ಪಾಳೆ ಬಟ್ಲಿ ಮಾತಿರಲ್ಲ ಹೊರ ಚಪ್ಪಾಳೆ ಕೊರಡು ಇಡೀ ಆ ತಂಡವು ಮಾದ ಬುಡುಪುನ 20,000 ಕೊರನ ಬುಡುಪುಜಿ ವ್ಯವಸಾಯ ಅಣ್ಣ ಅಣ್ಣ ಕಂಬಳದ ಗೌರವ ಒಂದು ವಾ ಕಂಬಳ ಆತು ಜಾನ ನೇನು ಉಲ್ಲೇಖ ಮಲ್ಪಡ್ದು ಹಾಕೆಂಡ ಪರಿಚಾರಕವರೆಗೂ ಒಂದು ಪಣ್ಪನ ವಿಶೇಷವಾಯಿನ ಆ ಸಂಗತಿಲಿ ಇತ್ತುಜ ಮೂಡು ಬಿದ್ರೆ ಕಂಬಳ ಶುರುವಾಯಿನೇವು 20 ವರ್ಷಕ್ಕೂ ತುಂಬ 1,000 ಬಿಲೆ ಇತ್ತಂದು ಇತ್ತೆಲ್ಲ ನಮ್ಮ 1,000 ಪೀರಿಯಡ್ ಪೋಪುನದ್ದು 1,000 ಜಾಸ್ತಿ ಮಲ್ಪಗ ಕಡಂಬೆರಡು ಸುಮಾರು ಸತಿ ಪಂಡೆ
ಅರೆ ಇತ್ತೆಲ್ಲ ಉಪ್ಪುಜೀರ ಕ್ಯಾನಿತ್ತೆ ಸೀದಾ ಬಣ್ಣ್ಯಾನು 2,000 ಕವರ್ಡು ಪಾಡ್ಜಿಂದ ದೋಸೆ ಬರು ನಿಕ್ಲಿಗೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟನೆಲ್ಲ ಚೆನ್ನಾಗಿ ಸುಭಾಷೆ ಸಾಯ್ಬೇರೆ ಪಂಡ್ರೆ ಬಂಡ ಮುಲ್ಲ ಎಂಚಾತನು ಗೊತ್ತುಂಡ ಎಂಚ ಬಚ್ಚಂಗ ಇದಾರೆ ಬೇರೆಗೋಸ್ಕರ ಕಂಬಳ ತಡ ಮಲ್ಪೇರಿನ ಪಂಪನ ಪರಿಸ್ಥಿತಿ ಎಂಕೆಲ್ಲ ಮಿತಾಪವಾದುಂಡು ಸಾಯ್ಬೇರೆ ಇರೇಗ ಬಚ್ಚಂಗೈ ಬೇರೆ ಅವಳು ಅಣ್ಣ ಇರೇಗೋಸ್ಕರ ಕಂಬಳ ತಡ ಹತ್ತಿರತ್ತೆ ಖಂಡಿತ ಅಣ್ಣ ಬೈದನಕ್ಲು ಮಾತ್ರ ಒಂದು ಬಚ್ಚಂಗ ಎಣ್ಣ ಇಲ್ಲಡೆ ಪತ್ತು ಬೋಲೆ ಕಾಲಿಗೆ ಐಟು ಬೋಲ್ದ ನಿಕ್ಲೇನು ಇರಿ ಕೋಡೆ ಬೋತಿನ ಓಡಿ ಸೈಯರೆ ಬೋತೀನಿ ಕಾಲಿಗೆ ಐಟು ಬತ್ತಾರ ಪಂಪಲೆ ಕಾಯರೆ ಬಿಡ್ಲಿ ಸ್ವಲ್ಪ ಲೋಕಲ್ ಬತ್ತನ ಪೊಂಜನಕಲೆ ಬಣ್ಣತಿ ಒಲ್ತೊಲ್ತು ಬೈದಿರು ಪೂರ ಐಕುಲು ಕೆಪ್ಪರ ಸಿಂಗನಕಲೆ ಆಡಿ ಪೂಪುನು ಅಯ್ಯೋ ಒಂದು ಬಚ್ಚಂಗ ಎಣ್ಣ ಪತ್ತೊಂಡು ಇಲ್ಲದಕ್ಕೆ ಸಂಬಂಧ ರಾಪಣತ್ತ ಯಾನಿತ್ತೆ ನೆನಪು ಮಲ್ಪೋಡು ಯಕ್ಷಧ್ವನಿ ವಲ್ಲಿ ಕಾರ್ಕಳ ಆ ಜನಗೆ ಎನ್ನಡ ಬಳ್ತೀನಿ ಸ್ವಂತ ಎಂಚ ರಾಜವಣ್ಣ ಏನು ಕಂಬಳಕ್ಕೆ ಬರ್ಪೆ ಇಲ್ಲಾಗ ಪೋನಾಗ ಆಡಿಗೆ ಪೋಪಿನಿ ಏನ ಬಡಿದು ಬಾಗಿಲಿ ಅಪ್ಪು ನಿಜ ಮರೆ ಕಡೆಗೆ ಬಚ್ಚಂಗ ಐತು ಉಪ್ಪ ಅವನಿಗೆ ಅದಕ್ಕೆ ಬಾಗಿಲು ದಿಪ್ಪ ಇವರಿಗೆ ಒಂದು ತಮಾಷೆಗೆ ಬಂಡಲು ವಿಷಯ ಸತ್ಯ ಅವು ಪುರಾಣಿ ಇತ್ತ ಪುರಾಣಿ ಉಂತಲೆ ನಡಪೋರ್ಚು ಉಂತಲೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ತುತ್ತಲ್ಲ ಅಡೆಗೆ ಕೊಳಕಿರುವತ್ತೂರು ಚೆನ್ನೈ ಕರಡಿ ಕೋಟೆ ಕರಡಿ ಬಿಜಾರ ಪ್ರಸಾದ್ ನಿಲಯ ಚೆನ್ನೈ ಕರೆತ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ 2ನೇ ನಂಬರ್ 1180 1280 ನಡಪಲ ಸಲ್ಲ ಬಲೆ ನರೆ ಗೊತ್ತು ಕೋತ್ತ ಬೈಲಕ್ಲ ಬೋಲಾಡ್ದಕಲ ಬಲೆ ಕರೆಕ್ ಬಲೆ ಆಯ್ತಾ ಬರೀಕ್ ಬಲದ ಬಲ ಸಾಲದಕಲ ಮಾಳದಕಲ್ಲ ಹರೇಕಳ ಕಡೆಯಲ್ಲಿ ಗೊತ್ತಾಗಲ್ಲ ಅಡ್ಡಪಲ್ಲದ ಒಂಜಿ ಸಾಲದ ಬೇರೆ ನಿಕಲ್ತಾ ಇರೋದು ಬರಡು ಅಣ್ಣ ಅಡ್ಡಪಲ್ಲದ ಸಾಲದ ಬಲೆ ಕರೆಕ್ ಬಲೆ ನಾರೇ ಗೊತ್ತು ಕೋತ್ತ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ನಿರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದೆಲ್ಲ ಬಲೆ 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 10 9 8 7 6 5 4 ಹೌದಾಯ್ತೆ ಬೋಡ ಒಂಜಿ ಎನ್ನ ಸ್ವರ ಎಲ್ಲ ಪಾಡ್ಲಿ ಮಾರೆ ಒಂಜಿ ಅಣ್ಣ ನಾರೇ ಗೊತ್ತದಾಗಲು ಬರ್ತಾರ ನಾರೇ ಗೊತ್ತು ಕೋತ್ತ ಬಯಲ್ದಾಗಲು ಬಲೆ ಬಲೆ ಕರೆಕ್ಟ್ ಬಲೆ ಹಲೋ ಓ ನೀ ಎಂದು ಕಂಬಳನ ಓ ಯಾನ್ ಈತ ಪೊರ್ತು ಪಾತಿರುಂದಿತ್ತೆ ಆ ಈ ಪೊರ್ತುಡು ನೀ ಕರೆ ಕಾಲಿದೀವಿ ನಾವು ಕಂಬಳ ಅಂತ ಪಣ್ಪತ್ತೆ ನಮ್ಮ ನಿಜವಾದ ನೀಕು ರೂಲ್ಸ್ ಒಂದು ಪಣ್ಪನ ಒಂದು ನಿಯಮ ಅಂತ ಪಣ್ಪನ ಇತ್ತಿಂದ ರಡ್ಡು ಜೊತೆಲೆ ಪಿದಾಯಿ ಅತ್ತ ಅಣ್ಣ ಏರಿಗೆ ಪಣ್ಪಿನಿ ಪಾತಿರ್ದ ನಮ್ಮ ನಿಸ್ಸುರ ಮಲ್ತಂದ ಆಪುಂಡು ಅತ್ತ ಈ ಪೊರ್ತುಡು ಕರೆ ಕಾಲಿದೀವಿ ಒಂದು ಕಂಬಳ ಮಲ್ಪ ನಮ ಏತು
സയ്യട് പണ്ട് പണ്ട് എഡ്ഡെ ആപ്പ് ചെയ്യും എഡ്ഡെ ശബ്ദം ഉണ്ട് എന്നട ಅಂಡ ಪಂಡ್ರೆ ಪೋಪು ಜಾನು ಗೊತ್ತಾಂಟ ಈ ಪೊರ್ತುಡ್ಲ ಕರೆ ಕಾಲಿದಿ ಒಂದು ಕಮಲ ಮಲ್ಪೊಡೆ ಒಂಜಿ ಸೊಂಪತ್ತ ಆಜಿ ವರ್ಷ ಆಯ್ನ ಸೀನಣ್ಣೆ ವೀರಕಮ್ಮ ಸೀನಣ್ಣೆ ಇತ್ತಲ್ಲ ಟಿವಿದ ಎದುರುಡೇ ಉಳ್ಳೇರಾರು ಆರು ಪಣ್ಪೇರು ರಾಜು ಒಂದು ಕಂಬಳನೆ ನೀಕ ದಾದ ಪಂಡ ಅಕಲ್ನ ಕಾಲೋಡು ಮತ್ತೆ ಇಂಚೆ ಇತ್ತುಜಿ ನೇಕ ಕಂಬಳನ್ ಪಣ್ಪೇರ ಇನಿ ಮೀಡಿಯಾದಕ್ಕಲು ಮತ್ತೆ ಬರೇ ಒಂದು ಉಳ್ಳೇರತ್ತೆ ಪೇಪರ್ಡ್ ಒಂದು ಕಾರಣ ಇಡೀ ಕಂಬಳ ಮುರಣಿ ನಮ್ಮ ನರಿಂಗಾಣದ ಕಂಬಳ ಆಡತೆ 225 ಜೊತೆ ಎರಲು ಇತ್ತ ಕಂಬಳ ಎರಲು ಪಾರ್ನ ಟೈಮಿಂಗ್ ಏತ್ ಬಂದ 45 ನಿಮಿಷ ಒಟ್ಟುಗು 265 ಜೊತೆ ಕೋಣಗಳು ಓಡಿದ ಟೈಮಿಂಗ್ 245 ನಿಮಿಷ ಉಳಿದ 48 ಗಂಟೆ ಮುಂಚೆನೆ ಕರೆಕ್ಟ್ ಬರ್ಪಿನ ತಡ ಅದು ಬೊಕ್ಕೊಂಜು ಕೂಡ ಎರಲು ಬರ್ಪಿನ ಜಾಪುನ ಮಾತ 47 ಗಂಟೆ 47 ಕಾಲು ಗಂಟೆ ಎರಲು ಬರ್ಪಿನ ಒಪ್ಪಿನ ಕತ್ತೆ ಟಿಪ್ಕೊಂಡು ಟೋಟಲ್ ಆದ್ಯತೆ ಎರಲು ಪಾರದಿನ ಟೈಮಿಂಗ್ 45 ನಿಮಿಷ ಪೇಪರ್ ದಕ್ಕಲು ಐಟ್ಲ ಎಸ್ಪೆಷಲ್ ಅದು ವಿಜಯಕೋಟೆಯನ್ನು ವಿಜಯ ಕರ್ನಾಟಕದಾರ ಬರೀನಿ ಐನು ಅನಾಲಿಸಿಸ್ ಮಲ್ತು ಬರೆಯರಾರು ಕಂಬಳ ಹತ್ತೆತ್ತಿ ಕಂಬಳ ಪೇಟದಕ್ಕಲು ಉಂತಾವ್ ನಮನೆ ಉಂತಾವ್ ಜನ ಪೇಟದಕ್ಕಲು ಬೋಡನೆಕ್ ಅಂಡ ಪೇಟದಕ್ಕಲು ಇತ್ ಮಾತ ಮಲ್ಪನಾಗ ಹೋರಾಟ ಮಲ್ತಿ ಜನ ನಮ್ಮ ಆ ಹೋರಾಟದ ಪಿರೌಡು 8 ಜನ ಕಷ್ಟ ಬಿಡ್ತೀರ ಗೊತ್ತುಂಡ ಇರಗಾಣ್ಲ ಜನತ ಶ್ರಮ ಇತ್ತಂಡು ದುಡ್ಡು ಖರ್ಚಿದ ವಿಷಯ ಬಿಡ್ಲಿ ಆ ದಿನ ಕಂಬಳಗೋಸ್ಕರ ಕೊರ್ಜರ ಇಂದು ನಮ್ಮ ಕಂಬಳ ಕೋಡೆ ಶುರುವಾತಿನ ಕಂಬಳ ಒಂಜಿ ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ ಎರಲು ಕರೆಕೆ ಎರಲು ಬರ್ಪುಜ ಅಂದ್ ಬಂಡ ಇಂದು ನಮ್ಮ ಕಂಬಳತಿ ನೇನು ನಮ್ಮ ಪಣಂದು ಬೋಡು ಬೋಗರ್ತುಕ ಎನ್ನ ಮಗಲು ಏತು ಪೊರ್ಲು ಎನ್ನ ಮಗೆ ಏತು ಪೊರ್ಲು ಒಂದು ತಿಗಲ್ದ ಘಟನ ಪೊರ್ಲು ಒಂಜಿ ಪೊದು ಸಂಬಂಧ ಪಣ್ಪುಜ ಅಂತಮ್ಮ ಆಯ ಆತ ಕಲ್ತು ಮಲ ಈತ ಕಲ್ತಲ್ಲ ಒಂಜಿ ಪೊದು ಸಂಬಂಧ ಮಲ್ಪುಗ ಅಂದು ಅವು ಮಂಡ್ಯ ಸಮಾಜ ರಡ್ಡಿನ ಒಟ್ಟು ಮಲ್ತಿನ ಸಂಬಂಧ ಆಪುಂಡವು ನೆಕ್ಕಲ ಕನೆಕ್ಷನ್ ಜನ ಏನು ಪಂಡಿನಿ ಕಂಬಳ ಅಂತ ಪಂಡ ಅಂಚೆ ಇಪ್ಪೋಡು ನಂಗೆ ಮಾತ ಇಂದು ನಮ್ಮ ಅಂದ್ ಪಂಡ್ಪುನ ಆಲೋಚನೆ ಎಪ್ಪ ಬರ್ಪುಣ ನೀ ಕಂಬಳ ಮಾತ ಪೊರ್ಲುಡು ಆಪುಂಡು ಬತ್ತೀರ ಕರೆಗೆ ಬತ್ತೀರಿ ಏರು ಮಾತು ಬತ್ತೀರಿ ನಾರ್ಯ ಗೊತ್ತು ಕೊತ್ತ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ಕೋಟಿ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನಡನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲರೆ ಕೋಟಿಕರ ನಾರ್ಯ ಗೊತ್ತು ಕುವತ್ತ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ಚೆನ್ನೈಕರ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ರಡನೇ ನಂಬರ್ದಲ್ಲಿ ಬಡ್ಕಳ ಪಾಂಡು ನಾರ್ಯ ಗೊತ್ತು ಕುವತ್ತ ಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರನ ಅಡ್ಡಪಲದಿರಲಿ ಪಲಾಡ್ ಮುಟ್ಟುವರೆ ಬೈಂದೂರು ಮಹೇಶ್ ಪೂಜಾರ್ರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ರಡನೇ ನಂಬರ್ದ ಅಡ್ಡಪಲದಿರಲಿ ಪಲಾಡ್ ಮುಟ್ಟುವರೆ ನೇತ ಬೆರಿಕೆರಿಗೆ ಸಾಲು ನತ ಬೆರೇಕ ಪಿರ ಒಂಜಿ ಬಲದ ಮನಸಾಲ್ ಮಾಳ ಆನಂದ ನಿಲಯ ಶೇಖರೈ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲಿಗಳ ಹರೇಕಳ ಕಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ರಡನೇ ನಂಬರ್ದಲ್ಲಿಗಳ ಅಣ್ಣ ನೇತಿ ಬೆರಿಕೆ ಮಾಡದಕ್ಕೂ ಹರೇಕಳ ಕಡಿಯಲ್ಲಿ ಗುತ್ತಾಕಲು ತಯಾರಾವಡು ಐದು ಬೆರಿಕೆ ಬಲ್ಲದ ಇಲ್ಲಿ ತಯಾರಾವಡು ಆಯ್ತು ಬಲುದ ಮಲ್ಲ ಸಾಲದ ಬೆರಿಕೆ ಬಲುದ ಇಲ್ಲಿ ಎರಡು ಸಾಲ್ ಅಣ್ಣ ವಿನಂತಿ ಮಲ್ತೊಂದುಲ್ಲ ತಮಾಷೆಗೆ ಪಣೊಂದಿಜ್ಜ ಪಣ್ಣಗ ತಮಾಷೆಡೆ ಪಣಪ ತಮಾಷೆಗೆ ಪಣೊಂದಿಜ್ಜ ಕಂಬಳ ನಂಕು ಬೋಡು ಕಂಬಳ ಉರಿಯೋಡು ದಂಡ ನೀಕ ಮಾತ ಒಂಜಿ ಪೊರ್ಲುಡು ಎಡ್ಡೆ ಮನಸ್ಸು ಸ್ಪಂದನ ಮಲ್ತಂಡ ಎಡ್ಡೆ ಇಜ್ಜಿನ ಕಂಬಳ ನಮ್ಮ ಉಂತವನು ತನ್ನಾತಿಗೆ ಉಂತುಡು ಖಂಡಿತ ನೇಟು ಕಬಡೆ ಪಾಡ್ದು ಗಳಿಗೆ ತೂದು ದಾಲ ಪನೋಡು ನಿಜ್ಜಿ ನಮ್ಮ ಮಲ್ಪುನ ವ್ಯವಹಾರದ ಮಿತಿ ಕಂಬಳ ನಡಪುಡು ಕರ್ಮರ್ ಕಟ್ಟೆ ಸಂತು ಈ ತರಕ್ಕೆ ಬರಡು ದಾದ ಆದೇಶ ಉಂಡ ಆ ಕ್ರಮಟ್ಟು ನಮ್ಮ ಇನ್ನಿಲ್ಲ ಕಂಬಳ ಮಲ್ತು ನಿಜ್ಜ ಅಂಡಲ ದೈವಾನುಕೂಲ ಅಂತ ಪಂಡ್ಪಿನ ನಮ್ಮ ಕಂಬಳ ಉರಿತೀನಿ ನಮ್ಮ ಪ್ರಯತ್ನ ಬತ್ತ ನಮ್ಮ ಕುಲು ಪ್ರಯತ್ನ ಬುಡಿಯರವು ಬೇತೆ ಅಂಡ ಈ ಮಣ್ಣು ಕಂಬಳ ಉರಿತೀನಿ ನಮ್ಮ ನಮ್ಮದ ದೈವಲು ದೇವೇರು ಐಕ್ಲ ಮಾತ ಮಿಕ್ಕದು ಬಲೆ ಗಂತು ಬಲೆ
ಒಂಜಿ ಪ್ರಕಟಣೆ ನಮ್ಮನ್ನ ಈ ಜಾಗದ ಸಂಬಂಧಪಟ್ಟನ ಅಂಚನೆ ಸುಮಾರು 12 ಮಾಗನೆಗೆ ಸಂಬಂಧಪಟ್ಟನ ಸ್ಥಳೀಯ ಪುತ್ತಿಗೆ ಸೋಮನಾಥೇಶ್ವರ ದೇವರನ್ನ ಈ ಕ್ಷೇತ್ರದ ದೈವಸ್ಥಾನ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶೋಗು ದಿನ ನಿಗದಿ ಆತಂದು ಒಂದೇ ಬರ್ಪುನ ಫೆಬ್ರವರಿ 22ನೇ ತಾರೀಕು ಹಿಡಿದು ಮಾರ್ಚ್ 7ನೇ ತಾರೀಕು ಮುಟ್ಟ ಬಾರಿ ವಿಜೃಂಭಣೆಡು ಪುತ್ತಿಗೆದ ಶ್ರೀ ಸೋಮನಾಥೇಶ್ವರ ದೇವರನ ದೈವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮ ಹಲವಾರು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟುಗು ಈ ಬ್ರಹ್ಮಕಲಶೋತ್ಸವ ನಡಪರೊಂಡು ಪ್ರತಿ ವರ್ಷಲ ನಮ್ಮನ ಕಂಬಳ ಪ್ರಾರಂಭ ಆಡೋ ದುಮ್ಮು ಪುತ್ತಿಗೆ ಸೋಮನಾಥೇಶ್ವರ ದೇವರನ್ನ ಒಂದು ಆಶೀರ್ವಾದ ಪಡೆದು ಪೂಜೆ ಮಲ್ತದ್ದು ನಮ್ಮ ಕಂಬಳ ಮೂಲ ಶುರು ಮಲ್ಪುವ ಈ ವರ್ಷಲ ಪೂಜೆ ಆತಂಡು ಅಂಚಾದಿಪ್ಪನಾಗ ಎಲ್ಲಂಜಿ ನಡಪನ ಬ್ರಹ್ಮಕಲಶೋತ್ಸವ ಫೆಬ್ರವರಿ 22 ಮಾರ್ಚ್ 7ನೇ ತಾರೀಕು ಮುಟ್ಟ ನಡಪನ ಈ ಬ್ರಹ್ಮಕಲಶೋತ್ಸವವು ಆಜೇಕಿ ವಿಶೇಷವಾದ ಬ್ರಹ್ಮಕಲಶ ಈ ಮಾತ ಕಾರ್ಯಕ್ರಮಗೂ ಸೋಮನಾಥೇಶ್ವರ ದೇವರನ ಈ ಕಾರ್ಯಕ್ರಮಗೂ ನಮ್ಮ ಮಾತೆಲ್ಲ ಭಾಗಿಯಾವಡು ನಿಕುಲು ಮಾತೆಲ್ಲ ಭಕ್ತರು ಬರೋಡು ಅಂಚನೆ ನಿಕುಲೊಟ್ಟುಗು 12 ಮಾಗನೆಗೆ ಸಂಬಂಧಪಟ್ಟ ಮಾತ ಭಕ್ತರೆಲ್ಲ ನಿಕುಲ್ನಲ್ಲಿ ತೊಂದು ಬರೋಡು ಈ ಬ್ರಹ್ಮಕಲಶೋತ್ಸವಡು ನಿಕುಲು ಸಕ್ರಿಯವಾದ ಭಾಗವಹಿಸೋದು ದೇವರನ್ನ ಆಶೀರ್ವಾದ ಪಡೆಯೋಡು ದೇವರನ್ನ ಕೃಪೆಗೆ ನಿಕುಲು ಪಾತ್ರರಾವಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಅದ್ದೆಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಅದ್ದೆಪಾಡಿ 9 ತಾರೀಕು ಹಿಡಿದು 28 ತಾರೀಕು ಮುಟ್ಟ ಬ್ರಹ್ಮಕಲಶ ಬೊಕ್ಕ ಜಾತ್ರೆ ನಡಪೆರೆ ಉಂಡು ಈ ಕ್ಷೇತ್ರ ಎಂಚ ಅಂದ್ಕೇಂಡ ಉಬ್ಬಸ ರೋಗದ ಕಲೆಗೆ ದಮ್ಮು ಇತ್ತಿನ ಕಲೆಗೆ ಆ ಕ್ಷೇತ್ರಡು ದೇವರಡ ನಟ್ಟುಂಡ ಒಂಜಾತು ಜನಕ್ಕೂ ಲಕ್ಷಾಂತರ ಜನಕ್ಕೂ ಉಬ್ಬಸದ ಕಾಯಿಲೆ ಮತ್ತು ಕಮ್ಮಿ ಆತಗೆ ಅಂಚಿನ ಕಾರಣಕ್ಕಿತ್ತಿನ ಕ್ಷೇತ್ರ ಆದ್ಯಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಬ್ರಹ್ಮಕಲಶಬಕ ಜಾತ್ರಾ ಮಹೋತ್ಸವ ಬ್ರಹ್ಮಕಲಶಗೂ ಜಾತ್ರೆಗೆ ದಾಯಕ ಪೋಡನ್ ಪಂಡ ಆ ಪೊರ್ತುಡು ದೇವರು ಖುಷಿ ಟಿಪ್ಪುವರಿಗೆ ಪೋಯಿನಪ್ಪಗ ನಮ್ಮ ಮಾತು ದೇವರಡೆ ಕೇಳುವ ನಮ್ಮ ಮಾತ ಪೋದು ದೇವಸ್ಥಾನದ ಬಾಕಿಲ್ಡು ಕುಲ್ಲು ಆತೆ ಕೈ ಮುಗಿದು ಬತ್ತ ಗೋಪುರಡು ಕುಲ್ಲು ಒಂಜಿ ಗಳಿಗೆ ಅವು ದಾಯಕ ಕೇಂಡ ದೇವರಡ ಪ್ರಾರ್ಥನೆ ಮಲ್ತು ಬತ್ತಿಪ್ಪೋಗೆ ಅಪ್ಪಗ ದಾನೆಲ್ಲ ಕೊರ್ಪನ ಅಂದ ಕುಲ್ಲುನು ಕೊರ್ಜಿನ ಮಲ್ಲೆಜಿ ನನ್ನೂರು ಬರ್ಪೇನು ದೇವಸ್ಥಾನ ಪಿರೈ ಬರ್ಪಿನಿ ಅವಳವರ ದೇವಸ್ಥಾನ ಸೀದಾ ಪೋದು ಪಿರೈ ಬರ್ರೆ ಬಲ್ಲಿ ಒಂಜಿ ಗಲ್ಲಿಗೆ ಚಕ್ರಾಸನ ಕುಲ್ಲುಡು ಅಲ್ಪ ದೇವರೇ ನಿನ್ನ ಮಾತ ಇದು ಕೇಳಿದೆ ಕೊರ್ಪ ನಂದು ಕುಲ್ದಿ ನಿಂದು ಕೊರ್ಪೆರಿಂದ ಗ್ಯಾರಂಟಿ ಎತ್ತು ಕೊರಂದ ಕುಲ್ಲುಡವಳು ಆಯ್ತು ಮಣ್ಣ ನಂದಿನ ಪೋಡು ನಂಬಿಕೆಯಲ್ಲಿ ಮಾತ ನಮ್ಮ ಎಂಚ ನಮ್ಮ ವ್ಯವಹಾರ ಐತೆ ಮಿತ ನಂಬಿಕೆಲು ದೇವರ ಕೊರ್ಪೇರು ಬಂಡ ಅಂಗಡಿಗೆ ಹೋದು ಸಾಮಾನು ಕಾಣತಿಲ್ಲ ಕತ್ತವು ನಮ್ಮ ಜೀವನದ ನಡವಳಿಕೆ ಎಂಚ ಉಂಡ ಐತೆ ಮಿತಿ ದೇವರ ನಂಗೆ ದಾನೆಲ್ಲ ಕೊರ್ಪೇರಿನ ಪಂಪುನ ಒಂದು ನಂಬಿಕೆವು ಖಂಡಿತ ಭಯವೇ ಭಕ್ತಿಯ ಮೂಲ ಅನ್ಪಂತೀರು ದೇವರನ್ನು ಪಂಪುನ ಭಯ ಇತ್ತಂಡ ಭಕ್ತಿ ಗೊತ್ತಿದ್ದಂದ್ರೆ ಪುಟ್ಟು ನಮ್ಮ ಮನಸ್ಸು ಉಡಾಲ್ಡು ಪುಟ್ಟು ನಾವು ದೇವರ ಇಜ್ಜಿಂದ ಪಂಡ ಬದುಕು ನಾಕಲ್ಲ ಒಂತೆ ಜನ ಉಳ್ಳೇರು ಐಟು ಒಂದು 10 ಜನ ಇಪ್ಪುಣು ಇದೇ ನಂಬಿಕೆ ಇಜ್ಜ ಇಜ್ಜ ಉಂಡ ಸತ್ಯ ಮಾಡೋಡು ಉಂಡತ್ತ ಅತಿ ಇತ್ತೇವತ್ತಿರೋರಿ ಅಂಚ ಅರ್ಡಕ್ಕೆ ನೋಡತ್ತ ಅಂಚ ದೇವರನ್ನು ಪಂಪುಣ ನಂಬಿಕೆ ಏನು ಪಂಡ ನಮ್ಮ ಜೀವನ ಚಕ್ರ ಎಂಚ ಪೋಪುಣ ಆ ಜೀವನ ಚಕ್ರವು ಸರಿಯಾದ ನಮ್ಮ ಬದುಕೊಂದಿಪ್ಪನ ಪ್ರಯತ್ನ ಬರೋಡು ಒಂದು ಏರಿನ್ಲ ಏರ್ಲ ಎಡ್ಡೆ ಮಲ್ಪೆರೆ ಆಪುಜಿ ಏರಿಗೆ ಏರ್ಲ ಸಹಾಯ ಮಲ್ತು ಬದುಕೆರಿಗೆ ಆಪುಜಿ ನಮ್ಮ ನಂಬುದನ್ನ ಸತ್ಯದಾದ ಉಂಡ ಇನ್ನು ಕಂಬಳ ಉರಿತೀನಿ ನಾನು ಎಕಡೆ ಏನೇ ಪಂಡಿನಿ ನಾನು ಕಂಬಳ ಉರಿತೀನಿ ನಮ್ಮ ಪ್ರಯತ್ನ ಬೇತೆ ಯಾನ್ ದಾನ್ನೋ ಕಾರ್ಯಕ್ರಮ ಮಲ್ಪಡೊಂದು ಪಣ್ಣದು ದೇವರನ್ನ ಮಿತ್ತು ಒಂದು ಪರಕದ ಇದು ಪೋಯ್ಲೆಕ್ಕೆ ಪೋಪುನು ಏನೇನು ಉಲ್ಲೇಖ ಮಲ್ಪಡ್ದಾಗ ಕೇಂಡ ವೀರೇಂದ್ರ ಹೆಗ್ಡೆರ್ ಒಂದಿನ ಪಂಡೇರು ಓ ಭಾಷಣ ಪಂಡೇರು ದೇವರನ್ನ ಗುಡಿ ಮಾತ ತಾಮ್ರ ಮುಚ್ಚುನು ಬಂಗಾರದ ಮೂರ್ತಿ ಮಾತಾಂಡು ಇನ್ನು ದೈವಲ್ನ ಒಂಜಿ ಗುಡಿ ಮಾತ ಬಂಗಾರದ ಗಡ್ಸಲೆ ಒಳ್ಳಿದ
ಜೋಕಾಲಿ ಮಾತ ಆಂಡು ಐತ ಅರ್ಥ ದೈವೋಲ್ ಮಲ್ಲೆ ಆತ ಅಂದತ್ತ ಐ ನಮ್ಮ ಮಲ್ಲೆ ಆತ ನಮ್ಮ ಶ್ರೀಮಂತರಾತ ನಮ್ಮ ಇನ್ ಮಲ್ದ ಅಂದ್ ಪಂಡೇರು ಒಂದು ದೈವಡ ಇಲ್ಲಡ ಪಿದಾರ್ಥ ಪೋನಾಗ ದೈವಡ ಪ್ರಾರ್ಥನೆ ಮಲ್ಪ ಒಂದು ಎಗ್ಡೇರ್ ಪಡ್ನಿ ಏನತ್ತು ಇಲ್ಲಡದು ಪೋನಾಗ ದೈವಡ ಪ್ರಾರ್ಥನೆ ಮಲ್ತು ಪೋಡಿಗೆ ನಂಗೆ ನಂಬಿಕೆ ಇತ್ತಂಡ ಯಾನ್ ಕಂಬಳಕ್ಕೆ போந்துல்லே ಮರ್ಯಾದೆ ನಿನ್ನ போವು என்ன ತಿಂದು ಇಂದಕ್ಕೆ ಈ ಭಕ್ತಿಗೆ ತಾಧ್ಯಾತ್ಮತೆ ಅಂತ ಪಂಡ್ಪುಣು ಈಯೇ ಯಾನೇ ಈಂದು ಒಂದು ದೈವಡ ನಮ್ಮ ಸೀದಾ ದೈವಡ ಬಂಡ ನರಮಣ್ಣ ಪಾತಿರ್ರೆ ಆಪುಂಡು ನಾನೇ ನೀನು ನೀನೇ ನಾನು ಒಂದು ಅದಕ್ಕೆ ತಾಧ್ಯಾತ್ಮತೆ ಎಂದು ಕನ್ನಡ ಶಬ್ದ ಅಂಚ ಮರ್ಯಾದೆ ಪುಂಡ ನಿನ್ನ ಪೋ ಒಂದು ದೈವಡ ಪಂಡು ಬರ್ಪಿನಿ నేను ఎగ్డేర్ పండుತೀನಿ అన్నడ నీ ప్రశ్నకేంట జాగ్రత్త ఏర్లాండ ఆడని పొదుకే నువ్వు కేండండ పంಡ ಆರ್ಲ ಪಂಡ್ತಿಂದ ಗೊತ್ತದಂತೆ ಪಂಡ್ತಿನತ್ತು ಐಟ್ ಒಂಜಿ ದಾಯ ಪಂಡಿರ ಪಂಡ ನಂಬಿಕೆ ಇತ್ತು ಅಂಚೆ ಇಪ್ಪೋಡು ಒಂಜಿ ದೋಸ್ತಿ ಕತೆ ಅಂತ ಪಂಡ ಒಂಜಿ ಗಳಿಗೆ ಮನಸ್ಸು ಮಲ್ಪೆರೆ ದೋಸ್ತಿ ಕತೆ ಎತ್ತವು ಜೀವನ ಪೂರ್ತಿ ಒಂಜಿ ದೋಸ್ತಿ ಕತೆ ಇಟ್ಟು ಬುಳೆ ಪುಂಡ ಆ ದೋಸ್ತಿ ಕತೆದ ಒಂಜಿ ಪೊರ್ಲೆ ಬೇತೆ ಅಂಚ ಬದುಕುನಂಗೆ ಬರಡು ನಮ್ಮ ಆಲೋಚನೆ ಮಲ್ಪೋಡು ಅಂದೆ ಇತ್ತೆ ಅಡ್ಡಪಲೈ ಹೊಸತ್ತು ಬಂಟಲ್ಲ ಮಲ್ದೊಲಿ ಇದು ಬರ್ತು ಅಡ್ಡಪಲ ದೇಕ್ಲು ಎರಲು ಕರೆಕ್ಕೆ ಬತ್ತಿಬೇಕ ಹೊಸತ್ತು ಅಡ್ಡಪಲ ಐದು ಹೊರತು ಮಲ್ದೊಲಿ ಅಣ್ಣ ನಿಗುಲ್ ಬಿಡ್ಜಾರು ಅಣ್ಣ ಬಲ್ಲದ ಬಲ್ಲ ಸಾಲದ ಬಲೆ ಮಾಡದಕ್ಕಲ್ಲ ಹರಕಳ ಕಡೆಯಲ್ಲಿ ಗೊತ್ತಾಗಲ್ಲ ಬಲೆ ಬಲೆ ಕರೆಕ್ಟ್ ಬಲೆ ಹಲೋ ಓಬೋ ಕೋಡಿಡ್ ಬಕ್ಕ ಕೀ ಬಂಚದ ತಿಕ್ಕು ಹೊಂದುಲ್ಲ ಮುಲು ಬೈಕದ ಕೀ ಐಟು ಇಲ್ಲದಲ್ಲ ಒಯ್ತ ತಿಗಲ್ದ ಕಟ್ಟದ ಕೀ ಐಟು ಸುಮಾರು ಕೀಕುಲು ಮತ್ತು ಇಪ್ಪುವ ನೇನು ಮಾತ ದಕ್ಕದ ಪಾಟ್ ನೌಕಲು ಉಳ್ಳೇರು ಮುಕ್ಲಿನ ಮಾತ ಏಪ ಸುಧಾರಣೆ ಮಲ್ಪುಣ್ಣಮ್ಮ ಬೈಕದ ಕೀಯೇ ದಕ್ಕದ ಪೋಪುಣಾಯಿ ఆయన జన్మోడు ఏ పాండ్ల సుధారణ ఆయన ఉండ ಆಯ కొంచెం మీని మధ్య మళ్తున్న బొడిది ఒట్టికి ఇప్పల బుడతల పోవే ಮರ ತಿರ್ಬೋದು ಇಪ್ಪಾಗ ಅಂದ ಬೊಕೆರ್ಲ ಬಂಡ ತಿಂದು ನಿನ್ನೆ ಬಿಡಿದ್ವಿ ಓ ಅಂದ ಹೆಂಗ್ ಗೊತ್ತೇ ಜನ ಮರ ಪಲೆಡುತ್ತು ಬಲೆ ಬಿಡ್ರಾನೆ ರಡ್ಡ ಪದಕ ಬಿಡ್ರಾನೆ ಕೋಡಿಡ್ ಬಗ್ಗೆ ಏತು ಬೈಕ್ ಕೀತಿಕೊಂಡು ಒಂಜಿ ರಡ್ಡ ಆ ತಿಗಲ್ದ ಗಟ್ಟ ಮೊಬೈಲ್ ದಕ್ಕುಜಾರು ಭಾರಿ ಕಮ್ಮಿ ದಕ್ಕುನು ಐಟ ఆయన ಪ್ರಾಣ ನಿಪುಣ ಐಟು ಐನೊಂದು ಗಟ್ಟಿ ಬತ್ತವನು ಬೈಕ್ ತೆಗಿ ಪೋಂಡ ಬೋಡ ಅಂಚಿದ್ ನನೊಂಜಿ ಉಂಟು ಕೆಲ ಜನತ ಸುಮಾರು ಕಂತು ಡ್ಯೂ ಆದಿಪ್ಪುಂಡು EMI ಸೀಜ್ ಮಲ್ಪಂಡ ಇಲ್ಲ ಬಾಕಿ ಇಲ್ಲಿ ಬಿಡ್ತಿ ಮುಲ್ತೆ ಕೊಂಡು ಹೊಡಂದು ಕಂಬಳದ ಕೊಂಡು ಹೊಳೆತಿ ಗೊತ್ತೇ ಅಪ್ಪಜಿ ಇಲ್ಲದ ಬಾಕಿ ಬತ್ತನ ಮರ್ಯಾದೆ ಬೋಪಣತ್ತ ಕಂತು ಕಟ್ತಿಜಿ ದಾನೆ ಕತೆ ಒಂದು ಗೊತ್ತಾಪಣತ್ತ ಅಂಚಾತ ಕಂಬಳದ ಅಲ್ಪನ ಜಾತ್ರೆ ಬಿಡ್ದು ಬೋಪಿನಿ ಅವ್ಳು ಬೈಕ್ ಅನಾಥ ಬೈಕ್ ಇದೆ ಅಂತ ಅಂಚ ದಕ್ಕು ನುಂದತ್ತು ಜವಾಬ್ದಾರಿ ಜಿನ್ ಪಣ್ಪುಣ್ಯಾನ್ ಒಂದು ಗೊತ್ತದಂತೆ ದಕ್ಕದ ಬೋಪ ಬೇತಿ ವಿಷಯ ಜವಾಬ್ದಾರಿ ಮನುಷ್ಯಗೆ ಏಪ ಇಜ್ಜಿನ್ ಪಂಡ ಆನಿ ಬೈಕ್ ದಕ್ಕಿಲ್ಲ ದಕ್ಕದು ಬೋವು ಏತೋ ಜನ ಜೋಕಲಿನ ಮತ್ತು ಯಾನ ಇನ್ನು ಪಂಡ್ರೆ ಓಲೋ ಪಂಡಿತ್ತೆ ಕಂಬಳಡಿ ಆಂಜನೋ ಕಲ್ಲ ಕೈಟ್ ಜೋಕಲಿನ ಕೊರನ ಪೋಯಿನ್ನೆವು ಇಂಡೆ ಗ್ಯಾಸ್ ಲೈಟ್ ಪತ್ತೊಂದು ಲೆಕ್ಕ ಪೋಂದಿಪ್ಪಿ ವರ್ಷ ಬಂಟ್ವಾಳ ಕಂಪ್ಲೀಟ್ ಆದಿತ್ತು ನಜ್ಜೆ ಒಂಜಾ ದೂರ ಪನಗ ಈ ಬಾಲಿನ ಮರತ್ರೆ ಹೋಪಣು ಐಕ ಅಮ್ಮನ ಕೈಟ್ ಜೋಕಲಿನ ಕೊರಡು ಪಣ್ಪುಣು ಅವು ಇಲ್ಲಡು ಅಮ್ಮನೊಟ್ಟಿಗೆ ಬಾಲೆ ಪಿದಾಡು ಪಣ್ಪುಣು ಅಮ್ಮಡ ಜೋಕಲಿ ಮತ್ತೆ ಪಣ್ ಜೋಕಲ ಇಟ್ಲ ಬಾರಿ ಪ್ರೀತಿ ಪಪ್ಪನೊಟ್ಟಿಗೆ ಪಪ್ಪ ಎಂದ್ ಜೋಕಲ್ ಪಣ್ಪ ಅವಳು ಅಮ್ಮ ಪಣ್ಪಲ್ ದೇ ಜಾಗ್ರತೆ ಬಾಲೆ ಬೇಕ ಎಪ್ಪರ ಸಿಂಗಿ ಅಲ್ತಿ ಪಿದಾಡಿ ಅತಿ ಜಾತ್ರೆಗೆ ಬಚ್ಚಬೇಕು ಬಾಲೆ ಜಿಮೆಗೆ ಹೋಲಜ್ಜಿ ನೆನಪೇಜ್ ಅವೇ ಅಪ್ಪನ ಕೈಟ್ ಬಾಲೆ ಕೊರ್ಲಿ ಅವು ತಪ್ಪು ಕೈಡ್ ತತ್ತು ಪೋತಿನ ಚರಿತ್ರೆನೇ ಇಜ್ಜಿ ದಾಯ ಪಂಡ ಆಯ್ತ ಬಂಗ ಅನುಭವಿತನಲ್ಲ ಹಾಲು ಖಂಡಿತ ಇಂಬೆ ಇಲ್ಲಡೆ ಕೊಂಡದು ಪಾಡ್ದಿಪ್ಪೆ ಅಮ್ಮೇದಲ್ಲ ಪೊಸ್ಕತ್ತು ನನ್ನ ಪೊಂಜನಕ್ಲು ಬಾರಿ ಮಲ್ಲ ಸಂಗತಿ ಇಂದೆ ನೋಡ್ಚಿ ಒರೇ ಆಂಜ ಒಂದು ಪಣ್ಪುಣ ಇಲ್ಲಡೆ ಕಣಂತು ಪಾಡುವೆ ಅಂಡ ಈ ವಿಷಯ ಒಂಚೂರು ಜವಾಬ್ದಾರಿ ಕಮ್ಮಿ ಆತಿ ಆಯ್ತಾ ಅರ್ಥ ಪಟ್ಟಿಂಗ್ ಎಂದತ್ತು ಆಯ್ ಪಂಡ ಒಟ್ಟಾರೆ ಪೋಪಿನತಿ ಬೇಲೆಗೆ ಐಕನಿಗೆ ಪೋಪುನು ಇಲ್ಲಡೆ ತಾನೇ ಲಾವಡ ತಂದು ಪಣ್ಪಿನಿ ಐಕೊಂದು ಎಡ್ಡೆ ವಿಷಯಲು ಮತ್ತೆ ಬೈದ ಇಲ್ಲಡೆ ಬುಡದಿ ಸೀರೆ ಕೆಂಡ ಕೊಂಡದು ಕೊರ್ಪಿ ಜೋಕುಲಿಗೆ ಅಂಗಿ ಉಂಟು ಬೊಂಡು ಕೊಂಡದು ಕೊರ್ಪಿ ಮೇನ ಪರಿದಿನ ಅಂಗಿ ಪಡೊಂದಿಪ್ಪಿ ದಾಯಿ ಎನ್ನ ಜೋಕುಲು ಎನ್ನ ಬುಡದಿಂದ ಪಡೊಂದಿಪ್ಪೇತ ಆ ಪರಿದಿನ ಅಂಗಿ ಪಾಡೊಂದು ಏರೆಲ್ಲ ಗೊತ್ತದ ಅಂತಲೆಕ್ಕ ನಡಪುಣ ಆಯ್ ನಿಜವಾಯಿನ ಅಮ್ಮೆ ಖಂಡಿತ ಅಮ್ಮೆ ಪುಸ್ತಕತ್ತು
ಪರಿದಿನ ಚಪ್ಪಲ್ ಪಾಡದ ಸ್ಲಿಪ್ಪರ್ ಉಂಡತಿ ಅಡಿ ಒಟ್ಟೆ ಅಡಿಪುಂಡು ಐನು ಪಾಡೊಂದಿಪ್ಪಿ ಒಂಜಿ ಬಾಲೆ ಹೀಲ್ ಚಪ್ಪಲ್ ಕೇಂದ್ರ ಕಣದ್ ಕೊರ್ಪಿ ದಾ ಇನ್ನಿದ ಕಾಲಗ ಬೋಡು ಎನ್ನ ಬಾಲೆ ಎಲ್ಲೇ ಆಯ್ರ ಬಲ್ಲಿ ಕಣದ್ ಕೊರ್ಪಿನಿ ಖಂಡಿತ ಈ ಪರಿದಿನ ಚಪ್ಪನ ಆ ಬಾಲೆ ತೂತುಜಿ ಆಯ ಅಮ್ಮೆ ಖಾಲಿ ಒರ್ಮ ತಿಂಗಳು ಬಾಲಿನ ಪತ್ತೊಂದು ಪೆದ್ದ ಪಂಡಿಗುಳ್ಳೆ ಅಪ್ಪೆ ಮಹಾ ದಾನಿ ಅತ್ತ ಅಮ್ಮ ನಾ ಪಿರವ್ರಲ್ಲ ಆಯ್ತು ಶಕ್ತಿ ಉಂಡು ಅಮ್ಮೆಲ್ಲ ಆ ಕುಟುಂಬಕ್ಕೋಸ್ಕರ ದಾನೆಲ್ಲ ಮಲ್ತೆ ಅಂತ ಪಂಡ್ಪಂಡು ನಮ್ಮ ಎನ್ನೋ ನೋಡು ಇಕುಲ್ ನಲ್ಲ ಬುಡುಪು ಜಾರ ಈತ ಕತೆ ಪಂಡೆ ನಾನು ಒಂಜಿ ನುಗತ್ತ ಕೊಂಟು ಬಲ್ಲ ಗಿಚ್ಚದನಿಗೆ ಕಟ್ದಾಂಡ ಹಾ ಬಲೆ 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 ಇತ್ತ ಬಿಡ್ರಣೆ ಪಲಾಡುತ್ತು ಬಲೆ ಅಣ್ಣ ಬಲದ ಬಲ್ಲ ಸಾಲದ ಬೇರೆಕ್ಕೆ ಬಲ್ಲುದಲ್ಲಿ ಬಲ್ಲುದಲ್ಲಿ ಸಾಲದ ತಯಾರಾವಡ್ ನಿಕಲ ಅಡ್ಡ ಪಲಾದ ಈ ಸಾಲದ ಬೇರೆಕ್ಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಬಲದ ಮಲ್ಲ ಒಂಜಿ ಸಾಲದ ಬೇರೆಕ್ಕೆ ಬಲ್ಲುದಲ್ಲಿ ಸಾಲದ ತಯಾರಾವಡು ಬೊಮ್ಮರ ಬೆಟ್ಟು ಯುವ ಬಾಂಧ ಬೇರೆಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೈಶೆಟ್ರನ್ನ ರಡ ನಂಬರ್ದಲ್ಲಗಲ ಬೆಳವಾಯಿ ಓಮನಟ್ಟು ಶಿವರಾಮ ಹೆಗ್ಡೆರಗಲ ಸುರತ್ಕಲ್ ಕಂಡಿಗೆ ದೇವಕ್ಕಿ ಈಶ್ವರ ಪೂಜಾರಗಲ ಬಲದ ಮಲ್ಲ ಒಂಜಿ ಸಾಲು ಪುನಃ ಐತ ಬೆರಿಕ ಬಲ್ಲದ ಎಲ್ಲಿ ಎರಡು ಸಾಲು ಬಲ್ಲದ ಎಲ್ಲಿ ಸಾಲದ ತಯಾರಾವಡು ಐತ ಬೆರಿಕ ನಾವರದ ಮಲ್ಲ ಇರ್ಲನ ಸೆಮಿಫೈನಲ್ ಸಾಲದ ತಯಾರಾವಡು ಐತ ಬೆರಿಕ ನಾವರದ ಇಲ್ಲಿಯ ಐತ ಬೆರಿಕ ಪನ್ಪ ಐತ ಬೆರಿಕ ಕೂಡ ಬಲದ ಮಲ್ಲ ಸಾಲವೇ ನಾರದ ಮಲ್ಲ ಸಾಲದ ಬೆರಿಕ ಬಲದ ಮಲ್ಲ ವಿಭಾಗದ ಸಾಲ್ ಹಲೋ ಏರುಳ್ಳೇರು ಫ್ಲಾಗ್ ಇಡೆ ಸಿದ್ದಕಟ್ಟ ಕರ್ಪ ಜನಾರ್ದನ್ ನಾಯ್ಕರ್ ಜನಾರ್ದನ್ ನಾಯ್ಕರ ಒಂದೇ ಜಲ್ದಿ ಅವ್ರು ಹಲೋ ಓ ಈತ ಬರ್ತು ಇದು ಕತೆ ಮಾತ ಬಾತೇರಿ ಅತ್ತ ಅಂದು ಇಂದು ದಾದ ಸೂಂಟನು ತೂಗೊರ್ಪಿ ನಂದು ಸೂಂಟನಕ್ಕೆ ತೂವರಪಿನ ಬೇತೆವು ಪೊತ್ತುನ ಪೋಜಿ ನಂಜಿ ಬೋರ್ಡ್ ಅಂಡ ಅಡಿಗೆ ಮೇಲೆ ಪಡತಿ ನಮ್ಮ ದಿಕ್ಕೆಲ್ಲ ಸುಮ್ಮಲ್ ಪಡತಿ ಸಂದರ್ಭ ಬೊಕ ಇದು ಬರ್ತಾರೆ ಸಂದರ್ಭ ಇಪ್ಪಣೆವು ಇರುವತ್ತವು ಸಂಕಪಣ್ಣನ ತೂಲೆ ಅಣ್ಣ ಅಲ್ಪ ಜೋಕುಲು ಫ್ಲಾಶ್ ಪಾಡೋನಲ್ಲ ಅರ್ನಿಕಲ ಓ ಅಲ್ಪ ವಾ ಫ್ಲಾಶ್ ಇತ್ತೆ ಅವು ರಾತ್ರಿ ಮತ್ತ ಲೈಟ್ ಡಿಮ್ ವಾ ಎರುವೆ ಫ್ಲಾಶಿಗೆ ಒಂಜಿ ಪೋಡಿನು ನಮ್ಮ ಪೊಕ್ಕಡೆ ಬೊಬ್ಬೆ ಪಾಡುವತ್ತ ಒಂಜಿ ಫ್ಲಾಶಿಗೆ ಎರು ಪೋಡಿನು ಅವಳು ಈತ ಬರ್ತಿಪ್ಪನಾಗ ಕತ್ತಲಿಡು ಎರ್ಲು ಬಿಡ್ಪಣೆ ಫ್ಲಾಶಿಗೆ ಪೋಡಿನು ಎರು ಒಂಜಿ ಮೊಬೈಲ್ ಫ್ಲಾಶ್ ಒಂಜಿ ಎರುಕು ಕಾರಣ ಪಡೋಲಿ ಅತ್ತಿ ಅಣ್ಣ ಫ್ಲಾಶ್ ಪಾಡ್ನೋಕ್ಲು ಪಾಡ್ಬಿಡ್ಚಿ ದಯಬಂಡ ನಮ್ಮಡ್ದ ತೊಂದರೆ ಆಪಿನ ಬಿಡ್ಚಿ ನರಮಣೆ ನೂಕುದು ಪಾಡ್ದು ಎಕಡೆ ಒಂಜಿ ಮೂಲೊಂದು ಎರಡು ಮೂರು ಜನ ಅಡಿಕೆ ಬುಡ್ದಿತ್ತೇರು ನನ್ನ ಫ್ಲಾಶ್ ಲೆಕ್ಕ ಮಲ್ಪುಂಡ ಯಾರು ಒಂದು ಪೊಕ್ಕಡೆ ಮನ್ಪಿನಿ ಅಣ್ಣ ಮೊಬೈಲು ಫ್ಲಾಶ್ ಈ ಕಂಬಳ ತೂಯರ ಬತ್ತನಕ್ಲು ಪಾಪ ನೆಕ್ಕಲು ನೇಲೊಂದು ಕಂಬಳ ತೂಪ ಒಂಜಿ ಮೋಕೆಡು ಫ್ಲಾಶ್ ಬಂಡು ಐಕು ಗಲಾಟೆ ನಮ್ಮ ಏರೋ ಫ್ಲಾಶ್ ಬಂದು ಅಲ್ಪಳಿ ಎಂಜಿನ ಫ್ಲಾಶ್ ಒಂದು 100 ವೋಲ್ಟದ ಒಂದು ಅವರ ನೈಟ್ 22ನೇ ವರ್ಷದ ಈ ಒಂದು ಕಂಬಳ ಕೂಟಗೂ ಬಿಜೆಪಿದ ಕಿನ್ನಿಗೋಳಿ ಮಹಾಶಕ್ತಿ ಕೇಂದ್ರದ ಇಂಚಿನ ನರಮಣಿನ ಕ್ಯಾರ್ ಮಲ್ಪಜಿಗೆ ಇರಬೇಕು ಫ್ಲಾಶ್ ಯತೀಶ್ ಆಚಾರ್ಯ ಬೈದ್ರ ಅರೆಗೆ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ ಉಂತಲೆ ನಡಪವರಜ್ಜಿ ಉಂತಲೆ ಹಲೋ ಒಂದು ಎರಡು ಲಾಗಿನ್ ಫ್ಲಾಶ್ ಮಾಡ್ದ ಚತ್ತಪ್ಪ ఒక గట్టి పత్తంది అక్కలు నే రడ్డు బరి తూలేగే జనుకులేను
ಮುಕುಲು ಫ್ಲಾಶ್ ಪಾಡ್ ನೊತ್ತು ಹೊರ ಆ ಕಟ್ಟದ ಕೈ ದೀದು ಕುಲ್ದೇ ರತ್ತೆ ಮುಲು ಮುಕುಲು ಕೈ ಬುಡ್ಪಾಡು ಸುಮಾರು ಬರ್ತದಾಗುಣು ಹಾ ಅಕ್ಕಲ್ನ ಬಗ್ಗೆ ಏನೋ ಒಂದು ಗೌರವ ಇಪ್ಪಡಣ್ಣ ಈತ ಜನ ಪ್ರೇಕ್ಷಕರು ಮತ್ತೆ ಉಳ್ಳಿರತ್ತೆ ಮೂಲು ಅಕ್ಕಲು ನಮ್ಮ ದೇವರನ್ನ ಅಕ್ಕಳು ಹಾ ನಿಖಲ್ನ ಎರು ಪಾರ್ನ ತುಯರ ಉಂತಿನ ಅಕ್ಕಳು ಮೂಲು ಬೇತೆ ಕತೆ ಕತ್ತು ಐನೊಂಜಿ ಪಾರ್ನ ಪುರ್ಲು ತುಯರ ಉಂತಿರತ್ತೆ ಜನ ಗೊರ ಬುಡ್ಲೆ ಅಣ್ಣ ರಡ್ಡ ಪಾಲ್ದಕ್ಕಲ್ಲ ಗಂತಕ್ಕೆ ಬಂದಾಗ ಒಂದು ಏರ್ಲಿಂಗ್ ಗಟ್ಟಿ ಮಲ್ತ ನೋಡು ಪ್ರತಿ ಸರ್ತಿ ದುಂಬು ಬಿರಾನೆ ಪೋಂಜಿ ಪುನತ್ ಏರ್ಲನ್ ಉಂತವರ ಪನ್ನಡ ಉಂತಾಲೆ ದೇವೇರು ಮುನಿಜಿರ್ನ ಆತೆ ಪೋಯರು ಜನಕ್ಕುಲು ಮುನಿಯರ್ನ ಪೋಯರಮ್ಮ ಜನಕ್ಕುಳ್ಳ ಒಂಜಿ ಮುನಿಯನು ಒಂಜಿ ಬೀಸ ಬೈಕಡ್ ಪೋಂದಿಪ್ಪೇತ ಆಗ ಒಂಜಿ 10 ಜನ ಪನ್ನಡು ಮೇ ಒಡೆಗೆ ಕುಂಟುಕಂಡ ಬೋಪಿ ನಂದು ಪೋಲೆ ಬೈಕಡ್ ಪೋಲೆ ಬೈಕ್ ನಿಕಲ್ ಅಪ್ಪೆ ಮೇಲೆ ಎತ್ತು ಕೊಡ್ತೆ ಅದೋಟು ಪೋಲೆ ಕೆಲವು ಜನ ಇನ್ನು ಮಲ್ತೊಂದು ಓ ಜಿಗ್ಜಾಗ್ ಮಲ್ತೊಂದು ಪೋಯ್ಲಕ್ಕ ಪೆಟ್ಟು ಮಿಂತು ಕೂಡ ಐಕೆ ಪ್ರಾಣೇಶ್ ಪಣ್ತೀನಿ ಜೋಕ್ಲಿಗೆ ಎಜುಕೇಶನ್ ಕೊರ್ಲಿ ಬೈಕ್ ಒಂಜಿ ಕೊರಡು ಸದ್ಯದ ಮಟ್ಟಿಗೆ ಅಂತ ಐಟು ಸುಮಾರು ಕತೆ ಉಂಡು ಇತ್ತೆ ಬಂದ್ರೆ ಹಿಂಗೆ ಬುರ್ಸೊತ್ತಿಜಿ ಕತೆ ಗೊತ್ತುಂಡು ಹೆಂಗೆ ఆయన ಸುಮಾರು ಕತೆ ಉಂಡು ಅಂಡ ಎಡ್ಡೆ ವಿಚಾರ ಬದುಕಿಗೋಸ್ಕರ ಕೊಡ್ತಿನ ಸಂಗತಿ ಇಲ್ಲ ಇನಿ ಕಾಮಿಡಿ ಇಪ್ಪು ಬೊಕ್ಕೊಂಜಿ ಕೊಡೊಂಜಿ ಮಾತ ಇಪ್ಪು ನೇಟು ಮಾತ ಬದುಕದ ಸಂದೇಶಲು ಇಲ್ಲ నేను ಎಣ್ಣಿಂದ ಎಡ್ಡೆ ಏರೋ ಒಂಜಿ ಅಮ್ಮೆ ಪಂಡೆಗೆ ನಮಗ ಸಾದಿನ ಮತ ಗಲೀಜ್ ಮಲ್ಪೆರೆ ಬಲ್ಲಿಂದ ಎನ್ನ ಪುದರ್ ಹಾಳಾಪುಡು ಐಕ್ ಒಂದಿನ ಮೇ ಅಮ್ಮನ ಪುದರ ಹಾಳಾವುಡತ್ತ ಸಾದಿರೆ ಗಲೀಜ್ ಮಲ್ತೆಗೆ ಅಂಚ ಜನಕ್ಕುಲು ಪರ ಪಂಡೇರಿಗೆ ಇರ್ ನಮಗೆ ಇಂಚೆ ಇಂಚೆ ಮಲ್ತೀನಿ ಅಮ್ಮೆಲ್ಲ ಕೆಪ್ಪರ ಸಿಂಗಿ ಹೇಗೊಂದು ಖುಷಿಯಾನಿ ಎನ್ನ ಪುದರ್ ಪಂಡೇರತ್ತ ಸುಮಾರು ಜನ ಅಂತ ಅವು ಮಗ ಎಡ್ಡೆ ಎನ್ನ ಪುದರ್ ಮಾತ ಬತ್ತನು ಎಡ್ಡೆ ಬೇಲೆ ಮಲ್ತಾನ್ ಇಂಚಿತ್ತನ ಮೂರ್ಖ ಸಂಗತಿ ಇಲ್ಲ ನಮ್ಮ ಒಟ್ಟು ಉಲ್ಲ ಐನ್ ತಿದ್ದದು ಪನೋಡತ್ತ ಇದೇನ ಬಿಡ್ಪೇರ ಪುಟ್ರ ಪುಟ್ರನೆ ಪರೊಂದುಲ್ಲ ದಲ್ಲ ಗಡಿಬಿಡಿ ಅಮ್ಮ ಸರೋಂಜಿ ಮಲ್ಪಣ ಬೊಡ್ಚಿ ಅತ್ತ ಪೊರ್ತ ಆಪನ ತಾಂಡು ಓಲು ಓಲು ಪೊರ್ತಾತನು ಎಲ್ಲೆ ಮುಗ್ಗಿನ ಕಂಬಳ ಇನ್ನೇ ಮುಗ್ಗಿನ ತೈಟಿ ಖುಷಿ ಪಡಕ ನಮ್ಮ ಗಂತಗೆ ಬಂದಾಗ ಒಂತ ಗಟ್ಟಿ ಮಲ್ತೋ ನೋಡತ್ತೆ ರಡ್ಡು ಪಾಲ್ದಕಲ್ಲ ಪ್ರತಿ ಸರ್ತಿ ದೊಂಬ ದುಂಬೆ ಪತ್ತೊಂದು ಪಂಡ ಆಪಣ ಇತ್ತೆ ಈತ ಮಾತ ನಮ್ಮ ಮೈಕಡೆ ಪಾತಿರುವತ್ತೆ ಒಂಜಿ 5% ಅಂಡ್ಲಾಕ್ಲಿಕ್ಕೆ ಎಂದರ ನೀನು ಇಜ್ಜತ್ತ ಅವು ಲೋಕನೇ ಬೇತೆ ಮುಖ ನನಂಜಿ ಉಂಡು ಒಂಜೇ ದಿನ ಅಂಡ ಅಂಚ ರಡ್ಡು ದಿನ ಅಂಡ ಇಂಚ ಡೀಸೆಲ್ ರೇಟ್ ಕಮ್ಮಿ ಆತನ ಬಾರಿ ಬೇಗ ಲೈಟ್ ಪಾಡಿಯರ ಅತಿ ರಡ್ಡನೇ ದಿನ ಬೇಗ ಲೈಟ್ ಪಾಡುವಿರು ದುಮ್ಮನಾನಿ ಒಂಚೂರು ತಡ ಹಾಪುಂಡು ರಡ್ಡನೇ ದಿನ ಲೈಟ್ ಆದ ಬೇಗ ಪಾಡೋಡು ಲೈಟ್ ಪಾಡ್ದಾಂಡು ಪಾಡ್ದಾಂಡು ಬೊಕ್ಕ ಏರೇ ತಾಳ್ಮೆ ಉಪ್ಪುಂಡು ಏತ ಕಾಪುನು ಮೂಲರಿ ಮೋಂಟೆ ಒಳ್ಳೆ ತೆಲ್ತೊಂದು ಹೇಗೆ ಬಣ್ಲೆಕ್ಕನೆ ಆತ ನಾವು ಲೈಟ್ ಪಾಡ್ನಿಂದ ಲೈಟ್ ಪಾಡ್ದೆ ಒಂಚೂರು ತರಿಂದ ಮನುಷ್ಯ ಪಾತ್ರ ನಂಚ ಉಳ್ಳೆ ಹಲೋ ಕುಸಲ್ ಮತ ಬೊಕ್ಕ ಐತೆ ಮೊಗಲ್ನ ಬುಟ್ರೆ ಮಂಡ ಆನ ಮಿಡಿದ ಮುಟ್ರೆ ಓಡೆ ಬಿಟ್ರೆ ಅಣ್ಣ ಒಂದು ಒಂತ ಗಟ್ಟಿ ಮಲ್ತ ನೋಡುತ್ತೆ ಗಂತಕ್ಕೆ ಬಂದಾಗ ನಿಕಲು ಪ್ರತಿ ಸಾರ್ತಿ ಇಂಚನಂಡ ಎರು ಬಿಟ್ರೆ ಜಾ ಅವು ಬಿಡ್ಪುನ ಕ್ರಮಟ್ಟು ಬರ್ಪಿನ ಹಾಕಲು ಅಣ್ಣ ಕೋಟೆ ಕರೆತಕಲು ಗಂತಕ್ಕೆ ಬಂದಾಗ ಒಂದು ಎಲ್ಲ ಗಟ್ಟಿ ಮಲ್ತ ನೋಡು ಒಂದು ಪ್ರತಿ ಸಾರ್ತಿ ಇಂಚನೆ ದುಮ್ಮ ಬೇರೆ ಬಂದು ಪುನತ್ ಚೆನ್ನೈ ಕರೆತಕಲು ಎಲ್ಲ ಉಂತಾದ್ರು ಕೋಟೆ ಕರೆತಕಲು ಇಂಜನೆ ಮಲ್ತಾನೆ ಏಪ ಏರು ಬಿಡ್ಬಿ ಅಣ್ಣ ಕೋಟೆ ಕರೆತಕಲು ಗಂತಕ್ಕೆ ಬಂದಾಗ ಒಂದು ಎಲ್ಲ ಗಟ್ಟಿ ಮಲ್ತೊಲ್ಲೆ ಬಲೆ ಲೆಪ್ಪಲೆ ಬಲೆ ಮೆಲ ಲೆಪ್ಪಲೆ ಅಣ್ಣ ನಿಕಲು ಉಂತಲ್ಲಣ್ಣ ನಿಕಲು ನಡಪೋರ್ಚು ನಿಕಲು ಉಂತಲೆ ನಿಮ್ಮಕಲು ಉಂತದಿರು ಅಡಿಗೆ ಕಂತ ನಿಕಲು ಉಂತಾವಡು ಮೆಲ ಲೆತ್ತೊಲ್ಲೆ ಅಂದ కొంచెం బుడుపున బొరుతుడు ఈనమని ఎరు అడిమేల అండ బుడ్రే ఆపుండా
ಇಡೀ ಒಂಜಿ ಕೋಟಿಡ ಬೊಕ್ಕ ಇನ್ನಿಮುಟ್ಟ ಖುಷಿಯಿಂದಾದ ಪಂಡ ಹೆಂಚ ಆ ಐಸ್ಕ್ಯಾಂಡಿದಾರನ ಮಣಿ ಕೋಟಿಡ ಬೊಕ್ಕ ಆಡೈತ ಉಲಾಯ್ದ ಒಂದು ಕಟ್ಟಿದಿನ ಜೊತೆ ಅವು ಕಟ್ಟಿನ ಶಬ್ದನೇ ಬರ್ಬುಜಿ ಅವು ಕೋಟಿಡ ಬೊಕ್ಕ ಸಂಕ್ರಾಂತಿ ಬಳಸಲಿಕ್ಕೆ ಆಡ ಒಂದಿಲ್ಲ ಸುಮಾರು ಜನ ಮುರಾಡ್ಲ ಒಂದ್ ಜನ ಬಣ್ಣಿ ಕಂಬಳ ತಡಾಪಿನಿಗೆ ದಾಯಗಿನ ಬಂಡ ಸಂತೆದಕಲ್ನ ಬೇರಗು ತಡಾಪಿನಿಗೆ ಈತ ಮೂರ್ಕೆರೆ ಇತ್ತೆಲ್ಲ ಈ ಲೋಕಡು ಉಳ್ಳಿರತಿ ವಾ ಸಂತೆದ ಬೇರೆಗೂ ವಾ ಕಂಬಳ ತಡಾತನು ಹೊರ ಪನ್ನಡು ಸಂತೆದಕಲ್ನ ಬೇರೆ ಬೇತೇನೆ ಅಕಲೆಗೋಸ್ಕರ ಕಂಬಳನ ಕಂಬಳ ಆಪುಡು ಮಣ್ಣಕ್ಕೆ ಸಂತೆ ದೀತಿನ ಅಕಲು ಪಂಡ ಮೂರ್ಖತನ ಏಪ ಮುಟ್ಟ ಉಂಡ ಆನಿ ಮುಟ್ಟ ಹೊಸ ಬಳಿ మీద ಏಪುಟ್ಟುವೆ ಸಂತೆದಕಲು ಕಮಲ ಬಗ್ಗೆ ಬಾಕಿಲು ಬಡ್ದು ಹೋತ ನಡುಂಡು ಅಂದ ಐನ್ ಮುಕ್ಕಲು ಇರ್ಲಕ್ಕೆ ಏನ್ವರ ಒಟ್ಟು ಕುಲ್ಲೊಂದು ದಾಲ ವಿಷೇಡ ಇಜ್ಜನ್ನಾಯಿ ಒಲೋ ಕುಲ್ಲೊಂದು ಪಾತಿರ್ನು ಅವು ಕಂಬಳ ತಡಾಪಿನ ದಾಯ ಗೊತ್ತುಂಡಾ ಮುಕ್ಕಲೆ ಕಲೆಕ್ಷನ್ ಆವಡತ್ತೆ ಬೇರೆ ಕುರ್ಲಾರಿತೆ ಬೇರೆ ಕಂಬಳ ಕಲೆಕ್ಷನ್ ಅಂಡ್ ಏತಾವು ನಾರಗುತ್ತು ಕುವೆತ್ತ ಮೇಲೆ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರದಲ್ಲೂ ಕೋಟಿ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2 ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಕೊಡಂಜಿ ಸೆಮಿಫೈನಲ್ ದ ಸಾಲೆ ಚೆನ್ನೈ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದಲ್ಲೂ 22ನೇ ವರ್ಷದ ಮೂಡಬಿದಿರೆದ ಕಡಲಕೆರೆ ನಿಸರ್ಗಧಾಮದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟ್ಟಡೆ ಭಾಗವಹಿಸನ ಅಡ್ಡಬಲ ವಿಭಾಗದ ಆಜಿ ಜತೆಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 2 ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ಮಹೇಶ್ ಪೂಜಾರ್ 12.22 12.31 ಅರ್ಧ ಗಂಟೆ ಬೇಕಂದ್ರೆ ಡಿಜಿಲ್ ಐತಿ ಪೋಪುಣಿಯ ಗಟ್ಟಿ ಪತ್ತೊಲ್ಲಿ ಬಲೆ ಬಲೆ ಇಂಚಿ ಪತ್ತಮಲೆ ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕ್ಲನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಅಣ್ಣ ನೆತ್ತ ಬಿಡ್ತಾ ಬಲದಲ್ಲಿ ಸಾಲಗಳು ಬಲೆ ಕರೆಕ್ಟ್ ಬಲೆ ಮತ್ತೆ ಕರೆಕ್ಟ್ ಬೊಮ್ಮರ ಬೆಟ್ಟ